అన్న రెడ్డ వాళ్ళకి జాగ్రత్త అనుకులే నెలతో ఆరోగ్య సరి అన్నారు పనిపేరు రెడ్డ వాళ్ళకి జాగ్రత్త అనుకులే ఎరువుతో పనులకు ఎరువుతో కొడలే వా ఎరు పిరపులు పుడిపాను వెళ్తాం పేరు ಬರೀ ಒಟ್ಟಿಗೆ ಒಲೆ ಬುಡಿಯ ಮೇಲೆ ಸಾಕಾರ ಕೊಡ್ಲೆಂಚೂರು రెడ్డ వాళ్ళ గంతులు దింపారన్న గంతులు దుమ్మండా బుడ్రి ఆపించింది గొత్తుండికి అందు రెడ్డి స్టెప్ ఇప్పుడని పడిపోయినారు ఉంతలు ఎందుకు అనిపారు అందు ఉంతా ఎంజ పనుకున్నారు ఎంజ పన్నారు పనులే పనారు జరుగుతూ అని వేరాతే ಇವರು ಉಂತವ್ರು ಬನ್ನ ಕೊಂಚ ಸೆಕೆಂಡ್ ಉಂತ ಕೊಡ್ಲಿ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ ನಂಬರ್ ದೆಲ್ಲು ಸಂಕು ಪುಂಜ ಕರೆಕ್ಟ್ ಇರುವೈಲ್ ಪಾಣಿಲ ಪಾಡ ಪೂಚಾರಣ್ಣರು ದೇವ್ ಪುಂಜ ಕರೆಕ್ಟ್
ಬರೇ ಲೆಫ್ಟ್ ರೈಟ್ ಬಲ್ದಾಕಲ್ಲ ಹಲೋ ಹಲೋ ಒಂದು ಅಲ್ತಡಿಗೆ ಒಂಜಿ ಸ್ಟೆಪ್ ಪಿರಬಹುದು ಅಲ್ತಡಿಗೆ ಎದುರ್ಲೆತ್ತದ ಒಂದಲ್ಲ ಪ್ರಯತ್ನನೇ ಒಂದು 45 ನಿಮಿಷ ದಾನ ಕತೆ ರಡ್ಡ ಬಲ್ದಾಕಲ್ಲ ಪ್ರತಿ ಸಾಲದಾಗಲ 45 1 ಗಂಟೆಗೆ ತೊಂಡೆರಡ ಕಂಬಳ ಇವಪ್ಪ ಎಲ್ಲನಾ ಅಣ್ಣ ಮಾದಾಬಿಡ್ಬನಾಗಲ್ಲ ನಿಗಲ್ಲ ಒಂಚೂರು ಸಹಕಾರ ಕೊರಡು ಒಂಜಿ ಕಂಬಳದ ವ್ಯವಸ್ಥಾಪಕರನಾಗಲೇ ಕಂಬಳ ವಾ ಬಂಗಡು ಮಲ್ಪೇರೆ ಅಗಲ ದಾದ ಮತ್ತ ಕಾರ್ಯಕ್ರಮಲ್ಲ ನೀನು ಪೂರ ಅರ್ಥ ಮಲ್ತೊಂದು ಪ್ರತಿ ಹಾ ಒಟ್ಟಿಗೆ ಒಟ್ಟಿಗೆ ಬುಟ್ಟಿಯಾಲ ಮೇಲೆ ಇವರು ಉಂತ ಬಂದಾಗ ಒಂದು ಸೆಕೆಂಡ್ ಉಂತ ಕೊಡ್ಲಿ ಗಡ್ಡಬಾಲ್ ಲಗಲಗಂತೂ ತುಂಬಾತಾರಣ್ಣ ನಮ್ಮ ಈ ವರ್ಷದ ಸುರೂತ ಕಂಬಳ ಒಕ್ಕಾಡಿಗೋಳಿದ ಕಂಬಳ ಅಲ್ಪ ಒಂಜಿ ಮಾತ ಇರ್ಲಿನ ಯಜಮಾನ್ರಿಗೆ ಒಂಜಿ ಪಾಂಪ್ಲೇಟ್ ಪಡೆದಿರ್ರಿ ಈ ಸರ್ತ ಕಂಬಳ ಎಂಚ ಗಂತದ ಅಲ್ಪ ಏತು ಜನ ಇಪ್ಪೋಡು
ಏತು ಜನ ಆ ಬುಜಿಂದು ಬಂದ್ರ ಹಾ ಬಹುಶಃ ಈ ಪಾಂಪ್ಲೆಟ್ಸ್ ಒಕ್ಕಡೆ ಬಿಡ್ದು ಬೋತು ನಾನು ಅನ್ನ ಅಂದ ಕಮಲ ಕ್ಷೇತ್ರಡು ಇರ್ಲಿನ ಮಾತಾಡ್ಬಿಡ್ಬನ ಭಾರಿ ಎಕ್ಸ್ಪರ್ಟ್ನಾಗಲಿ ಹಿರಿಯ ತಲೆಮಾರದಾಗಲಿ ರಡ್ಡು ಪಾಲಡ್ಲು ಉಳ್ಳೇರು ಹಲೋ ಓ ಏತ್ ಪುರ್ತಾಣದ ಜಾನ ನನಗೆ ಅಂದು ಒಂಜಿ ಸೆಕೆಂಡ್ ಟೈಮ್ ಕೊಡ್ತೇನೆ ವಿಜಯಣ್ಣ ಬುಡ್ಪಾನರು ಎಂಚ ಪನ್ಪುಣಿ ಎಂಚಿನ ಬ್ಯಾಂಗ್ಳೂರ್ ಕೂಡ ಫ್ಲೈಟ್ ಕುಡ್ಲಾಗ ಬತ್ತು ಜತ್ತದಾಂಡ್ ಒಂಜಿ ಪೊರ್ತು ನಿಜ ಒವೇ ಸಂದರ್ಭಗಳಲ್ಲಿ ಇರ್ಲಿಲ್ಲ ಉತ್ತದ ಕೊರಡತ್ತ ಉಂತದ ಕೊರಡು ಒಂಜಿ ಸೆಕೆಂಡ್ ಟೈಮ್ ಒಂಜಿ ಸಾಲಗು ಇದ್ದದ್ದು ಪೊರ್ತಾಣ ನಂಡ ಕಂಪನಿ ಎಂಚ ಮುಗಿಪೊಡು ಬನ್ನಿ ಒಂಜಿ ಸರ್ತಿ ರಡ್ಡು ಸರ್ತಿ ನಮ್ಮ ಕಾಪಲೆಕ್ಕ ಆಪುಜಿನ ಬಡದಿಲ್ಲ ಎತ್ತು ಮರಳಿ ಮೂಜಿನ ಸರ್ತಿ ಆಪಲೆಕ್ಕನೆ ಬರೋಡತ್ತೆ ಬರೇ ಎರಡು ಬಲ್ಲ ರೊಟ್ಟಿಗಳು ಬಿಡಿಯನ್ನ ಮೇಲೆ ಅಲ್ಲೇ ಬೋಳದು ಗುತ್ತು ಸತೀಶ್ ರಡ್ ನಂಬರ್ದಲ್ಲೂ ಸಂಘ ಪುಂಜ ಕರೆಕ್ಟ್ ಇರುವಲ್ ಪಾಡಿನ ಬಾಳ ಪೂಜಾರನೆಲ್ಲ ದೇವ ಪುಂಜ ಕರೆಕ್ಟ್ ದೇವ್ ಪುಂಜ ಕರೆಕ್ಟ ದೇವ್ ಪುಂಜ ಕರೆಕ್ಟ ಅಂಡ್ ಪತ್ಲೆ ದೇವ್ ಪುಂಜ ಕರೆಕ್ಟ ದೇವ್ ಪುಂಜ ಕರೆಕ್ಟ್ ಬತ್ತನ ಇರುವಲ್ ಪಾಣಿನ ಬಾಳ ಪೂಜಾರನೆಲ್ಲೋ 12:30 13:09 ಹಲೋ ಓ ಪುರ್ತಾಪನಾತಿ ಈ ಸಾಲ ಪುರ್ತಾತಂದು ಹಾ ನನದ ಸಾಲು ಪುರ್ತು ಮಲ್ಪಂದೇರು ಬುಡ್ಕೊಂಡು ನನ ಬಿಡೋಡು ಸುರೂಟೆ ರೆಡ್ ಬಾಲ್ದಾಗಲೆಲ್ಲ ಪನ್ನೋಡು ರೆಡೇ ಸುತ್ತುಡಿ ಇರ್ಲೇನು ಬಿಡೋಡು
ಹಲೋ ಓ ಗೇಟ್ ಓಪನ್ ಅಂಡ ಸಾಲದಿರ್ಲಿಪ್ಪನಾಗ ಇಂಚ ಮತ ಅಂಡ ಅಣ್ಣ ಗೇಟ್ ಹಾಕಲು ಸಾಯಂಕಾಲ ಬೇತಾಳು ಕೂಡ ಬಲ್ಲಿಂದ ಬಂತವನಿಕ್ಕಿಲ್ಲ ಅಂಡ ಕಾತುಗುಲ್ದರ ತಾತು ಬೇಗ ಅಂದು ಆ ಮಗುಲಿ ಮೀನಿ ಒತ್ತಗಿಡ್ಪಾರ ಈತ್ ಬೇಗ ಬಲ್ಲೆ ಎಂದು ಒಲ್ಲ ಪಂತಂಡ ಬೋದ್ವೇರ ಏತ್ ಬೇಗ ಚಲಕದ ಕತೆ ಇಲ್ಲಗೆ ಹ ಏರ್ ಬತ್ತೀರಿ ಹಲೋ ಹಲೋ ಹಾ ಬೆಳ್ಳಿ ಬಾರರು ಹ ಮಾನಿಸ ಗೋಸಮನ್ ತಗ ಬರೋಡು ಒಂಜಿ ಮುಕ್ಕಾಲು ಗಂಟೆ ಒಂಜಿ ಸಾಲ್ ಗೆತ್ತೊಂಡು ಐತ ಬೆರಿತ ಸಾಲ್ದಾಗಲಿ ಬತ್ತಿದ್ದಾರ ಬತ್ತೇರಿ ಹ ಅಣ್ಣ ಅಡ್ಡ ಬಾರ ಕತೆ ಒಂದು ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಲ್ ಚಟ್ರ ಒಂಜಿ ನಂಬರ್ ದೇವ್ ಪುಂಜ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ್ ಬಂಡಾರ ಸಂಕು ಪುಂಜ ಕರೆಕ್ಟ್ ಅನ್ನ ಗೇಟ್ ದಾಗಲು ಒಂಚೂರು ನಾನೊಂಚೂರು ಜಾಗ್ರತೆ ಪಡು ಒಂಜಿ 10 ನಿಮಿಷ ಅಣ್ಣ ರಾಜಯೋಗ ಒರಿ ಬಲ್ಲೆ ಅಣ್ಣ ಒಂಜಿ ಅಣ್ಣ ಕರೆದ ಬರ್ತಕ ದಯವಿಟ್ಟು ಗಮನಿಸೋಣ ಏನು ಗಿರಾಕಿ ಎರ್ಸೊಟ್ಟು ಇಪ್ಪಳಕಲಾಡು ಕರೆದ ಬರ್ತಕ ನೀವು ಹಾಕಲ ಕಾರ್ಯಕ್ರಮ ಕೊಡ್ತಿ ಮಾತಾಡಕ್ಕೆ ಒಂದಕ್ಕೆ ಗೌರವ ಬರೋದಿಲ್ಲ ನಮ್ಮ ಕೊಡೆ ಮಿತ್ತ ಅಲ್ಬಹುದೇರಿ ಅರೆಗೆ ಅಲ್ತ ಕತೆ ನಮ್ಮ ಬಂತು ನೇಜಿ ಅಂದಪ್ಪ ವೇದಿಕ ಕುಲ್ಲದ ಮುಲ್ಪದ ಬಾರಿ ಶೋಕದ ವ್ಯವಸ್ಥೆ ಇನ್ನೇನು ಮಾತಾಡ್ತದೆ ಆಂಡಲ ನಮ್ಮ ಕತೆ ಉಂಡತ್ತೆ ಪಂಡದ ಒಂಜಿಗಳಿಗೆದಲ್ಲ ನಮಕ್ ಮರತ್ತು ಹೋಗುನ ಒಂದು ಪೂರ ನಮನೆಟ್ಟೆಗೆ ಇದು ಪೂರ ಪನ್ಮುಣ ಒಂಜಿ ಮನೋಭಾವ ನಮ್ಮನ್ನ ಕಡೆ ಒಂದು ಪೊಸತ್ತು ಇಂಚ ಗಂತದಲ್ಪ ಪೊಸತ್ತು ಸುರ ಒಂದೊಂದು ಒಂದು ಕ್ರಮಗಳು ಶುರುವಾಗಲ್ಲ ವಿದ್ಯಾರ್ಥಿ ಒಂದು ಹೆಚ್ಚಿಗೆ ಆಗುಣತ್ತಂದೆ ಕಮ್ಮಿ ಆಗಿ ಕಮ್ಮಿ ಆವಡುಂದಾಂಡ ಕೂಡ ನಮ್ಮನ ಪರಿಸ್ಥಿತಿ ಆನೆಯವರ ಆಂಡತ್ತ ಅಂಚ ಆಂಡ ಅನ್ನ ಅಂದು ಸಮಾಬುದ್ಧಿ ಬರ್ಮ ಅಂದ ಅಪ್ಪ ಸರಿ ಗೊತ್ತಾಪ ಅಂದ್ ಒಂದಿತ್ತ ಪನ್ನೊಂಡ ಹಾ ಮಕ್ಕಳಿದ್ದಾನೆ ಬೆಳಿಪ್ಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರಗಳ ಮಾಣಿಸಾಗುವ ಸಮನೆ ಉಮೇಶ್ ಮಹಾಪಾಲ್ ಚಟ್ರನ್ ಅವರದ ಮಲ್ಲ ಒಂಜಿನ ಬರದಿಲ್ಲ ಅಣ್ಣ ನಿರ್ತವರಿಗೆ ಬೋರ ಗೊತ್ತಲ್ಲ ಸಿದ್ಧಗಟ್ಟೆ ಬರಬಹುದಾಗಲ್ಲ ಅಣ್ಣ ತಯಾರಿ ಪಡಣ ದಾದಿ ಇದು ಮಾತಾ ವಿಭಾಗದಲ್ಲಿ ಯಜಮಾನರಾಗಲು ನಾನಂತ ಸಹಕಾರ ಕೊರಡು ಅಣ್ಣ ಬೋರ ಗೊತ್ತಾಗಲ್ಲ ಸಿದ್ಧಗಟ್ಟೆ ಬರಬಹುದಾಗಲ್ಲ ಬೆಳಿಗ್ಗೆ ನಿಕ್ಕಲಾಗ ಸಾಲು ಗೇಟ್ ಬಣ್ಣಿಕಲಿ ಇದ್ದಾರೆ ಒಳ್ಳೆ ಗೇಟ್ ಬರ್ತ ಬರೋಡು అయితే ಬೆಳಿಗ್ಗೆ ಕತ್ತೆ ಬರ ಬಂಜಾಲು ನಕ್ಕಲ ಮಾದಲ ವ್ಯವಸ అయిన బెరిక అయిన ಬೆಳಿಗ್ಗೆ ನಾಯಕರು ಸಮ ಬತ್ನಾಗಲೇ అయితే ಬೆಳಿಗ್ಗೆ ಸಮಾಸಮಾತ್ಮಕ ಬರೋಡು అయితే ಬೆಳಿಗ್ಗೆ ನಾಯಕರು ಸಾಲ್ದೇರು ಅಂದೆ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗ ಸಮ ಬತ್ತನ ಪದ ಕನಕದಗಲ ಕೂಳೂರು ಪಿಯಲ್ನಾಗಲ್ಲ ನಾವೆರ್ದ ಮಲ್ಲ ನನ್ನ ಮೂಜಿ ಸಾಲದ ಬೆರಿಕೆ ನಿಗಲಿ ಬರಡು ಹಲೋ ಓ ನಾಯರ್ ಬಗಾರಿಯರ ವಿಶೇಷ ಸಂದರ್ಭ ಇದ್ದಾರೆ ಹಾವು ಅಣ್ಣ இந்த ಗೇಟ್ல ಮಿತ್ತು ನಿಖಲ ಬಾಲಕ ಕಟ್ಟದ ಗೇಟ್ ಎತ್ತಾವು ದಯವಿಟ್ಟು ಗಮನಿಸಾರೆ ಅಣ್ಣ ಪೂರ ಗೇಟ್ಲ ಮಿತ್ತು ಕುಂತಾರೆ ಕೆಲವು ಸತ್ಯ ನಿರಾಶೆ ಅನಗ ಅಜಿರಲೆ ಇಂಚ ಮಾತ ಅಪ್ಪ ಇಜ್ಜಿ ಸ್ವಾಮಿ ಒಂದು ನಿರಾಶದ ವಿಷಯ ಆಯ್ತೊಂದು ಅದು ಒಂದೊಂದು ಪ್ರತಿ ಸಾಲ ಮುಕ್ಕಾಲು ಗಂಟೆ ಇಂಚ ಮಾತ ಆಂಡ ಬುಡ್ನಗ ಅತ್ತಾತು ಒಂದು ಆಯ್ತು ಒಂದು ವ್ಯವಹಾರನೇ ಬೇತಾವು ಇಂತ ಎಂಚಿನ ವ್ಯವಹಾರ ಇತ್ತು ಅಗಲಿಲ್ಲ ಒಂದು ಎರು ಕಾರ್ಯಕ್ರಮ ತಡ ಏನಕ್ಕತ್ತು ಹಾ ಅಕಲ ಕಥೆನಿ ಬೇತೆ ಹಾ ಎರು ಒಂಜರ ಗಂಟೆ ಬಿಟ್ನಲ್ಲ ಒಂಜಿ 5 ನಿಮಿಷ ಬಿಟ್ನಲ್ಲ ಒಂಜಿ ಅಕಲ ಕಥೆ ಆತಿ ಎಕಡ್ದ ಇಂಚ ಅಂಡ್ ನನದ ಇಂಚ ಅಂದ ಹಾ ಅಕಲ ಲೆಕ್ಕಾಚಾರ ಆತಿ ನೇ ನಮಕ್ ಮಾತ ಲೆಕ್ಕಾಚಾರದ ಜನಕ್ಕುಲ್ಲ ಕಂಬಳಗ ಮುಖ್ಯ ಅಣ್ಣ ನಿಖಲ ಇಲ್ಲ ಕೊಡ್ತೀರಿ ಉಂತೊಂದೇ ಕೊಡ್ತೀರಿ
ಅವನಿಗೆ ಕೊಲ್ಲಾರ ಬರ್ತಾನೆ ಕುರ್ಚಿ ಮುಂದಾರ ಹತ್ತು ಅವನಂದ ಕಪ್ಪುವನೇ ಬರ್ತಾರೆ ಅದಕ್ಕೆ ಏನ್ ಜಿಗಾರ ಬಂದ್ಕೊಳ ಈ ರೀತಿ ಮೇಲೆ ಬನ್ನಗಕ್ಕೆ ಏನಾರೆ ಒಂಚೂರು ಜೋರ್ ಬನ್ನಿ ಹಾಜಿರಲ್ಲ ಯಾರು ಯಾರನ್ನ ಬೇರೆ ಬೇಜ ಬೇರೆ ಆರ್ನಂಜಿ ನಂಬರ್ಗೆ ತಂದದಲ್ಲ ನಮ್ಮ ಮೊಬೈಲ್ ಡೇ ಪಾತಿರ್ಗನ್ನರಡ ಗೊತ್ತಾಕಲ್ಲ ಸಿದ್ಧಗಟ್ಟ ಬರ್ಮದಾಕಲ್ಲ ಎಲ್ಲಿ ಕೇಳ್ತಾರೆ ಬೆಚ್ಚಾರು ಎಲ್ಲ ಕೇಳ್ತಾರೆ ಬತ್ತ ಮಾಡೋಡು ಈಗ ಸಮಸ್ಯೆ ಅಂತ ಬತ್ತ ಮಾಡೋಡು ಮುಲ್ಪದ ಕತೆ ಗೊತ್ತು ಇದ್ದಾರೆ ಓ ಬನ್ನೆ ಸಾಲ ಎತ್ತು ಬನ್ನಗ ಬರ್ರಜ್ಜಿ ಇಜ್ಜಿ 5 ಬೊಕ್ಕ ಕಡೆಯಕ್ಕೆ ಬರ್ತದೆ ಆಯ್ತು ಗಿಡೊಂದು ಬೋಯಿನಾತ್ರಿ ಏನ್ ಜವಾಬ್ದಾರಿ ಸ್ವಾಮಿ ಕೆಂಕುಲ ನಿಗಿಲು ಇರ್ಲಿಲ್ಲ ಅಪ್ಪಗ ಲೆಪ್ಪು ಜಾರಿ ಎಂಗಲೆ ಗಂಟೆ 1 ಗಂಟೆಲಿ ಒಂದು ಪಣ್ಣು ಜಾರಿ ಇತ್ತ ಪಂಡ ಎಂಗಲೆಗೆ ಆಪುಣ ಅಂದ್ ಬೊಕ್ಕ 1 ಗಂಟೆ ತುಂಬನ್ಪ ಮನುಷ್ಯ ಸಹಜ ಗುಣ ಅಜಿರಲ್ಲ ಅವು ಒಂಜಿ ತಪ್ಪುನು ನಮನ ತಪ್ಪುಂದು ಒಪ್ಪೋದ್ರಂದೆ ಏರ್ನಾಡಲ್ಲ ಒಂಜಿ ಮಂಡ್ಯದ ಮಿತ್ತು ಪಾಡ್ಗ ಪಾರಮನ ಒಂಜಿ ಬುದ್ಧಿವಂತಿಗೆ ಬೆಲೆ ಅಲ್ಲ ವಿದ್ಯಾಲಯ ಪಲ್ಲೆಂಡ ಇತ್ತ ಪನ್ಪು ಬಂಡೆ ಬಾರಿ ಶೋಕ ಕೂತುಜಾರ ನಾಳೆ ಉಳ್ಳ ಏತ್ತು ಪೊರ್ಲು ಬತ್ತು ಉಂಟು ಗೊತ್ತುಂಡೆ ಅಗಲ್ ಕವುಲ ಮೂಂಕುದ ಬಲ್ಲು ಕೈ ಕೊರಡು ದಿಜ್ಜಿ ಎದುರು ಉತ್ತುಂಡೆ ಅವು ಐತೆ ಆಯ್ತೆ ಗೊತ್ತು ಉಂಟು ಬಾ ಅಂದ್ ಬಲೆ ಕಟ್ಟ ಬಲ್ಲ ಬಿರೆ ಮಲ್ಪಲೆ ಗಂತೂರು ಅಂತಿಲ್ಲ ಗಂತೂರು ತುಂಬ ಬಾರಜ್ಜಿ ಬಲೆ ಗಂತೂರು ತುಂಬ ಬುಡ್ಪಾನ ಬಲ್ಲ ಪೂಜಿ ಕಟ್ಟ ಬಲ್ಲ ಗಂತೂರು ಅಂತ ಅವಳು ಬುಟ್ಟನೆ ಬರಂದಿರುತ್ತೆ ಬಲೆ ಗಂಟ ಬಲ್ಲ ಗಂತೂರು ಅಂತಾರೆ ಬಲೆ ಹಿರಿಯಕ್ಕನ ಜಾಲಿ ಮನೆ ಮಂದಿಗೆಲ್ಲ ಪನಂದ್ ಲೆಕ್ಕ ತುಂಬದಾಗಲ್ ತಡ ಮಲ್ತಿರಿಂದ ನಮ್ಮ ತಡ ಮನತ್ ಬಂದೆ ಒಂಜಿ ಬೇಗ ಬಿಡ್ಪಲೆಕ್ಕ ಸಹಕಾರ ಕೊರ್ದು ನಮಗ್ ಗೆಡ್ಡೆ ನಮ್ಮನೆಗೆ ಇರ್ಲಿ ಗೆಡ್ಡೆ ಕಂಬಳದ ವ್ಯವಸ್ಥೆಗೆ ಗೆಡ್ಡೆ ಮಾಣಿ ಸಾಗು ಹೊಸ ಮನೆ ತಗಲ್ಲ ಬೆಳ್ಳಿಪಾಡಿ ಕೈಪ್ಪ ತಗಲ್ಲ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಸಂಕು ಪುಂಜ ಕರೆಕ್ಟ್ ಮಾಣಿ ಸಾಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ರ ಒಂಜನೇ ನಂಬರ್ ದಿರ್ಲು ದೇವ್ ಪುಂಜ ಕರೆಕ್ಟ್ ಬುಡ್ಪನ ಅಂತ ಬರ್ತಾರೆ ಬುಡ್ಪನ ಅಂತ ಬರ್ತಾರ ಹಲೋ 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 ಬುಡ್ನ ಅಂತ ಬರ್ತೀರಾ ಬರ್ಬೇಕು ದಾತಿರ್ ಗಂತ ವೃತ್ತ ಅಂತಾನೆ ಅಲ್ಲಿ ಅಮ್ಟಾಡಿ ಹಣ್ಣು ಪೂಜಾರ್ ಬರ್ತೀರಿ
84 ಮೀಟರ್ ನಾವಿರ್ದ ಮಲ್ಲಿರಲಿ ಏರು ಗಿಡದ ಬಹುಮಾನ ಪಡೆಯಿನ್ಯಾರು ಇತ್ತದಕ್ಕೆ ಆ ಸೈಡ್ ಈ ಸೈಡ್ 1.5 ಜನ ನಡೂ ಸಾಲ್ಡ್ ಪಾರದ್ದು ಏರು ಗಿಡತ್ತನಾರು ಕಂಬಳ ಕೂಟೋಡು ನಡೂ ಸಾಲ್ಡ್ ಪಾರದನಾಗಲಿ ನಮ್ಮ ತೂತನ ಇಟ್ಟರೆ 2 ಜನ ಇನ್ನು ಕೊಲ್ಲೋಟು ಆನಂದ್ ಶೆಟ್ಟರು ಕೌಡೋಡಿದಿರಲಿ ನಡು ಸಾಲ್ಡ್ ಗಿಡ ಒಂದಿತ್ತೀರಿ ಬುಕ್ಕೊಂಜಿ ಅಮಟಾಡಿ ಅಣ್ಣ ಪೂಜಾರ್ ಕೊಮ್ಮರ ಬೈಲ್ದಿರಲೇನು ಗಿಡದಿರಿ ಮಾವಂತೂರ್ದಿರ್ಲೇನು ಗಿಡದಿರಿ ಕೊಳಕ್ಕಿರುವ ತೂರ್ದಿರ್ಲೇನು ನಡೂಟೇಜಿ ಬಾರ್ದು ಬರೀ ಒಂದು ಸೈಡ್ ಒಂದು ಗಿಡ ಪರಂಚಿನ ಕ್ರಮನಿ ರಡ್ಡಿರುಕು ಹಾಕೊಂಡು ಬರ್ತದೆ ಬಹುಮಾನ ಎಲ್ಲ ಪಡೆಯುತ್ತೆ ಇದು ಉದ್ದಲ ಬೋರ್ಡ್ ಐಕೆ ಅಂಡ ಆ ಪಾರ್ ನಂಚಿನ ತಾಕತ್ತೆಲ್ಲ ಬೋರ್ಡ್ ನಡು ಸಾಲ್ಡ್ ಪಾರ್ ಹಾಕಿ ಸುಲಭದ ಬೆಲೆ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆಲ್ಲು ಸಂಕು ಪುಂಜಕರೆ ಮಾಣಿಸ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ ಮುಂಜಿನ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಬೆಳಿಗ್ಗೆ ಬೋಳದ ಗೊತ್ತಾಗಲ್ಲ ಸಿದ್ಧಗಟ್ಟೆ ಕುಟುಂಬದಾಗಲ್ಲ ಅಲ್ಲ ಗೇಟ್ದ ಪಣಿಕಲಿ ಇದ್ದಾರೆ ರೆಡ್ ಬಾಲ್ದಾಗಲ್ಲ ಗೇಟ್ನಲ್ಲಿ ಬಿಚ್ಚಾರೆ ಬರೋಡು ಗೇಟ್ದಲ್ಲಿ ಬರ್ಪೇರು ಗೇಟ್ನಲ್ಲಿ ಬರೋಡು ನಿಕಲಿ ಬೋಳದ ಗೊತ್ತು ಏ ಸಿದ್ಧಕಟ್ಟೆ ಪುಡುಂಬ ಏ ಕಕ್ಕೆ ಪದವು ಪೆರಂಗಾಲು ನಕ್ರೆ ಮಹೋದರ ನಿವಾಸ ನಮ್ಮನ್ನು ಮಾತೆರ್ನ ಪ್ರಯತ್ನ ಕಮ್ಮಳ ಬೇಗ ಮುಗಿಯೋಡು ನೀತನು ಇತ್ತೆ ನಮ್ಮೊಂಜಿ ತೀರ್ಮಾನಕ್ಕೆ ಬರ್ತದ ಒವೇ ಸಂದರ್ಭದಲ್ಲಿ ಎರುತ್ತಾಗಲಿ ಏರು ಪುರ್ತುಗೊಂಜಿನಿಗಲಿ ಇರ್ಕೊಳತ್ತ ಕೊರ್ಬಿಜಾರೆ ಏ ಪನಿಗಿಲಿಗೆ ಅವನಿ ಮನಸ್ಸಾಪುಂಡು ಕಂಬಳು ಒಂಜಿ ಬೇಗ ಮುಗ್ಯೋಡು ಗಂತ ಬೆಂಗ್ಳೂರು ಇರ್ಲೇನು ಬೇಗ ಕುರ್ನ ಮಾತ್ರ ಕಂಬಳ ಪುರ್ತು ಮುಗಿಯೋನು ಆಪುಂಡ ಆನಿದ ದಿನ ಅವನಿ ತೀರ್ಮಾನಕ್ಕೆ ನಮ್ಮ ಬರ್ಕ ವಾ ನಮ್ಮನದ ಸುಧಾರಣೆ ಮಾತುಲ ಪ್ರಯೋಜನ ಹಲೋ ಓ ನೇರದ ಮಲ್ಲ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ಸಮ ಸಮಯನಕ್ಕೆ ಬರು ಬರ್ಪೆ ಅಣ್ಣ ಬಲ್ಲುದ ಮಲ್ಲೆರು ಸಮ ಬತ್ತದ ನಗಲೆ ನಾವೆರ್ದ ಮಲ್ಲೆರನ ಸಾಲದ ಬೆರಿಕೆ ನಿಗ್ಲಡೆ ಪೂರು ಬರು ಬರು ಒಂದು ಸಾಲ ತಂದ 2 ಸಾಲು ಉಂಡು ಆ ಪುರ್ತವನಿಗ್ಲಿ ಸರಿಯಾದ ಆ ತರಕ್ಕೆ ಪೋಡು ಬರು ಅದೇ ಬಂಗಾಡಿ ಇರುಕಡುಪು ಎಂಕಪ್ಪ ಗೌಡ್ರು ನಿಂತ 60 ಕಂಬಳಡು ಬರ್ತದೆ ಅದನ್ನ ಸಾಲು ಬಿಡ್ದು ಹೋಯ್ನಿ ಸಾಲು ಅಂದರೆ ಪುಗೆಲ್ಲ ಸಾಲತ್ತೆ ಬರೇನಾಗ ಒಂಜೀರು ಬಿಡ್ದು ಪೋಣು ಬರ್ತದ ಅದಕ್ಕೇನ್ಯ ಪ್ರಶ್ನೆ ಸಾಲು ಹೆಂಗೆ ಹೂಲಾವು ಕಾಡಬೆಟ್ಲವು ಪಾಕಬೆಟ್ಲವು ಹಿಂಗೆ ಒಂಜಿ ಸಾಲು ಇರು ಗಿಡ ಉಡ್ನಿ ಅನ್ಕಣದ ನನ್ನ ಇರು ಎನ್ನ ಹಾಕುಜ ವಿಷಯ ಬೇತೆ ಸ್ಪರ್ಧೆ ನಮಕ್ ಬೋಡು ಆ ಇರ್ಲೇನು ಪುರಿಗೆ ಎತ್ತು ಬೇಗುಡು ಬಿಡ್ಪೇದು ಅಂಬಲ್ಪಾಡಿ ಮುದ್ದು ಸುವರ್ಣ ಹಿಡಿದು ಕೂಡ ಇನ್ನಂಚಿನ ಇರಲು ಭಾರಿ ಉದ್ದದ ಇಲ್ಲೇ ಸೈಜ್ದ ಇರಲು ಸಂಕ ಪುಂಜಕರ ಬೆಳ್ಳಿಪಾಡಿ ಕೈಪದಗಳಿಗೆ ದೇವ್ ಪುಂಜಕರ ಮಾಣಿಸಾಗು ಸಮಾನತ್ತಗಲಕ್ಕೆ ಸಂಕ ಪುಂಜಕರತ್ತ ಸಂಕು ಪುಣ್ಯ ಕರುತ್ತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 12:48 12:73 ದೇವ್ ಪುಣ್ಯ ಕರುತ್ತ ಅಲ್ಲ ಬೋಳದ ಗೊತ್ತಾಗಲ್ಲ ಸಿದ್ಧಗಟ್ಟೆ ಕುಟುಂಬದಾಗಲ್ಲ ಬರಡು ನನ್ನದ ಕಂಬಳ ಇಂಚ ಅವಡದ ಪಂಡ ಹಗೂರ ಕೈಟಿರ್ಲೇನು ಪತ್ತೊಂದು ಬರ್ನಾಗ ಉಂತಡಂದು ಪನದ ಇಜ್ಜಿ ನಮಕ್ ಸಮಾನ ತೋಜಿನಾಗ ಪಂಡ್ರು ನಂಗೆ 5 ಮೀಟರ್ ವ್ಯಾಪ್ತಿಡು 3 ಜನ ಉತ್ತಮ ಏರು ಪಂಡಲ ಏರು ಬಿಡೋಡು ಕರೆಕ್ ಬರ್ನಾಗ ತಡ ಬತ್ತಿ ಬೊಕ್ಕ ಮೂಲ ಉಂತಮನಾಗಿ ತಡ ಇದು ಮಾತ ತಡ ಅಂಡ ಹೂಪು ನಗ್ಲಿಗೆ ನಮ್ಮ ಈ ತೂವರಂದ ಬತ್ತದ ನಗಲಿರುತ್ತೆ ಈ ತಿರ್ಗಮನ ತೂವರಂದ ಎಂಗ್ಳು ಬತ್ತದ ನತ್ತು ಇರ್ಲು ಪಾರ್ನ ಇನ್ನು ತೂವರಂದು ಬತ್ತದ ಬರಡು ಬರೋಡು ಐದು ಬೆರಿಕೆರೆಗೆ ನಾವಿರ್ದ ಇಲ್ಲ ಹಾ ನಾವಿರ್ದ ಇಲ್ಲ ಸಾಲದ ಬೆರಿಕೆ ಬಲ್ಲ ಹಾ
ಇದು ಪಂಡ ದಾಯಿ ಬೊಕ್ಕ ಕೂಡ ಏನು ಪಂಡ್ರೆ ಇದು ಬಾಯ್ಪಡ ಹಾ ಬಲ್ಲದ ಎಲ್ಲಿ ಸಾಲ ಬರೀಗ ಬಲ್ಲದ ಮಲ್ಲ ಸಾಲ ನಾನು ಬಲ್ಲುಲ್ಲೇಟ್ ಓ ನೇಜಿಲ್ಲೇಟ್ ಸುರೂತ ಸಾಲುಗೆ ತಲಪಾಡಿ ಕಾರಂತ ಬಲ್ಲದಕ್ಕಲ್ಲ ಕಾರಂಜಿ ಕೊಂಬೆಲ್ಲಿ ಗೊತ್ತಾಗಲ್ಲ ಬರೋದು ತಲಪಾಡಿ ಕಾರಂತರ ಪಾರ್ಲ ಕಾರಿಂಜ ಕೊಂಬೆಲ್ ಗೊತ್ತಾಗಲ್ಲ ಸುರುತ ಸಾಲಿಗೆ ಬರೋಣ ಅಂದಂದು ಐತ ಬೇರಿಗೆ 703 ಕೋಟಿದ ಕಾಂತಾರ ಬಾಂದೊಟ್ಟು ಐತ ಬೇರಿಗೆ ಓಮಂಜಿ ತಿರುಗಿ ಗೊತ್ತು ಪುತ್ತಿಗೆ ಜಲಗೋಳಿ ಐತ ಬೇರಿಗೆ ನಿಟ್ಲೆ ಪರಪಾಡಿ 100 ಶಕ್ತಿ ಸರಿ ನಮ್ಮ ಕರೀನಿ ವರ್ಷ ಕಂಬಳನೇ ಆಪುಜಿನ ಪನ್ನಗೊಂದು ತೀರ್ಮಾನಕ್ಕೆ ಬತ್ತಿತ್ತ ರಾತ್ರಿ ಮಾತ ಕರ್ಪಿತ್ತದೆ ಶನಿವಾರ ಬುಲ್ಪುಗು ಶುರು ಆಪನು ಶನಿವಾರ ಬಯ್ಯ ಕಮಲ ಓದ್ತಾವು ಐತಾರ ಬುಲ್ಪುಗು ಶುರು ಮಲ್ಪನು ಐತಾರ ಬಯ್ಯಾರಕ್ಕೆ ಕಮಲ ಓದ್ತಾವು ಆರೋಗ್ಯಕ್ಕೂ ಎಡ್ಡೆ ಇನ್ನಿದ್ರೆ ಮಾತ ಕಜ್ಜರ್ದು ಕರೆಕ್ ಲೆಪ್ಪನು ಒತ್ತಾ ಲೆಪ್ಪುಡು ಬಲೆ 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 ಅಂದೆ ಕರೆಕ್ ಭತ್ತ ಹಾಕೊಂಡು ಇಲ್ಲಿ ಕೂಡ ಬರೋದು ಇಂಚಾಲ ಒಂದು ಉತ್ತದ ಕೊರಲೆ ಅಣ್ಣ ವಾ ಹಂತಡು ಉತ್ತ ಹುಡ್ದು ಗೊತ್ತುಂಡು ಬಾರಿ ಬಾರಿ ವರ್ಷ ಸರ್ವಿಸ್ ತಗಲಿ ಅಣ್ಣ ಬರೀ ಸಿದ್ದಗಟ್ಟೆ ಬೋಳದ ಬೋಳದ ಗೊತ್ತಾಗಲ್ಲ ಸಿದ್ದಗಟ್ಟೆ ಬೋಳದ ಬೋಳದ ಗೊತ್ತಾಗಲ್ಲ ಬರುಡು ಅಣ್ಣ ಬರೀ ಬೋಳದ ಗೊತ್ತಾಗಲ್ಲ ಬರುಡು ಸಿದ್ದಗಟ್ಟೆ ಪಡಮದಾಗಿಲ್ಲರಾ ಸಿದ್ದಗಟ್ಟೆ ಬೋಳದ ಬರ್ತೀರಿ ಹಾ ಬೋಳದ ಗೊತ್ತಾಗಲ್ಲ ಬರುಡು ಅಣ್ಣ ಬೋಳದ ಗೊತ್ತು ಸತೀಶ್ ಶೆಟ್ರ್ ಒಂಜನೇ ನಂಬರ್ ತರಲು ಬರೋಡು ಐತೆ ಬೇರೆ ಕಕ್ಕೆ ಪದ ಬೆರನಲ್ಲಕ್ಕಲ್ಲ ನಕ್ಕಲೆ ಮಾಧವ ನಿವಾಸದಕ್ಕಲ್ಲ ಬರೋಡು ಐತೆ ಬೇರೆ ಬಲ್ಲದ ಮಲ್ಲ ಸಮ ಬತ್ನಾಕಲು ದಾದಕತ್ತೆ ಅಂದು ಪದಾವ್ ಕನ್ನಡಕ ಕೂಡೂರು ಪೈಯಲು ಕಂಬಳ ಕೂಟ ಒಂಜಿ ಸಂಘಟನೆ ಮಲ್ಪುಡು ಇದು ಮಾತ್ರ ಪ್ರಯತ್ನ ಉಂಡಾಗಲಿ ನೀವು ಪುರ್ಲದ ಕೂಟ ಸಂಘಟನೆ ಮನ್ಪೇರು ಬತ್ತನಂಚಿನ ಮಾತ ಇರಲನಾಗಲಿ ನೀವು ಪುರ್ಲದ ಸ್ಪರ್ಧೆ ತಿಕ್ಕೊಡು ನನ್ನ ವ್ಯವಸ್ಥೆನ ಪೂರ ಮನ್ಪೇರು ಕರೆಕ್ಟ್ ಲೆಪ್ಪನ ಬರ್ತುಗಳ ನಂಗೆ ಬರ್ನಗ ನಮ್ಮ ತಡ ಮಲ್ಪುಂದಾಯ್ ಇಂಡಿಯನ್ ರೈಲ್ವೆ ಟೈಮ್ ಪ್ರಥಮವಾದ ಆ ಸ್ಟೇಷನ್ ಪಿದಾಡ್ನಾಗ ಒಂಜಿ ಸೆಕೆಂಡ್ ತಡ ಅಂಡಲ್ಲ ರೈಲು ಪಿದಾಡ್ದಾಬ ರಡ್ನೇ ಸ್ಟೇಷನ್ ಪೂನಾಗ ಹೆಚ್ಚು ಕಮ್ಮಿ ಯಾವ ಪ್ರಶ್ನೆ ಬೇತೆ ಆ ಸುರೂತ ರೈಲ್ವೆ ಸ್ಟೇಷನ್ ಪಿದಾಡ್ನಾಗ ನಮ್ಮ ಒಂಜಿ ಸೆಕೆಂಡ್ 2 ಸೆಕೆಂಡ್ ಪಿದಾಡ್ ಬಂದಾಗ ರೈಲು ಪೋದ ಉಂಟು ಬೊಕ್ಕ ಇನ್ನು ಬೇರೆ ಬತ್ತ ರೈಲು ಕುಲ್ಲರ ಆಪ್ ಇಂಚಿನ ವ್ಯವಸ್ಥೆ ಕಂಬಳಗೆಲ್ಲ ಬೋಡು ಆ ಪುರ್ತುಗು ನಮ್ಮ ಲೆಪ್ಪನ ಆ ಪುರ್ತುಗು ಇತ್ತನೇ ಇರಲೇನು ಬುಡುಪನ ಅಂಚಿನ ವ್ಯವಸ್ಥೆ ಅಂದು ಈ ಸಲದ ಶಿಸ್ತು ಸಮಿತಿ ನಮ್ಮ ತೀರ್ಮಾನ ಮಂತಿತ್ತ ಏರ್ಲ ಬತ್ತಿಗೇರ್ದಂಡ ಹಲೋ ಹಲೋ ದಾದಕತೆಗೆ ಬೋಳದ ಗೊತ್ತಾಗಲು ಬರೋಡು ಮೂಲ ಅಂಗಿರಾಗ್ಲಿ ಬರ್ದಕ್ಕೆ ತೋಜುನು ಅಣ್ಣ ಇರ್ಲಿ ಪೋಯನೆ ಒಳದ ಗೊತ್ತಾಗ್ಲೆ ಬಾಯ್ ಬತ್ತರಿಗೆ ಮಂಡೆ ಬೀಜ ಯಾರ ಮೇಲೆ ಸರಿ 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 ಕಂಪ್ಲೀಟ್ ನಿದ್ರೆ ಗಜ್ಜಿರದ ಮಂಡೆ ಬೀಜ ಇಲ್ಲ ಬಲೆ ಬತ್ತರಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ವಜನ್ ನಂಬರ್ ತರಲಿಲ್ಲ ಸಿದ್ದಗಟ್ಟೆ ಪುಡು ಮೋಸಮಾನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ವಜನ್ ನಂಬರ್ ತರಲಿಲ್ಲ ಎಕ್ಕಡೆ ಸಿದ್ದಗಟ್ಟೆ ತಗಲಿ ರೆಡೇ ಮೇಲೆ ಬಿಡ್ತಾರಣ್ಣ ಇತ್ತ 5 ನಿಮಿಷದಲ್ಲಿ ಎರುಬಿಡೋದು ಅಣ್ಣ ಗಂತಿಡು ಹಾಕರಿ ಜನ
ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ ತರಲು ಶಂಕು ಪುಂಜ ಕರೆಕ್ಟ್ ಸಿದ್ಧಗಟ್ಟ ಪಡುವ ಸಮನ ಸರೋಜಿನಿ ಸಂಜೀವ್ ಶೆಟ್ಟರ್ ಒಂಜಿನ ನಂಬರ್ ತರಲು ದೇವ ಪುಂಜ ಕರೆಕ್ಟ್ ನಾಯಕ್ ಕೊರಿಯರಾ ಸಂದರ್ಭ ಬಿಡಲಿರಿ ಆ ನಾಯರ್ ಕೊರ್ನೊಂಜಿ ಕ್ರಮ ಅನ್ಪಂಡ್ದು ಇರ್ತ ಯಜಮಾನರನಾಗಲು ಗಿಡ್ಪು ನಾಯಕ ಒಂಜಿ ನಾಯರ್ ಕೊರ್ನ ಕ್ರಮ ಅನ್ನೋಣ ನಮ್ಮನ್ನ ಪರ್ದಿಕುಮಾರ ಪದ್ಮರಾಜ ಇರ್ತೀರಿ ಸುಬ್ಬಯ್ಯ ಕೋಟ್ಯಾನ್ರನ ಇರ್ಲಿದ್ದು ಪ್ರಾರಂಭ ಆದ ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಇರ್ಲೇನು ಮುಟ್ಟ ನಾವೇರ್ದ ಇರ್ಲೇನ ಆರು ಏತ ಜೀವನ ಇತ್ತೀರ ಆತ ವರ್ಷಲ ಇರ್ಲೇನು ನಾಯರ್ ಕೊರ್ಪುನಾರ ಒಂಜ ಯಜಮಾನನ ಗೌರವನು ಆ ಪರ್ದಿಕುಮಾರ ಪದ್ಮರಾಜರಿಗೆ ಕುರ್ದಿತ್ತೀರಿ ಯಜಮಾನೇನಿಗೆ ಗಿಡ್ಪು ನಾಯಕ ನಾಯರ್ ಕೊರ್ನು ಎನ್ನೇರನಿಗೆ ಎಂದಾದ ಕೊರಿ ಪೊರ್ಲು ಗಿಡದ ಕೊರ್ಬೋದು ಆತ್ಮಲ್ಲ ಅಭಿಮಾನಪೂರ್ವಕವಾದ ಒಂದು ಸಂದರ್ಭ ಆರ್ಲೆ ಇರುತ್ತೆ ಯಜಮಾನರದಿತ್ತೇರಿ ಪರ್ದಿಕುಮಾರದ ಇರಲಿಲ್ಲ ಕಂಬಳು ಕೂಟ ಆದಿನಟ್ಟು ಪಾಲ್ಪಡೆ ಹೊಂದಿತ್ತೇರಿ ನಾವೆರ್ದು ಮಲ್ಲ ವಿಭಾಗಡ್ ರೆಡ್ ಡಬಲ್ ಹ್ಯಾಟ್ರಿಕ್ ಒಂಜಿ ಕಂಬಳ ಬಹುಮಾನ ಪಡೆಯನಾಗಲಿ ತನಕ ಕೌಡೋಡಿ ಕಾಂತಪ್ಪ ಪುಷಾರನೆರ್ಲನಾಗಲಿ ಅನಂತರ 2 ವರ್ಷ ಪೆರಿಂಜ ಸುಧಾಕರ್ ಕುಕ್ರ ಪುಷಾರನೆರ್ಲು ಭಾರಿ ಬಹುಮಾನ ಪಡೆಯುತ್ತಾ ಆ ನಂತರದ 2 ವರ್ಷಡು ಕೊಳಕಿರುವತ್ತೂರು ಸುಬ್ಬಯ್ಯ ಕೋಟ್ಯಾನರನ ನಾಯರ್ದ ಮಲ್ಲೆರ್ಲು ಸಿದ್ದಕಟ್ಟೆ ಪುಡುಂಬ ಸಂಜೀವ್ ಶೆಟ್ಟರ್ ಗಿಡದು ಇರ್ಲು ಅಪಗ ಬಹುಮಾನ ಪಡೆದಿತ್ತ ಇಂಥ ದಿನ ಅವ್ರನ್ನ ಬುಡಿದಿನ ಪುದರಡು ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ದಿರ್ಲು ದೇವಪುಂಜ ಕರೆಕ್ಟ್ ಯಾರೊಂದಲ್ಲ 2011 ಬೊಕ್ಕ 5 ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾಗಲಿ ಬೋಳದಾಗುತ್ತದಾಗಲಿ ದೋಣಿ ಬೊಲ್ಲೆ ದೋಣಿ ಕಾಲೆ ಸಿದ್ದಕಟ್ಟೆ ಹಕ್ಕಿರಿ ಸುರೇಶ್ ಎಂ ಶೆಟ್ಟರ್ ಆ ಪುರ್ತರು ಬೋಳದ ಗೊತ್ತಿರಲೇನು ಗಿಡ ಹೊಂದಿತ್ತೇವೆ ಇನ್ನಿತ್ತ ದಿನ ಸಿದ್ದಕಟ್ಟೆ ಪುಡುಂಬ ಸಮಯ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಇರ್ಲೇನು ಗಿಡ ಬೇ ಗಿಡ ಪುನಗ್ಲು ಒಂದೊಂದು ವರ್ಷ ಒಂದೊಂದು ಇರ್ಲಿಕ್ಕೆ ಬದಲಾವಣೆ ಲಾಪೇರಿ ಸಂಕು ಪುಂಜಕರ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲ ನಾಯರ್ದ ಮಲ್ಲರ್ಲೆಗೆ ದೇವ ಪುಂಜಕರ ಸಿದ್ದಕಟ್ಟೆ ಪುಡುಂಬ ಸಮಯ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗೆ ಹಲೋ ಓ ನಾಯರ್ ಕೊರಿಯರ ನಾಯರ್ ಕೊಡ್ತದಂದ್ರೆ ಬತ್ತ ನಾನು ಅರ್ಕು ಬಿಡ್ರಾಣಿ ನಿಜಾರದ ಕಮಲೊಂಜಿ ಪ್ರಯೋಗ ಮಲ್ತಿತ್ತೇರು ಒಂಜಿ ಗಂಟೆ ಕಟ್ಟದು ಬಿಡ್ತು ಗಂಟೆ ಇಂಜ ಬೊಟ್ಟಿನ ಹಿಡಿದ್ಬೇಕು ಇರ್ಲೇನು ತಿರ್ಗ ವರದಿ ಇರ್ಲೇನು ಗಟ್ಟಿ ಮಲ್ತು ಬುಡೋಡೆ ಆ ಒಂಜಿ ಪ್ರಯೋಗ ಆದಿತ್ತಲ್ಲ ರಡ್ಡು ಸುತ್ತಾದ ಮೂಜಿನೇ ಸುತ್ತಗೂ ಗಂಟೆ ನಿಜಾರದ ಕಮಲಡು ಕೋಟಿಚನಯ ಜೋಡ್ಕರ ಕಮಲಡು ಒಂಜಿ ಪ್ರಯೋಗ ಮಂತಿತ್ತೇರು ಬೋಂತುರ್ದ ಕಮಲಡು ಮೂಜಿ ಕರೆತ್ತ ಕಂಬಳ ಮಲ್ತದ ಇರ್ಲಿಕ್ಕೆ ಫ್ರೀ ಗಿಡ ಬನಾಗ್ಲಿ ಏತ್ ಬೋಡಣ ಗಿಡ ಇಲ್ಲ ಒಂಜಿ ಕರೆನಿ ಎಕ್ಸ್ಟ್ರಾ ಮಂತಿತ್ತೇರು ಅವು ಈ ಸ್ಪರ್ಧೆಗೆ ಸ್ಟ್ರಗಲ್ ಆಗ್ಬಿಡ ನೈನೈನ ಉತ್ತಾದ ಬಿಡಿಯೋದು ಬಳ್ಳ ಮಂಜದ ಕಂಬಳ 5 ಜೊತೆ ಇರ್ಲೇನು ಒಟ್ಟಿಗೂ ಬಿಡ್ಪುನ ಕಂಬಳದ ಸ್ಪರ್ಧೆ ಇತ್ತು ಅವೇನು ತೂದು ಈ ಜೋಡು ಕರೆ ಕಂಬಳ ಪ್ರಾರಂಭವ ಕಾರಣ 5 ಜೊತೆ ಇರ್ಲೇನು ಬಿಡ್ನಾಗ ಒಂಜೇರು ಅಡ್ಡ ಕಟ್ಟದಲ್ಲ ಬಲ್ತನ ಉಂಡು ಬಿಡುಪೇಟ ಮಣಿ ಪೂಜಂಗ್ಲಿ ಹಾಯ್ ಬುಡುಪುನ ಪನ್ಲೆ ಬುಡುಪುನ ಅಂದಾಜಿ ಬರ್ನ ಪನೊಂಡಿಗ್ಲಿ ಸಂಕು ಪುಂಜಕರ ಬೋಳದ ಗೊತ್ತದಿರ್ಲಿಕ್ಕೆ ದೇವ ಪುಂಜಕರ ಸಿದ್ದಕಟ್ಟೆ ಪುಡುಂಬ ಹೇಗೆ ಅಲ್ಲ ವೇಣೂರ್ ಖಜ ಮಾವೀರ ಆಚಾರಕ್ಕೆ ಬರ್ತಾರೆ ಕರ್ಕೀರ್ ಕಜ ಮಾವೀರ್ ರಾಜಶೇಖರ್ ಈಗ ಆ ಥರ ಇಟ್ಟು ಭಾರಿ ಪ್ರಯತ್ನ ಮಂತಾರೆ ಅನ್ನೊಂದು ಬೇಗ ಮಂತಾನೆ ಎಡ್ಡೈತಾನೆ ಪ್ರಯತ್ನಗೂ ಫಲ ಸಿಗುವ ರೀತಿಯಲ್ಲಿ ಒಂದು ವ್ಯವಸ್ಥೆ ಆಗಬೇಕು ಇರು ಬುಡುಪುನಾಗ್ಲಿ ಇಟ್ಟು ತಡಾಬುನ ಇರ್ಲಿನ ಕೊಣತು ಉತ್ತಬನ ಇಟ್ಟು ತಡಾಬುನ ಕರೆಕ್ ಬರ್ಪನ ಇಟ್ಟು ತಡಾಬುನ ಉಯಿಟ್ಟು ತಡಾಬುನ ಒಂಜಿ ಮೊಬೈಲ್ ಫೋನ್ ಇದ್ದಂದ ಒಂಜಿ ಊರದ ರಡ್ಡು ಲ್ಯಾಂಡ್ಲೈನ್ ಫೋನ್ ಮಲ್ತದು ಇರ್ಲೇನು ಗಿಡ ಪರ ಪುಲ್ಯನ 6 ಗಂಟೆ ಹಿಡಿದು 7 ಗಂಟೆ ಕಂಬಳಕ್ಕೆ ಬತ್ತಿ ಇರ್ಲೇನು ಗಿಡ ತನಗ್ಲಿತ್ತೇನೆ ನೀವು ಪೋಸ್ಟ್ ಆಫೀಸಿಗೆ ಫೋನ್ ಮಲ್ತು ಪಂಡಿರ್ದಂಡ ಆ ಊರದಾಗಲಿ ಬರ್ತದೆ ಇರ್ಲೇನು ಗಿಡ ತನ ದಿನಕ್ಕೂಲಿತ್ತ ಕಂಬಳ ಇನ್ನು ಭಾರಿ ಬುಳ್ಳೆದನೆ ಒಂಜಿ ಮಿನಿಟ್ ಮೆಸೇಜ್ ಪೋಂಡು ಒಂಜಿ ಸೆಕೆಂಡ್ ಮೊಬೈಲ್ ಪಾತ್ರ ಅಂಚೆನೆ ಇಲ್ಲಲ್ಲ ನಿದ್ರೆ ಬರ್ನಾಗ ಜೆತ್ತದು ಎಚ್ಚರಿಕೆ ಆನಾಗ ಕಂಬಳ ತೋದು ಇನ್ನಿತ ದಿನದ ನೇರ ಪ್ರಸಾರದ ಕಾರ್ಯಕ್ರಮಲ
ಈ ಕಂಬಳದ ಬರೋದು ನೋಡಿ. ಓ ಕೊಂಬು ಉರುಪನ್ನು ಮಲ್ಲಜ್ಜಿ ಕೊಂಬು ಸರಿ ಉರ್ತರ ಇಜ್ಜಂದು ತಿರುಗ ಬುಡುಪೇರಿಗೆನಾ? ಹಲೋ ಬುಡುಪೇರ ಅಣ್ಣ ಪಣಿಗಳು ಚಾಯ್ ಜಪ್ಲೆ ಓ ಚಾಯ್ ಜಪ್ಲೆ ತಿರ್ಚಪ್ಲೆ ಜಪ್ಲೆ. ಪೂರ ಜಪ್ಲೆ ತಿರ್ಚಪ್ಲೆ ಇನ್ನು ಇಲ್ಲ ಒಂದ್ಸಲ ಕುಂತು ಮಾರ್ರೆ ಇಲ್ಲ ಲುತ್ಲೆಕತ್ತಣ್ಣ ಅದು ಮಾಸ್ಟರ್ನಾಗ್ಲಿ ಬತ್ತಾಗ್ಲಿ ಗೊತ್ತು ಪನಿಷ್ಮೆಂಟ್ ಎಂಜಿನ ದುಂಬು ಬೆಂಚಿನ ಮೇಲೆ ನಿಲ್ಲು ಒಂದು ಪಂಡಿಟ ಶಿಕ್ಷೆ ಅವು ಅವ್ರು ಅಂಚತ್ತಪ್ಪ ಏನು ಮಾಡಿರ್ತಾರೆ ರಡ್ಡು ಕೈಲಿ ಮಿತ್ತಿರ್ತು ತೊಡಕ ಅತ್ತ ರಡ್ಡು ಕೈ ಮಿತ್ತತ್ತು ಅಂತ ಬರ್ತು ಅನ್ನು ಬೆಂಚಿನ ಮೇಲೆ ನಿಲ್ಲು ಒಂದು ಪಂಡ ಒಂದು ಪ್ರಥಮ ಶಿಕ್ಷೆ ಶಿಕ್ಷೆ ಸೀದಾ ಗೆಟ್ ಔಟ್ ಹೊರಗೋಗಿ ಒಂದು ಪಂಡ ಸೆಕೆಂಡ್ ಶಿಕ್ಷೆ. ಅತ ಇನ್ನು ಶಾಲೆಗೆ ಬರದೇ ಬೇಡ ನೀನು ಒಂದು ಪಂಡ ಪನಿಷ್ಮೆಂಟ್ ಲೈಫ್ ಟೈಮ್ ಬೊಕ್ಕ ಬರ್ರೈ ಅಂಚ ಕುರ್ಚಿಡು ಮಿತ್ತಿತ್ನಾಗ್ಲಿ ಹಿರ್ತು ಗತ್ತದು ಜಪ್ಲನ್ನ ಜಾಪ ನಿಗಿಲಿಗಿಲ್ಲ ಎಡ್ಡೆ ಕುರ್ಚಿಗಿಲ್ಲ ಕುರ್ಚಿ ಕಣದನಾಗ್ಲಿಲ್ಲ ಎಡ್ಡೆ ಅದೇ ಬೊಕ್ಕ ದಿನ ಕುರ್ಚಿ ಪೊಲ್ಲಿಂಡ ನಮಕ್ ಪೆಟ್ಟಾಂಡ ಅದೇ ಆಸ್ಪತ್ರೆ ಇರ್ಬೋದು ಒಂದು ಎಲೆನ್ಮ ಕಟ್ಟಪಾಡ್ದು ನಿಗಿಲಿಡ ಇತ್ತನ ಕಿಸೆತ್ತ ದುಡ್ಡು ಪೂರ ಅಗಲ್ದೆ ತೊಂದು ಕುರ್ಚಿ ಪೊಲ್ಲ ಪಸತ್ ಕೊಳದ್ ಬರ್ಕ ಸೊಂಟ ಬಳ್ಳಿಂಡ ಅವ್ರು ಪೊಸತ್ಕೊಂಡಾರ ಅವ ಅಪಜಾತ ಇತ್ತನಕ್ಕೆ ಎರಡು ಬೋಲ್ಟ್ ನಟ್ಟು ಪಾಡ್ದು ಅಡೆಗೆ ಸರಿ ಆಗ್ಬಿಡ ತೂಮ್ನು ಆಯ್ಜಿನ ದಾನ ಆತನಂತ ಕೇನು ಬಿಡ್ಲೆ ಓಡೋದು ಸತ್ಯ ಸೆಟ್ರ ಒಂಜ ನಂಬರ್ದಲ್ಲೂ ಸಂಕ ಪುಂಜ ಕರೆಕ್ಟ್ ದೇವ ಪುಂಜ ಕರೆಕ್ಟ್ ಸಿದ್ದಗಟ್ಟ ಪೊಂಡು ಹೊಸ ಮನೆ ಸರೋಜಿನಿ ಸಂಜೆ ಸೆಟ್ರ ಒಂಜ ನಂಬರ್ದಲ್ಲೂ ದಾನಗೆ ವಿಶೇಷ ಸಂದರ್ಭ ಮತ್ತೊಂಡು ಅವು ಕೆಲವು ಸಮಯಲು ಕೆಲವು ಪೂರ್ತ ಆಪು ಎರ್ಲು ನೀರಿಗೆ ಬತ್ತಿಗುಳ್ಳಿಗೆ ಸಾಮಾನ್ಯ ಅದೇ ಏರು ಕಂಡು ದಪ್ಪರಗೊಂಡು ಏರು ಕಂಡು ಉತ್ತೈಲಿಕ್ಕನೆ ಅಂಬಿ ಪಾಡ್ದು ಪಡಿಕೆ ಒಂಜಿ ಸಾಮಾನ್ಯ ಸಂಪ್ರದಾಯ ಅವು ಎರ್ಲೆನ ಅಂದ ಅಂದ ಗೊತ್ತಾಂಡೆ ಅಂದ ಗಾಡಿದ ಬೋರ್ಲು ದೂರದ್ದು ಬರ್ನಗನಿ ಇಲ್ಲದ ಪಿದರ್ನಾಗ ಗಾಡಿದ ಬೋರ್ಲು ಪಡಿಕೆ ಮೈತೊಂದು ಹೋಗಿ ನಾವು ಸಂಪ್ರದಾಯ ಸಂಪ್ರದಾಯ ಆ ದಾರಿ ಪಿರ ಬರ್ನಾಗ ಆ ಸ್ಮೆಲ್ ಹಿಡ್ದು ಇಲ್ಲಿ ಮುಟ್ಟ ಬರ್ನಾಗ ಪಾರ್ದೇ ಬಡಪ ಇಲ್ಲಾಗ ಅವು ಮತ್ತು ಅವಿಕ್ಕ ದಾಲ ಮನ್ಪರ ಬಿಜಿ ಬಾಕಿದ ಪೂರ ನಮ್ಮ ಸರಿ ಮಾಡ್ತಾವ ಹೊರ ಒಂತಾರಂಡವೆ ಅಂತಾಡು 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 ವಿಜಯಣ್ಣ ಓ ಅಖಿಲೆ ಪನ್ಯ ಹೊರ ಒಂತ ಬಾ ಹೊರ ಒಂದು ಅವಡ ಎರಡನೇ ಸತಿ ಬಿಡೋಡು ಅವಾಗೇನಾ ಅಂದ ಅಂಜ ಸರಿ ಅಖಿಲ್ ಪನ್ಯ ಅಂಜ ಆ. ದಾದ ಮಾತ ಇಲ್ಲಿ ಕೊಂಬುದಾರ ಕ್ಷೇಮ ಸಮಾಚಾರ ಪಾತ್ರ ಒಂದು లేదు ಅರೆಗೂ ಗೊತ್ತಾಗ ಎತ್ ಪೊರ್ತು ಬಿಡ್ಪೇರು ಮಗಳು ಅಣ್ಣ ಈ ಸಾಲ ಬರೀ ಕಕ್ಕೆ ಪದ ಬೆಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡ ರೇಗಲ ನಕ್ಕಿಲ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ ರೇಗಲ ಅಂದೆ ತಯಾರಾದಿಪ್ಪಡು ತಯಾರದ್ ಬರೋಡೆ ನೆತ್ತಬರಿಗೆ ಸಮ ಸಮ ತಗಲತೆ ಹಲೋ ಓ ಓ ನಾನು ಮಲ್ಲರಿನ ಸಾಲ ಬೇರೆ ಸಮ ಸಮ ಮಾತನಾಗಲ್ಲ ಅಂದೆ ಹಾ ಎದು ಬೇಕು ನಾವರ್ದ ಇಲ್ಲ ಹಾ ಎದು ಬೇಕು ಬಲ್ಲದ ಇಲ್ಲ ಹಾ ಎದು ಬೇಕು ಬಲ್ಲದ ಮಲ್ಲ ಹಾ ಎದಕ್ಕೆ ನಾವರ್ದ ಮಲ್ಲ ಹಾ ಎದಕ್ಕೆ ಅಡ್ಡಪ್ಪಲೈ ನಾವರ್ದ ಇಲ್ಲ ಆತ ಇದು ಮಾತ್ರ ಬೇಗ ಬೇಗ ಅಂಡ ಬಲೆ ಬಲೆ ನಿಗಲುತ್ತ ಬರ ಅಣ್ಣ ರಡ್ಡು ಪರ್ದಗಳು ಜಾಗೃತಿ ಮತ್ತೆ ಬಿಟ್ರೆಗೆ ಬೆಲೆ ಬಿಟ್ಪ್ಲೇಗೊಂಡು ಬೆಲೆ ಹಲೋ ಊರ ಬತ್ತು ಉತ್ತಾಡತ್ತ ಬರೋದಿಲ್ಲ ಬಿಟ್ರೆಗೆ ಬಿಡ್ರ
ಎಲ್ಲ ಉಂಟು ಬಣ್ಣ ಗಂತರ ತುಂಬಿಕೊಂಡು ಬರೋಚಲ್ಲಿ ಬೊಕ್ಕದಾನೆಗೆ ಉಂತೋಡು ಗಂತರ ಪತ್ತೊಂದು ಬತ್ತೇರೆ ಹಾ ಅಂಚ ಆಪು ಜತ್ತ ಬ್ಲಾಕ್ ದಾರ್ ಪಂಡೇರೆ ಜನಾರ್ದನ ಆಯ್ಕೆ ಗಂತರ ತುಂಬತ್ತ ನಾಪಜಿ ಎಲ್ಲ ಬಿರಿಯಾನಿ ಕೊಡಲೆ ಗಂತರೆ ಉಂತೋಡು ಒಂದು ಅದೇ ಹಾ ಪಂಡ ಮಾತಾಡಲ್ಲ ಗಂತರೆ ಬಿಡ್ಪೋನ ತನ್ನ ಮಂಜಿ ಪಾಲ್ ತುಂಬತ್ತ ನಾಪು ಜತ್ತ ರಡ್ಡು ಪಾಲ್ ತಕ್ಕಲಾಂటి ಜಾಗ್ರತೆ ಮಂತ್ರೋಡು ಗಂತರೆ ಉಂತೋರ ಪಂಡಲ್ ಮುಂತೋಡು ಅಂತ ಸಾಕಾರ ಕೊರೋನೆ ಚಲ ಮಲ್ಪ ಬಡ್ಚೆ ಕೊರಡು ಬಲೆ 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 ಒಟ್ಟು ಬರೋ ರಡ್ಡು ಪಾಲ್ ತಕ್ಕ ಒಟ್ಟು ಗಡಿ ಉಂತು ಬತ್ತ ನಾಡಿ ಬಲೆ ಬಿಡ್ರೇನು ಬೆಲೆ ಹಾಂ 70-80 ದಶಕದ ಕಂಬಳದಾಗೆಲ್ಲ ವರ್ಷ ಈ ಕಂಬಳ ಮಲ್ಪೇರಿನಲ್ಲಿ 7:30 ಗಂಟೆಗೆ ಪೂದು ಟಿಕೆಟ್ ಇದ್ದನು ಕಂಬಳಕ್ಕೆ ತೂದ ಕುಲ್ಲಾಗಿ ಕುಳ್ದ ತಡ ಪೊಂಡ ಟಿಕೆಟ್ಲೇಜಿ ಕುಲ್ಲರ ಸೀಟ್ಲೇಜಿ ಬಿಡ್ಪೇರ ಅಯ್ಯ ಏನಣ್ಣ ಆಯ್ತು ಒಂದು ಆಪು ಆಪುಣ ಪುಗಿಯಲ್ಲಿ ಒಂಜಿ ಸಾಲ್ ಪಡ್ದೆ ಕಂಬಳ ತೂರ ಬೂಮ್ನ ಪಗ ಗಂತು ವಾ ಅಂದ್ರೆ ರಡ್ಡು ಪಾಲ್ ತಕ್ಕಲ ಅನ್ನ ಗಂತು ತೂಲನ್ ನಮ್ಮ ಪತ್ತೊಂದು ಪಕ್ಕಡ ಮೋನೆ ತೋಡ್ತೀನಿ ಬ್ಲಾಕ್ ದಾರ చాపర్ర పోకుండా ఈ పుగెలిత్తిన సాల ఆ సీటు తలుపు పడుకోము పుగెళ్ళ సాలను నమ్మ కుళ్ళుదిన సీటు తడి దీది పోండ మాత్రం ನಂಗೆ ಪೀರ ಬಣ್ಣಗೆ ಸೀಟ್ ತಿಕ್ಕುನಾವು ಇದಿನ ಸೀಟ್ ಇಜ್ಜಿ ಬಸ್ಸುಟ್ಟು ದುಂಬಿತ್ತು ಇತ್ತೆ 12 ಬಂಡ 12 ಪಿದ ಆಯ್ಪುಂಡು ಬೊಕ್ಕೊಂದು ಜನ ಕುಳ್ಳದ ಇಪ್ಪುಂಡು ಇತ್ತೆ ಬಸ್ ಬೋಡಿತಿನಾತುಂಡು ಒಂಜಿ ಬಸ್ ಬುಂಡೈತೆ ಬೆರಿತೆ ಬಸ್ ಬರ ಮೊಗಲಿನ ಬುಡ್ಡು ಸಂಕ ಪುಂಜಕರೆ ಬೋಳದ ಗುತ್ತುಗು ದೇವು ಪುಂಜಕರೆ ಸಿದ್ಧಕಟ್ಟೆ ಪೊಡು ಮದಗ್ಲಿಗೆ ಬಲೆ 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 ರಡ್ಡು ಪಾಲ್ ತಕ್ಕಲ ಬಲೆ ಉಂತವ್ರ ಪಣ್ಣಲ್ ಉಂತವಳು ಸಾಕಾರ ಕೊರೋನಿಕ್ ಬಲೆ ಬೇಗ ಬೇಗ ಅಂದ್ ಬರ್ನಾಗ 5 ನಿಮಿಷ ತಡಾಂಡೆ ಬತ್ತಿ ಬುಕ್ಕಲು 10 ನಿಮಿಷ ಆದ ಅನ್ಪದ್ ಆಯ್ ಜತೆ ಅಡೆಗೆ ಅಪ್ಜಿ ಅಡೆಗೆ ಪನ್ರ ಅಬ್ಜಿ ಪನ್ ನಡೆ ಉತ್ತಾರ ಅಬ್ಜಿ ಪಂಡ್ಯಲ್ಪ ಉಂತವ್ ಅದೇ ಐಕ ಸಹಕಾರ ಅನ್ಮನ್ಪುಣ್ಣಮ್ಮ ಇತ್ತಮ್ಮ ಪಂಡ್ಯಲ್ಪ ಉಂತಾರ ಪಂಡ ಉಂತು ಬಾ ಕಡೆ ದುಮ್ ಬರ್ಪಣ ಪತ್ನ ಒಂಚೂರು ದುಂಬುಲ್ಲ ತನ್ನ ಒಂಚೂರು ದುಂಬ ಅಂಚ ನಾಪಣ ಇಂಚ ಪದ 7 ವರ್ಷ ಕಂಬುಲ ಪೇಟ ತಗಲಿನ ವರ್ಷ ಅಲ್ಲ ಮಾದ ಬುಡುಗ್ನಾಗಲಿನ ವರ್ಷ ಅಲ್ಲ ಅದೇ ಪೇಟ ತಗಲು ಕಂಬಳ ಉತ್ತಾರ ಪ್ರಯತ್ನ ಮಾತ ಬುಡುಪುನಾಗ್ಲಿ ನೀರ್ಲಿನ ಉತ್ತಾರ ಆಬ್ಜಿಂದ ನನ್ನ ಪ್ರಯತ್ನ ಬಲೆ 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 ದಾದ ಬಲೆ ಸಂಕ ಪುಂಜಕರೆ ಬೋಳದ ಗುತ್ತುಕು ದೇವ್ ಪುಂಜಕರೆ ಸಿದ್ಧಕಟ್ಟೆ ಪೊಡ ಬದಗಲಿಗೆ వా ఎరును లెప్పర పనిపేరు ఆ ఎరును మాత్రం నీకు లెప్పుడు ಬದಲ ಅದು ಪೂರ ಎರುನು ಲೆತ್ತ ನಿಕ್ಲಿ ಗಂತರ ತುಂಬುಕೊಣಪ್ಪಣ ರಡ್ಡು ಪಾಲ್ತೇರು ಮುಂಚೆ ಬರ್ತಾನ ಒಂಚೂರು ಸಹಕಾರ ಕೊಡ್ಪಾರ ಪ್ರತಿ ಸತಿಲ ಪಣ್ಣೊಂದು ಇಪ್ಪನತ್ತ ನಿಕ್ಕಲಿ ಮುಂತ ಜಾಗ್ರತೆ ಮಲ್ತೋನಿ ಗಂತರ ಉಂತೋರ ಮುಂತಲೆ ಬಲ್ಲೆ ಬಲ್ಲೆ ತಡ ಮಾಡ್ಕೊಡ್ಚಿ ಬಲ್ಲೆ ದಾದ ದಾದೊಂದು ಅಂತು ಬಲೆ ಬಲೆ LKG 7th ಪೋನಿಟ ಜೋಗ್ಲಿನ ಒತ್ತೆರಡು ನಮ್ಮ ಶಾಲೆ ಕಡಪ 7th 8th ಪಾಸ್ ಆಯಕ ಉಮೇದ್ರಿ ಜೋಗ್ಲು ಶಾಲೆಗೆ ಹೋಗು ಇಂಕ ಶಾಲೆಗೆ ಪೋಡೆ
PUCD ಏನು ಪುಣ್ಯ ಸಬ್ಜೆಕ್ಟ್ ದನಿ ಬೋರ್ಡಿಂಗ್ ಸ್ಕೂಲು ಡಿಗ್ರಿಗೆ ನಮ್ಮ ಬೋರ್ಡ್ ಇತ್ತನೇ ಡಿಗ್ರಿ ಅವಳು ಬಲೆ ಬಲೆ ಅಂದ ಒತ್ತಾಯ ಇಡುವ 7ನೇ ಮುಟ್ಟ ಕಡಪ ಒತ್ತಾಯ ನಮ್ಮ ಮಲ್ಪರ ಪರಿಸ್ಥಿತಿ ನೀ ಕಮಲದ ಪರಿಸ್ಥಿತಿ ಆತ ಬಲೆ ಬಲೆ ಹೊರ ಬಲೆಗಂತಗೆ આપણે આપ જોડતે આઈ જોડતે ಫೇಸ್ಬುಕ್ ಮಾತ್ರ ತೂಪ ಕೆಲವು ಕೂಲಿಡು ತುಚ್ಚಿದು ತಾರಡಿ ತೆಪ್ಪು ತೆಪ್ಪು ಅಗಲು ತೆತ್ತರು ನಮ್ಮ ತೆಪ್ಪರನ್ನು ನಮ್ಮನ್ನ ಕೂಲಿ ತಾರಾಯ್ದ ತೆಪ್ಪುಡಿ ಪನ್ಪು ನಮ್ಮ ಆದಬುಡ್ ನೈಟ್ ಆಗ್ಲಿ ಹುಷಾರೇ ಕತೆ ಕತೆ ಆಯಾ ನನ್ನ ಉದ್ಯೋಗ ಆಯಾಗಿ ಇಪ್ಪನು ಆತ ತಾಯಿಗ್ರು ಹುಷಾರುಳ್ಳೇರೆ ಗೊತ್ತನು ಗೊತ್ತನು ಸಂಕಪುಂಜಕರ ಬೋಳದ ಗೊತ್ತು ದೀಪುಂಜಕರ ಸಿದ್ಧಕಟ್ಟೆ ಪೊಡುಂಬದಗಲಿ ಏಪ ಸರಿಯಾ ಒಂದು ಪಂಡ್ರಲ್ಲ ಕಣ್ಣು ಬಚ್ಚಿನ ನಾನು ಅನ್ನರ ಪತ್ತ ತಾಲಜಿ ವಿಜಯರೇ ಆ ಎಲ್ಲೂ ಉಂಟು ಬಾ ಬೊಕ್ಕದಾದ ಸ್ಟೆಪ್ ಒಂಜಿ ಪಜ್ಜೆ ಒಂಚೂರು ಡುಮ್ ಅಲ್ತು ಬಿಡ್ಕನ ಅನ್ನೋ ಪ್ರಯತ್ನ ಆಪುಜಿ ಆಪುಗ ಅಕ್ಕಲಿಗೆ ಆಪುಜಿ ಅವು ಆಪುಜಿನ ಆಗ್ಲೇಲ ಗೊತ್ತುಂಡು ಅಕ್ಕನ ಪ್ರಯತ್ನ ನಮಕ್ಕ ಬಲೆ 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 ಜನನ ನಂಗೆ ಸಾಮಾನ ಗಂಜಿ ಬಂದ್ರಲ್ಲೇ ಬಲೆ ಬಲೆ ಐತೆ ಬಿಡಪ್ಪ ಬಲೆ ಬಲೆ ಒಂದು ಮಿನಿಟ್ ಬುಡಚ್ಚಿ ತಾಂತ್ರಿಕ ಅಡಚಣೆಗಾಗಿ ಕ್ಷಮಿಸಿ ಅದೇ ಅಂದ ಪೂಜೆ ಬೋದು ನಿಲ್ಪನ ಬಿಡಲಿ ರೆಡಿ ಅಲ್ಲೇ ಹಲೋ ಓ ಸರಿ ಅನ್ ಬಿಡೋಲಿ ಇಂದು ಎಂಕಲ್ ನಾನು ಬಿಟ್ಬಿಡಿ ಬರ್ತೇನೆ ಬಂದಿಲ್ಲ ಬಲೆ ರಡ್ಡು ಪಲ್ದಗಳ ಬಲ ಜಾಗ್ರತ ಮಲ್ಪಲೆ ಸಾಕಾರ ಕೊಡ್ಲಿಕ್ಕೆ ಅಂತ ಮುಂತವ್ರು ಬಣ್ಣ ಮುಂತವಡು ನಾ ರಡ್ಡು ಪಲ್ದ ಇರಲು ಮುಂತು ಬಾಗತ್ತೆ ಸಾಕಾರ ಬಲೆ ಲೆತ್ತೆ ಬಲೆ ಸಂಕ ಪುಣ್ಯಡ ಬೋರದ ಗೊತ್ತದೆ ಪುಣ್ಯಡ ಸೀತೆಕಟ್ಟೆ ಬೋಡಂಬ ಸಂಕು ಪುಣ್ಯಗರತ್ತ ಸಂಕು ಪುಣ್ಯಕರತ್ತ ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲು ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದ 12:45 12:76 ಕಕ್ಕೆಪದ ಬರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡನೆಲ್ಲು ಸಂಕುಪುಂಜಗರಟ್ಟೆ ದೇವಪುಂಜಗರ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರ ನೆಲ್ಲು
ಈ ಸಾಲದವರಿಗೆ ಬಲ್ಲದ ಮಲ್ಲ ಸಮ ಸಂಬತ್ತಾಗಲು ಬರೋಣ ತಡ ಮಲ್ಪರ ಬರಲಿ ಸಹಕಾರ ಕೊರೋಣಿಗೆ ಇದು ಬೆರಿತ ಸಾಲಿಗೆ ಬರೋಡು ಬಲ್ಲದ ಮಲ್ಲರ್ಲು ಪದವ ಕಾರಣಕ್ಕೆ ಪ್ಲೇವಿಡ್ ಸೋಜನ 2 ನಂಬರ್ ದಿಲ್ಲ ಕೋಳೂರು ಬೈಯಲ್ ಪಿಆರ್ ಸೆಟ್ಟಿನ 1 ನಂಬರ್ ದಿಲ್ಲ ಅಂಚೆ ನಾಬರ್ದು ಎಲ್ಲಿರಲ್ಲ ಸಾಲಿಗೆ ಎತ್ತಲ್ನೆ ಅಖಿಲ ಬರೋಡು ಅಗಲ ಬರೋಡು ನತ್ತಿ ಏರನ್ ಎತ್ತಲ್ನೆ ಸುರುತು ಸಾಲಿಗೆ ಏರನ್ಲೆ ಫಂಡಾರ ತೆಗಡೆ ಲೆಪ್ಪೋ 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 ಕಾರ್ಯ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ್ಲ ತಲಪಾಡಿ ಕಾರಂತರ ಬಾಲ್ ಚಂದ್ರಶೇಖರ ಪಕ್ಕಲ 2 ನಂಬರ್ ದಿಲ್ಲ ಬರೋಡಣ್ಣ ಹಾ ವೇಣೂರು ಮುಳ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಕಾಂತಾವರ ಮಂತೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಪೂಜಾರಿನ 1 ನಂಬರ್ ದಿಲ್ಲ ಆಯ್ತು ಬೆರೀಕ್ ವಾಮಂಜು ತಿರುವೇಲಿಗತ್ತು ನವೀನ್ ಚಂದ್ರ ಆಳ್ವಿನ 1 ನಂಬರ್ ದಿಲ್ಲ ಪುತ್ತಿಗೆ ಜಲಗೊಳಿ ಭಾಸ್ಕರ ಸುಂದರ ಕೋಟೆ ಅಂಡ್ರೆಗಿಲ್ಲ ಸರಿ ನಿಟ್ಟಪುರಪಡಿ ವಿಹಾನ್ ಕೋಟೆ ಅಂಡ್ರೆಗಿಲ್ಲ ತೋಡೋರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿಗಿಲ್ಲ ಆ ತಯಾರದಿ ಪಡನ ಪಟ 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 ಸಾಲ್ ನಿಖಿಲ್ನ ಎಲ್ಲೆಲ್ಲ ಪದ ಬರೋಡು ಈ ಐದವರಿಗೆ ಬಲ್ಲದ ಒಳ್ಳೆ ಸಾಲ ನಿಖಿಲ ತಯಾರಾದಿ ಪೋಡು ಈ ಸಾಲ ಒಂಜಿತೆ ಬೇಗ ಬಿಡೋಡು ನಿಗ್ಲು ಈ ಸಾಲ ಬಲ್ಲುದ ಮಲ್ಲರಿನ ಸಾಲ ಒಂಜಿ ಬೇಗ ಬುಡಿಯಾಟ ಹಾ ಕಂಬಳ ಒಂಚೂರು ಚಾಲನೆ ಬೇಗ ತಿಕ್ಕೊಡು ಅದೇ ನಮ್ಮ ಎಣ್ಣಿನಾತ್ ಬೇಗ ಐಜಿನ್ಲ ಹಾ ಭಾರಿ ಒಂಜಿ ತಡ ಅಂದ್ರೆ ಕಂಬಳ ಮುಗಿ ಪರಾಪನು ಒಂಜಿ ಪ್ರಯತ್ನ ಬಲೇನ ಕರೆಕ್ಟ್ ದಾರ ಒಂದು ಕಕ್ಕೆಪದ ಪರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರನೇರು ಸಂಕ ಪುಂಜ ಕರೆಕ್ಟ್ ನಕ್ರಮಾವದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೇರು ದೇವ ಪುಂಜ ಕರೆಕ್ಟ್ ಕಟ್ಟು ಬಲ್ಲಾಗಲಿ ಉಳ್ಳೇರಪ್ಪ ಉಳ್ಳೇರಿ ಹಾ. కొంచెం పల్లకి నాయర్ పగర్ దాని పక్కన వాకల్లో పగర్ అందులేరు ಪಗಾರೊಂದಿಲ್ಲ ಕಂಬಳ ನಮಕ್ ಬೋಡು ಕಂಬಳ ಪುರ್ತುಕು ಸರಿಯಾದ ಲಿಪ್ಪನಾಗ ನಮಕ್ ರೆಟ್ಟಿ ಪೋಡು ನಮ್ಮೆರ್ಲು ಎಡ್ಡ ಬಲ್ತಂದನ ನಂಗೆ ಬಹುಮಾನ ತಿಕ್ಕೊಡೆ తిక్కోడే ಇದು ಮಾತ ವ್ಯವಸ್ಥೆ ನಮ್ಮ ಮನ್ಪುವ ಪೊರ್ತು ಗೊಂಜಿ ಬೆಲೆ ಕೊರ್ನ ಗುಣ ಏಪನ ಮಾಡ ಬರ್ಪುಂಡ ಆನಿ ಕಂಬಳಗೆ ಪೊರ್ಲುದ ಮರ್ಯಾದೆ ತಿಕ್ಕೊಂಡು ಇನಿ ಕಂಬಳ ಅನ್ಪಂಡ ಮಾತ ಜನಕ್ಲಿಗ್ಲಿನ ಗೌರವಿಸಬಿರು ಕಂಬಳದಾಗ್ಲಿನ ಪನ್ನಾಗ ಹೆಮ್ಮೆ ನಂಗೆ ಇದು ಮಾತ ಪೊರ್ಲುದ ನೀ ಕಂಬಳ ನಿಗ್ಲಿ ಉಲ್ಲರತ್ತ ಪಂಡದು ನಿಗ್ಲಿನ ಓಲೇ ಇತ್ತಂದೆಲ್ಲ ಕಂಬಳದಾಗ್ಲಿಂದ ನನಗೆ ನೀವು ಭಾರಿ ಬುದ್ಧಿವಂತರಿ ಬಂದು ಬೆಂಗಳೂರು ಪೋಣ್ಲ ನಾ ಮಾಡಪಾತೇರು ಅಂಡ ಈತ ಮಾತ ನಮ್ಮ ತಡ ಅದು ಈತ ತಡ ಮಲ್ಪನ ನಮ್ಮ ಉತ್ತಾಯಿ ಜಡ ಕಂಬಳನ ನಿಮ್ಗೇನು ಕೆಲಸ ಇಲ್ಲ ಬಿಡಿ 2 ದಿವಸ ಹೋಗಿ ನೀವಲ್ಲಿ ಕೇಸಲ್ಲಿ ಒದ್ದಾಡ್ತೀರಾ ನಮಗೆಲ್ಲ ಅದಾಗಲ್ಲಪ್ಪ ನಮ್ದು ಏನೇ ಇದಿರುವುದು 1 ಗಂಟೆ 20 ಓವರ್ನ ಮ್ಯಾಚ್ ಮಾತ್ರ ಅಡಿ ಬರ್ತೀರಿ ಅಂಚಾರ ಬಲ್ಲಿ ಮುಖ ಸಟ್ರಲ್ಲಿ ಒಂಜಿ ಸ್ವೀಟ್ ತಿನ್ಪನಮ್ಮ ಅವ್ರು ರುಚಿಟ್ಟು ತಿನ್ನೋಡು ಒಂಜಿ ಪ್ಲೇಟ್ ಕೇಕ್ ತಿಂದಿನ ರುಚಿ ಆಮಡು ಅಣ್ಣ ಬಲೆ ನಿಖಿಲ 2ನೇ ಪ್ಲೇಟ್ ಕೇಕ್ ತಿನ್ನಾಗ ಪೊರ್ಚಿನ್ನಾಮಡು ಮೂಜಿನದ ಕೊರ್ನಲ್ಲ ತೂವರನಂಕ ಅಬ್ಜಿ ಇಂಜ ಮುಖ ಸಟ್ರು ನಂಚಿನ ವ್ಯವಸ್ಥೆ ಯಾರು ಬಲ್ಲಿ ಕಂಬಳ ನಮ್ಮ ಪ್ರೀತಿ ಸಭಾ ಕಂಬಳ ನಮ್ಮ ಪಾಲ್ಪಡೆಪ ಕಂಬಳ ಪೊರ್ತುಗು ಮುಗಿಡ ಕಂಬಳ ಪಾಲ್ಪಡಬನ ಪ್ರತಿ ಒರಿಯಾಗಲೂ ಅವು ಗೌರವ ಅಂತ ಪಡೆದು ನಿಲ್ತೀರಿಯೋ ನೋಡು ಹಲವಾರು ಜನ ಒರಿಯರಿ ಒಂಜಿ ಮೊಬೈಲ್ ಉಪಯೋಗ ಮಲ್ಪನಾಗ್ಲಿ ಒಂತೆ ಬಡ್ ಮಂಡೆ ಆತ ಕೆಲದಾಗಲ ಮುಜಿ ನಂಬರ್ ಇಪ್ಪುಂಡು ಆಗ್ಲಿ ಕಂಪ್ಲೀಟ್ ಆಫ್ ಆತೇರು ಅಂಚ ಒಂದೇ ಮೊಬೈಲ್ನ ಪತ್ತೊಂದು ಕಂಬಳ ನಮ್ಮ ಪಾಲ್ಪಡೆವು ಪುರ್ತುಗು ಸರಿಯಾದ ಬರು ಅಣ್ಣ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ 2 ನಂಬರ್ ದಿರಲ್ಲ ಕೋಳೂರು ಪೈಯಲ್ ಪಿ ಆರ್ ಶೆಟ್ನ 1 ನಂಬರ್ ದಿರಲ್ಲ ನೆತ್ತ ಬೆರಿತ ಸಾಲ್ಗೆ ನಿಲ್ತಾ ಇರೋರು ಬರೋಡಾಕಲ್ಲ ಬತ್ತಾರ ತುಲೆ ಪದವದಾಗ್ಲಿ ಇರ್ಲಿ ಪೋಯನಣ್ಣ ಸಮಾಸವನ್ನು ಕೂಳೂರ್ದಾಗ್ಲಿ ಇರ್ಲಿ ಜರತಿನ ಕೂಳೂರ್ಲ ಪದವ್ ಬಿ ನಿಗ್ಲ 6 ತಾರೀಕು ಬರೋಡು ಬರೋಡಾಕಲ್ಲ ನಮ್ಮ ಕುಡ್ಲ ಚನ ನೇರ ಪ್ರಸಾರ ತುಪ್ಪ ಪ್ರತಿ ವಾರ ಈ ಕಂಬಳದ 8ನೇ ಇಂಚ 7 ದಾನೆ ಕತೆ ಮಾತ ಮಾಹಿತಿ ಕೊಡ್ಪ ಕಂಬಳೊಂಜಿ ಪೊರ್ತುಡು ಮುಗಿಪ್ಪು ಒಂದು ಧೈರ್ಯ ನಮ್ಮ ಪಂತ ನಮನ ವಾ ಧೈರ್ಯ ಅಲ್ಲ ಇಡೇ ಬರ್ನಾಗ ಧೈರ್ಯ ಕೆಟ್ಟದ್ದು ಬೋಗು ಅಲ್ಲ ಅಲ್ಲ 2 ಕೇಂದ್ರ ಅನ್ನೊಂದು ಕಂಬಳೊಂಜಿ ಬೇಗ ಮುಗಿಯೋಡಪ್ಪ ಲೇ ನಿಖಿಲ್ ಚಪ್ಪಲೆ ಕುರ್ಚಿದ್ ಬೈ ನಿಖಿಲ್ ಏತು ಪನ್ಪಡಮ್ಮ ಏರಿಗೆ ಕೆಂಪು ಬನ್ನಿ ಕೆಂಪು ಬನ್ನಿ ಅಂದ ಓಯ್ ಪುದರ್ ಮಾರ ಪುದರ್ ಹಾಳು ಮಾಡ್ಬಿಡ್ತಿ ಪುದರ್ ಬನ್ನೋಡ ಪುದರ್ ಹಾಳಾಬುಂಡ ಪನೊಡಿಚ್ಚಿ ಪುದರ್ ಹಾಳಾಪನ ಪನ್ ಪುದರ್ದಲ್ಲಿ ಒರ್ತೊನ್ನ ಚಾನ್ಸ್ ಉಂಡೆ ಪನ್ಲೆ ಎಡ್ಡ ಪುದರ್ದಾಗ ಅವತ್ತಂದ ಇರು ಪಂಡರ್ದಂಡ ಇಲ್ಲಲ್ಲಿ ಪೋದು ಪುದರೇ ಚೇಂಜ್ ಮಾಡ್ಬೇಕು ಕೂಡ ಪೇಪರ್ ಕೊಡ್ದು ಆಯ್ತು ಮತ್ತೆ ಭಾರಿ ಬೇಲೆ ಉಂಡಾಯ್ತು ಪುದರ ಬದಲಾವಣೆ ಅವಡಂಡ ಓಯ್ ದುಡ್ಡು ಓಯ್ ಕಪ್ಪಂಗಿದ್ದಾರೆ ಬ್ಲಾಕ್ ಶರ್ಟ್ ವಾಕ್ಯ ಒಂದು ಇಂಗ್ಲೀಷ್ ಬಲ್ಲೆ ಇದೆ ಅದ ನಮಗೆ ಲಾಯರ್ ಕೊರಿಯರ್ ಬನ್ನೆ ಅರೆ ಕನ್ನಡ ತುಳು ಅರ್ಥ ಅತಿ ಆಯ್ತು ಹಾ ಇಂಗ್ಲೀಷ್ ಬಂಡ ಅರ್ಥ ಆರು ಇಂಗ್ಲೀಷ್ ಇದ್ದಾರೆ ಇರಿಗೆ ಗೊತ್ತಿತ್ತು ಇಂಗ್ಲೀಷ್ ಬುಡಿ ಇದೆ ದಾಲ ತೊಂದರೆ ಬೊಕ್ಕ ಅರ್ಥ ಮಾಡ್ತಾನೆ ಅಣ್ಣ ನಾಯರ್ ಕೊರಿಯರಾ ನಾಯರ್ ಕೊರಿಯರ್ ಇರಲಿ ಬುಕ್ಕರಿ ಮಾಮೂಲ್ದಾರ್ ಉಳ್ಳೇರಿ ನನಗೆ ಮುಂಡಾಸ್ ಕಟ್ಟದ ಕನ್ನಡ ಕದಿದೆ ಹಾ ಆರೆ ಪಂಡ ಆರು ಉತ್ತರ ಬುಕ್ಕರಿ ಬಿಡತ್ತೆ ಆರ್ನ ಪುಗಿಲ್ಗೆ ಆರು ಕೈ ಕೊಡಿ ಕನ್ನಡ ಮಾಮೂಲಾರ್ ಮಾಮೂಲ್ದಾರ್ ಅದು ಕನ್ನಡಕದಾರ ಪ್ರಾಯದಾರ ಅರ್ಥ ಅವಂತ ಪ್ರಯಾತನಿ
ನೆನಪು ಜಾಗ ಪ್ರಾಯ ಗೊತ್ತಾಗ್ತಿ ಮಾತ್ರ ಅಣ್ಣ. ಓಯ್ ಅಣ್ಣ ಎಕ್ಕೆಪದ ಬರಿಂಗಾಲಿ ಶಿವಮ ವೆಂಕಪ್ಪ ಗೌಡರು ಸಂಕುಪುಂಜ ಕರೆಕ್ಟ್ ನಕ್ರಮೋದನ ಶಾಂತಿ ಚುಕ್ರ ಬಂಡಾರ ದೇವಪುಂಜ ಕರೆಕ್ಟ್ ಅಣ್ಣ ನೇರ್ಪಗರ್ಲಿ ಮಾತು ಬಲ್ಲವನಿಗೆ ಜಗಳ ಇಲ್ಲ, ಊಟ ಬಲ್ಲವನಿಗೆ ರೋಗ ಇಲ್ಲ. ಅದೇ ನಿನ್ನ ಮಾತು ತೆರೆಯೋ ನಮ್ಮ ಪಾತ್ರ ಉಂಡಲ್ಲ, ಎದುರ್ದಾಗ ಬೇನಾಪನಂಚಿನ ಪಾತ್ರನ ಮಾಡಬಾರವಲ್ಲಿ. ಬಲೆ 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 ತುಂಬಲೆ ಬಲೆ ನಿಖಿಲ್ ಬಲೆ ನಿಖಿಲ್ ಬಲೆ ಶಂಕ ಪುಂಜಗರ ಕಕ್ಕೆ ಬಲ ಬರಂಗಾಲಕ್ಕೆ ದೇವ ಪುಂಜಗರ ನಕ್ರಮೋದರ ನಿವಾಸಗೆ ಒಂಜಿ ಸಾಲದಲ್ಲಿ ಮಲ್ಪಲೆ ಅಂದೆ. ಕಕ್ಕೆಪದ ಬನಗಾಲ ಶಿವಮ್ಮ ವೆಂಕಪ್ಪ ಗೌಡ ನೆಲ್ಲು ಸಂಕಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ನಕ್ರಮ ಹೋದ ನಿವಾಸ ಈಶಾನ್ ಚಕ್ರ ಮಂಡಲ ನೆಲ್ಲು ನೆತ್ತಬೆರಿಕೆ ಬಲ್ಲದ ಮಲ್ಲನ ಸಮಾಸಮ ಬತ್ತಂಕ ತಯಾರಾದಿಪ್ಪೋಡು ತಡ ಮಲ್ಪರವಲ್ಲಿ ಪದವಕಾನಕ ಪ್ಲೇವಿಡಿ ಸೋಜನ 2 ನಂಬರ್ ತೆಲ್ಲ ಕೂಳೂರು ಪಯ್ಯಲ್ ಪಿಯರ್ ಸೆಟ್ಟನ 1 ನಂಬರ್ ತೆಲ್ಲಲ್ಲ ಅದೇ ಬರಳು ಎಕರ್ದಾಗ ಮಾತ್ರ ತಡ ಮಲ್ದಿರಣ್ಣ ನಮ್ಮಂಜಿ ಬೇಗ ಬಿಡ್ರ ಆಪನ ತೂಕ ಅದೇ ಬಲೆ ಬಲೆ ಲೆತ್ತ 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 ಅನ್ನಂತ ಸಾಕಾರ ಗಂತಲು ಉಂತವ್ರ ಬಂಡಲ್ ಮುಂತವ್ರು ಇರ್ಲಿ ಸರಿ ಮಲ್ಪರ ಅವನ ತೋಲೆ ದುಂಬರೊಡ್ಜೆ ಪದವಕಾನರ್ಕದಲ್ಲಿ ಪಾನಣ್ಣ ಅಲ್ಲಿ ಪದವಕಾನರ್ಕದಲ್ಲಿ ಬತ್ತೀರಿ ಕೂಳೂರು ಪೊಯ್ಯಲ್ಲಾಗಲಿ ಬತ್ತೇನಡ ಅದೇ ಅಣ್ಣ ಕೂಳೂರು ಪೊಯ್ಯಲ್ಲಾಗಲಿ ಬೋಡಣ್ಣ ಕೂಳೂರು ಪೊಯ್ಯಲ್ಲಾಗಲಿ ಪದವಕಾನರ್ಕದಲ್ಲಿ ಬತ್ತೀರ ಅವಳು ಕೂಳೂರು ಪೊಯ್ಯಲಿಯೇ ಈ ಸಾಲದ ಬರಿಗೆ ಬಲ್ಲದ ಮಲ್ಲರನ್ನ ಸಮ ಸಂಪತ್ನಾಗಲಿ ಎನ್ನ ಬರಿಗೆ ನಾವಿರ್ದಿಲ್ಲ ಅದು ಬರಿಗೆ ಬಲ್ಲದಿಲ್ಲ ಇದು ಬರಿಗೆ ಬಲ್ಲದ ಮಲ್ಲ ಬಲೆ ಅಣ್ಣ ಬಲೆ ಲೆತ್ತ ನಿಗ್ಲು ಅವನು ಬದು ಪಿರ ಆತ್ ಪಿರ ಬದು ಅಂತ ನಾಪ್ನ ಆತ ಪೊರ್ಲುಡು ಬಲೆ ಅನ್ನ ನಿಗ್ಲಿನ ಮತ್ತೆ ಎತ್ತು ಪೊರ್ಲುಡು ಲೆತ್ತನು ಬಲೆ ಸಾಕ ಆತ ಬಲೆ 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 గంతకులోని ప్రయోగం అంతొందుండు ಗಂತದ ಸುರೂತ 5 ನಿಮಿಷ ನಮ್ಮ ಪಂಡದು ಬಿಡ್ರ ಅವು ಆಯ್ಜಿನಂಡ ಸೈರನಾಗ ಬಿಡ್ರ ಬಲೆ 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 ಸಂಘ ಮುಂಜಾರ ತಗ ಬಲೆ ನೂತ 40 ಜೊತೆ ಇರ್ಲಿಕ್ಕೆ 135 ಸಾಲ ಒಂಜಿ ಸಾಲಿಗೆ 5 ನಿಮಿಷ ಅಂತ ಬಂದಲ್ಲ ಬಿಡ್ಬೇಡ 675 ನಿಮಿಷ 11 ಗಂಟೆಗೆ ಸ್ಪರ್ಧೆಯಲ್ಲಿ ಮುಗಿಪರ 5 ಗಂಟೆಗೆ ಸುರಾಯನೆ ಕಮ್ಮಡ ಬುಲ್ಪುಗೆ 5 ಗಂಟೆಗೆ ಸ್ಪರ್ಧೆ ಮುಗಿ ಹಲೋ ಬಿಡ್ಬೇಡ
ಅಣ್ಣ ಮುಂತವ್ರು ಪಣ್ಣ ಅಲ್ಪ ಉಂತೋಡು ಅಣ್ಣ ಪ್ರತಿ ಸತ್ಯ ಪಣದಿಪ್ಪು ಅಲ್ಪ ಉಂತಲೆ ಪಣ್ಣೊಂದು ಆ ಪರ್ತಿಂಗ್ಲ ಏನು ಉಂತಾರ ಬಜಾ ಓ ಎತ್ತಡಿ ತುಂಬ ದಯರ್ಲೆ ಬತ್ತ ಬರ್ಪ ನಿಗ್ಲೆ ಒಂದು ನಿಗ್ಲ ಕೊರ್ಪ ಸಹಕಾರ ನಿಗ್ಲೆಗೆ ಈ ನಮೂನಿ ಮಾತು ತಡ ಆಂಡ ಉಂತಲೆ ಉಂತಲೆ ಬಿಡ್ತಾರೆ ಉಂತವ್ರು ಪಣ್ಣ ಅಲ್ಪ ಉಂತಲೆ ಲೆಪ್ಪರಿತನ ಲೆತ್ತನು ಇರು ಓಡಿ ಪಂಡೆರಡು ಉತ್ತಲೆ ಆಯ್ತು ಅದೇ ಅಪ್ಪಣ ಸರಿ ಮಲ್ಪಾರ ಮಲ್ಪೇರ ಅಡೆಗೆ ಒಂದು ಸಾಕಾರ ಕೊಲ್ಲ ಸರಿ ಮಲ್ತಾನೆ ಅಣ್ಣ ಹಾಂ ಒಂತು ಬೇರೆ ಒಂಚೂರು ಒಂತೆ ಒಂತೆ ಬರ್ತೊಂದು ಸರಿ ಮಲ್ಪಡೆ ಒಂಚೆ ಪಕ್ಕಡೆ ಬಲಿ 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 ಅಡಿಗೆ ಸರಿ ಮಲ್ಪಡಿ ಆಯ್ತು ಜನ ಬರ್ತೀವಿ ಬಿರಬಲ್ ಏಪಲ್ಲಿಂದ ಸಾಲ ಅಣ್ಣ ಬಲೆ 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 ಎತ್ತಾಡಿ ಹಲೋ ಉಡುಪರ ಶಂಕು ಪೂಜೆ ಕಕ್ಕೆ ಪದವು ದೇವ ಪೂಜೆ ನಕ್ರಮ ಹೋದರಗೆ ರಡ್ಡು ಪಲ್ಲ ಈ ಕಡೆ ಭಾರಿ ಬೇಗ ಬೇಗ ಬಿಡ್ತೀರಿ ಸಾಲ್ ಮಾತ್ರ ಪುಸ್ತಕದಲ್ಲಿ ಇರುವಂತೆ ಬರೆದಿರುವಂತೆ ಜೀವನ ಮಾಡ್ಲಿಕ್ಕೆ ಕಷ್ಟ ಆಗ್ಬೋದು ಪುಸ್ತಕದಲ್ಲಿ ಬರೆಯಬಹುದಾದ ರೀತಿಯಲ್ಲಿ ಬದುಕಲಿಕ್ಕೆ ಸಾಧ್ಯ ಉಂಟು ಆಯ್ತು ಜನ ಪನ್ಪನ ನಿಚ್ಚಿ ಆ ದಿನ ಬಡ್ಚಿ ಪನ್ಪನ ಬಿಡ್ಸಿ ಬರ್ಚಿ ಬರ್ಚಿ ಅಗ್ಲಿ ಏತ್ ಪುಸ್ತಕ ಆಬಿಡ ನನ್ನ ಪೇರು ಆಪಕ ಪನ್ನಲ್ಲ ಅಂದಪ್ಪ ದಾನ ಹಚ್ಚರುತ್ತೆ ರಟ್ಟು ಪಾಲ್ದೆಲ್ಲ ಭಾರಿ ಕ್ರಮಟ್ಟು ಉಂಟುದಾನ ದಾಯ ಆಪುಜ ಬಲೆ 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 ರಟ್ಟು ಪಾಲ್ದಾಕ್ಲ ಬಲ್ಲೆ ತಡ ಮಲ್ಪಡ್ಚಿ ಬಲ್ಲೆ ಹಲೋ ಉಡುಪೇರ ಉಡುಪೇರ ಓಡೆ ಬಿಡು ಸಂದರ್ಭ ಹಚ್ಚಾಡ್ರು ಭಾರಿ ಒತ್ತಾಯಿಡೋರಿ ದಸ್ಕತ್ ಪಾಡ್ರ ಹಂಡರಿಗೆ ದಾನ್ ಹ್ಯಾಂಡಲ್ಲ ದಸ್ಕತ್ ಪಾಡ್ಜರಿ ಕಡೆಗೆ ದಸ್ಕತ್ ಪಾಡ್ನಾಗ ಒತ್ತಾಯದ ಮೇರೆಗೆ ಮಾಧವನ ರುಜು ಬರೀರಿ ಅಂಚ ಈ ಒತ್ತಾಯಿಡ ಮುಗ್ಲಿನ ನಮ್ಮಲ್ಲಿ ತಂದು ಬತ್ತಲೇಕ ಹಾಕೊಂಡು ಬರ ದಾದಕ್ಕೆ ನಮ್ಮನ ಸ್ಪರ್ಧೆ ನಂಗೆ ಕುಮೇದು ಬೋಡು ನಮ್ಮ ಇರಲಿ ನಮ್ಮ ಪತ್ತು ಉತ್ತದ ಗಂತಡೆ ಇರುತ್ತವಳು ಸಮ ಇದ್ದಿನ ಪನ್ ಪೂಜೆ ಇருந்து ಪೂರ ಮಾದ ಪುಡ್ಪನಾಗಲಿಲ್ಲ ಗೊತ್ತು ಇರಲಿರಂಗಲೇ ಗೊತ್ತು ಬಲೆ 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 ಶಂಕು ಪುಂಜಗರ ಕಕ್ಕೆ ಪದವು ದೇವ ಪುಂಜಗರ ನಕ್ರಮ ಹೋದರ
ಬಲೆಣ್ಣ ಎತ್ತೋನೆಣ್ಣ ಶಂಕು ಪುಂಜದ ಕಕ್ಕೆ ಬದಲಾಗಲಿ ದೇವ ಪುಂಜದ ನಕ್ರದಾಗಲಿ ಕೂಳೂರ್ದಾಗಲಿ ಬರ್ತೀರಿ ಇರ್ಲು ಶಂಕ ಪೂಂಜಕರ ಕಕ್ಕೆ ಬದವ ಬರಂಗಾಲಗ ದೇವ ಪೂಂಜಕರ ನಕ್ರಮಾವತಾರದಾಗಲಿಗೆ ಶಂಕುಪೂಂಜ ಕರುತ್ತ ಕಕ್ಕೆ ಪದವ ಪೆರಂಗಾಲೆ ಶಿವಮ್ಮ ವೆಂಕಪ್ಪ ಗೌಡರ್ನರ್ಲು 1268 1290 ಅಣ್ಣ ಸಮ ಬೆಲೆ ಬತ್ತಿರತ್ತ ಹಲೋ ಓ ಭಾಗವಹಿಸಿ 25 ಜೊತೆ ನಾಗರದ ಮಲ್ಲರ್ಲಡೆ ಹಾ 4 ಜೊತೆರ್ಲು ಕೂಟ ಹೊಡಿತಾರಣ ಸೆಮಿಫೈನಲ್ ದ ಕರೆದಪ್ಪರ ಹಾ 20 ಪಾಣಿಲ ಬಾಡ ಪೂಚಾರ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರ್ಲ ಹಾ ಬೋರ್ಲ ಗೊತ್ತು ಸತೀಶ್ ಶೆಟ್ರ ಒಂಜಿನ ನಂಬರ್ ಇರಲಿಲ್ಲ ಕಕ್ಕೆಪದ ಬೆರಂಗಾಲ ಶಿವಮ್ಮ ವೆಂಕಪ್ಪ ಗೌಡರ್ಲ ಬರ್ತಾರ ನಾಗರದ ಮಲ್ಲರನ್ನ ಸೆಮಿಫೈನಲ್ ದ ಕರೆದಪ್ಪರ ಬರಡು ಕರೆಡ್ತಾ ಇರೋ ಒಂದು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ ಇರಲಿಲ್ಲ ಕುಳೂರು ಪೊಯ್ಯಲ್ PR ಶೆಟ್ರ ಒಂಜಿನ ನಂಬರ್ ಇರಲಿಲ್ಲ ಅವರ ಸಮಾಸಮ್ಮತ ಕೂಡ ಸ್ಪರ್ಧೆ ಅಣ್ಣ ಪದವ ಕರ್ನಾಟಕ ಪ್ರೈವೇಟ್ ಸೋಜನ್ 2 ನಂಬರ್ ತೆಲೆಗಿಲ್ಲ ಕೂಳೂರು ಪೈಯಲ್ PR ಸೆಟ್ನ 1 ನಂಬರ್ ತೆಲೆಗಿಲ್ಲ ಆಯ್ತು ಬರಿಗೆ ನಾಗರದಲ್ಲಿ ಸಾಲದಾಗ ಬರ್ತಾರ ಬರೋಡು ನಾಗರದಲ್ಲಿ ಸಾಲದ ಬರಿಗೆ ಬಲ್ಲದಲ್ಲಿ ಸಾಲು ಹಾ ಹಾ ಅಣ್ಣ ಕೂಳೂರು ಪೈಯಲ್ ಬೆಲೆ ಪದವ ಕರ್ನಾಟಕದ ಬರ್ತಾರೆ ಕೂಳೂರು ಪೈಯಲ್ ಬರೋಡು ಅಣ್ಣ ಸಮಾಸಂಬತ್ತದ ಕುಡಿಯೋ ಸ್ಪರ್ಧೆ ನನಗೆ ಬಲೆಂಡ ತಾಡ ಮಲ್ಪಡ್ತಂತ್ರಿ ಸಹಕಾರ ಕೊರ್ಲೆ ಏತ ಲೆಪ್ಪುನ ಆಯ್ತ ಬರಿಕೆ ನಾಯರದ ಎಲ್ಲೇ ಸಾಲದಾಗಲಣ್ಣ ಚಲಪ್ಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲ್ರನ್ನ 2 ನಂಬರ್ ತೆಲೆಗಿಲ್ಲ ಕಾರಿಂಜ ಕೊಬ್ಬಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ ಪೂಜಾರಿಗಳ ವೇಣೂರು ಮುಳ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಿಲ್ಲ ಕಾಂತಾರ ಬಂದ ಡಿಕಿಲ್ ಮೋಕ್ಷತ್ ಕುಮಾರ್ನ 1 ನಂಬರ್ ತೆಲೆಗಿಲ್ಲ ಬಾಬಂಜಿರ್ತಿರುವ ನವೀನ್ ಚಂದ್ರ ಆಳ್ವರ್ನ 1 ನಂಬರ್ ತೆರೆಗಿಲ್ಲ ಪುತ್ತಿಗೆ ತೆಲೆಗೊಡಿ ಭಾಸ್ಕರ ಸುಂದರ ಕೋಟೆ ಅಂಡ್ರೆಗಿಲ್ಲ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅಂಡ್ರೆಗಿಲ್ಲ ತೋಟಾರ ಪಂಚಾಯತಿ ಬಾರ್ತಿಲ್ಲ ಶ್ಲೋಕ ರಂಜಿತ ಪೂಜಾರಿಗಿಲ್ಲ ಅಣ್ಣ ಬರುಡು ತಡಮಲ್ಪರಲ್ಲಿ ಬಲ್ಲದ ಸಮ ಸಾಲದ ಬೆರಿಕ್ ನಾಯರ್ದೆಯಲ್ಲಿ ಸಾಲಣ್ಣ ನಾಯರ್ದೆಯಲ್ಲಿ ವಿಭಾಗದ ಇರ್ತದೆ ಜಮಲ್ ಗಮನ ಸಾಲೆ ಹಾ ಬಲ್ಲದ ಮಲ್ಲ ವಿಭಾಗ ಪಲ್ಲೆ ಸಮ ಬತ್ನಾಗಲ್ ಬರ್ತೀರಾ ಬತ್ತೇರಿ ಹ ಬಲ್ಲ ವಿಭಾಗದ ಬರೋ ಸಮ ಮತ್ತು ಕುಡವೃತ್ತ ಸ್ಪರ್ಧೆಗಳಲ್ಲಿ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜನ್ 2 ನಂಬರ್ ಸಂತು ಪಂಚಗರೆಟ್ ಕೂಳೂರು ಪೊಯ್ಯಲ್ PR ಶೆಟ್ರು ಬಲದಮಲ್ಲ 1 ನಂಬರ್ ದೇವ ಪಂಚಗರೆಟ್ 12.91 ಸಮತ ಸ್ಪರ್ಧೆಯನ್ನು ಕೊರದು ಹಾ ದುಮದ ಹಂತకు ತೇರ್ಗಡಾಪನ ಕುಡವೃತ್ತ ಸ್ಪರ್ಧೆಗಳಲ್ಲಿ ಕೂಳೂರು ಪೊಯ್ಯಲ್ PR ಶೆಟ್ರಲ್ಲ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ಲ ಅದೇ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾರೆ ನಾಳೆ ಮಲ್ಲ ನಿಜ ಮಾಡಾಗಲೇ ಸೆಮಿಫೈನಲ್ ಕರೆ ನಿರ್ಣಯ ಬರ್ಪರ ಕಮಲದ ಬಾರಿ ಮಲ್ಲ ಅಭಿಮಾನಿಗಳು ಜವಣಿರ್ಲತ್ ಅಂಚಂದ ಬಾರಿ ಪ್ರಾಯದಾಗಲ್ಲತ್ ಒಂಜಿ ಸಂಕುಪುಂಜ ಕರೆತ ಬರಿಟು ಕುಲ್ದೇರು ವರಿ ದೇವಪುಂಜ ಕರೆತ ಬರಿಟು ಕುಲ್ದೇರು ಬಿಕರ್ನ ಕಟ್ಟಿ ಬಿಜ್ಜೋಡಿ ಸಿಪ್ರಿಯಾನ್ ಸೇರು ಒಂಜಿ ಸೈಡ್ ನಾಂಡ ನಮ್ಮನ ರಘುರಾಮ್ ಶೆಟ್ರು ಕೊಳಚೂರು ಕೊಂಡೊಟ್ಟು ಟೀಮುಡು ಗುರಿತೆ ಸಾಯಿನಾರು ನಂದಳಿಕೆ ರಘುರಾಮ್ ಶೆಟ್ರು ಬೊಕ್ಕೊಂಜಿ ಸೈಡ್ ಮಗುಲು ಇರುವೇರೆ ಸದಾ ಹೆಚ್ಚಾದ ಒಟ್ಟುಗೂ ಕುಲೊಂದಿಪ್ಪೇರು ಭಾರಿ ಶೋಕದ ಜೋಡಿ ಮಗುಲ್ನ ಇನ್ನಿ ಕರೆ ಬದ್ಲಾತ ಈ ಸಾಲದ ಬೇರಿಕೆ ನಾವಿರ್ದು ಎಲ್ಲೆಲ್ಲ ಸಾಲ ಅತ್ತೆ ಮಾವ್ರ ಅಂದು ಹಾ ಆಯ್ತಾ ಬೇರಿಕೆ ಹಲೋ ಓ ವಿಷಯ ಹಾ ನಾಯರ್ದ ಎಲ್ಲೆಲ್ಲ ಸಾಲದ ಬೇರಿಕೆ ಹಾ ಅಡ್ಡಪಲಯದಲ್ಲಿ ಸಾಲ್ ಮಾಡ್ಕೋಗ ವಿಷಯ ಮತ್ತೆ ಗಿಡುಪು ನಾಕಲ್ಲ ಅಂತ ಪರಿಸ್ಥಿತಿ ಅಂಚೆ ಉಂಟು ಮುಲ್ಪ ಬತ್ತೇರಿ 12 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
ಬಲ್ಲುದು ಎಲ್ಲಿ ಮಲ್ತನದಾನೆ ಬಲ್ಲದಲ್ಲಿ ಬರ್ತಂದ ನಾಯರದ ಇಲ್ಲಿ 4 ಸಾಲು ಉಂಡತ್ತೆ ಅಂದೆ ಆಯ್ತ ಬೆರಿಕೆ ಬಲ್ಲುದ ಎಲ್ಲೇ ಇರ್ಲೇನೆ 2ನೇ ಸಾಲಿನ ಗಿಡ್ಪುನಾರು ಬಲ್ಲುದಲ್ಲಿ 2ನೇ ಸಾಲ ಒಂಜಿ ಸಾಲ ಮತ್ತೆ ಗ್ಯಾಪ್ ಉಂಡತ್ತ ಮಾವಿರ್ರೆ ಒಂದು ಸಾಲು ಗ್ಯಾಪು ಅಂದು ಒಂದ್ ಸಾಲ್ ಬನಕ ನನ್ನ ಸೆಮಿಫೈನಲ್ ಪೊರ್ತುಗು ಒಂಜಿ ಸಾಲ್ ಎಂಕ 2 ಸಾಲ್ ಬೋಡು ಮಂಡ ವಾನ ಮಂದು ಅಡ್ಜಸ್ಟ್ಮೆಂಟ್ ಮಲ್ಪುಂಡಮ್ಮ ನನ್ನ ಎರ್ಲು ಗಿಡ್ಪುನಾಗಲ್ಲ ಒಂಚೂರು ಸಹಕಾರ ಕೊರೋಡು ನಂಗೆ ಪ್ರತಿ ವಿಭಾಗಡ್ಲ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಪಂಡ ಆಪಣ ಮಾವಿರ್ರೆ ಹಲೋ ಓ ಪ್ರತಿ ವಿಭಾಗಡ್ಲ ಅಡ್ಜಸ್ಟ್ಮೆಂಟ್ ಬೋರ್ಡ್ ಒಂದು ಕೇಂದ್ರ ಗಿಡ್ಪುನಾಗಲ್ಲ ಹಾ ಅದ್ರ ಸಮಸ್ಯೆ ನಂಗೆ ಅರ್ಥ ಆಪಣ ಅಂತೊಂದು ಮನ್ಯತ್ತೆ ಅಂದೆ ಅಂಡ ಸ್ಪರ್ಧೆ ಒಂಜಿ ಹಂತಕ್ಕೆ ಬನ್ನಗ ನಮ ಅಂಡ ದಾದ ಮಲ್ಪುನು ನಮ್ಮ ದಾದ ಪರ ಸಾಧ್ಯ ಇಜ್ಜಿ ಅದ್ರ ಸುರುಕೆ ಬರೋಣ ಅತ್ತೆ ಅಲ್ಪ ಅಂದ್ ಈ ಪೊರ್ತು ಬನ್ನ ಬೊಕ್ಕನ್ ಫಾಲ್ದಾಗ ನಿಂತು ಬನ್ನ ಎಂಗ್ಲೆಂಡ್ ನಿಲ್ತಾರೆ ಎಂಗ್ಲೆಂಡ್ ಪುಣ್ಯ ಅಂದ್ ಬೊಕ್ಕ ಕರೆ ಖಾಲಿ ಉಂಡು ಹಾ ಒಂಜಿ ಸಾಲದ ಅಲ್ಪ ಗ್ಯಾಪ್ ಉಂಡು ಉಂಡು ಅಂಚಂದ್ ನಾವೇ ಎಲ್ಲಿನ ಸಾಲದ ಬರಿಕ ಬಲ್ಲದ ಇಲ್ಲಿ ಸಾಲ ಹಾ ಮಾವಿರ್ರೆ ಓ ಪ್ರತಿ ಸರ್ತಿಲ ಸಮಸ್ಯೆಲೇನೆ ನಮ್ಮ ಹಾ ಐಕ ಹಾ ಅಂದ್ ಪನಂದ್ ಗುಲ್ಲುಂಡ ಹಾ ದುಮ್ಮದ ಕಮಲಡಿ ಈ ಸಮಸ್ಯೆಲು ಬೊಕ್ಕಲ ಹೆಚ್ಚಿಗೆ ಅಪ್ಪ ಅತ್ತೆ ವರ್ಣ ಗಂಟೆ ಕಮಲ ಮುಗಿತ್ತು ಕೊರಡು ಬಂತೇರು ಗಂಟೆ ತಂಡ ವರ್ಮಾರಾಯಂಡ್ ಬೊಕ ವಾ ಅಂತ ನಮಲ್ಲ ಹಾ ನಮ್ಮ ಕಮಲದ ವ್ಯವಸ್ಥಾಪಕರ ಪಾತ್ರಗಳ ಒಂಜಿ ಗೌರವ ಕೊರಡತ್ತ ಖಂಡಿತವ ಅಂಚಂದ ಎರು ಗಿಡ್ಪನಾಗಲಿಗೆ ಒಂಜಿ ಸಾಲದ ಅಡ್ಜಸ್ಟ್ಮೆಂಟ್ ಇಲ್ಲ ಮಲ್ತ ಕೊರೊಂದುಲ್ಲತ್ತ ವ್ಯವಸ್ಥಾಪಕರ ಮೂಲು ಕೋಡೆ ಬತ್ತ ಕುಲ್ಲುತನಾರ ಇನಿಮಿಟ ಲಕ್ಕದಿಜೇರಿ ಅಗಲ್ನ ಬೇಡಿಕೆಗಿಲ್ಲ ಸ್ಪಂದಿಸಬ ಹಾ ವ್ಯವಸ್ಥಾಪಕರ್ನ ಒಂಜಿ ಮನೋ ಇಚ್ಛೆಗಿಲ್ಲ ನಮ್ಮ ಸ್ಪಂದಿಸೋಡು ಹಾ ಎಲ್ಲನ ಯಜಮಾನರಾಗಲಿಲ್ಲ ತೊಂದರೆ ಅವರ ಬಲ್ಲಿ ಬಲ್ಲಿ ಈ ಮಧ್ಯಡು ನಮ ಉಂಡತ್ತೆ ಒಂಜಿ ಹಾ ತಿಕ್ಕಾಟಗು ತಿಕ್ಕದು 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 ಗಂಧದ ಕೊರಡು ತರೆತ್ಲೆಕ ಅಣ್ಣ ನಾವೇರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ಪರ ಬಲ್ಲೆಣ್ಣ 4 ಪಾಲ್ದಗಲೆ ಬೋಳದಗಲ್ ಬಲ್ಲೆಣ್ಣ ವಿದ್ಯರೆ ಓ ಪನ್ನೆ ಅಡ್ಡ ಪರದ್ರಿಂದ ಸಾಲ್ ಮಲ್ಪಗ ನಾ ಪುರ್ತುಡು ಎಂಚ ಪಂಡರ ಅಂಚ ಕರೆ ಕಾಲುವರೆಯರ ಬಲ್ಲಿ ಬಲ್ಲಿ ಈರ ಅಲ್ಪ ಕೆಲವು ಭತ್ತದ ಪಂಡಿರಿಂದಂಡ ಅವು ಸರಿ ಅಗಲ್ನ ಸಮಸ್ಯೆ ಇತ್ತಂಡ ಮಲ್ಪುಗ ಎಂಕಿತ ಎಂಚಿನ ಮಲ್ಪರ ಸಾಧ್ಯತೆ ಯಾನೆ ಚಾಯ್ ಹಲೋ ನಾವಿರ್ದು ಎಲ್ಲಿ ಸಾಲದ ಬೇರಿ ಕಪ್ಪಂಡ ಅಡ್ಡಪಲ್ಲ ಇದ್ದಾರೆ 2 ಸಾಲ ಮಲ್ಪುಣ ಮರಮನೇರಿ ಬಲ್ಲದು ಅಂದು ಇಟ್ಟು ಅಡ್ಡ ಪಲ್ಲದ ಒಂಜಿ ಮಲ್ತದ ನಾನು ಆರೇ ಗೊತ್ತೆ ಸುಖ ನಾವಿರ್ದ ಎಲ್ಲಿ ಸಾಲದ ಬೇಲಿಕ ಅಡ್ಡಪಲ್ಲ ಇದು ಒಂಜಿ ಸಾಲು ಮಲ್ಪಗಾನ ಐನ ಬೇಲಿಕ ಬಲ್ಲದ ಎಲ್ಲಿ ಸಾಲು ಏನ್ ಅಡೆ ಕಡಪುಡಿಯ ಹ ಒಡಿಯಾಣ ಅಂದ್ ಬತ್ತೇರು ಆರು ಬರ ಬಚ್ಚೆ ಬುಕ್ಕ ಪನ್ಲೆ ಅಡ್ಡಪಲ್ಲ ಇದ್ದಾರೆ 2 ಸಾಲ ಮಲ್ಪರ ಅಬ್ಜಿ ಗಿಡ್ಪುಣ ಆರುವರಿ ಅವ್ವಾಪಜಿ ಅವ್ವಾಪಜಿ ನಾವಿರ್ದ ಎಲ್ಲಿ ಸಾಲದ ಬೇರಿಕ ಅಡ್ಡಪಲ್ಲ ಇದ ಒಂಜಿ ಸಾಲು ನಂಬರ್ ಐನ ಬೇರಿಕ ಬಲ್ಲದ ಎಲ್ಲಿ ಸಾಲು ಹಾ ಐನ ಬೇರಿಕ ಅಡ್ಡಪಲ್ಲ ಇದ ಬೊಕ್ಕೊಂಜಿ ಸಾಲು ಹೋಗ್ಕೊಂಡು ಸರ್ ಸರಿ ಅಂಚೆ ಮಲ್ಪಗಾತ ಬೊಕ್ಕೊಂಜಿ ಸಾಲ್ಗೆ ಕೂಡ ಒಲ್ಲ ಅಗತ್ಯ ಪೂರ್ಣ ಮಧ್ಯ ನಿಗ್ಲಿ ತಿಕ್ಕವನ್ನ ಬೋಳರ್ದಾಗ ನಿಗ್ಲಿ ಸಹಕಾರ ಕೊರಡು ದಯಪಂಡ ಬಲ್ಲುದ ಮಲ್ಲ ನಾವಿರ್ದ ಮಲ್ಲುಡ್ದಲ್ಲ ಸಮಸ್ಯೆ ಬರ್ತನೆ ಗಿಡ್ಪುನಾಗಿಲ್ಲ ಆ ಪೊರ್ತುಗು ಅಡ್ಡ ಫಲ ಇದ ಬೊಕ್ಕೊಂಜಿ ಸಾಲನೆ ಸೇರವರ ಆಪಡ ತೂಕ ಅದೇ ಅಂತ ಅಡ್ಡಫಲ ಇದಾಗಲ್ಲ ಮಾತ ವಿಭಾಗದಾಗಲ್ಲ ಅಡ್ಡಫಲ ಇಂದ ಮನ್ಯತ್ತೆ ಒಂದು ನನ ಒಂಚೂರು ಸಹಕಾರ ಅತಿ ಮುಖ್ಯನಿಗಿಲ್ಲ ದುಂಬುದ ಪೆಟ್ಟಿ ಜಾಸ್ತಿ ಅವೊಂದುಂಟು
ಪದೋಕ ನಡ್ಕ ಫ್ಲೇವಿಡಿ ಸೋದರನ 2ನೇ ನಂಬರ್ದಲ್ಲೂ ಸಂಕು ಪೂಂಜ ಕರೆಕ್ಟ್ ಕುಳೂರು ಪೈಲ್ PR ಶೆಟ್ಟನ 1ನೇ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್ ಒಡೆ ಮುಟ್ಟ ಬರ್ತನ ಕಾರ್ಯಕ್ರಮ ಪಲ್ಲ ಪಗಾರಿರು ಹಾ ನನ್ನ ಬುಟ್ಟಗೆ 2 ಪಲ್ಲಕಲ್ಲ ಒರ ಬತ್ತದ ಉತ್ತದ ಇಂಚ ಮಾತ ಅನ್ಪಣ್ಣು ತೋಜದು ಗೊಪ್ಪೇರು ಅಂದು 2ನೇ ಸತ್ತಿಗೆ ಸರಿಯಾಂಡ ಒರ ಅಲ್ಪನಿಗಿನ ತಂದೆ ಮಗನ ಮುಖಾಮುಖಿಯ ಆಕರ್ಷೆ ಅಕ್ಕಪಕ್ಕ ಜುಗುಲ್ ಬಂದಿ ಎದುರೆದುರಂಡ ಮುಖಾಮುಖಿ ಅಕ್ಕಪಕ್ಕ ಅಂದಂಡ ಜುಗುಲ್ ಬಂದಿ ಅಣ್ಣ ಪಿರವಲ್ 2 ಪಲ್ಲಕಲ್ಲ ಕೂಳೂರು ಪುಯ್ಯಲ್ದಗಲ್ ದೇವ ಪುಂಜ ಕರೆಕ್ಟ್ ಸಂಕು ಪುಂಜ ಕರೆಕ್ಟ್ ಪದ ಉಕ್ಕ ನಡ್ಕದಗಲೆ ಅಣ್ಣ ಬಲೆ ಬಲೆ ನಾಗರ ಮಲ್ಲಲಿನ ಸೆಮಿಫೈನಲ್ ಕರೆ ನಿರ್ಣಯ ಮಾಡ್ತೇವೆ ಹಾ ಇರುವಾಯಿ ಪಾಣಿಲ ಬಾಡ ಪೂಜಾರಿಗೆ ದೇವ ಪುಂಜಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರಿಗೆ ಸಂಕು ಪುಂಜಕರೆ ಹಾ ಸಂಕು ಪುಂಜಕರೆ ಕಕ್ಕಪ್ಪದ ಪೆರುಂಗಾಲು ಶಿವಮ್ಮ ವೆಂಕಪ್ಪಗೌಡರಿಗೆ ದೇವ ಪುಂಜಕರೆ ಬೋಳದ ಕುತು ಸತೀಶ್ ಶೆಟ್ಟನ ನಾವಿರದ ಮಲ್ಲ ಒಂಜಿನ ನಂಬರ್ದಲ್ಲಿ ಹಾ ಅಣ್ಣ ಬಲೆ ಬಲೆ ಉಂತಲೆ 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 ತಿರುಮಲ್ ಪೋರಾ ಎಕಡೆ ಸಮ ಸಮ ಅನ್ನಗ 1 ಗಂಟೆ ಬರ್ತಾತಲ್ಲ ಭಾರಿ ಪ್ರಯತ್ನ ಮಾಡ್ತಿದ್ದಾರೆ ಭಾರಿ ಬರ್ತಾತಲ್ಲ ಈತ ಸಮಯ ಇತ್ತನಿಗೆ ಇತ್ತವು ಬರ್ತೀನಿ ಆನಂದ್ ಹಾ ಕೂಳೂರು ಪಿಯಲ್ಲಾಗ ದೇವ ಪುಂಜ ಕರೆಕ್ಟ್ ಇಲ್ಲ ಸಂಕು ಪುಂಜ ಕರೆಕ್ಟ್ ಪದವ ಕರ್ನಾಟಕದಲ್ಲಿ ಇಲ್ಲ ಹೊರ ಸಮ ಸಮ ಮತ್ತು ಬಲ್ಲೆ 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 12.91 ಸಮಯದ ಸಮದ ಸ್ಪರ್ಧೆ ಬೊಕ್ಕಾರ ಸ್ಪರ್ಧೆಗೆ ಉಳ್ಳೇರಿ ಕರೆಕ್ಟ್ ಈ ಸಾಲದ ಬೆರಿಕೆ ನಾಯರ್ದ ಎಲ್ಲೆಲ್ಲಿನ ಸಾಲು ನಾಯರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ಅಡ್ಡ ಪಲದ ಒಂಜಿ ಸಾಲು ಐನ ಬೆರಿಕೆ
ಅಣ್ಣ ರಡ್ಡು ಪಲ್ದಾಗ್ಲಾಗ್ಲಿ ಪಂಡ್ಪೊಂಜಿ ಒಂತೆ ಸಾಕಲ್ ಗಂತಲು ಉಂತಲೆ ಉಂತಾರು ಪಣ್ಣಗೆ ಉಂತಲೆ ದಾಯ ಪತ್ತ ತುಂಬ ಪಂಚಮಲ್ತನ ಆಪ ನಂಗೆ ಬಿಡ್ರ ನಿಗಳೊಂದು ಯೋಚನೆ ಮಾಡ್ಬೋದು ನಿಗಳಿಗೆ ಅರ್ಥ ಮಾಡ್ದ ಗಂತಲು ತುಂಬ ಬುಡ್ಪಿಜಾರ ಮಾಡೋದು ಗೊತ್ತು ನಾತ ನಿಗಳಿಗೆ ಮತ್ತೆ ಸಾಕಾರ ಕೊಡ್ಲೆ ತುಕ ತಡ ಮಲ್ಪಡ್ಚಿ ದಾಯನ ಒಂಚೂರು ಈ ಪುರ್ತು ಮತ್ತೆ ಹೆಜ್ಜೆ ಮಲ್ಕೊಂಡು ಬಿಡ್ಚಿ ಉಂತಲೆ ನಿಗಳಿಗೆ ಗೊತ್ತು ಗಂತಲು ತುಂಬ ಆಪಜಿ ಬಿಡ್ರಾಗ ಮಾವಿರ್ರೆ ನಮಗೆ ಕತೆ ಗೊತ್ತುಂಟು ನಾ ಬಲ್ಲಿ ಪುರ್ಸೊತ್ತುಲ್ಲ ಬುಡ್ಪಿಜಾರತ್ತ ಬಲ್ಲಿ ಬಲ್ಲಿ ಒಂಜಿ ಕ್ರೆಡಿಟ್ ಕಾರ್ಡ್ ಉಂಡು ಮಾಯಿರ್ರೆ ಆಯ್ತ ಅಪ್ಪನ್ ರಮೇಶ್ ಅವ್ರನ್ನ ಒಂಜಿ ಕ್ರೆಡಿಟ್ ಕಾರ್ಡ್ ಉಂಡು ಅವ್ರನ್ನ ಬೊಕ್ಕಲ್ ಪುದಾರ್ ಉಂಡಾಯ್ತು ಅವ್ರ ಸಮ ಪನೋಡವೇನ ಓ ರಮೇಶ್ ಅವ್ರ ಒಂಜಿ ಕ್ರೆಡಿಟ್ ಕಾರ್ಡ್ ತಕ್ಕದ ಬರ್ದೇರಿ ಎಂಗ್ಲಿ ಏರಗ್ಲ ಆಪುಜ ಒಂಚ 60 ಕೊನ ರೆಡ್ಡೆ ಐತೊಟ್ಟು ಒಂಜಿ ಪರ್ಸ್ ಉಂಡು ಬಾರಿ ಚೌಕದ ಪರ್ಸ್ ಹಾ ಹಾ ಒಂಚ ಅಗಲ ಬತ್ತು ಕೊನ ರೆಡ್ಡೆ ಅದು ಬೋರ್ಡ್ ನಂಡು ಬತ್ತಿಗೆ ನಂಡು ಎಂಗ್ಲಿಗೆ ಬಾರಿ ಸಮಸ್ಯೆ ನಿಂತಾದ ಮಲ್ಪುನೊಂದು ಅಂತ ಪರ್ಸ್ ಇದ್ದಲ್ಲ ವಿಶೇಷ ನಂಕು ಬಡಬಣದಲ್ಲಿ ಇಜ್ಜೆ ಇಟ್ಟು ಅಂಚ ಒಂದು ತೂನಗ ಪೀಸರಡಿ ತಕ್ಕದು ಬೈಲೆ ದೋಜುಂಡು ಅಂದ ಪದೋ ಕಾನಡು ಕಥಗಳು ಸಂಕ ಪುಂಜಡು ಕೋಲೂರು ಬೇಲ್ದಗಲ್ ದೇವ ಪುಂಜಡು ಮಾವಿರ್ರೆ ಕಂಬ್ಳದ ಪರಿಸರಡು ದಾದನೆ ತಿಕ್ಕಡು ಬಿಗುದಿಗೀಪು ಪರ್ಸಿಪ್ಪು ನನೊಂಜಿಪ್ಪು ಕುಡೊಂಜಿಪ್ಪು ತಿಕ್ಕಿನ ಪುಣ್ಯಾತ್ಮರ ನಗಲು ಎಡ್ಡೆ ಜಾಗ ನಮಕ್ ಸಂದಿನತ್ ಬೊಕ್ಕರಿಯಾಗ ಉಪದ್ರಲ ಅವರ ಬಣ್ಣ ಮಂತ್ ಕೊಣತ್ ಕೊರ್ಪೇರ್ ನಮಡ ಕೆಲವು ಸರ್ತಿ ನಮ್ಮ ಏನು ಪಾಪ ದಕ್ಕದು ಬೋತನಂದು ಬೊಕ್ಕ ಕೆಲವೇರು ನಂಗೆ ಮನಸ್ಥಿತಿ ಪುಣ ಒಂದು ಲಕ್ಕಿ ಪರ್ಸ್ ಹತ್ತಂಕ ಒಂದು ಕಿಸೆಟ್ ಇತ್ತದ ಪ್ರಯೋಜನ ಅಗಲೇ ಹೋಯ್ತು ಪೋ ದಕ್ಕದು ಬೋದು ಇಪ್ಪರ್ಲ ಯಾರು ಕೆಲವು ಸರ್ತಿ ಪರಿಸ್ಥಿತಿದ ಒತ್ತಡದು ಒಂದು ಇತ್ತದಲ್ಲ ಪ್ರಯೋಜನ ಇಚ್ಚಿ ಅಂದ ಮಣಂದು ಕೂಳೂರು ಪ್ರಿಯಳಗ ದೇವ ಪುಂಜಗಡ್ಡ ಪದವು ಕಾರಣ ಕದಗಲೆ ಸಂಕ ಪುಂಜ ಕರೆಕ್ಟ್ ಅನ್ನ ಬಿಡ್ತಿಜೇರು ಅಂದ ಅದು ಬೊಕ್ಕ ದಾದ ಅಂದಪ್ಪ ಒಂಜಿ ಗಂತು ನಾಕ್ಲೆ ಗೊತ್ತು ಜಗ ಗಂತು ನುಮ್ಮಣ್ಣ ಬುಡ್ಪುಜರ್ನೆಲ್ಲ ಗೊತ್ತು ನಾಕ್ಲೆ ಈ ಒಂಜೇ ರಾಗೋಡು ಪಂಡ ಭಾಗವತೇರೆಗಿಲದಲ್ಲ ಒಂದಿಚ್ಚು ಏರಿಳಿತ ಬೋಡತ್ತ ಒಂಚೂರು ಬೋರ್ಡು
ರಡ್ಡು ಬಲ್ದಾಗಲ ಜಾಗ್ರತೆ ಮಲ್ಪ್ಲೆ ನಿಗಲು ಗಂತರು ದುಂಬು ಬರ್ತದೆ ಖಂಡಿತ ಬರೋಡ್ಚಿ ನಿಗೆ ಅಲ್ಪ ಗಂತರು ದುಂದ ಪಿರಣಿ ಉಂತಾಲೆ ಬಲೆ ನಿಗಲು ಉಂತ ಅವಡವಲೆ ಬಲೆ ಅಡಿಗೆ ಪಿರಮಲ್ ಪ್ಲೇ ಆಡೆ ಉಂತಲೆ ಅಡಿಗೆ ಉಂತಲೆ ಸರಿ ಮಲ್ಪೆ ಅಡಿಗೆ ಹಾ ಒಂದು ಪ್ರಯತ್ನ ಆಡೆ ಉಂತಲೆ ಅಲ್ಲಿ ಉಂಟು ಮತ್ತೆ ಆತ ಪಿರ ಪತ್ರ ಗೋಪು ನೋಡ್ತಿ ಅಡಿಗೆ ಒಂಚೂರು ಪಿರ ಉಂತಲೆ ಅಡಿಗೆ ಸರಿ ಮಲ್ಪನೆ ಇರು ಪ್ರತಿ ಸತ್ತ ನಮ್ಮ ಆತ ಪಿರ ಪತ್ರ ಕೊಂಡು ಆಪನೆ ಇರು ಬಲೆ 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 ಲೆತ್ತನಿ ಬಲೆ ಬಲೆ ರಡ್ಡು ಪಲ್ದ ಬಲೆ ಒಟ್ಟಿಗೆ ಬಲೆ ಉಂತಲೆ ಅಂಡ್ ಒಂಜೇ ಹೆಜ್ಜೆ ಪಿರ ಮಲ್ತು ಅಡೇಗೆ ಸಾರಿ ಮಲ್ತು ಅಂದ್ ಅಂಡ್ ಹೊರ ಸಮ ಬಹುತ್ನಾಗಲ್ ನಿಗಲ್ಲಿ ಒಂಚೂರು ಅರ್ಥ ಮಲ್ತೊಲ್ಲಿ ದಯದೀತ್ ಪುಜ್ಜಿ ಅಲ್ಲ ಬಿಡು ಅನ್ನ ಸೆನ್ಸಾರ್ ಸ್ಕೈವೇ ಅನ್ನ ಬಿಡುಡ್ಚಿ 1 ಸೆಕೆಂಡ್ ಬಿಡುಡ್ಚಿ ಅಲ್ಪ ಟಚ್ ಆಯಿರಲ್ಲ ಅಣ್ಣ ಎದುರು ಅಲ್ಪ ಹಾಂ ಸರಿ ಅಣ್ಣ ಬಿಡು ತೊಂದರೆ ಹಲೋ ಎಕಡೆ 1 ಗಂಟೆ ಆತ ಮಂತ್ರ ಇರೆ ಎಕಡೆ ಒಂದು ಸಾಲು ಬಿಟ್ರೆ 1 ಗಂಟೆ ತಾಗಂದ್ರೆ 5 ನಿಮಿಷ ತಾಗಂದ್ರೆ ಓ ಸೆನ್ಸರ್ ಸರಿ ಆತಂದೆ ಈಚಿ ಬಿಡೊಡ್ಚಿ ಸರಿ ಆತಿಗೆ ವರ ಸರಿಯಾಂಡು ಇತ್ತೆ ಸರಿಯಾ ಹಾ ಒಂಜಿ ಏನು ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಡು ಅಲ್ಪ 1 ಸೆಕೆಂಡ್ ಆ ತಗಲ್ ತಯಾರಿಪ್ಪಾಡು ಹಾ ಎಕಡೆ 5 ನಿಮಿಷ ಆತಂಡೆ ಇತ್ತೆಲ್ಲ ಸರಿ ಸುಮಾರು ಅರ್ಧ ಗಂಟೆ ಕೈತಲ್ಲ ಆಂಡು ಎನ್ನಿನ ಅಂದೆ ದುಮ್ಮದೊಂಜಿ ಗಾದೆಜ್ಜ
ಅಂಚದ ಇತ್ತದ ಅರ್ಧ ಗಂಟೆಲ್ಲ ಅವೇ ನೆಕ್ ಸೇರುಂಡು 50-30 ಬಂಡ 81 ಗಂಟೆಲ್ಲ ಇರುವ ನಿಮಿಷ ಅಂಡೆ ಓ 1 ಗಂಟೆಲ್ಲ ಇರುವ ನಿಮಿಷ ಈ ಸಾಲಿಗೆ ಅಂಡ್ ಮತ್ತೆ ಇತ್ತದ ಮುಟ್ಟ ಹಾ ನನ್ನ ಹೆಚ್ಚಿಗೆ ನೋಡಿ ಚೆನ್ನ ಸಮಯ ನಾವು ತಯಾರು ನಾವು ತಯಾರು ಹಾ ಬಲೆ ಇತ್ತ ದುಂಬು ಬಿರ ಮಲ್ಪರ ಜನ ರಡ್ಡು ಬಾ ಈ ತೋರ್ತು ದುಂಬು ಬಿರ ಪೂರ ಅರ್ಧ ಗಂಟೆ ಮುಕ್ತಿಯಾರ ಮಣಿ ಪಂದೈತೆ ಇತ್ತ ಹ, ಬಲೆ ಹ. ಬಲೆ ಬಲೆ ತಾಯ್ತ ನಿಖಿಲನ್ ರಂದೋಡು ಮಾರ್ರೆ ಛೆ ಎಂಚಿನ ಒಂಜಿ ಪರಿಸ್ಥಿತಿ ಬತ್ತ ನಮ್ಮ ಮತ್ತೆ ಆ ಏತು ದೂರ ಹೊಡೆದು ಕಿಲೋಮೀಟರ್ ಕಟ್ಟೆ ಹಿಡ್ದು ಏರು ಬತ್ತೊಂದು ಸ್ಪರ್ಧೆಗೆ ಬನ್ನ ಅಣ್ಣ ಬಲ್ಲೆ ಬಲ್ಲೆ ಈತ ರಂದದಿಯಲ್ಲ ಮನ್ವೇರ ಅಯ್ಯೋ ಎಲ್ಲ ಪುರು ಪಟ್ಟು ಬಾಲೇನು ಸನ ಈ ತರ ಅಂದ ಹಾಲೇನು ಕೂಡ ನಾ ನಮ್ಮ ಚೂರು ಉಗ್ಗುನೊಂದು ಉಗ್ಗವನು ಆ ಎಳೆಯ ಮಗುಗೆ ತೊಂದರೆ ನೋಡಿ ತಪ್ಪು ಹೆಜ್ಜೆ ಸಹಜ ಅದೇ ಈ ಚಟಬೊಕ್ಕ ಹಟ್ಟ ರಡ್ಲ ಒಟ್ಟು ಗಂಡ ಇಂಚಿತ್ತ ಪರಿಸ್ಥಿತಿ ಒಂದು ನಮಕ್ ಬನ್ನೊನ್ನು ಒಂದು ಎಳೆಯ ಮಗ ಅಂತ ಪ್ರಾಯದ ನಮ್ಮ ತಾತ ಪ್ರಾಯ ಜಾಸ್ತಿ ಅಂಡಲ್ಲ ಅವೇ ಟ್ರೀಟ್ಮೆಂಟ್ ಕೊರಡಪ್ಪುಂಡು ಭಾರಿ ಪ್ರಾಯದಾಗಲಿ ಎಲ್ಲ ಫೋಡ ಆಪಣ ತಜ್ಜೆಲಿ ಅಂದ್ ಕ್ರಮೇಣ ಅದು ಮುಂದೆ ಬರೀತಾರೆ ಆ. ಅಲ್ಲೇ ಬಿಡ್ತಾರೆ ದೇವ್ ಪುಂಜಗರಡು ಕೂಳೂರು ಪುಯ್ಯಲ್ಲ ಸಂಘ ಪುಂಜಗರಡು ಪದವು ಕಾರಣಗಳೇ ವರ ಸಮವತ್ತು ಗುಣವತ್ತ ಸ್ಪರ್ಧೆ ದೇವ್ ಪುಂಜಗರತ್ತ ದೇವ್ ಪುಂಜಗರತ್ತ ದೇವ್ ಪುಂಜಗರತ್ತ ದೇವ್ ಪುಂಜಗರಡು ಪದನ ಕೂಳೂರು ಪಿಯರ್ ಶೆಟ್ರನ ಬಲ್ಲಮಲ್ಲ ಒಂದಿನ ನಂಬರ್ ತರಲು 1261 1273 1261 1273 ಬಲ್ಲಮಲ್ಲ ವಿಭಾಗಗಳು ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾರೆ ಪದವು ಕರ್ನಾಟಕ ಫ್ಲೈವುಡ್ ಡಿಸೈಸರ್ನ ಒಂದಿನ ನಂಬರ್ ಪದವು ಕರ್ನಾಟಕದಾಗಲೇ ಕೂಳೂರು ಪಿ.ಆರ್. ಶೆಟ್ರ ಒಂದಿನ ನಂಬರ್ ಪರವಾದ ಕೂಳೂರು ಪಿಎಲ್ದಾಗಲೇ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ರ ಎ ಬಕ ಬಿ ಎಲ್ ಪ್ರವಾದ ಮಿಜಾರ್ ಪ್ರಸಾದ್ ನಿಲದಾಗಲಿ ಸೆಮಿಫೈನಲ್ ದ ಕರ ನಿರ್ಣಯ ಮಲ್ಪರ ಬರ್ಪರ ತಲಪಾಡಿ ಕಾರಂತರ ಬಲ ಚಂದ್ರಶೇಖರ ಪಕ್ಕಂಡ 2 ನಂಬರ್ ಕಾರಿಂಜ ಗೊಂಬಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ ಪೂಜಾರಿಗಳ ಅನ್ನ ನಾಯರ್ದಲ್ಲೇ ಸಾಲಾಗಲಿ ತಾನೇ ಒಂಜಿ ಗಂಟೆ ಪಂತಗಳು ಇರಲಿದ್ದು ಅದನ್ನು ದಯ ಬತ್ತಿಜಾರಿಗಲಿ ಓ ರಡ್ಡೆ ಸಾಲ ಎರಡನೇ ಸಾಲ ಹ್ಮ್ ಸುರುಕು ತಲಪಾಡಿ ಹ್ಮ್ ಅನ್ನ ಸಾಲಾಗಲಿ ಬಲೆ ಕಾರಿಂಜ ಗೊಂಬೆಲ್ ಗೊತ್ತು ಓಲ್ಲೆ ರೀ ಅರ್ಧ ಗಂಟೆ ತುಂಬ ಬಂತ ಇರಲಿ ಬತ್ತ ಬರೋಣ ಕತ್ತಗ ಇಚ್ಚ ಮಂತ ಮಲ್ಪರ ಬಲ್ಲಿ ಈ ಪುರ್ತು ಆತ ಏತು ಪುರ್ತು ಇತ್ತೆ ಬಲ್ಲುದೆಲ್ಲು ಕರೆಕ್ಟ್ ಇತ್ತತಿ ಆತ ಬೊರ್ತುಗುನಗ್ಲಿ ನಾವೇರ್ದಲ್ಲಿ ಅಂತ ಪತಮರ ಆತ ಜಾ ಓ ಪುರ್ತೇತಿತ್ತು ನಮಗ್ಲಿಗೆ ಅದೇ ಬತ್ತಾರ ಒಂಜಾಂಡೆ ಮಾಡ್ತೇವೆ ಬತ್ತೇನೆ ಬತ್ತೇನೆ ಬತ್ತಾರ ತಲಪ್ಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಂಡ 2 ನಂಬರ್ದಲ್ಲ ಸಂಕು ಪೂಜೆಗಾರಟ್ಟೆ ದೇವ ಪೂಜೆಗಾರ ಕಾರಿಂಜ ಗೊಂಬೆಲ್ ಪ್ರಸಾದ್ ಪುರುಷೋತ್ತಮ ಪೂಜಾರನೇ ಇರಲು ನೆತ್ತ ಬೇರೆ ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಲ್ಲ ಕಾಂತಾವರ ಬಂದ ನಿಖಿಲ್ ಮೋಕ್ಷ 1 ನಂಬರ್ದಲ್ಲಾಗಿಲ್ಲ ವಾಮಂಜೂರ್ ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರಾಳ್ವರ್ನ 1 ನಂಬರ್ದಲ್ಲಿಲ್ಲ ಪುತ್ತಿಗೆ ಜಲಗೊಳ್ಳಿ ಭಾಸ್ಕರ ಸುಂದರ ಕೋಟೆ ಅಂಟ್ರಿಗಿಲ್ಲ ಹಾ ಪಾಡಿ ವಿಹಾನ್ ಕೋಟೆ ಅಂಟ್ರಿಗಿಲ್ಲ ತೋಡವ್ರ ಪಂಚ ಶಕ್ತಿ ಮಾಡ್ತಿಲ್ಲ ರಂಜಿತ್ ಪೂಜಾರಿಗಿಲ್ಲ ಆಯ್ತಾ ಬರೀ ಅಡ್ಡ ಫಲದ ಒಂದು ಸಾಲು ಹ್ಮ್ ಬರೋಡು ತಯಾರಾದಿಪ್ಪು ಅನ್ನ ತಡಮಲ್ಪರ ಈಗ ಸಾಗರ ಕೊರ್ಲೆನ ಈತ ಪಂಪಣ ಈತ ಲೆತ್ತ ಒಂದು ಎರಲಿನ ಪತ್ತ ಬರ್ಪಿಜಾರ ಮಂಡ ಇತ್ತೆ ಮೊಗಲು ಬರ್ತಾರತ ತಲಪಾಡಿದಾಗುಲ್ಲ ಕಾರಿಂಜದಾಗಲು ಬರ್ತಾರತಿ ಹಾಕಲುಳ್ಳೇರಿ ಆಯ್ತ ಬರಿತಾಗಲು ಬರ್ಪೇರ ಅಗಲು ನೀರೇಲ್ ಉಳ್ಳೇರು ಇತ್ತೆ ದುಂಬುತ್ತ ಮೊಗಲನ್ ಬಿಡ್ನ ಅಗಲು ಬರ್ಪೇರ್ ಹಾಕಲು ದುಂಬು ವರ್ಷ ನೀರೆಲ್ಲುಂಟು ಬರಡು ಬರಡು ಉಂಡಾ ನೀರೆಲ್ಲ ವ್ಯವಸ್ಥೆ ಈತ ಮತ್ತೆ ವ್ಯವಸ್ಥೆ ಮಾಡ್ತದೆ ನೀತು ಬರಲು ನೀರೆಲ್ಲ ಇತ್ತೆ ಬೆರಿತ ಸಾಲ ನಿಟ್ಟೆ ಪರಪಾಡ್ಲ ತೋಡರ್ಲಾಗಲು ಬರಲ್ಲ ಬಾರಿ ಬರಲ್ಲ ಗಾಳಿ
ಅನ್ನಂದು ಗಾಳಿ ಕೂಡ ಬೈಯಾಡಿತ್ತು ನೀವು ದೂರುಂಡ ಇತ್ತಲ್ಲೇ ಮುಲ್ಪ ಮುಲ್ಪ ಕಮ್ಮಿ ಉಂಡು ಅಲ್ಪ ಲಾಯ್ಕೊಂಡತಿ ಓಹೋ ಮುಲ್ಪ ಅಂತ ಕಮ್ಮಿ ಉಂಡು ಗಾಳಿ ಹೌ ಬರತ್ತ ಓ ಬರತ್ತಿ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲಿರೋ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರಟುಲ್ಲ ಕಾರಿಂಜ ಕೊಂಬೆಲು ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನೆರಲು ದೇವ ಪುಂಜ ಕರಟುಲ್ಲ ನಾವೆಲ್ಲ ಎಲ್ಲೆ ವಿಭಾಗದ ಸೆಮಿಫೈನಲ್ದ ಸಾಲಡು ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲಿರು ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲಿನ 2 ನಂಬರ್ದಲ್ಲೂ ಶಂಕುಪುಂಜ ಕರಟ್ಟು ಕಾರಿಂಜ ಕೊಂಬೆಲು ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನೆರಲು ದೇವ ಪುಂಜ ಕರಟ್ಟು ಆಯ್ತಾ ಬೆರಿಕೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಡಲ ತೋಡಾರ ಪಂಚಶಕ್ತಿ ಬಾರ್ದಿಲ ಸೋಕಂಜಿ ಪುದಾರ್ಲ ವೇಣೂರು ತಗೊಳ್ಳ ಕಾಂತವರ ಬಾಂಡೂರು ತಗೊಳ್ ಬರೋದು ಶಂಕರ್ ಬಡ್ಕಲ್ಲ ಮಾಳ ಮಾಳ ಮಾಡಣ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಳರ 2 ನಂಬರ್ದಲ್ಲೂ ಸಂಕ ಪೂಜೆ ಕರೆಕ್ಟ್ ಕಾರಿಂಜ ಕೊಂಬೆಲುಗುದು ಪ್ರಶಾಂತ್ ಪುರುಷೋತ್ತಮ ಪೂಜಾರನೆಲ್ಲ ದೇವ ಪೂಜೆ ಕಟ್ಟ ಅಂತ ಬೆರಿಕೆ ವೇಣೂರು ಮುಡ್ಕೋಡಿ ತಗೊಲ್ಲ ಕಾಂತವರ ಬಾಂಧೋಡು ತಗೊಲ್ಲ ಆಯ್ತ ಬೆರಿಕೆ ವಾಮಂಜೂರು ತಿರುವೈಲುಗುತ್ತು ಪುತ್ತಿಗೆ ಜಳಗೋಳಿ ಆಯ್ತ ಬೆರಿಕೆ ನಿಟ್ಟೆ ಪರಪಾಡಿ ತೋಡವರು ಪಂಚಶಕ್ತಿ ನಾವೆದ್ದ ಎಲ್ಲೇ ಸಾಲದ ಬೆರಿಕೆ ಒಂದು ಅಡ್ಡಪಲಾಯದ ಸಾಲು ಅಡ್ಡಪಲಾಯದ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲೇ ಸಾಲು ಬಲ್ಲುದ ಎಲ್ಲೇ ಸಾಲದ ಬೆರಿಕೆ ಅಡ್ಡಪಲಾಯದ ಕೂಡ ಒಂದು ಸಾಲು ಸರಿ ಅನ್ನಂದು ತಲಪಾಡಿ ತಗೊಳ್ಳ ಕಾರಿಂಜ ಕೊಂಬೆಲು ಗುತ್ತು ಮತ್ತೆ ಜಳಗೋಳಿ ಶಂಕರ್ ಓ ಶಂಕರ್ ಅಣ್ಣ ವೇಣೂರು ಮುಡ್ಕೋಡಿ ತಗೊಲ್ಲ ಕಾಂತವರ ಬಾಂಧೋಡು ತಗೊಲ್ಲ ಆಯ್ತ ಬೆರಿತ ಸಾಧಕ ತಯಾರಾದ ಬರಡು ದಾದ ಮಾತಾಡ ಅಂತಕ್ಕೆ ಮತ್ತೆ ನಾಯರ್ ಬಗಾರಿ ಇದೆ ಹಾ ದುಂಬತ್ತು ನನಗೆ ಲಂಚಿ ಅಲ್ವಾ ವಿನೋದ್ ಕಾಪು ಉಳ್ಳರ ಏರಿ ಏರಿ ಕಾಪು ವಿನೋದ್ ಇಜ್ಜೇರಿ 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 ದೂರ ಬೇರು ಇರ ಏರ್ಬೋರ್ಡು ಅದು ಸುಮಾರು ಪೊತ್ತು ತೋಜಿಜೇರಿ ಓ ಸುಮಾರು ಪೊತ್ತು ತೋಜಿಜೇರಿ ನಿದಾಲ ವಯಸ್ಸೊಂದರ ಅಂದಕ್ಕೆ ಏನ್ಗ ಅಂದು ವಯಸ್ಸ ಮತ್ತೆ ಉಂಟತ್ತೆ ಕೆಲವು ಹಾ ಅಲ್ಪ ಅಲ್ಪ ಅದಾ ದಿನಕ್ಕೆ 2 ಕೊಟ್ಟುಂಟಿಗೆ ಅವಲ ಬೋಡತ್ತೆ ಇತ್ತೆ ಮಹರ್ರೆ ಸೂರಜ್ ಬನ್ಪೆ ಓ ಸೋಡಾ ಸರ್ಬತ್ ಪಂಡೈನ ಗೊತ್ತು ನೀರಿಗೆ ಸೋಡಾ ಪಿಕ್ಚರ್ ಅತ್ತ ಪಿಕ್ಚರ್ ಸೋಡಾ ಲಿಂಬೆದ ಬುಡಿ ಉಂಟೋಡು ಅವು ಸಂಪತ್ತ ಸೋಡಾ ಸಂಪತ್ತ ಅತ್ತೆ ಲಿಂಬೆದ ಬುಳಿ ಸುರು ಪುಂಟುನತ್ತ ಗ್ಲಾಸಲ್ಲಿ ಬಲೆ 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 ಬಾರಿ ಎಡ್ಡೆಣ್ಣು ಗೆತ್ತಿ ಸೋಡಾ ಸರ್ಬತ್ ಎಡ್ಡೆಣ್ಣು ಗೆತ್ತಿ ಪಿಕ್ಚರ್ ಬಲೆ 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 ಅಣ್ಣ ಪದವು ಕಾನರ್ಕ ತಗೊಳ್ಬೇಡಿ ಪದವು ಕಾನರ್ಕ ಈ ಕಾರ್ಯಕ್ರಮ ಸಿನಿಮಾ ಇದಕ್ಕೆ ಮಾತ ಇಂಚ ಪುದ ದೀಪನ್ ಗೊತ್ತುಂಡಿ ಮಾರ್ರೆ ಕೆಂಚನ ಕುರ್ಲರಿಂದ ಒಂದು ಕಾರ್ಯಕ್ರಮ ಇತ್ತು ರೇಡಿಯೋ ಗೊತ್ತುಂಡಿ ರೀ ಬಿಡ್ಪಾರ
ಬುಡ್ಪುಂಡ ಕುಲ್ಲಾರು ಬಿಡ್ಚಿ ಕಾರ್ಯಕ್ರಮ ಬೊಕ ಮಲ್ಪ ನಂದು ಅಣ್ಣ ವಾಮಂಜೂರು ತಿರುವೇಲಿ ಗುತ್ತಗ ಪುತ್ತಿಗೆ ಜಲಗೊಳ್ಳಿದಗಲ್ಲ ಕುಲ್ಲರಾ ಆಯ್ತಾ ಬೆರಿಗೆ ನೆಟ್ಟೆ ಪರಪಾಡಿದಗಲ್ಲ ತೊಡಾರು ಪಂಚಶಕ್ತಿದಗಲ್ಲ ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲಿನ ರೆಡ್ಡ ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಟುಲ್ಲ ಕಾರಿಂಜ ಕೊಂಬಿಲು ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನ ದೇವು ಪುಂಜ ಕರೆಟ್ ನಾವೆದ್ದ ಜಿಲ್ಲೆ ವಿಭಾಗಗಳು ಸೆಮಿಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರು ಕಾರಿಂಜ ಕೊಂಬಿಲು ಗುತ್ತು ವೇಣೂರು ಮುಡ್ಕೋಡಿ ವೇಣೂರು ತಗೊಳ್ಳ ಕಾಂತಾವರದಗಲ ಬರಡು ತಲಪಾಡಿ ಕಾರಂತರ ಪಾಲು ಚಂದ್ರಶೇಖರ ಪಕ್ಕಲರ್ನ ರೆಡ್ಡೆ ನಂಬರ್ದಲ್ಲೂ ಶಂಕುಪುಂಜ ಕರೆಕ್ಟ್ ಕಾರಿಂಜ ಕೊಂಬೇಲುಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನೆಲ್ಲೂ ದೇವ ಪೂಂಜ ಕರೆಕ್ಟ್ ದೇವ ಪೂಂಜ ಕರೆತ್ತ ದೇವ ಪೂಂಜ ಕರೆತ್ತ ಕಾರಿಂಜ ಕೊಂಬೇಲುಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನ 13:38 13:66 ಶಂಕು ಪುಂಜಕರೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನನ್ನು ದೇವ ಪೂಜೆ ಕರೆಕ್ಟ್ ಕಾಂತವರ ಬಾಂಧವಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾ ಒಂದಿನ ಮಾಡಿದೆಲ್ಲ ಶಂಕು ಪೂಜೆ ಕರೆಕ್ಟ್ ಅಣ್ಣ ಬೆರಿಗೆ ವಾಮಂಜೂರು ತಿರುವೇಲಿ ಗುತ್ತಿಗೆ ಪುತ್ತಿಗೆ ಜಲಗೊಳ್ಳಿದಗಲ್ಲ ವಾಮಂಜೂರು ತಿರುವೇಲಿ ಗುತ್ತು ಪುತ್ತಿಗೆ ಜಲಗೋಳಿ ನಿತ್ಯ ಪರಪ್ಪಾಡಿ ತೊಡವರ ಪಂಚಶಕ್ತಿ ನೇರ ಬಗರಿ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರ ನಿರ್ಣಯ ಮಲ್ತಿರು ಎಂಚ ಪದವು ಕರ್ನಾಟಕ ಪ್ಲೇವಿಡ್ ವಿಸರ್ಜನ 1 ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟಿನ 2 ನಂಬರ್ದಲ್ಲಿಗಳ ದೇವ್ ಪೂಂಜಕರ ಪದವು ಕರ್ನಾಟಕ ಏಗು ಶಂಕು ಪೂಂಜಕರ ಮಿಜಾರು ಪ್ರಸಾದ್ ನಿಲಯ ಬಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟಿನ 1 ನಂಬರ್ದಲ್ಲಿಗಳ ಕೂಳೂರು ಪೊಯ್ಯಲು PR ಸೆಟ್ಟಿನ 1 ನಂಬರ್ದಲ್ಲಿಗಳ ಶಂಕು ಪೂಂಜಕರ ಮಿಜಾರು ಪ್ರಸಾದ್ ನಿಲಯ ಏಗೆ ದೇವ್ ಪೂಂಜಕರ ಕೂಳೂರು ಪೊಯ್ಯಲು ಏಗೆ ಅಣ್ಣ ನಾಯರ್ದೆ ಇಲ್ಲಿ ಸಾಲ ಬೆರಿಗೆ ಅಡ್ಡಬಲದ ಒಂಜಿ ಸಾಲು ಮೋರ್ಲಕೋಡಿ ಬಜಲು ಸುಂದರ್ ಪೂಜಾರಿಗ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗ್ಲ ನಿತ್ಯ ಪರಪಾಡಿ ವಿಹಾನ್ ಕೋಟ್ಯಾಂಡ್ರನಲ್ಲೂ ಶಂಕು ಪುಂಜ ಕರೆಕ್ಟ್ ತೋಡಾರ ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರ್ನಲ್ಲಿ ದೇವ ಪುಂಜ ಕರೆಕ್ಟ್ ಹಲೋ ಓ ವೇಣೂರು ಮೂಡುಕೋಡಿ ಕಾಂತವರ ಬಂದುಟ್ಟು ಅಗಲ ಮಕ್ಕಳು ಬಕಾರ ಪರ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರನ ಮೋಕ್ಷಿತ್ ಪೂಜಾರನ 1 ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟಲ್ಲ ವೇಣೂರು ಮುಳುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನಲ್ಲೂ ದೇವ ಪುಂಜ ಕರೆಕ್ಟಲ್ಲ
ನಾವಿದ್ದ ಎಲ್ಲೆಲ್ಲ ಅಡ್ಡ ಸಾಲದ ಬೆರಿಕೆ ಅಡ್ಡಪಲಾಯ್ದ ಒಂದು ಸಾಲ್ ಅಡ್ಡಪಲಾಯ್ದ ಒಂದು ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸಾಲ್ ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದಾಗಲು ಗಮನಿಸೋಡು ನಾನೊಂದು ಮೂಜಿ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿಗೆ ಸೆಮಿಫೈನಲ್ ಸಾಲುಂಡು ರಡ್ಡು ಸಾಲದ 4 ಜೊತೆ ಇರಲು ತಯಾರಿಪೋಡು ಕೊಳಕ್ಕೆ 20 ಮಂಗಳೂರು ಅಶೋಕ್ ನಗರ ಬಿಳುವಾಯಿ ಮುರ್ಕತ್ ಪಲ್ಕೆ ಚೊಕ್ಕಾಡಿ ಕಟ್ಪಾಡಿ ಎ ಪಿರಮಲ್ ಪಿ ಅಣ್ಣ ಬಲೆ ಬಲೆ 2 ಬಾದಾಗಲ್ಲ ಜಾನ ಬಲೆ ಪಿರಮಲ್ ಪಿಕೋ 2 ಬಾದಾಗಲ್ಲ ಗಂಟೆಡೆ ಉಂತಲಿ ನಡಪ್ಪ ಓಡ್ಸಿಗಳು ಇದೆ ಕರೆ ತಗಲೆ
ಲೆತ್ತೋನಿ ಲೆತ್ತೋನಿ ಕರೆದಾಗ ನಡಪ ಹೊಡ್ಚಿ ತಲೆ ವೇಣೂರು ಮೂಡುಕೋಡು ಗಣೇಶ್ ನಾರಾಯಣ ಪಂಡಿತರನ್ನ ದೇವ ಪುಂಜ ಕರೆಕ್ಟ್ ಕಾಂತಾರ ಬಾಂಧೋಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ್ನೇ 1 ನಂಬರ್ದಲ್ಲಿ ಶಂಕು ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆತ್ತ ಕಾಂತಾರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ 1 ನಂಬರ್ದ 12:45 13:18 ಅಣ್ಣ ನೆಟ್ಟ ಪರಪಾಡದಾಗಲ್ಲ ತೊಡೋರ ಪಂಚಶಕ್ತಿದಾಗಲ್ಲ ಅಣ್ಣ ನಾಯರ್ ಬಾಗಲ್ಲಿ ವಾಮಂಜೂರು ತಿರುವೆಲಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 1 ನಂಬರ್ದಲ್ಲೂ ಸಂಘ ಪುಂಜ ಕರೆಕ್ಟ್ ಪುತ್ತಿಗೆ ಜಳುಗೋಳಿ ಭಾಸ್ಕರ ಸುಂದರ್ ಕೋಟೆ ಅಂಡ್ರನಲ್ಲೂ ದೇವ ಪುಂಜ ಕರೆಕ್ಟ್ ದೇವ ಪುಂಜಕರ ಪುತ್ತಿಗೆ ಜಳುಗೋಳಿ ಭಾಸ್ಕರ ಸುಂದರಿ ಕೋಟೆ ಅಂಡ್ರನಲ್ಲಿಗೆ ಸಂಘ ಪುಂಜಕರ ವಾಮಂಜೂರು ತಿರುವೆಲಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 1 ನಂಬರ್ದಲ್ಲಿ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟಿ ಅಂಡ್ರೆಯಲ್ಲೂ ಶಂಕು ಪುಂಜ ಕರೆಕ್ಟುಲ್ಲ ತೋಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನೆಲ್ಲೂ ದೇವ ಪುಂಜ ಕರೆಕ್ಟ್ ಆಯ್ತಾ ಬೆರಿಕು ವಾಮಂಜೂರು ಪುತ್ತಿಗೆ ಜಳುಗೋಳಿ ಹೌದಾ ಪಿರವಿರೋ ಪುನಿ ಸುರುತ್ತ ಸಾಲು ಗಿಡವನಾಕಲೊಂಚೂರು ಸಂದರ್ಭ ಸಮಸ್ಯೆ ಎರ್ಲೆಗೆ ಸಂದರ್ಭ ಮರಿ ಗಿಡವನಾಕಲ ಸಂದರ್ಭ ಮೂಲ ಉಂತಾರಮ್ಮಣ ಆವು ಎರ್ಲಾವು ನಮಕ್ ತಾನೆ ಬರಡು ಇತ ವಾಮಂಜೂರು ಜಗಲ ಪುತ್ತಿಗೆ ಜಲಗೋಳಿಯಾ ಹಾ ವಾಮಂಜೂರು ತಿರುವೆಲಗುತ್ತು ನವೀನ್ ಚಂದ್ರ ಆಳ್ವರ್ನ 1 ನಂಬರ್ದಲ್ಲೂ ಶಂಕು ಪುಂಜ ಕರೆಕ್ಟುಲ್ಲ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂಡ್ರಲ್ಲೂ ದೇವ ಪುಂಜ ಕರೆಕ್ಟ್ ಅಣ್ಣ ನಾಯರ್ದೆ ಎಲ್ಲಿ ಸಾಲದ ಬೆರಿಕೆ ಅಡ್ಡಪಾಲದ ಒಂದಿ ಸಾಲು ಅಂದೆ ಕೋಟಿ ಮಂಜಲ್ದಕ್ಕಿಲ್ಲ ಬೋಳಾರದಕ್ಕಿಲ್ಲ ಅಕ್ಕಳು ಬರಡು ಐತ ಬೆರಿಕ್ ಬಲ್ಲದಲ್ಲಿ ಅಕ್ಕಲ್ಲ ಬರಡು ಅಂದು ಕೊಳಕಿರೊತ್ತೂರು ಮಂಗಳೂರು ಅಶೋಕನಗರ ಬೆಳುವಾಯಿ ಮುತ್ತತ್ ಪಲ್ಕೆ ಚೊಕ್ಕಾಡಿ ಕಟ್ಪಾಡಿ
ಹಲೋ, ಹಲೋ, ನಾನೇ ಗತ್ತೊಂದು ವಾಮಂಜೂರದಗುಲ್ಲ ಪುತ್ತಿಗೆ ಜಲಗೋಳಿ ನಿಧಾನಕ್ಕೆ ನೀವು ವಾಮಂಜೂರು ತಿರುವೈಲ್ಗುತ್ತು ರವಿಚಂದ್ರ ಆಳ್ವರ ಒಂಜಿನ ನಂಬರ್ದಲ್ಲಿ ಶಂಕುಪುಂಜ ಕರೆಕ್ಟ್, ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂತ ದೇವಪುಂಜ ಕರೆಕ್ಟ್. ಶಂಕುಪುಂಜ ಕರೆತ್ತ ಓಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಒಂಜಿನ ನಂಬರ್ದ ನಿಟ್ಟೆಪರಪಾಡಿ ವಿಹಾನ್ ಕೋಟೆ. ಹಲೋ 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 ಒಂದು ನಿಮಿಷ, ಹಲೋ ಹಲೋ ಒಂದು ನಿಮಿಷ ಬಿಡ್ಬಿಡ್ತೀವಿ ಚೂರು ಸೆನ್ಸರ್ದ. ಬಿಡೋಚ್ಚಾವೆ ಸರಿ ಸರಿ ಸರಿ. ಅಣ್ಣ ಅಡ್ಡಪಲ್ಲ ತಗೊಳ್ಳತ್ತ ನೇರ ಬಾಗರ್ಲಿ ಅಣ್ಣ ಅಡ್ಡಪಲ್ಲ ತಗಲು ಬೋಳಾರ ತಗಲ್ಲ ಮೋರ್ಲ ಕೋಡಿ ಮಜಲ್ ತಗಲ್ಲ ಬೋಳಾರ ತಗಲ್ಲ ಮೋರ್ಲ ತಗಲು ಬರಡು ಅಣ್ಣ ಅಡ್ಡಪಲ್ಲದ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲಿನ ಸೆಮಿಫೈನಲ್ ಸಾಲು. ಹಲೋ ಓ ಓ ಬುವಚ್ಚಿ, ಸರಿ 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 ಇತ್ತದ ತೀರ್ಪು ಅಮಾನತಿನಲ್ಲಿದೆ, ಅವೇ ಪರಿಶೀಲನೆ ಇದೆ. ಸರಿ ಸರಿ. ಅಣ್ಣ ಬಲ್ಲದ ಎಲ್ಲಿ ಆಗ್ಲಿ ಕೊಳಕಿರುವತ್ತೂರದಕ್ಕಲ್ಲ ಮಂಗಳೂರು ಅಶೋಕನಗರದಕ್ಕಲ್ಲ ಬಿಳುವಾಯ ಮುರ್ಕತ್ ಪಲ್ಕೆ ಚೊಕ್ಕಾಡಿ ಕಟ್ಪಾಡಿ ತಯಾರಾದ ಬರೋಡು ಒಂಚೂರು ತಾಂತ್ರಿಕ ಅಡಚಣೆ ಆಯ್ತು ನಾವೇ. ಒಂದೇ ಸರಿ ಹ್ಮ್ ಸರಿ. ಹ್ಮ್
ಹಲೋ ಹಲೋ, ಕೊಡೋಲಿಯಾ? 2 ನಿಮಿಷ ಪಂಪ ತಯಾರಿಪ್ಪುಲೆ. ಸರಿ ಸರಿ ಸರಿ. ಹಲೋ, ಓ ಇತ್ತೆ ಬತ್ತಾಯ್ತು. ಹಾ ಸೆನ್ಸಾರ ಅಡಚಣೆ ಆಯ್ನಿಡ್ದ ಹತ್ರ ಹಾ ದೇವ್ ಪೂಂಜ ಕರುತ್ತ ಕಮಲ ಸಮಿತಿ ಅಧ್ಯಕ್ಷರು ನವೀನ್ ಚಂದ್ರ ಆಳ್ವೇರು ಟಿವಿನ ತೂದು ಆ ಎರ್ಲೆಗೆ ತೀರ್ಪನ್ನು ಕೊಡ್ತಾರಣ್ಣ. ದೇವ್ ಪೂಂಜ ಕರುತ್ತ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾನರು ಕಮಲ ಅಧ್ಯಕ್ಷರಾದಿತ್ತದು ಕ್ರೀಡಾ ಸ್ಫೂರ್ತಿ ಭಾಗವಹಿಸುವಂದಿತ್ತದು ಎದುರುತ್ತ ಇರುತ್ತ ತೀರ್ಮಾನನ ಇಪ್ಪದ ಇರು 6ನೇ ನಾಂಡಲ ಆ ಇರುಕು ತೀರ್ಪನ್ನು ಕೊಡ್ತಾರಣ್ಣ. ಹಲೋ ಓ ಏನು ಬಿಟ್ಬೋದು ಅಂತ ಬಿಡಲಿ ಒಂದು ಕಂಬಳದ ಕ್ರೀಡಾ ಸ್ಫೂರ್ತಿ ಅಣ್ಣ, ಒಂದು ಕಂಬಳದ ಪ್ರೇಮ, ಒಂದು ಕ್ರೀಡಾ ಸ್ಫೂರ್ತಿ ಗುರುನಂಚಿನ ಸಾಕಾರ ಈಗ ಮಾತ್ರಲ್ಲ ನಿನ್ನ ನೆನಪಿಡ್ದೀವ ನೋಡು. ಅಂಚನೆ ಕಂಬಳ ಸಂಘಟಕರಿಗೆ ನಮ್ಮ ಸ್ಫೂರ್ತಿಯುತವಾದ ಸ್ಪರ್ಧೆಗಳಿಗೆ ಭಾಗವಹಿಸೋಡು ಒಂದು ನನ್ನ ಒರಿದಿನಾಗಲೇ ಇರಲಿನಾಗಲೇ ವಿನಂತಿ ಮಾಡ್ತಾನೆ. ಎಟ್ಟಪ್ಪರಪಾಡಿ ವಿಹಾರ ಕೋಟಿ ಅಂಡರಲ್ಲಿ ಸಂಘ ಪೂಜೆ ಕಂಡ ದೇವ ಪೂಜೆ ಕಂಡ ತೊಡವರ ಪಂಚಶಕ್ತಿ ಭಾರತದಲ್ಲಿ ಶ್ಲೋಕ ರಂಜಿತ್ ಪೂಜಾ ಆರ್ನೆಲ್ಲು ಬೆರಿಕ್ ಅಡ್ಡಪಲ ಆಯ್ತ ಒಂಜಿ ಸಾಲು ಆಯ್ತ ಬೆರಿಕ್ ಬಲ್ಲದ ಎಲ್ಲಿ ಸೆಮಿಫೈನಲ್ 2 ಸಾಲು ಅಣ್ಣ ಬಲ್ಲದ ಎಲ್ಲಿ ಹಾಕಲು ತಯಾರಾದ ಬರುಡು ಅಡ್ಡಪಲ ಆಯ್ತ ಒಂಜಿ ಸಾಲು ಬಾಕಿಂಡು ಅಣ್ಣ ಬಲೆ ಬಲೆ ಅಣ್ಣ ಅಡ್ಡಪಲ ಇದಾಗಲು
ಸಂಘ ಮುಂಜಾಗರ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟಿ ಅಂಟನ ದೇವ್ ಪುಂಜಕರೆಟ್ ತೋಡಾರ ಪಂಚಶಕ್ತಿ ಬಾರ್ದಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ಈ ಕೀಟ ಬಾಧೆ ಬಂದ್ಬಿಡತ್ತಿ ಆಕಾಶರ ಹಲೋ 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 ಕೀಟ ಬಾಧೆ ಬಂದ್ಪುನ ಹಾ ಎದಾಗ ಓಲು ಎಂಚ ಬಾಧೆ ಹೊರಪು ಬಂಟಾಪಿಸಿ ತಾಂತ್ರಿಕತೆಗೆಲ್ಲ ಅಡಚಣೆ ಕೆಲವು ಸರಿ ಈ ಕೀಟೋಲು ಹಿಡ್ದಾಪು ಅದೇ ಅಲ್ಲೋ ನೆಕ್ ಟು ನೆಕ್ ಪೈಟ್ ಬರ್ನಾಗ ಅಂದ ಕೆಲವು ಸರ್ತಿ ಅಡಚಣೆ ಲಾಪ್ ಹಾಂ 100 ಪಂದ್ಯಗಳು ಪಿರಮಲ್ ಪಿಗ ಬಲೆ ಬೆಲಾನೆಲೆತ್ತು ಉಂತಲಿ ಸಂಘ ಪೂಜೆ ಕರೆ ತಗಲಿ ದಾಮೋದರ ಪೂಜಾರನ ಮಗನ ಪಾನ್ ಕಾರ್ಡ್ ತೆಗೆದು ಭಾಸ್ಕರ ಪೂಜಾರ ಒಂದು ಅಗತ್ಯದ ವಸ್ತು ಬೋರ್ಡನ್ನ ಬತ್ಕೊನೋಡು ದಕ್ಕದ ಬಣ್ಣ ವಸ್ತುಲತ್ತವು ಅವು ಮತ್ತು ಜೋಪಾನ ಜೀವನ ಡಾಕ್ಯುಮೆಂಟ್ಸ್ ಬಲೆ ಬಲೆ ಚೂರು ಗಟ್ಟಿ ಮಾಡಿ ಅಡ್ಡಬಲದಾಗ ಬರ್ತಾರಣ್ಣ ಬತ್ತೀರ ಬರ್ತಾರ ಎರ್ಲಿ ಗಂತಡೆ ಉಂತ ಹೊಡತ್ತಾ ಪಿರಮಲ್ ಪಿಗ ಬಲದಲ್ಲಿ ಬರ್ತಾರಾ ಒಂದು ಅಡ್ಡಬಲ ಅಡ್ಡಬಲ ಇದು ಒಂಜಿ ಸಾಲ ಬೆರಿಕ ಬಲ್ಲದ ಎಲ್ಲಿ ಸೆಮಿಫೈನಲ್ ಅಂತ ಸಾಲು ಪಂತ ಎಕಡೆ ತೋಜೀರು ಮುಲ್ಪ ನನ್ನ ಪಂತ ಜೇರು ಕೇಂದು ಜಿ ಮಾತ ಇಪ್ಪರ ಬಲ್ಲಿ ನಿಕ್ಲಾಂ ಸೆಮಿಫೈನಲ್ ಸಾಲ್ಗೆ ಲೆತ್ತಿನದಾಗ ಏರ್ ಮತ್ತು ಸೆಮಿಫೈನಲ್ ಪ್ರವೇಶ ಮಲ್ದರ ಮಾತೆಲ್ಲ ತಯಾರಾದ ಬರೋಡು ಬೊಕ್ಕ ಊರಿ ಗಿಡಪ್ಪನ ಅವು ಮಾತ ಅಡ್ಜಸ್ಟ್ಮೆಂಟ್ ಅವು ನಿಗ್ಲಿಕ್ಕೋಸ್ಕರನೇ ಮಲ್ಪನು
ಲೆತ್ತು ಲೆತ್ತು ನೀ ಎಲ್ಲಿ ಕಲ್ತಿರಿ ಒಂತದ್ದು ಕೊರ್ಲಿ ಕಂತದೇರು ಪದ ಪಂಡ್ರಮ್ಡ ಮೆಲಾನೆ ಬೆಲೆ ಮೆಲಾನೆ ಬೆಲೆ ಒಂದು ಪೊರ್ತು ಮಾಡ್ತಾರ ಅಣ್ಣ ರಡ್ಡು ಬಾಲ್ದಾಗಲ ಗಂತಡೆ ಒಂತಾದ ಸಹಕಾರ ಕೊರಡು ಎಲ್ಲೂ ಕರೆಗೆ ಬದ ಬಾರಿ ಪಡ್ತಾ ಆತನು ಬಲಿ ಬಲಿ ನಿಧಾನಾಗ್ಲಿತ್ತು ನೀವು ನಿಟ್ಟೆಪರಪಾಡಿ ವಿಹಾನ್ ಕೋಟ್ಯ ಅಂದ್ರೆ ಶಂಕು ಪುಂಜ ಕರೆಕ್ಟ್ ತೋಡವರ ಪಂಚಶಕ್ತಿ ಬಾರ್ಜಲ ಶ್ಲೋಕ್ ರಂಜಿತ್ ಪೂಜಾರಿ ದೇವ ಪುಂಜ ಕರೆಕ್ಟ್ ಶಂಕು ಪುಂಜ ಕರೆತ್ತ ಶಂಕು ಪುಂಜ ಕರೆತ್ತ ಶಂಕು ಪುಂಜ ಕರೆಕ್ಟ್ ಬತ್ತನ ನಿಟ್ಟೆಪರಪಾಡಿ ವಿಹಾನ್ ಕೋಟ್ಯ ಅಂಟೋಣ 1296 1299 ನಾಗರದಲ್ಲಿ ವಿಭಾಗಗಳು 76 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡುತ್ತೀರಿ 4 ಜೊತೆಯಲ್ಲೂ ಕೂಟೋಡು ಉಳಿದಿರಿ ಸೆಮಿಫೈನಲ್ದ ಕರ ನಿರ್ಣಯ ಮಲ್ಪರ್ಲ ಜೊತೆ ನಿರ್ಣಯ ಮಲ್ಪರೆ ನಿಟ್ಟೆಪರಪಾಡಿ ವಿಹಾನ್ ಕೋಟ್ಯಾನ್ರು ಕಾರಿಂಜ ಕೊಂಬೇಲುಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರರು ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ 1 ನಂಬರ್ದಲ್ಲಿ ಪರವಾದ ಕಾಂತಾವರದಗಳು ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾನ್ರು ಇದು ಬರ್ಪಾರ ನಾವಿದ್ದ ಎಲ್ಲಿ ವಿಭಾಗದ ಯಜಮಾನರಾಗಿ ಬರೋದು ಬರ್ತಾರೆ ಅಡ್ಡವರಾಗಲು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿನಲ್ಲಿ ಶಂಕು ಪುಂಜ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನಲ್ಲಿ ದೇವ ಪುಂಜ ಕರೆಕ್ಟ್ ಅಡ್ಡಪಲಾಯ್ದ ವಿಭಾಗಗಳು ಭಾಗವಹಿಸಿನ ಎಡ್ಮ ಜೊತೆ ಅಡ್ಡಪಲಾಯ್ದ ಇರ್ಲಡು ಸೆಮಿಫೈನಲ್ದ 1 ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಯಲ್ಲಿ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರಿನೆಲ್ಲು ಶಂಕು ಪುಂಜ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನಲ್ಲಿ ದೇವ ಪುಂಜ ಕರೆಕ್ಟ್ ಸಾವ್ಯ ಗಂಗಯ್ಯ ಪೂಜಾರರು ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನಿರಲಿಲ್ಲ ಮುಳುಕಾರು ಕಿಡುವಲು ಅನಿದೇವಡಿಗೆರಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರನಿರಲಿಲ್ಲ ಅಡ್ಡಪಲ ಇಡುತ್ತದು ಇಡಪ್ಪನದು ಆಯ್ತಾ ಬರೀಕ್ ಬಲ್ಲಿಗೆ ಅಲ್ಲ ಕೊರಕೆ ವಿತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ
ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರ್ ಬೆಳವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ ರೋಲ್ಸನ್ ಪಾಯ್ಸಿರ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಇಟ್ರಲ್ಲ ತಡ ಮಲ್ಪಂದ ಬರಡು ಐತ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಒಂದು ಸಾಲು ಐತ ಬೆರಿಕ್ ಅಡ್ಡ ಬಲ ಐತ ಕೂಡ ಒಂದು ಸಾಲು ಐತ ಬೆರಿಕ್ ಬಲ್ಲದ ಮಲ್ಲ ವಿಭಾಗದ ಕೂಡ ಒಂದು ಸಾಲು ಬಲ್ಲದ ಎಲ್ಲೇ ಸಾಲದ ಬೆರಿಕ್ ಪದವು ಕರ್ನಾಟಕ ಪ್ಲೇಡ್ ಡಿಸೋಜನ್ನ ಒಂದಿನ ನಂಬರ್ದಲ್ಲಿಗಳ ಮಿಜಾರು ಪ್ರಸಾದ್ ನಿಲಯ ಸತ್ಯಪ್ರಸಾದ್ ಸೆಟ್ಟನ ಅಡ್ಡ ನಂಬರ್ದಲ್ಲಿಗಳ ಐತ ಬೆರಿಕ್ ಒಂದು ಅಡ್ಡ ಬಲ ಐತ ಕೂಡ ಒಂದು ಸಾಲು ಐತ ಬೆರಿಕ್ ಮಿಜಾರು ಪ್ರಸಾದ್ ನಿಲಯ ಸತ್ಯಪ್ರಸಾದ್ ಸೆಟ್ಟನ ಒಂದಿನ ನಂಬರ್ದಲ್ಲಿಗಳ ಕುಳೂರು ಪಯ್ಯಲು ಪಿ ಆರ್ ಸೆಟ್ಟನ ಒಂದಿನ ನಂಬರ್ದಲ್ಲಿಗಳ ಮಾತ ತಡ ಅಂತ ಆತಂಡು ನನ್ನ ಬಾರಿ ತಡ ಲೆಕ್ಕ ಒಂಚೂರು ಮಾತ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾನೆ ಎರಲಿನ ಯಜಮಾನಗಳು ಸಹಕಾರ ಕೊರಡು ಹಲೋ ಓ ಮೋರ್ಲಕೋಟಿ ಮಜಲು ಸುಂದರ್ ಪೂಜಾರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಲಿಡ ಸಾಲು ಪತ್ತನೆ ಇರ್ದವರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರು ಗಿಡ ಒಂದು ಬರ್ಪೇರು ಹೌದು ಎಡ್ಮ ಜೊತೆ ಅಡ್ಡಬಲ ಇದ್ದ ವಿಭಾಗದ ಇರಲು ಭಾಗವಹಿಸಾಯ್ತಾ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಇತ್ತೇರು ಅಣ್ಣ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರ್ನಾಗ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರಡ ಸಾಲ್ಗೆ ಪತ್ತನ್ನೆರ ಹತ್ರ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಭಾಗವಹಿಸನ ಎಡ್ಮ ಜೊತೆ ಇರ್ಲಿಡು ಬಿಡ್ಪಾರಪ್ಪ ಬೋಳರ್ ದಕ್ಕಲು ತ್ರಿಶಾಲ್ ಕೆ ಪೂಜಾರ್ ಅಡ್ಡಪಲಾಯದಲ್ಲೂ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪಲಾಯ್ದವರು ಭಾಗವಹಿಸನ ಎಡ್ಮ ಜೊತೆ ಅಡ್ಡಪಲಾಯ್ದ ವಿಭಾಗದ ಇರಲೇಡು ಸೆಮಿಫೈನಲ್ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಾರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲು ಫೈನಲ್ ಪ್ರವೇಶ ಮಲ್ತಾರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲೇ ಮುಲ್ಕಾರು ಕೀಡಲು ಅన్ని ದೇವಾಡಿಗೇರು ಇತ್ತನಗುಲ್ಲ ಚಪ್ಪಲ ತಟ್ನ ಅಂದಾಜು ಇಜ್ಜಾರ ಅವೇನು ಮಾತ ಪನಿಯರಜ್ಜಿ ಫೈನಲ್ ಪ್ರವೇಶ ಮಲ್ತಾರೆ ಇರ್ಲ ನಗ್ಲಿಗೆ ನಮ್ಮ ನಂಜು ಪ್ರೋತ್ಸಾಹ ಬೋಡು ನಮ್ಮ ಕಂಬಳ ತೋರ ಬೈದ ನಮಕೊಂದು ಉಮೇದು ಬೋಡು ಗಿಡತ್ತನರೆಗಳ ಇರ್ಲಿನ ಯಜಮಾನರೆಗಳ ಒಂದು ಪ್ರೋತ್ಸಾಹ ಕೊಡ್ದು ಚಪ್ಪಾಳೆ ಮಾತೆಲ್ಲ ತಟ್ಟನ್ನ ಎಡ್ಡೆ ಮೋರ್ಲಕೋಡಿ ಮಜಲು ಸುಂದರ್ ಪೂಜಾರನ ಅಡ್ಡಪಲಾಯದಲ್ಲೂ ಮೋರ್ಲ ಕೋಡಿ ಮಜಲು ಸುಂದರ ಪೂಜಾರನ ಎಲ್ಲ ಬಲ್ಲದಕ್ಕೆ ಬರ್ತೀರಾ ಹಲೋ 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 ಬಲ್ಲದಲ್ಲಿ ಯಾಕೆ ಬರ್ತೀರಾ ಬರ್ತೇನೆ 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 ಅಣ್ಣ ಬೆಳವಾಯಿ ಮುರ್ಕತ್ ಪಲ್ಕಿದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪಾಡದಕ್ಕಲ್ಲ ಬರಡು ಎಂತ ಬೆರಿಗೆ ನಿಕ್ಲೆ ಸಾಲು ಬಲ್ಲದ ಎಲ್ಲಿಯ ವಿಭಾಗಗಳು 17 ಜೊತೆಯಲ್ಲೂ ಕೂಟಲು ಭಾಗವಹಿಸಾದಿದ್ದ ಬಲ್ಲದ ವಿಭಾಗಗಳು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪರ ಕರೆಕ್ಟ್ ತಯಾರೊಂದುಲ್ಲೇರು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನೆಲ್ಲು ದೇವ್ ಪೂಜೆ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರ್ನೆಲ್ಲು ಸಂಘ ಪೂಜೆ ಕರೆಕ್ಟ್ ದೇವ್ ಪೂಜೆ ಕಡಿಪನ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದೆಲ್ಲಿಯನ್ನು ಬಲ್ಲಡು ಗಿಡವೇರು ಕೊಳಕಿರುವತ್ತೂರು ಆನಂದೇರು ಸಂಘ ಪೂಜೆ ಕಡಿಪನ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರನ ಬಲ್ಲದೆಲ್ಲಿಯನ್ನು ಬಲ್ಲಡು ಗಿಡವೇರು ಕಡಂದಲೆ ಅತಿಥ್ ಶೆಟ್ರು ಪದ್ನಾಲ್ಕು ಜೊತೆ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕೂಟೋಡು ಪಾಲ್ಪಡೆಯುತ್ತೆ 4 ಜೊತೆಯಲ್ಲೂ ಕೂಟೋಡು ಇದೆ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಉಳ್ಳರು ಸಂಕು ಪುಂಜ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕ್ ರಾಜ್ ಪೂಜಾರ್ ದೇವ್ ಪುಂಜ ಕರೆಕ್ಟ್ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟ ಬುಡೋರ್ಚಾವೆ ಒಂಚೂರು ರಿಪೇರಿ ಅವನ್ ಮತ ಉಂಡು ಕರ ರಿಪೇರಿ ಸೆನ್ಸಾರ್ ರಿಪೇರಿ ವೈರಿಂಗ್ ಇತ್ಯಾದಿ ಇತ್ಯಾದಿ ಒಡಗೆ ಇತ್ತದ ಸಾಲ್ಗ
ಅಣ್ಣ ಬೆಳವಾಯಿ ಮುರ್ಕದ ಪಾಲ್ಕಿದಕ್ಕಲ್ಲ ಚೊಕ್ಕಾಡಿ ಕಟ್ಪಾಡಿದಕ್ಕಲ್ಲ ಎಂತ ಬೆರೀಕಿ ನಿಕ್ಲಿಕ್ಕೆ ಸಾಲು ಕರೆ ತಲ್ಪ ತೋಜ್ಜಾರು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂದಿನ ನಂಬರ್ದಿಲ್ಲ ಬೆಳವಾಯಿ ಮುರ್ಕದ ಪಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸಿರ್ಲ ಕಾರಿಂಜ ಕೊಂಬೆಲ್ದಗಳು ಬರಡು ಬೊಕ್ಕ ದಾಮೋದರ ನಮಗೆ ಭಾಸ್ಕರ್ ಬರಡು ಅತ್ತ ಪ್ರೋದಾತನಾರ ಕಮಲ ಅಂತ ಗೊತ್ತಿಜ್ಜಿ ಮಾತ್ರ ದಾದ ಮಾತ ಮುಲ್ ದಕ್ಕಡಬಾರ್ದು ಮತ್ತೆ ಪೋಪಿನ ಮಾರರೆ ಹಲೋ ಹಲೋ ಕಮಲಕ್ಕೆ ಬರ್ಪೇರು ಮುಗ್ಲಿಗೆ ದಾದ ಮತ್ತೆ ದಕ್ಕಡಬಾರ್ದು ದಾಯಿ ಪೋಪೇರ ಗೊತ್ತು ಅಭಿಮಾನ ವಾ ಮಂಡೆ ಚೋಡಿಪ್ಪಿರ ದಾದ ಕಥೆನ ಇರಗೊತ್ತು ಪಾನ್ ಕಾರ್ಡ್ ದಕ್ಕದ ಬಾಣು ಆಧಾರ್ ಕಾರ್ಡ್ ಮೊಬೈಲ್ ಪರ್ಸ್ ಎಂಕಲ್ನೆಲ್ಲ ಸೊತ್ತು ಎಂಕಲೆಂಗೆಲೆ ಬೋರ್ಡು ಅವೇನು ಜಾಗ್ರತೆ ಕಟ್ಪಾಡಿದಕ್ಕಲ್ಲ ಬರಡು ಅವೇನು ಮಾತ ಒಂದು ಜಾಗೃತಿ ಹಿಡಿದು ಒಂದು ಮಗ್ಲಿಗೆ ದಾಯಿಗೆ ತಾರೀಕು ಬರ್ಪುಜಿಂದು ಅತ್ತೊಲ್ಲ ಮೈಕ್ ಕೊಡಿ ಪುದಾರ ಬರೋಣೊಂದು ಕಾಪಿರ ಪಾನ್ ಕಾರ್ಡ್ ದಕ್ಕಡ ಬಾರ್ದಿರು ಅವು ಮಲ್ಪಾರ ಸುಮಾರು ಬಂಗ ಉಂಡು ಅವು ಕೆಲವು ಸರ್ತಿ ಬಾರಿ ಅಗತ್ಯ ಎಲ್ಲ ಉಂಡು ಹಾಂ ಲೆತ್ತಿಂದೆಲ್ಲ ಬರ್ಪುಜಿರು ಮೇರೆ ಇದು ಇಲ್ಲಾಡ್ಬೋದು ಜೈದಿರನ್ನ ಇಟ್ಲದಾರ ಓ ದಾಮೋದರನ ಮಗಿ ದನೆ ಭಾಸ್ಕರ ಸೊನ್ನಪ್ಪ ದಾಮೋದರ ಇಟ್ಲ ದನೆ ದಕ್ಕಡ ಬಾಡ್ಬೋತೀರಿ ಅಂದಂದು ಆರೋಲ್ಲ ಇಟ್ಲ పోదా అన్నదన్న దామోదర ಕೆಲವು ಜನ ಈ ಕಡಂದಲ ದಾಮೋದರ ಆರೆಗೆ ಬರ್ತಿಂದು ಆರ್ನ ಮಗೆ ಎತ್ತವು ಕಡಂದಲ ದಾಮಣ್ಣಿಂದ ಎದಗಲ ತಿಕ್ಕುವಿರು ನಮಕ್ ಆರು ದಕ್ಕಡ ಬಾಡಿ ಎಳ್ಳ ಮಲ್ಲೆಜ್ಜಿ ಆತ ಮಂಡೆ ಎಚ್ಚಜ್ಜಿ ಅವು ಆರೇ ಪೆಜ್ಜುಂಡಿರು ನಮ್ಮನ್ನು ಕಾಪಾಯಿರಾರು ಒಂದು ಬೇತ ದಾಮಣ್ಣೆ ಹಲೋ ಓ ಕಡಂದಲ ದಾಮಣ್ಣೆಲ್ಲ ಇರುತ್ತಾ ಅಂದು ಆರು ತಿಕ್ಕಣ ಇಡೀ ಲಿಂಗ್ ಬೇರೆ ಬಾಕಿದಾಗೆಲ್ಲ ಅರ್ಥ ಚೂರು ಅರ್ಥ ಏನು ಪಾನ್ ಕಾರ್ಡ್ ದಿಂಗು ನೀನಿಕ್ಕೆ ಒಂದು ತಿಕ್ಕದ ಪಾನ್ ಕಾರ್ಡ್ ಮಾರ್ಯಾರೆ ಉಂಡು ಮಸ್ತ್ ಪರ್ಸನ್ ಬಲೆ ಪರ್ಸ್ ಬೇತಜಂತ ಪಾನ್ ಕಾರ್ಡ್ ಬೇತಜಂತ ಅದೇ ಪರ್ಸ್ ಮಾತ್ರ ದಾಲಜ್ಜಿ ಮಂಡೆ ಪರ್ಸ್ ದಾಕದ್ ಬೋತಾರೆ ಮಂಡೆ ಹೆಚ್ಚಿಡ್ ದಾಕದ್ ಬೋತು ಈರ್ ಕುಲ್ದರತಿ ಮಾರ್ರೆ ಈರ್ ಕುಲ್ದು ಅಲ್ಪ ಎದುರು ರಸ್ಸಿ ಪುಂತುಲೆ ಅಂದ ಆವರ್ಗೋ ಸೇರ್ನೆಗ್ಲೋ ಪರ್ಸ್ ದಾಕದ್ ಬೋತು ಈರ್ನ ಎದುರು ಸೈಡ್ ಇಡು ಬಾರಿ ರಸ್ಸಿ ಪುಡು ಅಂದ ಭಯಂಕರ ರಸ ಓದಿ ಕಚ್ಚ ಕಚ್ಚ ಕುಚ್ಚು ಕುಚ್ಚು ಅಂತ ಪಾತ್ರ ಇರತ್ತಿ ಪುರ್ಸೊತೆ ಆ ವರ್ಗೋ ಸೇರ್ನಾಗ್ಲು ಪರ್ಸ್ ದಾಕದ್ ಬೋತು ಕೊರ್ರ ಪುರ್ಸೊತ್ತಲ್ಲ ಇದ್ದಲ್ಲ ಪುರ್ಸೊತ್ತ ಅಂದ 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 ಆತಲ ರಸ ಬಂಗಡು ಊರಿನಾಗ್ಲು ದಾಕದ್ ಬೈನಿ ಇನ್ನು ಪಿದಾಡ್ನ ಗಲ್ಗೆ ಎಡ್ಡೆತ್ತಿಜಿ ಈ ಪರ್ಸ್ ಬತ್ತೊಂದು ಪಿದಾಡ್ದೆ ದಾದ ಪ್ರಯೋಜನ ಅಂಡು ಆತ ಕರು ಹೊಡೆದು ತೆಗೆದು ಬೋತೇರು ಅಂಚ ಅದಾಡಿದ ಆಳಜ್ಜಿ ಅದೇ ನನ್ನ ಹತ್ರ ಹೊಸತ್ತಿಗೆ ತೊಂಬೇರಿ ನೀವು ನನ್ನೊಂದು ಕಮಲ ಕೊಳಗೇರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಣ್ಣೆರ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನೇರ್ಲು ಗುಡ್ಡು ಹೊಡ್ತೀವಿನಿ ಎಂಕಲ್ಲ ಮೂಲಂಚೂರು ಕಾರ್ಯಕ್ರಮ ಮಾತ್ರ ಉಂಡು ಬೇತೆ ಬೇತೆ ಹಲೋ ಹಾಂ ನಮ್ಮ ಅಲ್ಪದ ಬೆಲೆ ಅಣ್ಣ ತೋಜೇರಿಗೆ ಮೂಲು ತೂಪನ ಮೂಜಿ ನಾಲ್ಕು ಜನ ಏನ್ ಮುಳಿ ತೂಡಿ ಇಂಚಿಲ ತೋಡು ಅಂಚಿಲ ತೋಡಿರು ಆತ ಒಂಚೆ ಕೊಟ್ಟು ತೂಪನತ್ತು ಅವು ಒಂಜಿ ಹತ್ತುಂಡ ಏ ಎಗ್ಲು ಇತ್ತೊಂದು ಭತ್ತದ ಹತ್ತು ನನ್ನ ಜೊತೆ ಕರೆಕ್ಟ್ ಭತ್ತಕ್ಕೆ ಅಂತ ಉಂಟು ಆತು ಒಂದು ಕೆಲವು ಸಂದರ್ಭ ದಾದ ಮತ್ತೆ ಆಪುಂಡು ತುಳು ಏಕಳೊಂಜಿ ದಾದ ಮತ್ತೆ ಆಜ ಈ ಪಾಂತೆ ಇತ್ತೆ ಪನ್ಪಣ ಇರುತ್ತಾ ಕಲಿಂಚೆ ಗೊತ್ತುಂಡೆ ಹಾಂ ಆಂಡ ರಿಪೇರಿ ಆಂಡ ಅಲ್ಪ ಎಗ್ಲು ಇತ್ತೊಂದು ಕೊಡ್ತಾಯನ ಅವ್ನು ರಿಪೇರಿ ಆತೆ ಮಣ್ಪಂದ ಎತ್ತರಕ್ಕೆ ಅಂತ ಆಯ್ಜಿ ಮುಂತಿಲೆ
ಒಂಟೇನು ಎಲ್ಲರೂ ಅವರವರ ಮೂಗಿನ ನೇರಕ್ಕೆ ಮಾತಾಡುದು ಅದಂತ. ಅನ್ನೆತ್ತ ಬೆರಿತ ಸಾಲೆ ಬೆಳುವ ಮುರ್ಕತ್ ಬಲ್ಕೆ ರಿಯಾನ ರೋಲ್ಸ್ ಅಂಡ್ ಪಾಯಸರೆಲ್ಲ ಚೊಕ್ಕಾಡಿ ಕೊಟ್ಪಾಡಿ ದೇವಿಗೆ ಸಂತೋಷ ಶೆಟ್ಟಿ ಮಂಜನ್ ನಂಬರ್ ಇಲ್ಲ ಅನ್ನ ನಿಖಿಲ ಬರೋಡು ತಯಾರಾದಿಪ್ಪೋಡು. ಕರ ರಿಪೇರಿ ಆಂಡು ನಾನೊಂಚೂರು ಸೆನ್ಸಾರ್ದ ಒಂಜಿ ಬೋರ್ಡ್ ಉಂಡು ಅಡ್ಡ ಉಂಡು ಸರ್ತ ಮಲ್ತೆಡ್ಡು ಸೈ ಎಂಗುಲ್ ತಯಾರ ನಿಗುಲ್ ತಯಾರೇ ರತ್ನಾಕರ್ ತಯಾರ ಅವಡೆ ಪರಿಣತ ತಜ್ಞ 3 ಜನ ತಂತ್ರಜ್ಞರಿಂದ ವಾ ಬಗ್ಗೆ ಒಯ್ತ ವಿಷಯ ತಜ್ಞ ಅವು ನಮ್ಮ ಸೆನ್ಸಾರ್ದ ಮತ್ತ ತಜ್ಞ ಪಂಡ ಕೆಲವು ವಿಷಯ ಆರಾಯ್ತ ತಜ್ಞರು 7 ವರ್ಷ ಉಂಚಿಗೆ ಮತ್ತೆ ಮಲ್ತದು ಮತ್ತೆ ಮತ್ತೆ ದಾದ ಮತ್ತೆ ಕತೆಗಳು ನರನಾಡಿಲು ಮತ್ತೆ ಅಲ್ಪ ಅಲ್ಪ ದಾದಾದ ಎದಗೆದಗ ವರ್ಕ್ ಮಲ್ಪ ಒಂದು ಪೂರ ಅರೆ ಗೊತ್ತುಂಟು ಅದಕ್ಕೆ ಒಂದು 2 ಜನ ಅಸಿಸ್ಟೆಂಟ್ ಈ ಸರ್ಜನ್ ಡಾಕ್ಟರ್ಗೆ 2 ಜನ ಅಸಿಸ್ಟೆಂಟ್ ಡಾಕ್ಟರ್ ಪೂಜಾರಿ ಆ ಕತ್ತೇರಿ ಕಿತ್ತಿರೋ ಮತ್ತೆ ಕೊರ್ರೆ ಮತ್ತೆ ಇಪ್ಪುನದೆ ಆಪರೇಷನ್ ಮಲ್ಪನಾಗ ಅಂಚ ಇತ್ತೆ ಆ ಒಂದುಂಡು ಮತ್ತ ನಾಗರದ ಎಲ್ಲರನ್ನ ಸೆಮಿಫೈನಲ್ ಸಾಲ ಹಾ ಪಲ್ಲೆ ನಿಟ್ಟೆ ಪರಪಾಡಿ ವಿರಾನ್ ಕೋಟ್ಯಾನ್ ರಗಲ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ್ ರಗಲ ಸಂಕು ಪುಂಜಕರ ನಿಟ್ಟೆ ಪರಪಾಡಿಗೆ ದೇವ ಪುಂಜಕರ ಕಾರಿಂಜ ಕೊಂಬೇಲ್ ಗೊತ್ತುಗೋ ಕಾಂತಾವರ ಮಾಂದಟ್ ನಿಖಿಲ್ ಮೋಕ್ಷಿತ್ ಪೂಜಾರ ವಜನ ನಂಬರ್ ರಗಲ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾನ್ ರಗಲ ಸಂಕು ಪುಂಜಕರ ಕಾಂತಾವರ ಬಾಂಧಟ್ಟುಗು ದೇವ ಪುಂಜಕರ ಪುತ್ತಿಗೆ ಜಲಗೋಳಿಗೆ ಕೊಳಕೆ ಹೊತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂತರಿಗೆ ದೇವ ಪೂಂಜಕರೆ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನಿಗೆ ಸಂಕು ಪೂಂಜಕರೆ ಹಲೋ ಬಲ್ಲುದು ಎಲ್ಲಿನ ಸಾಲದ ಬೆರಿಕೆ ಅಡ್ಡಪಲಯದ ಒಂಜಿ ಸಾಲ ಅಡ್ಡಪಲಯದ ಒಂಜಿ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರನ ಒಂಜಿ ಸಾಲ ಐದು ಬೆರಿಕೆ ಕೂಡ ಒಂದು ಅಡ್ಡಪಲಯದ ಸಾಲು ಐದು ಬೆರಿಕೆ ಬಲ್ಲುದ ಮಲ್ಲರನ ಕೂಡ ಒಂಜಿ ಸಾಲು ಎಡ್ಬೇಕು ನಾವಿರ್ದ ಮಲ್ಲ ಸಾಲ ಎಡ್ಬೇಕು ನಾವಿರ್ದ ಎಲ್ಲಿ ಸಾಲು ಸಾಲೋ ಸಾಲು ಪದೌಕ ನಡ್ಕದಾಗೆಲ್ಲ ಮಿಜಾರ್ ಪ್ರಸಾದ ನಿಲಯದಾಗೆಲ್ಲ ಸುರುತ ಸಾಲಿಗೆ ತಯಾರೋಡಣ್ಣ ಪದೌಕ ನಡ್ಕ ಫ್ಲೇವಿಟಿ ಸೋಜರ್ ವಜನ ನಂಬರ್ ದಿರಲಿಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ 2ನೇ ನಂಬರ್ ದಿರಲಿಲ್ಲ ಅಡ್ಡಪಲಯದ ಒಂಜಿ ಸಾಲ ಬೆರಿಕೆ ನಿಗಿಲ ಸಾಲಿಗೆ ತಯಾರವಡು ಬಲ್ಲುದಲ್ಲಿ 2 ಸಾಲ ಬೆರಿಕೆ ಒಂಜಿ ಅಡ್ಡಪಲಯದ ಸಾಲು ಐದು ಬೆರಿಕೆ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಐದು ಬೆರಿಕೆ ಅಡ್ಡಪಲಯದ ಕೂಡ ಒಂಜಿ ಸಾಲು ಐದು ಬೆರಿಕೆ ಬಲ್ಲದ ಮಲ್ಲರ ಕೂಡ ಒಂಜಿ ಸಾಲು ನಾಯರ್ದ ಮಲ್ಲರಿನ ಸಾಲು ನಾವಿರ್ದ ಇಲ್ಲಿನ ಸಾಲು ತಡ ಮಲ್ಪಂದೆ ತಡ ಆವಂದೆ ಕಂಬಳ ನನದ ಪುರ್ತುಡಲ್ಲ 5 ನಿಮಿಷ ಇರ್ಲೇನು ಬಿಡೋಣ ದೊಂಬುದ ಪುರ್ತು ಇಡುಪನಗಲೆ ಗೆಡ್ಡೆ ಇರ್ಲೆ ಗೆಡ್ಡೆ ಎಲ್ಲಂಜಿದ ಕಂಬಳಡು ತೂಪನಗಲೆ ಗೆಡ್ಡೆ ಮಾತ್ರ ಗೆಡ್ಡೆ ಅವತ್ತಂಡ ಈ ಹಿಡ್ದ ಟೆಂಟ್ ನಮ್ಮ ಉತ್ತಾಗ 11 ಹಂತವು ನಮ್ಮ ಬರ್ಪ
ಕೋಡೆ ಪಗೆಲು ಕೋಡೆ ರಾತ್ರಿ ಐನಿ ಪಗೆಲು ಅವು ನಾಮ ಎಣ್ಣೆಡೆ ಪೊತ್ತುನ ಅಥವಾ ಎಣ್ಣೆಡೆ ಕಾಯ್ತನ ಅಂದ್ ಗೊತ್ತಾಗ ಜಾನ ಮನಿದ ಸೆಕೆ ಉಂಡಿತ್ತೆ ಏನು ಮಾಂತಿರ್ಲಿಲ್ಲ ಅರ್ಥ ಮಲ್ತನು. ಪತ್ತನೇ ವರ್ಷದ ತಿರುವೈಲುಗುತ್ತು ಸಂಘುಪುಂಜ ದೇವಪುಂಜ ಜೋಡುಗರೆ ಕಂಬಳ ಫೈನಲ್ದ ಹಂತೋಗು ಬರೋದುಂಡು. ಈ ಒಂಜಿ ಕಂಬ್ಳೋಗು ಈ ಮಲ್ಲ ಚಾವಡಿಗೆ ಆಸೀನ್ ರಾತ್ರಿ ಶ್ರೀಯುತ ಕೃಷ್ಣಗೌಡರು ಅಧ್ಯಕ್ಷರು ಚಲನಚಿತ್ರ ಮಂಡಳಿ ಬೆಂಗಳೂರು, ನರಸಿಂಹ ಬೆಂಗಳೂರು, ಅಕ್ಷತ್ ಹಲೋ. ನಿರ್ದೇಶಕರು ಬಲ್ಲದ ಎಲ್ಲಿ ಸಾಲ ಬರೀಕ್ ಬಲ್ಲದ ಮಲ್ಲರ ಒಂಜಿ ಸಾಲು ವಿಜಯ್ ಕುಮಾರ್ ಶೆಟ್ರೇನ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಬರೀಕ್ ಒಂಜಿ ಅಡ್ಡ ಬಲ ಇದೆ ಸಾಲು ಒಂಜಿ ಸಾಲು ಅಡ್ಡ ಬಲ ಇದೆ ಅಕ್ಲು ಈ ಒಂಜಿ ತಿರುವೇಲು ಗುತ್ತದ ಕಂಬ್ಳೋಗು ಬೈದೇರಿ ಎಕಾಡು ಪಂದೇನಿ ಬಲ್ಲದ ಎಲ್ಲಿ ಸಾಲ ಬರೀಕ್ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಬಂದು ವಿನಂತಿ ಮತ್ತೊಂದು ಅವೇ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಬರೀಕ್ ಅಡ್ಡ ಬಲ ಒಂಜಿ ಸಾಲು ಐತೆ ಬಿರಿ ಕಟ್ಟ ಬಲ ಒಂಜಿ ಸಾಲು ಐತೆ ಬೊಕ್ಕ ಬಲ್ಲದ ಮಲ್ಲರ ಕೂಡ ಒಂಜಿ ಸಾಲು ಐತೆ ಬರೀಕ್ ನಾವರದ ಮಲ್ಲರ ಸಾಲು ಸೆಮಿಫೈನಲ್ ಬತ್ತೊಕ್ಕ ಕಾಪರಜಿ ಒಂಜಿ ಸಾಲದ ಹೆಚ್ಚಿ ನಿಗ್ಲೆ ದಿಕ್ಕುಜಿ ವಾ ರೆಡಿಯಾ ಬಿಡೋಲ್ಲ ಬಿಡೋಲ್ಲ ಬೆಲ್ ರೆಡಿ ದೇವಪುಂಜಕರ ಕೊಳಕಿರುತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ್ಲು ಶಂಕುಪುಂಜಕರ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನರ್ಲು ಕೊಳಕಿರುವತ್ತೂರು ಆನಂದರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರ ಗಿಡ ಬೇರೆ ಕಡಂದಲ ಅತೀತ್ ಪಿ ಶೆಟ್ರು ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನರ್ಲ ಗಿಡ ಬೇರೆ ಬಿಡ್ರನೈತೆ ಈ ಸಾಲದವರಿಗೆ ಬೆಳುವ ಮುರ್ಕತ್ ಮಲ್ಗೆರಿಯಾನ ರೂಲ್ಸ್ ಅಂಡ್ ಪಾಯಸರಗಳ ಚೊಕ್ಕಾಡಿ ಕಟ್ಪಾಡಿ ದೇವಿಗೆ ಸಂತೋಷ ಒಂಜ ನಂಬರ್ ದೆಲ್ಲಾಗಿಲ್ಲ ನೆತ್ತಬರಿಗೆ ಬಲ್ಲದ ಮಲ್ಲ ಒಂಜಿ ಸಾಲು ಪದವ ಕಾರಣಕ ಪ್ಲೇ ವಿಡಿಸೋಜನ್ನ ಒಂಜ ನಂಬರ್ ದೆಲ್ಲಾಗಿಲ್ಲ ಮಿಜಾರು ಪ್ರಸಾದನ ಶಕ್ತಿ ಪ್ರಸಾದ್ ಸೆಟ್ನ 2 ನಂಬರ್ ದೆಲ್ಲಾಗಿಲ್ಲ ಐತವರಿಗೆ ಅಡ್ಡಪಲದ ಒಂಜಿ ಸಾಲು ಮೋರ್ಲ ಗಿರಿಶಾಳ್ವರೆಗೆ ಹಂಕರ್ಜಲ್ ಶ್ರೀನಿವಾಸ ಬಿರ್ಮಣ ಸೆಟ್ನ ಒಂಜ ನಂಬರ್ ದೆಲ್ಲಾಗಿಲ್ಲ ಐತೆ ಬರೀ ಬಲ್ಲದ ಮಲ್ಲ ಕೊಡೊಂದು ಸಾಲು ಅದೇ ಮಿಜಾರು ಪ್ರಸಾದ್ನ ಶಕ್ತಿ ಪ್ರಸಾದ್ ಸೆಟ್ನ ಒಂಜ ನಂಬರ್ ತೆಲೆಗಿಲ್ಲ ಕೂಡೂರು ಪಯ್ಯೂರು PR ಸೆಟ್ನ ಒಂಜ ನಂಬರ್ ತೆಲೆಗಿಲ್ಲ ದೇವಪುಂಜಕರ ಕೊಳಕಿರುವತ್ತೂರ್ಗು ಶಂಕುಪುಂಜಕರ ಮಂಗಳೂರು ಅಶೋಕ್ ನಗರ ರಟ್ಟು ಪಲ್ತಗಳನ್ನು ಮುಟ್ಟಾಗಿ ಬರಬೇಕು ಸಹಕಾರ ಕೊರಡನ್ನ ತಡಮಲ್ ಪರಬಲ್ಲಿ ಸರಿ ಗಂತರು ಉಂತೋರ ಬಣ್ಣಲ್ ಮುಂತೋಡು ಗಂತರು ದುಮ್ಮು ಪೋಯ್ ನಿಲ್ಬೇಕು ಆಪಚೆ ನಿಂಗೆ ಪಂಡ್ ಪಂಡ್ ಶಬ್ದನೇ ಬರಬಲ್ಲಿ ಗಂತರು ದುಮ್ಮು ಆಪನ ನಿಜ್ಜಿ ಬಲ್ಲಿ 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 ಖಂಡಿತ ಆಪಚೆ ದುಮ್ಮು ಹತ್ತಬೇಕು ಆಪಚೆ ಪಂಡ ಆಪನ ರೆಡಿಯಾ ಸತ್ತಾಕರ್ ದೇವಪುಂಜಕರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರಿಗೆ ಶಂಕುಪುಂಜಕರ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಿಗೆ ಬಿಡ್ಪಾರ ಬಲ್ಲದ ವೆಲ್ಲಿಯ ವಿಭಾಗದ ಸ್ಪರ್ಧೆಲು ಶುರುವಾದ ಸರಿಸುಮಾರು 43ನೇ ವರ್ಷ ನಮ್ಮಲ್ಲ 73ನೇ ಇಸ್ವಿಗೆ ಬಲ್ಲದ ಎಲ್ಲಿ ವಿಭಾಗದ ಸ್ಪರ್ಧೆಲು ಪ್ರಾರಂಭ ಮಾಡಿ ಸುರೂತ ಬಹುಮಾನ ಪಡೆಯಿನಾಗಲಿ ಅಡವೆ ಚೀಂಕರಿಗೆ ಗೊತ್ತು ರಾಘು ಶೆಟ್ರನ ಬಲ್ಲದ ಎಲ್ಲಿರ್ಲು ಆಯ್ತಾ ಮಗತಿ ವರ್ಷದ ಬಹುಮಾನ ಪಡೆಯಿನೇರ್ಲು ಬಾಳ ಸಂಜೀವ ಪೂಜಾರನೇರ್ಲು ಆಯ್ತಾ ಮಗತಿ ವರ್ಷದ ಬಹುಮಾನ ಪಡೆಯಿನಾಗಲಿ ದೆಕ್ಕಲಟ್ಟು ವಿಜಯ್ ಸಾಯಿ ಆಳ್ವೇರ್ನರ್ಲು
ಐತ ಮಗತಿ ವರ್ಷದ ಬಹುಮಾನ ಪಡೆಯಿನಾಗಲಿ ಕಲ್ಲಡ್ ಕಮಲಾರದರನ್ನ ಪಂಡಿತರನ್ನ ಇರಲು ಐತ ಮಗತಿ ವರ್ಷ ಅವೇ ಇರಲಿ ಮುಣಕೂರು ಜಯರಾಮ್ ಶೆಟ್ರು ಕೊನೋದು ಬಲದಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ವೇಗದ ದಾಖಲೆ ಮಲ್ತಾನೆ ಇರಲಿ ಉಡುಪೆರ ಆ ನಂತರ ಒಂದು ವರ್ಷ 14 ಬಹುಮಾನ ಪಡೆಯಿನ ಬೆಳುವಾಯಿ ಸದಾನಂದ ಶೆಟ್ರು ಇಂಚ 14 5 ವರ್ಷ ಪಿರ 14 ಬಹುಮಾನ ಪಡೆಯಿನ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದೆಲ್ಲಿಯರು ಒಂದು ವರ್ಷ ಪೂರ ಕಮಲೆಲ್ಲ ಬಹುಮಾನ ಪಡೆಯಿನಿರಲಿ ನನಗೆ ಇಲ್ಲಿ ವಿಭಾಗದ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಆಯ್ಕ ಮಲ್ಲ ವಿಭಾಗದಾಗಲೇ ಇರಲಿನ ಹೊಂದಾಣಿಕೆ ಮಲ್ಪರ ಸುಲಭ ರೆಡ್ಡು ಪರಡುದು 4 ಪರು ಬರ್ತದ ಆಜಿ ಪರು ಅನ್ನಗೆ ಬಲ್ಲುಡು ಗಿಡತ್ತದು ಬಿಡ್ಪಾರ ತಡ ತಡ ಮನ್ಪಡ್ಚಿ ಬಿಡ್ಲೆ ಒಳಕ್ಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಆದಾಗ ದೇವ್ ಪೂಂಜಕರೇ ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನಿರ್ಲಿಕ್ಕೆ ಶಂಕು ಪೂಂಜಕರೇ ಶಂಕು ಪೂಂಜಕರ ಮಂಗಳೂರು ಅಶೋಕ್ ನಗರದಾಗಲೇ ದೇವ್ ಪೂಂಜಕರ ಕೊಡಕ್ಕೆ 20 ಅಣ್ಣ ಗಂಟದ ಬಾಜೆ ಭಾಷೆ ಮಾತಾಡ ಆಪುಂಡ ಮಿತ್ತುಲೆಗೆ ಮಿತ್ತುಲೆ ಮಿತ್ತೊಂಜಿ ತೋರಣ ಕಟ್ಟದನ ನಾ ತೋರಣ ನಿನ್ನ ಮನ ಗಂತ ಅವೇ ಕಾರಣ ಇಲ್ಲ ನನದ ದುಂಬುದ ವರ್ಷಗ ಗಂತಡು 5 ನಿಮಿಷ ಮುಟ ನಮ್ಮ ಇರ್ಲೇನ ಪಡೆದು ಬಿಡ್ರ 5 ನಿಮಿಷ ಕರೀನ್ ಅಂದ ಗ್ರೀನ್ ಲೈಟ್ ಆನಾಗಿ ಇರು ಬಿಡೋಡೆ ವೇ ಸಂದರ್ಭದಲ್ಲಿ ಕಾಪನ ಪ್ರಶ್ನೆ ಇಜ್ಜಿ ಪೆನಾಲ್ಟಿ ಕಿಕ್ಕಡ ಫುಟ್ಬಾಲ್ ಎತ್ತೆಡ್ಡೆ ಟೀಮುಲು ವರ್ಲ್ಡ್ ಕಪ್ ಗೊಬ್ಬುದಿನ ಟೀಮುಲು 5 ಪೆನಾಲ್ಟಿ ಕಿಕ್ಕಡ್ ಸೋಪುನಂಚಿನ ಕತೆ ನಮ್ಮ ತೂತ ಅದರಷ್ಟ ಇತ್ತನ ಎಡ್ಡೆ ಪ್ಲೇಯರ್ನಾಗಲು ಸರಿ ಸುಮಾರು 1,000 ಕೋಟಿದ ಲಿಯೋನಲ್ ಮೆಸ್ಸಿ ಹಾಕಿ ನಾವು ಗೋಲ್ಲ ಕಂಬಡದ ಪಿದಾಯಿ ಬತ್ತನ ತೂತ ಅಂಚ ಅದೃಷ್ಟದ ಹೇಗ ಸೆನ್ಸಾರ್ಡ್ ಬಿಡ್ದಿಲ್ಲ ನೀ ಕಂಬಳ ಮನ್ಪೊಲಿ ಇಂಡೋನೇಷ್ಯಾದ ಬಾಲಿ ಪ್ರದೇಶಡ್ ಥಾಯ್ಲ್ಯಾಂಡ್ದ ಚೋನ್ಬರಿ ಪ್ರದೇಶಡ್ ಎರ್ಲಿ ಬಿಡ್ಪಾರ ಬಿಡ್ಲೆ ಪಾರ ಪುನಮಾಂತರನೇ ಇಲ್ಲ ಎಂಗ್ಲೆಗ್ಲ ಧೈರ್ಯ ಉಂಟು ಈತಿ ಬೇಗ ಮಿನಿ ಬುಡಾಯರನೆಗ್ಲ ಉಡುಪ್ಪರೇನಾ ಬರ ಆತ ಆಪಣ ದುಮ್ಮ ಕೆಲವರಲ್ಲಿ ಬೆಂಜರ್ ಲೆಕ್ಕ ಬೋಗ್ನು ಏನ್ ಬರ್ಪೇನ ನಾನು ನಂದು ಇದು ಬೋಲೇದ್ ಏನ್ ಬರ್ಪೇನ ನಾನು ಈಗಲೂ ಕುಲ್ಲರ ಪನ್ಮನೆ ಇದೆಯಾ ನಂದು ಕುಲ್ಲರ ಪನ್ಪೇರ ಅಂದ್ರೆ ಮುಜಿ ಮುಜಿ ಸರ್ತಿ ಬನ್ನು ಏನ್ ಪೋಪೇನ್ ಇದು ಕುಲ್ಲುಲೆ ಅಂದ್ರೆ 2 ದಿನ ಕುಲ್ಲುದೆ ಏನಿತ್ತ ದಿನ ಪುರ್ಸೋತಿ ಜಾತ ಕುಲ್ಲುನಾಗಲೇ ಇದು ಮಾತ ಮಲಮಲ್ಲ ಇಲ್ಲಿ ಕಟ್ಟದಂದು ದಾಯ ಪಂಡ ಬಿಂಜರ್ ಬತ್ತನ 4 ದಿನ ಕುಲ್ಲುದು ಪೋಡು ಇರಾಣ ನಮ್ಮ ಸ್ನೇಹಿತರಲ್ಲಿ ದೂರದ್ದು ಬತ್ತೆಟ್ಟು 2 ದಿನ ಕುಲ್ಲುದು ಬೊಕ್ಕೊಂದು ಕಡೆಗೆ ಪೋಡು ನಡತ್ತು ಹೋದ ಇತ್ತನ ದಿನಕ್ಲಿತ್ತ ಆನಿದ್ದಂತ ಪ್ರೀತಿ ಬಾಂಧ ದಾನೆ ಉಂತ ಆನಿದ ದಿನದ ಆದೇಶ ಚೊಲ್ಲೆ ಬೇತೆ ಎತೇತ್ ವರ್ಷದ ಕತೆ ಕುಲು ಎತೇತ್ ವರ್ಷದ ಸ್ನೇಹಿತರನಾಗ್ಲಿ ನಮ್ಮನ ಬಾಲ್ಯದ ನೆನಪನ್ನು ಹಂಚೊನ್ನಂಚಿನ ದಿನಕ್ಕುಲಿತ್ತ ಬಿಡ್ಬೇಡ ಪಡ್ಡ ಬಿಡಿ ಕೊಳಕ್ಕೇನು ಹೊತ್ತೂರ್ದಾಗಲಿ ದೇವ ಪುಂಜ ಕರೆಕ್ಟ್ ಮಂಗಳೂರು ಅಶೋಕ ನಗರದಾಗಲಿ ಸಂಕ ಪುಂಜ ಕರೆಕ್ಟ್ आप जोड़ते ಎಂಜಿನ ಮಗಳು ಈತ ಬೇಗ ಬಿಡ್ಬಿಚಾರ ಎಂಗ್ಲೇ ಗೊತ್ತಿಜ್ಜ ಎಂಗ್ಲು ಒಂಜಿ ಮನಿ ಪಂದೆ ಕುಲ್ಲು ಬೇಟ ಕುಲ್ಲಡ ಮಗಳು ಏತ್ ಪಾತಿರ್ನು ಅಂಚಲ್ಲ ಇಪ್ಪಯ ಎರುತ್ತಲ ಮಿಸ್ಟಿಕ್ ಅತ್ತ ನರಮನ ಮಿಸ್ಟಿಕ್ ಲತ್ತ ಮಿಸ್ಟಿಕ್ ಪೊರ್ತುದ ಬೇಗ ಒಂಜಿ ಬುಡ್ಡು ನಾಂಡ ಬೇಗ ಬುಡಿಯರಿಂದ ಅಪ್ಪ ಆತ ಇದು ಮೊದಲಕ್ಕೆ ಬಿಂಜೆ ಓ
ಒಂಜಿ ಬಿಗಿಲ್ ಉರ್ತುದು 30 ಸೆಕೆಂಡ್ದಲ್ಲಿ ಬತ್ತಾಯಿ ಗೋಲ್ ಹಾಕೊಡೆ ಹಾಕಿ ಜಡ ಎಲ್ಲ ಫೌಲೆ ಒಂಜಿ ಸರ್ತಿ ಟ್ರ್ಯಾಕ್ಡ್ ಫೌಲ್ ಆಂಡ 2ನೇ ಸರ್ತಿ ಏರ್ ಫೌಲ್ ಆಂಡ್ಲ 2ನೇ ಸರ್ತಿ ಔಟೆ ಇದು ಮಾತ್ರ ರೂಲ್ಸ್ಲುಲ್ಲ ಕಂಬಳಗೆ ಈ ಮಾತ್ರ ರೂಲ್ಸ್ ಒಂಜಿ 50% ಕಣತ್ತಿಲ್ಲ ನಮ್ಮ ಕಂಬಳ ಸುಧಾರಣೆ ಆಪಣ ಉದ್ದಕ್ಕೆ ನೂತ್ಕೊಣಾರ ಬಂಗ 4 ಇಯರ್ಲಿನ ಕಾರ್ ಸರಿ ಅವಡು ಮಾದಪುಡು ಪಣಗ್ಲಿ ಸರಿ ಅವಡು ಮಾದಪುಡು ಪಣಗ್ಲಿ ಒಂಚೂರು ಲಾಚಾರಿತನ ಏರ್ಲ ಒತ್ತುದು ದಂಡದ ಬರಿಕೊಣಪ್ಪ ಇದು ಮಾತ್ರ ನಮ್ಮ ಪುಟ್ನೇರ್ಲಿಗೆ ನ್ಯಾಯ ತಿಕ್ಕೊಡು ನನ್ನ ಅಪೇಕ್ಷೆಗಳಿಡ ಹೂವೇ ಇತ್ತುಂಡಲ್ಲ ಈ ಸಮ ಕೈಟ್ ಕಣತ್ತ ಉತ್ತದ ಕೊರೋಡೆತ ನಮ್ಮ ಪನ್ಪುಜ ಪನ್ಪುಜರ ತಾನೆಲ್ಲ ಪನೋಡ್ಚಿ ನಿಗ್ಲು ಈ ಎಂಚಿನ ಪನ್ಪುಣ ನಿಗ್ಲು ಪನ್ನೆ ಎಂಗ್ಲೆ ಕರ್ತ ಇತ್ತೆ ಪನ್ಪುಜ ಅಲ್ಲ ವಾ ಕಾರಣ ಅಂದು ಬೋಡತ ಪನ್ಪುಜ ಮಂಡ ಅದೇ ಅದಕ್ಕೆ ಕಾರಣ ಉಂಟು ಪನ್ಪುಜ ಮಂಡ ಒಂಜಿ 10 ವರ್ಷ ಪಿರ ಪೂರಾ ಜನತ ಕಿರಿಕಿಲ್ಡ್ ಬ್ಯಾಗ್ ಹಾ ಹೊರಗು ನೂದ್ದೈತೆ ತೊಂಡ ನೂತಿರುವ ಕಟ್ಟೋಡಿರಿ ಒಂಜಿ ಸಾರದೆ ಒಂಜಿ ಸಾರ ತೀರ್ನೂದು ಕಟ್ಟೋಡು ಬ್ಯಾಗ್ ಈ ತೇರ್ನಾಗಿ ಕಿಸೆಸ್ಟಾಡ್ಲ ಬ್ಯಾಗ್ ಉಂಡ ಕೊರ್ನ ದುಡ್ಡು ಜೋರು ಮಲ್ತದ ನಾನು ಮಿತ್ತು ಕೇಸು ಪಿರಗಿ ನರಜ್ಜಿ ಓ ಉಡುಪರ ಆತು ಬಗ್ಗಂಡ ಬಿಡ್ರ ರಡ್ಡು ಪಲ್ಲಗ್ಲ ಉತ್ತೋಡತೆ ದಾದನ ಜನ ನಂದು ದಾದಕತ್ ಒಂಜಾತು ಜನ ಕಂಬಳನ್ನು ತುಳುದು ತುಪ್ಪೇರು ಒಂಜಾತು ಜನ ಕಂಬಳನ್ನು ಉತ್ತೊಂದು ತುಪ್ಪೇರು ಒಂಜಾತು ಜನ ಇಲ್ಲಡ್ಬೋದು ಜೆತ್ತದು ಲಕ್ಕದ ಅಲ್ಪ ಮೊಬೈಲ್ ತುಪ್ಪೇರು ಇದು ಮಾತ್ರ ವ್ಯವಸ್ಥೆ ಆಗ್ತದೆ ಅಂದ ಎಂತ ಇತ್ತಂದ್ರೆ ಕಂಬಳ ತೋಡು ನನ್ನ ಉಮೇದನ ಮಾಡೋಣ ಇನಿತ್ತ ದಿನ ಒಂಜಿ ಕಂಬಳಗಂದೆ ಮೀಸಲಾದ ಇತ್ನಾಗಲೇ ಬೇಟ ಬೇತ ಮತ ಬೇಲೆ ಇತ್ತಂದಲ್ಲ ಬೇಲೆ ಪುಡ್ದು ಕಂಬಳ ತೂಪೇರು ನಿಗಲು ಅಂದಾಜು ಮಲ್ತಿಪ್ಪರೆಯೋ ಮಗ್ಲಿ ದಾಲ ಬೇಲೆಜ್ಜಿ ಅದು ಮುಡ್ಕುಲು ಒಂದೇರು ದೇವ್ ಪುಂಜ ಕರೆ ಕೊಡಕ್ಕೆ ಇರುತ್ತದಾಗಲಿ ಸಂಕು ಪುಂಜ ಮಂಗಳೂರದಾಗಲಿ ಒಂಜ ಅಂತೋಡು ಬಿಡಲ್ಯಾ ದೇವ್ ಪುಣ್ಯಕರೆ ಕೊಳಕ್ಕೆಗೆ ಸಂಕು ಪುಣ್ಯಕರೆ ಮಂಗಳೂರಿಗೂ ದೇವ್ ಪುಣ್ಯ ಕರೆತ್ತ ಕೊಳಕಿರುವತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರಲ್ಲೋ ಭಾಗವಹಿಸಾಯಿನ 17 ಜೊತೆ ಬಲ್ಲುಗ ಎಲ್ಲೆರ್ಲಿಡೆ 10ನೇ ವರ್ಷದ ವಾಮಂಜೂರು ತಿರುವೇಲು ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟದ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ಫೈನಲ್ ಪ್ರವೇಶ ಮಾಡಿದ್ರೆ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರಲ್ಲ ಗಿಡ ಏನಾರೆ ಕೊಳಕಿರುವತ್ತೂರು ಆನಂದರೆ 1261 13 ಎಂತಾಯ್ತು? ಹಲೋ ಹಲೋ ಟೂ ವೀಲರ್ ಒಂಜಿ ತರ್ಕೋಲ್ ಮೂಲ ತೆಗೆದುಂಡು ಸರಿ ಏನಲ್ಲ ಎಕಡೆ ಜನ ನಾಡೋದು ಬರ್ತದೆ ನೈಟ್ ಅಂತ ಬಂದು ಬೇರೆ ಬೇರೆ ಮತ್ತೆ ಬಿಗದ ಇಲ್ಲಗೆ ಇಲ್ಲ ಅಲ್ದಲ್ಲ ಒಂಜಿ ಪರ್ಸ್ ತೆಗೆದಿನ ಅಂದಕ್ಕೆ ಏನೊಂದಿಲ್ಲ ಒಂಜಿ ಪರ್ಸ್ ತೆಗೆದನು ಒಂಜಿ ATM ಕಾರ್ಡ್ ತೆಗೆದನು ಬೊಕ್ಕೊಂಜಿ ನೀನು ಪಾನ್ ಕಾರ್ಡ್ ತೆಗೆದನು
ಪಲ್ಲೆ ಪಲ್ಲೆ ಬಲ್ಲದ ಎಲ್ಲಿ ಸಾಲದ ಬೆರಿಕು ಬಲ್ಲದ ಮಲ್ಲ ಸಾಲ ಅಂದ್ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಒಂಜಿ ಸಾಲ ಐತೆ ಬೆರಿ ಕಟ್ಟ ಬಲ್ಲದ ಒಂಜಿ ಸಾಲು ಬಲ್ಲದ ಮಲ್ಲಾಕಲು ಬತ್ತಿ ಜರತ್ತ ಬರೋಡತ್ತ ಬತ್ತಿ ಜರನ ಪನ್ನರ ಜನ ಪದಕ್ ಕಾರಣಕ ಪ್ಲೇವಿಡಿ ಸೋಜನ ಒಂಜನ ನಂಬರ್ ತೆರಲ್ಲ ಮಿಜಾಟ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರ 2ನೇ ನಂಬರ್ ತೆರಲ್ಲ ಬರೋಡಣ್ಣ ಐತೆ ಬೆರಿದ ಸಾಲ್ ನಿಗ್ಲೆಗೆ ಅಲ್ಲಿ ಫೋನ್ ಮಲ್ತಿರಂಗಿ ಬರ್ಪನ್ ಮಂಡಿದೆ ತಯಾರಾಗಿ ಇಪ್ಪೆರಾಗಿ ಅಟ್ಟಪಲ ಇದಕ್ಕಲು ಉಳ್ಳೇರು ಅಗ್ಲೇನು ಒಂಜಿ ಬಲ್ಲದ ಸಾಲ ಆಯ್ಪಕ್ಕ ಬುಡೋಡು ಪನ್ಯತ್ತೆ ಅಂದಂದು ಇದು ಬರ್ತೇರಾಗಿ ಎಂಕ್ಲು ಒಂದು ಸಾಲ ಮಲ್ಪೋಡ ಅಂದ್ ಕೇಳೋ ಒಂದು ಉಳ್ಳೇರು ಅಂಚ ಆಪು ಜತೆ ಅಗ್ಲೇನು ಸಾಲ ಮಾಡ್ತಾರೆ ಅವ್ಳು ಬುಕ್ಕ ಕರೆ ಕಾಲಿದ್ದೀವರಪ್ಪಣ ವಿಚಾರದಾಗ್ಲಿ ಬರ್ತೀರಾ ವಿಚಾರದಾಗ್ಲತ್ತಾವ ಕರೆಕ್ಟಿಪ್ಪನ ವಿಜಯಣ್ಣ ಓ ಆ ಪರ್ಸ್ ಹಲೋ ಜನ ಬರೋದುಂಡು ಬೆಲುವಾದಕ್ಕಲ್ಲ ಚೊಕ್ಕಾಡಿದಕ್ಕಲ್ಲ ಅಂದ ಸರಿ ಅಲ್ಲ ಮೂಲ ಉಂದನಾ ರೆಡ್ ಟಿ ಶರ್ಟ್ ಕಾರ್ಡ್ ಐತದ ಕಾರ್ಡ್ ಬೇತ ಕಾರ್ಡ್ ಅರ್ನಂತ ಪಾನ್ ಕಾರ್ಡ್ ಒಂಜಿ ಇತ್ತನೆ ಬೆಲುವಾಯಿ ಮುರ್ಕೊತ್ ಬಗ್ಗೆ ಬೆಲುವಾಯಿ ಮುರ್ಕೊತ್ ಬಲ್ಕೆ ರಿಹಾನ ರೋಲ್ಸನ್ ಪಾಯ್ಸರ್ನರು ದೇವಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಒಂಜಿನ ನಂಬರ್ದಲ್ಲಿ ಸಂಕುಪುಂಜ ಕರೆಕ್ಟ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಒಂಜಿನ ನಂಬರ್ದಲ್ಲಿ ಗಿಡ ಬೇರೆ ಬಾರಾಡಿ ನತೇಶ್ವರ ಬೆಲುವಾಯಿ ಮುರ್ಕೊತ್ ಬಲ್ಕೆ ರಿಯಾನಾ ರೋಲ್ಸನ್ ಪಾಯ್ಸರ್ನೆಲ್ಲ ಗಿಡ ಬೇರೆ ಇನ್ನು ಬೇರಿಗೆ ಬಲ್ಲದ ಮಲ್ಲರ ಒಂಜಿ ಸಾಲು ಐದು ಬೇರಿಗೆ ಅಡ್ಡ ಬಲ್ಲದ ಒಂಜಿ ಸಾಲು ಐದು ಬೇರಿಗೆ ಬಲ್ಲದ ಮಲ್ಲರ ಕೂಡ ಒಂದು ಸಾಲು ಬೆರಿಕ ಬಲ್ಲದ ಮಲ್ಲ ಇರೋ ಬರಡನ ಬರಡು ಕರ್ನಾಟಕದಕ್ಕಲ್ಲ ಮಿಜಾರು ಪ್ರಸಾದ ನಿಲಯದಕ್ಕಲ್ಲ ಬರೋಡೆ ಪೂರ ಸೆಮಿಫೈನಲ್ ರೆಡಿ ಇಪ್ಪಡಣ್ಣ ಸೆಮಿಫೈನಲ್ ಪ್ರವೇಶ ಮಲ್ದಿನ ಮಾತ ಇರಲ್ಲ ಬರಡು ಒಂಜಿ ಸರ್ತಿ ಲೆತ್ತ 2ನೇ ಸರ್ತಿ ಲೆಪ್ಪರೈತಿ ಜನ ಅಂದ ಆ ಪುರ್ತುರುಗ ಕರೆತೊಲೆ ಬತ್ತಾಬು ಅತ್ತೆ ಗೇಟ್ ದಲ್ಪ ಇಜ್ಜಿಂದಾಂಡ ಬೊಕ್ಕೊಂಜಿದಲ್ಲ ಲೆಪ್ಪನ ಪೆಟ್ಟಿಡಾಗ್ಲಿ ಒಲಿತಲ್ಲ ಪಾರ್ ಬರ್ಪೇದಿರು ಆತ ಪೋಡಿಗೈತು ನಾನು ಇದ್ರದ್ದು ಬುಡುಪೇರು ಇನ್ನು ಏತು ಪುರ್ತಾನಲ್ಲ ಎಂಗ್ಲೇನು ಬರಂದೆ ಆಗಲಿ ಬುಡು ಬುಜಿರು ಒಂಜಿ ಧೈರ್ಯ ಬರ್ತದೆ ಎಂಗ್ಲು ಪೋಂದಾಗಲಿ ಇಂಚ ಕಂಬಳ ಮಲ್ಪೇರು ಒರಿಯಾನಾಗಲಿ ಬುಡ್ತನ ಇದ ಮುಟ್ಟದ ಇಸ್ತೀಜಿ 60 ಕಂಬಳ ಒಂಜಿ 27 ನಿಮಿಷ ಕಂಬಳ ಮಲ್ತದ ಒಂಜಿ ಎರು ಬರ್ನಾಗ ಬೊಕ್ಕೊಂಜಿ ಬರ್ತೀನಿ ಎರಡು ಬುಡ್ತನೇ ಒಂಜಿ ಜತೆನೆ ಬುಡ್ನಿ ಬೊಕ್ಕದಾಗಲಿ ಒಂಜಿ ಗೇಟಡ್ ನೋಡ್ತನ ಪೇಟ ತಗೋಡು ಒಂದೇ ಸರ್ತಿ ಲೆಪ್ಪರ 2ನೇ ಸರ್ತಿ ಲೆಪ್ಪರ ತೀಕದನೇ ಮಾತ ಬುಡ್ನಾಗಲೇ ಲೆಪ್ಪನ ಕತೆನೇ ಇಜ್ಜಿ ಪೂರ ರೆಡಿ ಆದಿಪ್ಪೇದೆ ಇದು ಮಾತ ಕತೆ ಐತು ಇನ್ನೇ ಮಾದ ಬುಡ್ಬನಾರು ಒಲವಪೋದು ಜಿರ್ದಿರ ನಂಗೆ ಮೆಂತ ಕಡಪಡಿಯಾರಲ್ಲ ಅಂದ್ ಪನ್ನಂಜನ ಹಂತಗೆ ಬರ್ತದ ಮೊಬೈಲ್ ಕೀಸೆಟ್ ಉಂಡು ವೈಬ್ರೇಷನ್ ಆಬು ನನ್ನ ಮೆರೆಗೆ ಎಚ್ಚರಿಕೆ ಆಬುಜಿ ರಡ್ಡು ಸಮಸ್ಯೆ ಒಂಜಿನ ಎದುರುಗಜ್ಜರದ ಸಮಸ್ಯೆ ಬೊಕ್ಕಾರ ಒಂಜಿ ಸ್ವಂತ ಸಮಸ್ಯೆ ಅಂತ ಅದು ಈ ಮಾತ ಕತೆಗೆ ನಮ್ಮ ಬರ್ತದ ಕಂಬಳ ಏತು ಎತ್ತರಗೂ ಬುಳೆತ್ತಲ್ಲ ನಮ್ಮ ಆತೇ ಹಿರ್ತಕ್ಕೆ ಪೋಂದಿಲ್ಲ ಒಂದು 2 ಗಂಟೆಗೆ ಶುರು ಆಯ್ನ ಕಂಬಳ ಕನಪಲಾಯಿ ಬಲ್ಲುದಿರ್ಲಿನ ಕಂಬಳ ಇತ್ತೆಲ್ಲ ಕುಂದಾಪುರದ ಕಡೆ ಇಟ್ಟು 2 ಗಂಟೆಗೆ ಶುರು ಆದ 5 ಗಂಟೆಗೆ ಬಹುಮಾನ ಬತ್ತೊಂದು ಒಪ್ಪೇರು ಬಹುಮಾನ ಏರಿ ತಿಕ್ಕೊಂಡು ನನ್ನ ಮುಖ್ಯ ಅತ್ತೆ ಆ ಕಂಬಳದ ಪಾರ್ಟಿಸಿಪೇಟ್ ಮಲ್ಪೋಡು ಎಡ್ಡೆ ಪಾರಿ ನಂಗೆ ಬಹುಮಾನ ತಿಕ್ಕೊಡು ಅಂತ ಪನ್ನ ಉಮೇದುಂಡು ನಮ್ಮ ಇಂಚ ಒಂಜಿ ಇರುವ ಕಂಬಳ ಮಲ್ಪುವ ಏತು ಪುರ್ಲದೊಂಜಿ ಹೊನಲ್ ಬೆಳಕದ ವ್ಯವಸ್ಥೆ ಏತು ಪುರ್ಲದೊಂಜಿ ಕರೆತ ವ್ಯವಸ್ಥೆ ಆ ಕರೆಕ್ಕೆ ಪೊಯ್ಯಬಾರ್ದು ಆ ದಂಡದ ಆ ಪೊರ್ಲು ಮಂಜಟದ ಪೊರ್ಲು ಇನ್ನು ಮಾತ ಪೊರ್ಲು ಮಲ್ತನ ಸಂಘಟಕ ಒಂಜಿ ಸ್ಫೂರ್ತಿಯುತ ಸಹಕಾರ ಪೊರ್ತುಕು ಸರಿಯಾದ ಬರ್ಪನ ಗುಣ ನಮ್ಮ ಬುಳೆಪ ನೋಡು ಕೈಟ್ ಮೊಬೈಲ್ ಉಂಡು ಏರೆಲ್ಲ ಮೊಬೈಲ್ ಲೆಪ್ಪು ಯಾನ್ ಬತ್ತ ಮೈಕ್ ಕೊಡ್ಲೆಪ್ಪನು ಮೊಬೈಲ್ ಆಯನ ಕಿಸೆಟ್ ಇಪ್ಪುಂಡು ಇಬೇಡ ಆಯನ ನಂಬರ್ ಇಪ್ಪುಂಡು ಅಲ್ಲ ಬತ್ತ ಮೈಕ್ ಕೊಡ್ಲಿಪ್ಪಿ ಆಯನ ಲೆಪ್ಪಿ ಇಮ್ಯಾನ್ ಲೆಪ್ಪಿ ಏತು ಜನ ಲೆಪ್ಪ ಕೆಲದಾಗ್ಲಿ ಬರೀಟೆ ಉತ್ತೊಂದಿಪ್ಪೇರು ಒಂಜಿ ಲೆತ್ತೆರೆಟೆ ಎಡ್ಡೆ ನಾರೊಂಜಿ ಕಮಲ ಬೋದಿನ ಸುದ್ದಿ ಇಕ್ಕೊಂಡು ಇಂಚ ಮಾತ ಪರಿಸ್ಥಿತಿ ನಿರ್ಮಾಣ ಆತ ಒಂದು ಮಾತ ಬೋಡ ಗೆನ್ನಿಲೆ ಗೆನ್ನಿನೇರ್ಲಿಗೆ ಬಹುಮಾನ ತಿಕ್ಕೊಂಡು ಸ್ಪರ್ಧೆ ಬಾಡೇಬನ ಮಾಂತರಲ್ನ ಕರೆಕ್ ಜಪವನ ಗೌರವ ಆಧಾರ ಪೂರ್ವಕವಾದಾಗಲಿ ಮಾಂತರನ ಗುರುತಿಸದೆ ಪ್ರಸಾರ ಕೊರ್ದಾಗಲಿ ನಮ್ಮ ಪರಿಚಯ ಮನ್ಪುವ ನಿರ್ದಿಚ್ಚಿನ ಮದಾದ ಮಲ್ಪರಬನ್ ಒಂಜಿ ಪೊರ್ತುಕು ಬಲೆಯನ್ನು ಒಂಜೊಂಜಿ ಗಂಟೆಗೆ ತುಂಬ ನಮ್ಮ ಅನೌನ್ಸ್ ಮಲ್ಪುವ ಇತ್ತರಂಚಿನ ಎಡ್ಮ 14 ಮೈಕ ಕಟ್ಟದು ಸಾಧಾರಣ ಒಂಜಿ 3 ಕಿಲೋಮೀಟರ್ ದೂರದಾಗಲೇಕೇನು ಅಂಡ ಮುಟ್ಟಡೆ ಟೆಂಟ್ ಬಾರ್ದಾಗಲಿ ಎಂಗ್ಲಿ ಕೇಂದು ಜನ ನಾವು ಇರು ಪಂತಲ್ ನಮ್ಮ ಕೇಂದುಜಿ ಇಂಚಿನ ಮಾತ ಸಮಸ್ಯೆಲೇನು ಪನ್ಪಾರ 10 ಹಲವು ಸಮಸ್ಯೆನು ಎಂಗ್ಲ ಮಿತ್ತೆ ತಪ್ಪೋರಿಸದನಿಗೆ ಸೇಫ್ ಜಾಗಡುಲ್ಲಾರ ಒಂದು ಎಡ್ಡ ಲಕ್ಷಣತ್ ಒಂದು ಮಾತಾಡಗಿಲ್ಲ ನಿಗಲಿ ಎಂಗ್ಲೊಂದು ಮನ ನೆಟ್ಟು ಭೇದ ಭಾವ ಇಜ್ಜಿ ನಮ್ಮ ಮಾತಾಡಲ್ಲ ಒಂಜಿ ಬಾಳೆಗೊರಡಿ ಇತ್ತಿನ ಬಾರದ ಪರಂದಿತ್ಲೆಕ್ಕ ನಮ್ಮ ಒಂಜಿ ಒಗ್ಗಟ್ಟಡಿತ್ತದು ಈ ಪೊರ್ಲುದ ಕಂಬಳ ಸಂಘಟನೆ ಮಲ್ತಂಡ ನೆಟ್ಟು ಏರ್ಮಾಂತ ಪಾಲ್ಪಡೆ ಬೆರಗಲಿ ಮಾತಿರಲ್ಲ ಸಿಹಿ ಹಂಚೋಣ ರಾಬಣ್ಣ
ಇನ್ನಿತ್ತ ಸೋಲು ಎಲ್ಲಂಜಿದ ಗೆಲುವಾದಿ ಪರ್ಯಾವು ಒಂಜತ್ತೊಂಜಿ ಕಮಲ ಗೆಲ್ಲುವಾಗ ನನ್ನ ಧೈರ್ಯ ಆತ್ಮವಿಶ್ವಾಸ ನಮ್ಮ ಕಮಲ ಕುಟ್ಟು ಪಾಲ್ಪಡೆ ಮನಗ್ಲು ಬಿಡ್ತಾರೆ ಹಾಯ್ ಹಲೋ ಈತ್ತು ಪಂಡಲ ನಿಗಿಲು ರೆಡಿ ಆತ ಜರದೆ ಎಂಕ್ಲು ಒಂಜಿ ಪುಡ್ಕೊಂಡು ಲೆತ್ತೊಂದಿ ತಗಲಿನ ದಾದಾಂಡು ಎಂಗ್ಲು ಪಾತಿರ್ ನೆಡಿ ತಪ್ಪಂಡ ಅತ್ತ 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 ಆತ್ ಪಂಡ್ರಲಿ ಇಂಜಿ ಪಡ ಅತ್ತ ಎಂಕ್ಲು ಇಪ್ಪಡಿ ಮಲ್ತೆ ಅಗಲಿನ ಕೈಟ್ ಲೆತ್ತೊಂದಿ ತಪ್ಪ ಪಣ್ಣೊಂದಿ ತಂಚ ನಿಕಲ್ ಬಲೆ ಎಡ್ಡೆ ಬೇಲೆ ಮಲ್ತನ ಪೂರ ಯಾನ್ ಮಲ್ತನ ತಪ್ಪು ಮಲ್ತನ ಪೂರ ಎದುರುದಾಯ ಮಲ್ತನ ಪನ್ನಾಗಲ್ಲ ಉಳ್ಳೇರು ದಾದಾ ಮಲ್ತನಾಯ್ಕ ಅದೇ ಬಿಡ್ಬೇರೆ ಬಿಡಾರ ದೇವ್ ಪೂಂಜಕರ ಬೆಳವಾಯಿ ಮುರುಕುತ್ ಪಲ್ಕೆ ದಗ್ಲೆಗೆ ಸಂಕು ಪೂಂಜಕರ ಚೊಕ್ಕಾಡಿ ಕಟ್ಪಾಡಿ ದಗ್ಲೆಗೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ವಜನ ನಂಬರ್ದಲ್ಲೂ ಸಂಕು ಪೂಂಜಕರಟ್ಟು ವೈದ್ಯರು ವಿಶ್ವನಾಥ ದೇವಾಡಿಗೆರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಗಿಡ ಬೇರೆ ಬಾರಾಡಿನಾಥೇಶ್ವರ ಬೆಳವಾಯಿ ಮುರುಕುತ್ ಪಲ್ಕೆ ರಿಯಾನಾ ವಾಲ್ಸನ್ ಪಾಯ್ಸರ್ನರ ಗಿಡ ಬೇರೆ ಅಡೆ ಪಿರಮಲ್ ಪ್ಲೇ ವಾ. ಅದು ಬಾರೇಜಿ ಅದಾ ಬುಟರನ್ ಪಣ್ಣಾಗ ಅಡೆಗೆ ಎದುರು ಪೋಪಣ್ಣ ಅಲ್ಪ ಉಂತಾವಡು ಬಲೆ ಅಲ್ತೆ ಬಲೆ ನಿಕಲ್ ಉಂತಲೆ ಅಣ್ಣ ನೆತ್ತ ಬೆರಿತಾಕ್ಲು ಬಲ್ಲದ ಮಲ್ಲ ಇರ್ಲು ಹಾ ಬಲ್ಲದ ಮಲ್ಲ ಇರ್ಲು ಬರೋಡತ್ತ ಬರಡು ಬತ್ತೀರಾ ಅಣ್ಣ ಬಲ್ಲದ ಮಲ್ಲ ಇರ್ಲಿ ನಕ್ಲು ವಿಜಾರ್ ಪ್ರಸಾದ್ ನೈಲಾದಾಗೆಲ್ಲ ಪದೌಖ ನಡ್ಕದಾಗೆಲ್ಲ ಬರಡು ಸುರ್ತ ಸಾಲಿಗೆ ಬರ್ವೇರು ಈ ಪಾಂತಲ್ಲಿ ಎತ್ತು ಬಂದಾಗಲಿ ಬಲೆ ನಿಕಲ್ ಬಲೆ ಸರ್ವಿಸ್ ತಗಲಿ ಅಡೆ ಉಂತಲೆ ನಿಕಲ್ ಉಂತಲೆ ಈ ದೊಂಬುಗು ನನ್ನ ಕಡಲೆ ನನ್ನ ಪಿತ್ತಾಡ್ಲಕ್ಕು ನಾನು ಕಡಲೆ ಬಂದು ಮಲ್ಪೀರಿ ಕರ್ಮು చూసుకోండి ನನ್ನಡ ಹಾಯ್ ಈ ದೊಂಬು ಕೂಡ ರಾತ್ರಿ ನಿದ್ರೆ ಗಜ್ಜದ್ರ ಆ ಕಡಲೆ ಹಿಂದಂಡ ಪಿತ್ತಾಡ್ಲೆ ಕದಿಲ್ಲ ಬುನ ಕಕ್ಕು ನನಿವೇಲೆ ಇಲ್ಲದಾಗಲೇ ಒಂಚೂರು ಅನುಮಾನ ಎಲ್ಲ ಬರ್ಪುಂಡು ಬಿಡ್ಬೇರಾ ದುಮ್ಮಣ್ಣತ್ತ ದುಮ್ಮಣ್ಣದೇ ಆಗ್ಬಿಡು ಬಿಡಬ ಹೇಗೆ ಮೆಲ್ಲ ಮಲ್ಪಲೆ ಬೊಡಿತನಾಥ್ ತಿರ್ಗದ್ದು ಬೊಡಿತನಾಥ್ ಪೆಟ್ಟ ಹಾಕದೆ ಇರ್ಲು ಗಿಡಪನ ಇದು ಪೊರ್ತಾ ಪೇಜಣ್ಣ ಒಂದೊಂಜಿ ಪೆಟ್ಟ ಹಾಕರೆ ಒಂದು ಸುತ್ತ ತಿರ್ಗವ್ರ ಇಜ್ಜಿ ಬತ್ತ ಲೆಕ್ಕ ನೀ ಸಮಕೈಟು ಪನ್ಪುನ ದುಂಪಿ ರೇತುಂಡ ರೆಫ್ರನಾಗ್ಲಿ ಪನ್ಪು ಜಿರಲ್ಲ ನಿಗ್ಲೆ ಧೈರ್ಯ ಉಂಡು ಅಂಡಲ ಒಂಜಿ ಚೂರು ದುಮ್ಮಲ್ತು ಬುಂಡಾವ ಅನ್ ಪ್ರಯತ್ನ ತಪ್ಪತ್ತು ಅಂಡ ಬುಡ್ರ ಅಡೆಗ ಆಪಿச்சு ದೇವ್ ಪುಂಜಕರ ಬೆಳುವೈದಾಗ್ಲಿಗೆ ಸಂಕ ಪುಂಜಕರ ಚೊಕ್ಕಾಡಿ ಕಟ್ಪಾಡಿದಾಗ್ಲಿ ದಾಯಿ ಮಾತಾಡಲ ಬೊಬ್ಬೆ ವಾಡೋರು ಓ ಗಂಟೆ ಡೇರು ಪುನಃ ಮಾತಾಡಲ ಬೊಬ್ಬೆ ವಾಡೋರು ಆಯ್ಕೆ ಎಂಗ್ಲಿಗೆ ಈರು ಪಾನ್ಯ ಮಾತ್ರ ಕೇನಿ ಗಂಟೆ ದುಂಬುಳ್ಳರು ನಿಕ್ಲು ಒಂಚೂರು ಪಿರಮಾಲ್ ಕೊಡಲ್ವ ಆತ ಎದುರು ಪಾರಬಲ್ಯ ಅಣ್ಣ ಕಣ್ಣಲ್ಲ ತಿರುಬಹುಮಾನ ಕೊರೊಂದಿತ್ತೇರು ಎಡ್ದ ಪಕ್ಕ ಫಿನಿಶಿಂಗ್ದ ಮಂಜುಟ್ಟು ಕುಲ್ಲದು ತೀರ್ಪು ಕೊರೋನ ಹಂತಕ್ಕೆ ಬತ್ತ ಇರಲಿಲ್ಲ ಓ ಕಾರ್ ದುಂಬುದೀತನ ಐತ ಮಿತಿ ಜಡ್ಜ್ಮೆಂಟ್ ಕೊರೊಂದಿತ್ತ ವಿಡಿಯೋ ಕ್ಯಾಮರಾ ಇಡ್ತದು ತೀರ್ಪು ಕೊರೋನ ಹಂತಕ್ಕೆ ಬತ್ತ ವಿಡಿಯೋ ತೀರ್ಪು ಕೊರ್ಬುನ ಇಲ್ಲ ಯಜಮಾನರಾಗಲಿ ತೂದೇ ಕೊರಡು ನನ್ನ ಹಂತೋಗ್ಲ ಬತ್ತ ತೀರ್ಪನ್ನು ಸ್ವೀಕಾರ ಮಲ್ಪನಂಚಿನ ಮನೋಸ್ಥಿತಿ ಬದಲಾನಾಗ ಈ ಸೆನ್ಸಾರ್ದ ವ್ಯವಸ್ಥೆ ಬತ್ತ ನನ್ನ ಸ್ಟಾರ್ಟಿಂಗ್ ಸ್ವಲ್ಪ ಒಂದು ವ್ಯವಸ್ಥೆ ಆಂಡ್ ಕಂಬಳಂತೆ ಪೊರ್ಲಾಪು ಅಣ್ಣ ಉಂತಲೆ ಅಡೆ ಉಂತಲೆ ಬಣ್ಣ ಉಂತಲೆ ಆತ ದುಮ್ಮು ಪಣ ಆಪಣ ಒರಲ್ಲ ಉಂತಾಯಿರ ನಿಕ್ಲಿಯಲ್ಲನೆ
ಅಡೆ ಉಂತಲ್ಲ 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 ಬಿಡ್ಬೇಡ ಬಿಡ್ಬೇಡ. ഹലോ ಹಲೋ പുറത്താണൊന്ന് പുറത്താണ്ടേ ದೇವ್ ಪುಂಜಕರ ಬೆಳುವೈದಕ್ಕೆ ಸಂಕು ಪುಂಜದ ಚೊಕ್ಕಡಿ ಕಟ್ಪಾಡಿ ಹೇಗೆ ದಾದ ಮಲ್ಪರಿ ಎನಿಕಲೆ ದಾತೆ ಏರು ಗಂತಡಿ ಪುಣ ಅಂಚ ಮಲ್ಪುಣ ಅಡೆಗೆ ಮೆಲ್ಲ ಪಿರ ಮಲ್ಪರಿ ಬೆಲುವಾಯಿ ಮುರ್ಕೊತ್ ಪಲ್ಕೆ ತಕ್ಕಲು ದೇವ್ ಪುಂಜ ಕರೆಟ್ಟು ಸಂಕು ಪುಂಜ ಕರೆಟ್ಟು ಚೊಕ್ಕಾಡಿ ಕಟ್ಪಾಡು ತಕ್ಕಲು ಏಕಾರ್ದು ಕವೆನ್ನೆ ಬನ್ನೆತ್ತ ನಮ್ಮ ಅಗಲೇ ಕರೆಟ್ಟುರ್ಲೇರು ಬಲೆ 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 ಬಿಡ್ಬೇರೆ ಆಯ್ಜಾ ಅದು ಉಂತೋಡು ಒಂದು ವೇಳೆ ಸಮಾನ ಬಿಡೋರ್ಚಿ ಅವೇ దానాండలవు దొమ్ము బూదు కత్తలద చంద్రే బత్తుండలవు సరియాన్ని బుడుమును బొడిచి ಯಾವಂದ ಬಿಟ್ರ ಆಪಿಜೆ ఆపిజా తడబోడు బుట్టాది మళ్ళీ అవే ಒಂಜಿ ಚೂರು ದುಮ್ಮು ಪೀರೈತನ ಬುಡುಪಾವುಜೇರು ಆ. ಗೊತ್ತು ನೋನಿಕ್ಲೆಗ್ అదే ದಾಯ ದುಮ್ಮು ಮಲ್ಪರು ಆ. ಉಂತಲೇನ್ ಪಣ್ಣಗ ಕೇನ್ ಜನಿಕ್ಲೆಗ್ అదే ಬೆಳುವಾಯ್ದಾಗ್ಲಿಗೆ ದೀಪ ಪುಂಜಕರೆ ಚೊಕ್ಕಡಿ ಕಟ್ಪಾಡಿದಾಗ್ಲಿಗೆ ಶಂಕು ಪುಂಜಕರೆ ಒಂದು ಇಟ್ಟನ್ನು ಬಿಡ್ರ ಆಪಣ ತೋಲೆಗೆ ಹಾಯ್ ಬಲೆ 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 ಆಪಣ ನೀ ಪ್ರಯತ್ನ ಮಲ್ಪಲೆ ದಾದ ಮಲ್ಪರಣ್ಣ ನಿಕ್ಲೆ ಉಂತಲೇನ್ ಪಣ್ಣ ದುಂಬು ಒಪ್ನ ಅಡೆಗೆ ಪಿರ ಮಲ್ಪಲೆ ಅಡೆಗೆ ಒಂಚೂರು ಪಿರ ಮಲ್ಪಲೆ ಹಲೋ ಹಲೋ ಏರ್ಲರ್ ಫ್ಲಾಗ್ಡ್ ಜನಣ್ಣೆ ಜನನ ನನ್ನ ಒಂದು ಕಾಪನ ಪ್ರೆಸ್ಟೇಜ್ ನಂಗೆ ಬನ್ಲೆ ನಮಗ್ ಬನ್ಲೆ ಒಂದು ಹಂತ ಮುಟ್ಟಾಗ್ಲಿಕ್ಕೆ ಅವಕಾಶ ಕೊಡು ದಾಯ ತಡ ಮಲ್ಪರ ನಿಕ್ಲೆ ತಡ ಮಲ್ಪಾಬುನ ದಾದೊಂದು ಅಂದಾಜ ಅವನಿಚ್ಚಿ ಬಲೆ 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 ದೇವ್ ಪುಣ್ಯಕರ ಬರುವಾಯಿ ಮುರ್ಕೋತು ಬಲ್ಕೆಗೆ ಸಂಕು ಪುಣ್ಯಕರ ಚೊಕ್ಕಾಡಿ ಕಟ್ಪಾಡಿ ಹೇಗೆ
ಸಂಕುಪುಂಜ ಕರೆತ್ತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂದಿನ ನಂಬರ್ ತರಲು 10ನೇ ವರ್ಷದ ವಾಮಂಜೂರು ತಿರುವಾಯಿಲ್ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮ್ಮಲಕೂಟದ ಬಲಗಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ 13-11-13-32 ಫೈನಲ್ ಪ್ರವೇಶ ಮಾಡಿದ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಒಂದಿನ ನಂಬರ್ ತರಲಾಗಿದ್ದಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಪಲ್ಲದ ಮಲ್ಲೇರ್ಲು ಬಲೆ ಪದವು ಕಾನಡಕ ಪ್ಲೇವಿ ಡಿಸೋಜರ್ನ ಒಂದೇ ನಂಬರ್ದಲ್ಲಿ ದೇವಪುಂಜಕರೆ ಸಂಕುಪುಂಜಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ. ಹಲೋ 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 ಬಲ್ಲುದ ಎಲ್ಲರನ್ನ ಫೈನಲ್ ಕರೆದಪ್ಪರ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ಲ ಬರ್ಪಾರ ಬಲ್ಲುದ ಎಲ್ಲರನ್ನ ಫೈನಲ್ ಕರೆದಪ್ಪರ ಬರೋಣ ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ ಬಲ್ಲದ ಮಲೆ ಬರ್ತಾರ ಇಜ್ಜಿ ದಾನಾಗೆ ಆಗಿಲ್ಲ ಅಣ್ಣ ಪಲ್ಲದ ಮಲ್ಲೇರ್ಲು ನಿಗಲೇ ಹೊಂದಾಣಿಕೆ ಬೋರ್ಡ್ ಪಂತನಣ್ಣ ಒಂಜಿ ಸಾಲದ ಹೊಂದಾಣಿಕೆ ಬೋರ್ಡ್ ನಿಗಲಿ ಪಂತಾರೆ ಇರ್ಲು ಅಡೆ ಬರೋಡು ಪದವು ಕರ್ನಾಟಕ ಫ್ಲೇವಿಡಿ ಸೂಚನೆ ಒಂಜಿ ನಂಬರ್ ದಿರಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಲ್ಲ ಹಲೋ ಹಲೋ ದಾತಕತ್ತೆ ಪದವು ಕರ್ನಾಟಕದಾಗಲ ಮಿಜಾರ್ ಪ್ರಸಾದ ನಿಲಯದಾಗಲ ಓಲರಣ್ಣ ಅಣ್ಣ ಬಲೆ ಬತ್ತಿಜೇರುತ್ತಾ ಈ ಅಣ್ಣ ಪಲ್ಲದ ಮಲ್ಲೇರ್ಲು ಆತೆ ಎಕಡೋರು ನಮ್ಮ ಪಂತ LKG UKG ಜೋಕುಲು 7 ಗಂಟೆಗೆ ಲಕ್ಕುನೇಜಿ ಶಾಲೆ ಕಡಪಡುವೇರು ಒತ್ತಾಯ ಮಲ್ತದು ಮೆಂತದು ಹೊಸ ಡ್ರೆಸ್ ಮಾಡಿದ ಮಗ ನಿಕ್ಕಂದು ಮಾಡಿದ್ರೆ ಶಾಲೆ ಮುಟ್ಟ ಬಿಡ್ದು ಬಾರ್ನು ಸುರುತ 1 ವಾರ 11 ಗಂಟೆ ಫಿರ ಇಲ್ಲಾಗೆ 7ನೇ ಕ್ಲಾಸ್ ಮುಟ್ಟ ಒತ್ತಾಯ ನಮ್ಮ ಶಾಲೆ ಕಡಪಡುವ 7 ಬೊಕ್ಕ ಅಗಲ್ ನಮ್ಮ ಮೇದ್ರಾಗಲಿ ಶಾಲೆ ಪರಸರು ಮಲ್ಪೇರು ಕಂಬಳಡ ನಮ್ಮ ಒತ್ತಾಯ ಬರಪ್ಲೆಕಾರ ಬಲ್ಯಣ್ಣ ಲೆಪ್ಪನಾಗ ಬರೋಡು ನಿಗಿಲ್ಲ ಮೆದಳಿಗೆ ಸ್ಪರ್ಧೆಗೆ ಬರೋಡು ಎಂಗ್ಳಿಗೆ ಸ್ಪರ್ಧೆ ಐತೆ ಬೋಡು ಹಲೋ ಓ ಅಡ್ಡಬಲದಾಗ್ಲಿ ಉಳ್ಳರ್ ಬಂಡ ತಗೊಂಡ್ ಮಲ್ಪ ಬಲೆ ಲೆಪ್ಪಿ ಆಗ್ಲಿ ಅಡ್ಡಬಲದಲ್ಲಿ ಬರ್ತಾ ಉಂಡಿರತ್ತಾ ಬಲೆ ಅಡ್ಡ ಬಲೆ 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 ಆಗಲಿ ಸಾಲ್ ಮಲ್ಪಲಿ ಬಲೆ ಲೆಪ್ಪಿ ಅಡ್ಡಬಲದಾಗ್ಲಿ ಬಲೆ ಅಡ್ಡ ಬಲೆ ಬಲೆ ಅಡ್ಡಬಲದಾಗಿ ಬಲೆ ಮೋರ್ಲ ಗಿರೀಶ್ ಆಳ್ವರ್ ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ರಲ್ಲ ಮೋರ್ಲ ಗಿರೀಶ್ ಆಳ್ವರೆ ಅಂಕರ್ಜಾಲ ಶ್ರೀನಿವಾಸ ಬಿರ್ಮಣ ಶೆಟ್ರ ಬಲೆ ಬಲದಾಗ್ಲಿ ಬಚ್ಚೇಟಾಗ್ಲಿ ಬಕ್ಕ ಬೇರೆ ಬೇರೆ ಗಿಡ ಅಗಲೇ ಪಂಡದು ಅಗಲೇ ಇಂಗ್ಲಿಗೆ ಹೊಂದಾಣಿಕೆ ಬೋರ್ಡ್ ಪಂತನಾಗ್ಲಿ ಅಣ್ಣ ಬಲೆ ಮೊದಲ ಬಲೆ ಉಳ್ಳಾಯ್ತಾ ಉತ್ತರ ಸಾಲಗಳು ಉಳ್ಳಾರತ್ತಾ ಅಂಗಡಿ ಬರ್ತಾರೆ ಮೊದಲ ಬರೋಡು ಬರಡು ಬರಡು ಮೋರ್ಲ ಲೆಪ್ಲೆ ಮೋರ್ಲ ಗಿರೀಶ್ ಆಳ್ವರೆ ಸಮಯದ ಸದುಪಯೋಗ ಬಲ್ತಂಗ ಸಮಯ ನಮನ ಕಾಪುಜಿ ಗಡಿಯಾರದ ಮುಳ್ಳು ಆ ಸೆಕೆಂಡ್ದ ಮುಳ್ಳಿಟ್ಲೆಕ್ಕ ನಮ್ಮ ಇಡೀ ಗಂಟೆ ಮಿನಿಟ್ನ ಚಾಲನೆ ಮಲ್ಪನಾಗಲಿ ನಮ್ಮ 5 ಸೆಕೆಂಡ್ದ ಮುಳ್ದಾಗ ಏತು ಒಂಜಿ ಸುತ್ತು ಬರ್ತಂದ್ರೆ 1 ಮಿನಿಟ್ದ 1 ಮಿಲ್ಲು ದುಂಬು ಬಾರ್ಪನು ಅವಳ 1 ಗಂಟೆದ ಮುಳ್ಳು ಒಂಚೂರು ದುಂಬು ಬರೋಡು ಅಂಡ ಸರಿ ಸುಮಾರು 20 ಸುತ್ತು ಬರೋಡು ನಮ್ಮ 20 ಸುತ್ತು ಬರ್ನಾಗ 1 ನಂಬರ್ ಇಂಚಿ ಜಂಪ್ ಆಬ್ ಬರೋಣ ಅಲ್ಲ ಪದವ ಕಡೆಗೆ ಬರ್ತೀರಿಗೆ ಮಿಜಾರ್ದಾಗಲಿ ಮಿಜಾರ್ ಪ್ರಸಾದನೆ ಇಲ್ಲದಾಗಲಿ ಬರೋಣ ಅಣ್ಣ ಮೊದಲ ಬರೋಡು ಅಡ್ಡ ಬರೋದಾಗಲಿ ಅಂಗಡಿ ಕರೆಕ್ಟ್ ಉಳ್ಳಿ ಏರ್ ಬರ್ತಾರೆ ಆಗ್ಲಿನ ಬಿಡ್ಪಲೈತೆ ಒಂದೊಂದು ಸಾಲ ಬರೀಕ್ ಬಿಡ್ರೆ ಕೊಡೊಂದು ಸಾಲ ಅಲ್ಲಿ ಪದವ ಕಡೆಗೆ ಬರ್ತೀರಿ ಮಿಜಾರ್ ಪ್ರಸಾದನೆ ಇಲ್ಲದಾಗಲಿ ಬರೋಡು ಬರ್ತಾರೆ ಮಿಜಾರ್ದಾಗಲಿ ನಿಜ ಬರ್ತಾರೆ ಅಲ್ಲಿ ಪದವದಾಗಲಿ ಬರ್ತಾರೆ ಆಗ್ಲಿನ ಬಿಡ್ಪಲೆ ಕಾಪರ್ ಇಜ್ಜನ ಸೆಮಿಫೈನಲ್ದ ಸಾಲದ ಪೂರ ಅಂಚ ಕಾಪನ ಪ್ರಶ್ನೆ ಇಜ್ಜಿ ಒಂಜಿ ಸಾಲ ಬೇಕು ಒಂಜಿ ಸಾಲ ನಿಗಲಿಗೆ ಪದವ ಕರ್ನಾಟಕದಾಗಲ ಮಿಜಾರ್ ಪ್ರಸಾದನೆ ಇಲ್ಲದಾಗಲ್ಲ ಬರ್ತೀರಿ
ಏರಿ ಮುಗುಳು ಬರಡೆ ಸೆಮಿಫೈನಲ್ ಬತ್ತಕ್ಕ ಮಾಂತರ್ಲ ಗೇಟ್ದಲ್ಪ ತಯಾರಿದಿಪ್ಪಡು ವಾ ಪುರ್ತುಗೆಂಗ್ಲಿ ಲಿಪ್ಪುರಿ ನಮ್ಮ ಕಾತೊಂದು ಇಪ್ಪಡು ಒಂಜಿ ಗೆರದ ಅಂದ್ರೆ ಫೈನಲ್ದ ಸ್ಪರ್ಧೆ ನಮಕ್ ಅಂತೂ ಇನಿಯೇ ಮಲ್ಪಡತ್ತೆ ಇನಿಯೇ ಈ ಸ್ಪರ್ಧೆ ಮುಗಿಪಡತ್ತ ಆತ ಎಲ್ಲಗೆ ನೀನು ಕೊಡಾರಪ್ಪಣ ಆತ ಗೊತ್ತುಂಡಾಗಲಿ ಪುಕ್ಕದಾಯ ತಡ ಮನ್ಪನು ತಡ ಮಾಡುವುದು ಯಾಕೆ ದುಂಬ ಪೂರ ಮದ್ಮೇನಾಗ 35-36 ವರ್ಷ 40 ವರ್ಷ ಆತ್ನಾಗಲ್ಲ ಇಪ್ಪರ ಯಾವು ಇನಿ ಮುಪ್ಪ ಕಡತನ ಎದುರುದಾಗಲಿ ಬಂದ್ಬೇರೆ ಅವ್ವ ಅಬುಜಿ ನಂಗೆ ಆಗ ಪ್ರಾಯ ಕಡತ್ತನ ಮುಪ್ಪ ಮುಟ ಇಮ್ಮೆ ಕಾಪುನು ಹೆಂಗೊಂತೆ ಬೇಲೆ ಮಿನಿ ತಿಕ್ಕದು ಏನೋ ಸ್ವಂತ ಕಾರ್ಡು ಉತ್ಯೋಕ್ಕ ಹೆಂಗೆ ಮದುವೆ ಅವಡೊಂದು ಪೂರ ಸರಿ ಕಾಟನ ಪೊಣ್ಣು ತಿಕ್ಕುಜಿ ಇಂಚಿನ ಪರಿಸ್ಥಿತಿ ದುಂಬ ಪೂರ ಮದುವೆ ಅವರ ಸುಲಭ ಡೈವರ್ಸ್ ಅವರ ಭಂಗ ಇನಿ ಮದುವೆ ಅವರ ಭಂಗ ಡೈವರ್ಸ್ ಸುಲಭ ಒಂದೇಸಿ ನೊಟ್ಟು ಡೈವರ್ಸ್ ಆದ್ಬೋದು ಒಂದು ಪರಿಸ್ಥಿತಿ ಬದಲಾವಣೆ ಆತನ ಮಾತ ತರನಿಲಿಕ್ಕೆ ಕೂಜಲಿತನ ಪುಂಚು ಮಾತ ತೋರ ತೆಕ್ಕಿದ್ದಾರೆ ಇನಿ ಪುಚ್ಚನೆ ಇದು ಬರೋಂಜಿನ ಪೊರ್ಲು ಇತ್ತನ ಇದಕ್ಕೆ ಬಾಪ್ ಕಟ್ಟು ಬರ್ತನ ಇನಿ ಅಂಜೋ ಉದ್ದ ಕುಚ್ಚುದು ಇದು ಸುಡಿ ಕಟ್ಟೊಂದು ಬರೋನಲ್ಲೇ ಅಂಜವು ಕುಜಲು ಉದ್ದ ಬಿಡ್ಪೇರಿ ಪುಂಜವು ಕುಜಲು ಕಟ್ ಮಾಡ್ತದ ಬರ್ಪೆ ಮಾತ ಆಧುನಿಕತೆದ ಸ್ಪರ್ಶ ತಿಕ್ಕದ ಒವೇ ಇತ್ತನ ಮಾನವೀಯ ಸಂಬಂಧ ನಮ್ಮ ಕಳೆಯವನರ ಬಲ್ಲಿ ನಮ್ಮ ಇಲ್ಲಿಪನಾಗ ನಂಗೆ ಅಜ್ಜ ಅಜ್ಜಿ ಎಡ್ಡೆ ಕತೆ ಪರ ನಿಂತಾರೆ ಮೆಗ್ಗಿಪಲನಾಗಲಿ ಊಟವಾದ ಶಾಲೆಗೆ ಪೋಂದಿತ್ತ ನಮ್ಮ ಅಕ್ಕ ತಂಗಿಯರು ನಂಗೆ ಬಡಿತರಂಚಿನ ಬುದ್ಧಿವಾದ ಪಾತ್ರಗಳು ಪರ ನಿಂತಾರೆ ಈ ಮಾತ್ರ ನಮ್ಮ ಮೊಬೈಲ್ ಬೂರ್ದು ಮೊಬೈಲ್ದ ಫೇಸ್ಬುಕ್ ಒಂದು ನಮ್ಮ ಕಾಲ ಕಲೆ ಒಂದಿಲ್ಲ ಆ ಸಂಬಂಧ ದೂರ ಬಲ್ಲಿ ನಮ್ಮ ಸಹೋದರತೆ ಒರಿಯೋಡು ಕಂಬಳ ಪಾಲ್ಪಡೆವನ್ನ ನಮ್ಮ ಮಾತ ಜಾತಿ ಧರ್ಮ ಭೇದ ಇದ್ದಂದೆ ಒಂಜಿ ಕಂಬಳೋಡು ಸಹೋದರ ಲೆಕ್ಕ ನಮ್ಮ ಪಾಲ್ಪಡೆವನಾಗಲಿ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ ಒಂಜಿ ನಂಬರ್ ದೇವಪುಂಜ ಕರೆಕ್ಟ್ ಅದೇ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ವಿಜಾರೇಶ್ವರ ಶ್ರೀನಿವಾಸ ಗೌಡರು ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಗಿಡ ಬೇರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ಟರ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ 1 ನಂಬರ್ದಲ್ಲಿ ಗಿಡ ಬೇರೆ ಅಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರೆ ಬಲ್ಲದ ಇಲ್ಲೆಲ್ಲ ಫೈನಲ್ ಕರೆದ ಪರಬರೋಣ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜನ 1 ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜನ 1 ನಂಬರ್ದಲ್ಲಿ ಗಿಡ ಬೇರೆ ಸಂಕುಪುಂಜ ಕರೆಕ್ಟ್ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು 2 ನಂಬರ್ದಲ್ಲ ವಿಜಾರೇಶ್ವರ ಶ್ರೀನಿವಾಸ್ ಗೌಡರು ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿ ಗಿಡ ಬೇರೆ ಎಂತ ಬೇರೆ ಅಡ್ಡಬಲ ತಗಲ್ತಾರಲ್ಲತ್ತೆ ಮೋರ್ಲ ಹಂಕರ್ ಜಾಲ ಹಾಯ್ అయిన ಬೆರಿಕ್ ಮಿಜಾರ್ ತಗಲ್ಟಬಲ್ಲ ಐತೆ ಬೆರ್ತ ಸಾಲಗಾಗಲಿ ತಯಾರಾವಡು ಸರಿ ಮಿಜಾರ್ ಪ್ರಸಾದ್ ನಿಲ್ಲದಾಗಲ ಕುಳೂರು ಪೊಯ್ಯಲ್ಲಾಗಲ ತಯಾರಾವಡಣ అయిన ಬೆರಿಕ ನಾಯರ್ದ ಮಲ್ಲಿರ್ಲು ಅದು ಬೇಕು ನಾಯರ್ದ ಎಲ್ಲಿರ್ಲು ಐನೇನು 10 ನಿಮಿಷಡು ಬತ್ತುಂಡ 16 ಗಂಟೆಗೆ ನಮ್ಮ ಫೈನಲ್ ದಿರು ಕರೆಕ್ಟ್ ಜಪ್ಪ 2 ಗಂಟೆಗೆ ಬಹುಮಾನ ವಿತರಣೆ ಆದರೆ ನಮ್ಮ ಇಲ್ಲದ ಹುಣಸಗೆ ಪೋಲಿ ದೇವಪುಂಜಕರೆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೂಚನೆಗೆ ಸಂಕುಪುಂಜಕರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಲ್ಲಿಗೆ
ಆ. ರಡ್ಡ ಬಲ್ಲಗಳ ಪಿರಾಲ್ಪುಲೆ ಬೆಲೆ ಕಂಬಳ ಕೂಡ ಅತ್ಯಂತ ಕಾಲ ಜಾತಿಯರಲು ಹೆಚ್ಚು ಬಹುಮಾನ ಪಡೆತನೇರಲು ಸುಪ್ರತೀತಿಗೇನು ಅಂಡ ಆಧುನಿಕ ಸ್ಪರ್ಶತೆ ಪಡೆಯಿನ ಸುರೂತ ವರ್ಷದ ಬಜಗುಳಿದ ಕಂಬಳಡೆ ಬಲದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾಗಲು ಕಂಕನಾಡಿ ರಾಮಪ್ಪ ಪೂಜಾರ್ಲ ಕುಡುಂಬರು ಆದಪ್ಪ ಚೌಟರ್ನಿರಲ್ಲ ಆ ನಾಲ್ ಇರಲಿ ಮೂಜಿ ಇರಲ್ಲ ಬಲ್ಲನಾಗಲು ಒಂಜಿ ಆದಪ್ಪ ಚೌಟರ್ನ ಬಲ್ಲೆ ಒಂಜಿ ಕರಿಗಟ್ಟದ ಬಲ್ಲೆ ಒಂಜಿ ತಜಂಕೋಟದ ಬಲ್ಲೆ ಮೂಜಿ ಬಲ್ಲೆ ಇರಲಿನಾಗಲು ಆದಿನತ್ತ ಬಲ್ಲದ ಮಲ್ಲ ವಿಭಾಗದ ಇಟ್ಟು ಬಹುಮಾನ ಪಡೆತನೇ ಇರಲು ಅನಂತರ ಮುಣಕೂರು ಜಯರಾಮ್ ಶೆಟ್ಟರ ರಾಕೆಟ್ ಬುಲ್ಲೆಂದು ಅತಿ ಎಲ್ಲೇರು ಅತಿ ವೇಗುಡು ಬಲ್ತೊಂದು ನೇರು ಕೈಗೆ ರಾಕೆಟ್ ಬುಲ್ಲೆಂದು ಪದರಿತನ ಆ ವೇಗುಡು ಬಲ್ತೊಂದಿತ್ತನ ಎರಡು ನಮ್ಮ ತೂತ ಮುಣಕೂರು ಜಯರಾಮ್ ಶೆಟ್ಟರ್ನ ಪುದರಡು ದಶ ಮನೋತ್ಸವದ ಬಜೆ ಉಳಿದ ಕಂಬಲಡು ಎರಡು ತುಂಬದ 2 ವರ್ಷ ಪಲಿಮಾರು ನಾರಾಯಣ ದೇವಾಡಿಗೆ ಬಹುಮಾನ ಪಡೆಯೊಂದಿತ್ತಂದ ಆನಿದ ದಿನ ಮುಣಕೂರು ಜಯರಾಮ್ ಶೆಟ್ಟರ್ ಬಹುಮಾನ ಪಡೆಯುತ್ತೇನೆ ಬೆಲೆ ಬಿಡ್ರೇನೇನಾ ಬುಡ್ಡೆ ಬುಡ್ಡೆ ಆತ ಬೇಗ ಯಾ ಬೊಕ ಆತೆ ಒಂದು ನಾಳೆಲ್ಲ ಬಾರಿ ಬರ್ಲು ಬಾರಿ ಬರುವುದು ದೇವ ಪೂಜೆ ಕಡೆ ಪದವ ಕರ್ನಾಟಕದಾಗಲಿ ಸಂಘ ಪೂಜಾರ ಮಿಜಾರ್ ಪ್ರಸಾದ ನೀಲದಾಗಲಿಗೆ ನೆತ್ತ ಬೇರೆ ಕಟ್ಟ ಬಲ್ಲ ಸಾಧ್ಯ ತಯಾರಾವಡು ತಯಾರಾವಡು ಉಲ್ಲೇರ್ ಕರೆಕ್ಟ್ 5 ನಿಮಿಷದಲ್ಲಿ ಆಗಲಿ ತಯಾರಿ ಪಡೋರು ಮುಗ್ಲಿ ಇತ್ತು ಬಿಡ್ದು ಆಪಡು ಅಣ್ಣ ಅದೇ ಅಣ್ಣ ನೆಲ್ಲಿ ಬೇರೆ ಕಟ್ಟ ಬಲ್ಲ ಕಳಿಸಲೆ ಬರ್ತಂತೆ ಕರ್ತಲ ಬತ್ತು ಉತ್ತದ ಆವಡು ಬಾಯಿಡು ಪಣದ ಅಣ್ಣಮ್ಮ ಪುಡಿಯಟನ್ನು ಮನ ಪನ್ನಿ ಕೊಂಚೂರು ಬಿಲೆ ಬರಪಣು ಬೆಲೆ ಒಟ್ಟಿಗೆ ಬಿಡಿಯಲ್ಲ ಮೇಲೆ ಒಟ್ಟಿಗೆ ಒಟ್ಟಿಗೆ ತುಂಬಿರ ಒಟ್ಟಿಗೆ ಗಂತು ತುಂಬಾರಕ್ಕಿ ನಾಳೆಲ್ಲ ಗಂತು ಉಂಟು ಹಲೋ ಓ ಬಲ್ಲಲ್ಲ ಫೈನಲ್ ಕರೆದತ್ತೆ ಎಂಜೆಗೆ ಸಂಘ ಪೂಂಜಕರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ನಂಬರ್ ಇರ್ಲಿಗೆ ಹಾ. ದೇವ ಪೂಂಜಕರೆ ಕೊಳಕೀರ್ ಮತ್ತು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಇರ್ಲಿಗೆ ಹಾ ಅಡ್ಡ ಬಲ್ಲ ಸಾಲ ಬರುತ್ತೆ ಬಲ್ಲದ ಬಲ್ಲ ಸಾಲಣ್ಣ ಓ ಅಡ್ಡ ಬಲ್ಲದ ಸಾಲು ಉಂಟು ಈ ಸಾಲು ಬೇರೆ ಅಡ್ಡ ಬಲ್ಲದ ಸಾಲು ಉಂಟು ಈಗ ಬರ್ತಾರಾ ಮತ್ತೆ ಬರ್ತದೆ ಅಡ್ಡ ಬಲ್ಲದ ಕರೆಕ್ಟ್ ಅಡ್ಡ ಬಲ್ಲದ ಐತೆ ಬೆರಿಕೆ ಬಲ್ಲುದ ಕೊಡೊಂಜಿ ಸಾಲು ಅಣ್ಣ ಐತೆ ಬೆರಿಕೆ ನಾಯಕ ಮಲ್ಲ ಸಾಲು ನಾವಿರ್ದ ಮಲ್ಲ ಸಾಲು ಅಣ್ಣ ಬರೋಡಲ್ಲ ನಾವಿರ್ದ ಮಲ್ಲ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲೇ ಸಾಲು ಇಲ್ಲೇ ಸಾಲು ಶಂಕು ಪುಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ 2 ನಂಬರ್ದಲ್ಲೂ ದೇವ ಪುಂಜ ಕರೆಕ್ಟ್ ಪದಾವು ಕಾನೂನು ಕಪ್ಲೆ ವಿಡಿ ಸೋಜರ್ನ 1 ನಂಬರ್ದಲ್ಲೂ ಕರೆಕ್ಟ್ ಬತ್ತ ಬಾರಿ ಪುರ್ತಾಂಡು 10 ಜೊತೆ ಇರ್ಲು ಬಲ್ಲುದ ಮಲ್ಲ ವಿಭಾಗದ ಭಾಗವಹಿಸ ಇತ್ತೀರಿ ಸೆಮಿಫೈನಲ್ದ ಒಂಜಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಳ್ಳರು ಪದಾವು ಕರ್ನಾಟಕದಗಳು ದೇವ್ ಪುಂಜ ಕರೆಕ್ಟ್ ಮಿಜಾರ್ದ ಪ್ರಸಾದ್ ನಿಲಯ ಬಿ ಇರ್ಲು ಶಂಕು ಪುಂಜ ಕರೆಕ್ಟ್ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಪದಾವು ಕರ್ನಾಟಕದ ಇರಲಿಲ್ಲ ಮಿಜಾರ ಸತ್ಪುರ ಶ್ರೀನಿವಾಸ್ ಗೌಡರ ಮಿಜಾರು ಪ್ರಸಾದ್ ನಿಲಯದ ಇರಲಿಲ್ಲ ಗಿರಪ್ಪನರು ಬೆಲೆ ಅಡ್ಡ ಬಲ್ಲ ಬಿಡಿಯಲ್ಲ ಬೆಲೆ ಬೆಲೆ ಲೆಪ್ಪಿ ಲೆಪ್ಪಿ ಬೆಲೆ ಒಟ್ಟಿಗೆ ಒಟ್ಟಿಗೆ ಬೆಲೆ ಬೆಲೆ ಲೆಪ್ಪಿ ಒಂದು ಪೊರ್ತಾಜ ಸ್ವಾಭಾವಿಕ ಸಂದರ್ಭ ಇತೆ ಸುರಣ್ಣ ಅಂದು ಓ ಬೆಲೆ ಅಡ್ಡ ಬಲ್ಲ ಬಿಡಿಯಲ್ಲ ಹೊರಡು ಒಟ್ಟಿಗೆ ಒಟ್ಟಿಗೆ ಒಂದು ಜಲ್ದಿ ಹೇಳ್ಬೇಕ ಜೂಜಲ್ಲಿ ಕೊಡು ಜೂಜಲ್ಲಿ ಮಲ್ಕೊಡು ಸಾಕಾರ ಕೊಡು
ரெண்டு பல்லக்க முடியாது ಬಲೆ ரெண்டு பல்லக்கல ಗಂತುಲಿ ಉಂಟು ಕೊಡೋಣ ಓ ಗಂತುಲಿ ಉಂಟು ಕೊಡೋದು ಪಣೊಂದಿಲ್ಲ ಗಂತುಲು ಮನ ಉಂಟಾಗಿ ಎದುರು ಕೊಡೋದು ರೂಪಾಯಿ ರಾಜಧಾನಿ ಬರ್ಪುನ ಶನಿವಾರ ಐಕ್ಕಳ ಭಾವದ ಕಾಂತವರ ಬುಧವಾರ ಕಂಬಳೋತ್ಸವ ಶನಿವಾರದ ಬೊಕ್ಕೊಂಜಿ 5ನೇ ತಾರೀಕಿದ ಬಗ್ಗೆ ನಮಗೆ ಗೊತ್ತಿಜ್ಜಿ 12ನೇ ತಾರೀಕು ಮಾರ್ಚಿಗೆ ಕಟಪಾಡಿ ಬೂಡದ 3 ಪಡು ಜೋಡುಕರೆ ಕಂಬಳ ವ್ಯವಸ್ಥಾಪಕರು ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಮುಳ್ಳರು ಸತಿ ಬೂಡುಪುರ ನವೀಕರಣ ಆದು ಆಯ್ತಾ ಒಕ್ಕೇಲ್ಪುರ ಆದು ಬಾರಿ ಪೊರ್ಲುಡು ಕಾರಮೀನಿ ತಯಾರು ಮಲ್ತದು ಬಾರಿ ಪೊರ್ಲುದ ಕಂಬಳ 12ನೇ ತಾರೀಕು ಕಟಪಾಡಿ ಬೂಡು ಒಂಜಿ 2 ವರ್ಷ ಉಂಚಿ ಆ ಭಾಗಡು ಕಂಬಳ ಆತಜಿ ಒಂಜಿ ವರ್ಷ ಕೊರೋನಾ ಬೊಕ್ಕೊಂಜಿ ವರ್ಷ ಬೂಡುದ ಕೆಲಸ ಅವನಿತ್ತು ರಿಪೇರಿ ಅವನಿತ್ತು ಕಾರಣಕ್ಕೆ ಆತಜಿ ಇವತ್ತೊಂಜಿ ಬಾರಿ ಪೊರ್ಲುಡು ಕಂಬಳ ಮಲ್ಪುಡೊಂದು ರೋಹಿತ್ ಹೆಗ್ಡೆರ್ನ ಟೀಮ್ ಪಿದಾಡ್ದನು ಕರಾವಳಿ ಭಾಗದ ರಡ್ಲ ಸಾಂಪ್ರದಾಯಿಕ ಕಂಬಳಲು ಐಕ್ಕಳ ಬಾವಲ ಕಟ್ಪಾಡಿಲ ಸಾಂಪ್ರದಾಯಿಕ ಕಂಬಳಗಳು ಆಧುನಿಕತೆದ ಸ್ಪರ್ಶ ಕೊರೊಂದು ನಡತಂದು ಬತ್ತಿನ ಕಂಬಳಲು ಬಲೆ ಬಲೆ ಲೆಪ್ಪಿ ರಡ್ಡು ಬಲ್ಲಕಲ್ಲ ಪದವು ಕರ್ನಾಟಕ ಪ್ಲೈವುಡ್ ಡಿಸೋಜರ್ನ 1 ನಂಬರ್ದಲ್ಲೂ ದೇವಪೂಂಜ ಕರೆಕ್ಟ್ ಬಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಂಟರ್ನ 2 ನಂಬರ್ದಲ್ಲೂ ಶಂಕುಪೂಂಜ ಕರೆಕ್ಟ್ ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ದೇವಪೂಂಜ ಕರೆತ್ತ ಪದವು ಕರ್ನಾಟಕ ಪ್ಲೈವುಡ್ ಡಿಸೋಜರ್ನ 1 ನಂಬರ್ದಲ್ಲೂ ಭಾಗವಹಿಸಿನ 10 ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿಡು ಸೆಮಿಫೈನಲ್ ಒಂದು ವಿಭಾಗ ಫೈನಲ್ ಪ್ರವೇಶ ಮಾಡ್ತಾರೆ ಪದವು ಕರ್ನಾಟಕ ಪ್ಲೈವುಡ್ ಡಿಸೋಜರ್ನ 1 ನಂಬರ್ದಲ್ಲೂ 12:99 13:32 ಫೈನಲ್ ಪ್ರವೇಶ ಮಾಡ್ತಾರೆ ಪದವು ಕರ್ನಾಟಕ ಪ್ಲೈವುಡ್ ಡಿಸೋಜರ್ನ 1 ನಂಬರ್ದಲ್ಲಿ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು
ಹಲೋ ಅಡ್ಡಬಲ ಇದಾಗ ಬರಡು ಬರ್ತೇವೆ ಮೂಲೊಂಚೂರು ಕೂಡ ರಿಪೇರ್ ಉಂಡು ಮಗಲ್ಲ ಅವೇ ಅಂದೆ ನಾನು ಮಲ್ಪೇರೆ ಹಾ ಹಾಳಾತಜಿ ಆವ ಬುಡೋಡು ಬದಲಿ ಮಲ್ತು ಪಾಡ್ಕಂತ ನಾನು ಹೌದು ಒಂದು ವೈರ್ ಚೇಂಜ್ ಮಲ್ತು ಪಾಡ್ಕೊಂಡಾತು ಅಡ್ಡಬಾಲ್ದಾಗಲ ಬರ್ತಾರೆ ಅಡ್ಡಬಾಲ್ದಾಗಲು ಅಡ್ಡಬಾರ್ದು ಬರ್ತೇವೆ ನೆತ್ತೆ ಬೆಳಿಗ್ಗೆ ಬಲ್ಲನ ಮಲ್ಲ ಸಾಧಕ ತಯಾರಾಡ್ತೀವಿ ನಂದು అయితే ಬೆಳಿಗ್ಗೆ ನಾಯನ ಮಲ್ಲ ಅಂದು 20 ಪಾಣಿಲ ಬೆಳ್ಳಿಪಾಡಿ ಕೈಪ ಗೊತ್ತು ಕಕ್ಕೆ ಬೆದ ಬೆಂಗಾಲ ಇತ್ತೆ ಮೋರ್ಲದಾಕಲ್ಲ ಹಂಕರ್ ಜಾಲದಾಗಲ ಉಳ್ಳೇರು ಅನ್ನಂದು ಐತೆ ಬೆರಿಕ್ ಮಿಜಾರ್ದಾಕಲ್ಲ ಕೂಳ್ ರೂಪಾಯಿಲ್ದಾಗಲ ಬರಡು ಬರು ಬರು ಐತೆ ಬೆರಿಕ್ ನಾವೇದ ಮಲ್ಲ ವಿಭಾಗದ 20 ಪಾಣಿಲ ಬೆಳ್ಳಿಪಾಡಿ ಕೈಪ ಅಂದ ಐತೆ ಬೆರಿಕ್ ಬೋರ್ದ ಗೊತ್ತುಲ ಕಕ್ಕೆ ಬೆದ ಪೆರಂಗಾಲ ನಿಟ್ಟೆಪರ ಪಾಡಿದಾಗಲು ಕಾರಂಜಿ ಕೊಮ್ಮೇಲೆ ಗೊತ್ತಾಗಲು ಕಾಂತಾರ ಬಾಂಧೊಟ್ಟು ಪುತ್ತಿಗೆ ಜಲಗುಲಿ ತಯಾರಿಪ್ಪೋಡು ನಾವೇದ ಎಲ್ಲಿ ಆಯ್ತು ತಿರ್ತ ಸಾಲು ಸುರುಕ್ಲೆತ್ತ ನೋಡು ಅವೇ ಕಾಂತಾರ ಬಾಂಧೊಟ್ಲ ಪುತ್ತಿಗೆ ಜಲಗುಲಿ ಸುರುಕ್ಲೆತ್ತ ನೋಡು ಅಜರಲೆ ಓ ನಾವೇದ ಎಲ್ಲಿ ಆಯ್ತು ಹಾ ಸುರುಕು ಕಾಂತಾರ ಬಾಂಧೊಟ್ಲ ಪುತ್ತಿಗೆ ಜಲಗುಲಿ ಎತ್ತ ನೋಡು ಪೂರ ಇಲ್ಲಿ ಬರು ರವೀಂದ್ರಣ್ಣ ಪೂರ ಬರೋಡೆ ಅನ್ನಂದು ಬತ್ತೇರ್ನಂಡ ನಂಗೆ ಬದಲಾವಣೆ ಅಂತ ಬಿಡ್ಪಾಯ ರ್ಯಾಪನು ನನ್ನ ಅನ್ನಂದು ಬಜಗೋಳಿ ಶಂಕರ್ ಈ ತಾರೀಕು ಬರೋಡು ಓಯ್. ಮೂರು ಒಯ್ಕ್ ಬಿಡೋರ ನೆಟ್ಟ ಬಲ್ಲದ ನೀರು ಬಿಟ್ರೆ ಅವ್ರು ಬರೋಡೆಗೆ ಅವ್ರು ಬರೋದ್ರೆ ಸಾಧ್ಯ ನಿಮಗೆ ಶಂಕರ್ ಬನಪ್ರಭುದಾಗಲೇ ಭಾರಿ ಒಂದು ಡಿಮಾಂಡ್ ಅಂದಪ್ಪ ಬಡ್ಕಲ ಶಂಕರ್ ಬಜಗೋಳಿ ಶಂಕರ್ ಕರಿಣ ವರ್ಷೋಡು 130 ಜೊತೆ ಹಾ ಇತ್ತು ಬರ್ತು ಮುಗ್ಗಿ ಲೆಕ್ಕ ಉಂಡು ಅದೇ ಸಂಗಪ್ಪಣ್ಣ ಮುಗಿದಿಜಾ ಪೈಸರಿ ಮುಗಿದ್ಯಾ ಇತ್ತು ಬರ್ತುಗು ಸಾಧಾರಣ ಮುಗ್ಗಿ ಅನ್ಬೋದು ಇತ್ತು ಬರ್ತುಗು 130 ಜೊತೆ ಇರಲು ಕರಿಣ ವರ್ಷ ಈ ವರ್ಷ 10 ಜೊತೆ ಜಾಸ್ತಿ 140 ಜೊತೆ ಇರಲು ಭಾಗವಹಿಸದ ಅಡ್ಡಪಾಲಾಡಂತ ಹೆಚ್ಚಿಗೆ ಬರ್ತಿದ್ದಾರಾ ಕಾರ್ಬಾರ್ ಪ್ಲೇ ಹಲೋ ಓ ಎಲ್ಲಿ ಬರ್ತಾರಾ ರೆಡ್ ಬಾಲ್ದಾಗಲ್ಲ ಎಲ್ಲೂ ರಟ್ಟು ಬಾಲ್ದಾಗಲು ಬರ್ತದೆ ಮಾಕಂತ ಉಂಟು ಮುಂಚೆ ತಾರಾಡಪ್ಪ ಅಂತ ಸ್ವಾಭಾವಿಕ ಸಂದರ್ಭಗಳು ರವೀಂದ್ರಣ್ಣ ಅಂದ ಅನ್ನ ಕೋಡೆ ಪ್ರಾರಂಭ ಆತನು ಕಂಬಳ ಕೋಡೆ ಒಂದು 10 ಗಂಟೆ ಸಂದರ್ಭಗೂ ಹಾ
ಕಂಬಳ ಪ್ರಾರಂಭ ಆತನು 24 ಗಂಟೆ ಮುಗಿದನು. ಮುಗೀನಿ ಮುಗೀನಿ. ಹಲೋ ಓ ಮುಲ್ತಾಯರಾನು ಮುಂತಾರ ನಿಂಕಲು ತಯಾರಿ. ಮೋರ್ಲ ಗಿರೀಶ್ ಆಳ್ವರ್ನೆಲ್ಲು ಶಂಕುಪುಂಜ ಕರೆಕ್ಟ್ ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ನಲ್ಲಿ 1 ನಂಬರ್ ತೆರಲು ದೇವಪುಂಜ ಕರೆಕ್ಟ್. ಅಡ್ಡಪಲಾಯ್ದ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪರೆ ಎಡ್ಮ ಜತೆಯರ್ಲು ಕುಟ್ಟುಡು ಪಾಲ್ಪಡೈತರಿ. ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಡುಲ್ಲೇರು ಮೋರ್ಲ ಗಿರೀಶ್ ಆಳ್ವರ್ನೆಲ್ಲು ಶಂಕುಪುಂಜ ಕರೆಕ್ಟ್ಲ ಹಂಕರ್ ಜಾಲು ಶ್ರೀನಿವಾಸ ಬಿರ್ಮನ್ ಸೆಟ್ಟನೇರ್ಲು ದೇವಪುಂಜ ಕರೆಕ್ಟ್. ಮುಳಿಕಾರು ಕಿವುಡಿಲು ಅನ್ನಿ ದೇವಾಡಿಗಿರಿ ಮೋರ್ಲದರ್ಲೆಲ್ಲ ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ್ಣ ಶೆಟ್ಟಿನ 1 ನಂಬರ್ದಲ್ಲಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗಿರಿ. ಅಡ್ಡಬಲಾಯ್ದ ವಿಭಾಗ ಒಂದು ವಿಶಿಷ್ಟವಾದ ವಿಭಾಗ. ಇನಿ ಕಂಡ ದತ್ತದ ಕಂಡ ಹದ ಮಲ್ತದ ನೇಜಿ ನಡೋಡ ಬಿತ್ತೋರ್ನಂಡ ಕಂಡೋನು ಪಲಾಯ್ಡು ಮುಟ್ಟುಡು ಆಯ್ತ ಒಂದು ಪ್ರತೀಕವಾದ ಅಡ್ಡಪಲಾಯ್ದ ಓಟ. ಒಂದು ಸಂದರ್ಭ ಅಡ್ಡಪಲಾಯ್ಗೆ ಸ್ಪರ್ಧೆಗೆ ಸಂಖ್ಯೆ ಕಮ್ಮಿ ಇಪ್ಪನಾಗ ಏರೇರು ಉಲ್ಲೇರ ಹಾಕಲು 2 ಜಾತ ಕಾಣುತ್ತದೆ ಸ್ಪರ್ಧೆನ ಉತ್ಪಾದ ಕೊಡ್ತೀರಿ. ಈದ್ ಮಕ್ಕಿಲ ಸನತ್ ಕುಮಾರ್ ಜೈನ್ ರಿಪ್ಪು ಪೆರಿಂಜ ಮದಕಡೆ ಹರಿದಾಸ್ ಭಟ್ ರಿಪ್ಪು ಮಾತ ಹೇರ್ಲೆ ಯಜಮಾನರುಗಳು ಈ ಒಂಜಿ ಬಾಗಲ ಸ್ಪರ್ಧೆ ಡಿಪೋಡಿನ ಪ್ರಕಾರಗೋಸ್ಕರ AB ಇರ್ಲೇನು ಕಟ್ಟದು ಸ್ಪರ್ಧೆ ಕಾಣತೋಗ್ತಾರೆ. ಇನ್ನು ನಾರಾವಿ ಯುವರಾಜ್ ಜೈನ್ರು ಕಳೆದ ವರ್ಷ ಒಂಚೂರು ಐಕಳದ ಕಂಬಳೋಡು ಸಮಸ್ಯೆ ಆದ ಇನಿ ಓಟಗಾರಿಕೆ ಇಜ್ಜೇರ್ ನಂಡಲ ಆನಂದ್ ಅಡ್ಡಪಲಾಯ್ದ ಈ ಪಾಗಡು ಓಟಗಾರನಂತ ಸಮಸ್ಯೆ ಉಂಡು. ಐಕೊಂತ ತರಬೇತಿಲ ಕೊರ್ತು ಜೇರೆಗಲ ಈ ಬಾಗಡು ತರಬೇತಿಗೆ ಬರ್ಪುನಗಲ ಇಜ್ಜಿ ಬಡಕಾಯ್ದ ಬಾಗಡು ಅಂತ ಜವಣೇರಿ ಉಮೇದರುಲ್ಲೇರು ನಾರಾವಿ ವರಜ್ಜಂಡ್ರು ಆಪಾತ್ ಬಾಂಧವೇ ಒಂದೊಂಜಿ ಸತ್ಯದ ಕಂಬಳೋಡು 3 ಜತೆನ 4 ಜತೆನ ಮತ್ತ ಕನಪಲಾಯಿ ಅಡ್ಡಪಲಾಯಿನ ಮುಡುದು ಇರ್ಲಿನ ಯಜಮಾನರಾಗ್ಲಿಗೆ ಒಂದು ವಿಶೇಷವಾದ ಸಹಕಾರ ಕೊಡ್తున్నారు. ಕಳೆದ ವರ್ಷ ಮುಟ್ಟಲ್ಲ ಪಾರೊಂದಿತ್ತದು ಅತ್ಯಂತ ಹಿರಿಯ ಓಟಗಾರರು ಇಂಚಪ್ಪದ ಜನಗಳು ಹಿರಿಯ ಓಟಗಾರರಾದಿತ್ತಾರೆ. ಇದಕ್ಕೆ ಅನಾರೋಗ್ಯದ ಕಾರಣಡು ಓಟಗಾರಿಕೆ ಉಂಟದೆಲ್ಲ ಕೋಡದ ದಿನಟ್ಟು ಕಂಬೋಳು ಬತ್ತ ಪಾಲ್ಪಡ ಇತ್ತಿರು ಆರ್ನ ಸುಪುತ್ರೆ ನಮ್ಮನ ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು ರಕ್ಷಿತ್ ಜೈನ್. ವಿಜಯ ಪ್ರಸಾದ್ ಕೂಳೂರು ಪೈಯಲಿಯೇ ரெண்டு மாதங்கள் கேட்டு போய் கிளியர்லி கேட்டு பார்த்து பரவாயில்ல ಕೂಳೂರು ಪೈಯಲಿಯೇ ವಿಜಯ ಪ್ರಸಾದ್ ಬೇರೆ ನಿಖಿಲಿಗೆ ಸಾಲು ಬರ್ತಾರಾ ಸಾಲತ್ತೂರು ಚಂದ್ರಾಸ ರೈಕಲೊಂದು ಓಟಗಾರಿಕೆ ಹಿಡಿತೀರು. ಗುರುವನ್ಕೇರ ರಂಬ್ಲ ಒಂದು ತಿತ್ತೇರು ಅಬ್ಬುಬೇರ್ಲು ಒಂದು ಇತ್ತೇರು ಮಾತ ಹಿರಿಯ ವಯಸ್ಸುಡ್ಲ ಓಟಗಾರಿಕೆ ಹಿಡಿತನಕಲ್ ಮಾತ ಪಣಪೇಲು ರಾಜ್ಯವರ್ಮ ಮುದ್ದೇರು ಇಂಚಪ್ಪದ ದಿನ ಮುಟ್ಟ ಅಡ್ಡಪಲಾಡುವಂಥದ್ದು ಇರ್ಲೇನು ಗಿಡ ನಿಂತಿನಾರು.
ಹಲೋ, ಓ ಬಲ್ಲದ ಮಲ್ಲೇಲು ಕರೆಕ್ಟ್ ಉಳ್ಳದೆ ಅಡ್ಡಬಲ ಅಡ್ಡಪಲ ಇದ್ದಾರಾ? ಅಂಕರ್ಜಾಲದಾಗೆಲ್ಲ ಮೋರ್ಲದಾಗೆಲ್ಲದೆ ಅನ್ನ ಎಂತ ಬೇರೆ ಬಲ್ಲ ಮಲ್ಲ ಸಾಲ ಬತ್ತಿ ಹೇಳ್ತಿದ್ದೆ ಅಣ್ಣ. ಅಣ್ಣ ಬೆರೀತಾ ಸಾಲ್ದ ಬಲ್ಲದ ಮಲ್ಲಕ್ಕಳು ಬರೋಡು ಬರೋಡು. ಬಲೆ రెండు ಬಲ್ಲಗಳ ಬಿಡಿಯರಿ ಬಲೆ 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 ಒಟ್ಟಿಗೆ ಒಟ್ಟಿಗೆ రెండు ಬಲ್ಲಗಳ ಗಂತ ಕರೆನೆ ಪಾಕಿಡ ಅವನಿಗೆ ಪಾಲ ಜಬ್ಬರೆ ಬಲ್ಲಿ ನಾವಿರ್ದ ಎಲ್ಲಿಯ ನಾವಿರ್ದ ಮಲ್ಲ ಸೆಮಿಫೈನಲ್ದಾಗಳು ತಯಾರಿ ಪಡು. ಸಣ್ಣ ಪುಟ್ಟ ವ್ಯತ್ಯಾಸಗಳು ಬದಲಾವಣೆಗಳು ಕರೆಕ್ಟ್ ಬರಂಗ ಆಪ ದದಿ ತಯಾರಿ ಪಡು. ಬರೀ రెండు ಬಲ್ಲಗಳ ಗಂತಲು ಅಂತ ಹೇಳುದುಕ రెండు ಬಲ್ಲಗಳ ಗಂತಲು ಅಂತಲೇ ಫುಟ್ಬಾಲರು ಇರಾಯಿತಲ್ಲಿ ತೊಂದರೆ ಬಲೆ ನಾವಿರ್ದ ಎಲ್ಲಿ ಇಟ್ಟು 2ನೇ ಸಾಲ ಸುರುಕು ಮಲ್ಪರ ಅವೇ ಎಕಡೆ ಪಂತ ಅನ್ನೊಂದು ಎಕಡೆ ಪಂತ ನೆತ್ತ ಬೆರಿಕ್ ಬಲ್ಲದ ಮಲ್ಲ ಐತ ಬೆರಿಕ್ ನಾವಿರ್ದ ಮಲ್ಲ ಐತ ಬೆರಿಕ್ ನಾವಿರ್ದ ಎಲ್ಲಿ 2ನೇ ಸಾಲ ಸುರುಕು నెత్తబెరికి బెల్లమల్ల సాల్దేర్లు మిజార్ ప్రసాద్ నిలయ కోడూరు పయ్యలు బలే బలే లేపి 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 బలే ಗಂತಲೇ ಬಲೆ ಬಿಡಾಲ್ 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 బలే రెండు బల్లకి ఒట్టికి వెళ్ళి మెలాండి అందుకని చెప్పారు వెళ్ళి గిడానకులే అలా చెప్పారు వెళ్ళి ಎಕಾಡ್ ಬಿಟ್ಟ ಪಂತಾರೆ ಬಲೆ ಬಿಡಾಲ್ ಬೇರೆ ಬಣ್ಣಾಲ್ ಪೋಚಿ ಸೆಕೆಂಡ್ ಅಂತ ಕೊಡ್ಲಿ ಇವತ್ತಿನ ಎತ್ತನ್ ಬೆಳ್ತ ಬಿಡ್ಪವನಾರು ಹಲೋ, ಓ ಅಡ್ಡಪಲದಲ್ಲಿ ಸಾಲದ ಬರೀಕ ಬಲ್ಲದ ಮಲ್ಲೆಲ್ಲಿನ ಸಾಲು ಅಂದು ಬಲ್ಲದ ಮಲ್ಲೆಲ್ಲಿನ ಸಾಲದ ಬರೀಕ ನಾವಿರ್ದ ಮಲ್ಲೆಲ್ಲಿನ ಸಾಲು ಅಂದು ನಾವಿರ್ದ ಮಲ್ಲೆಲ್ಲಿನ ಸಾಲು ನಾವಿರ್ದ ಎಲ್ಲೆಲ್ಲೇನ 2ನೇ ಸಾಲು ಸುರುಕು 1ನೇ ಸಾಲು 2ನೇ ಸಾಲು ಮಲ್ಪೋಡು ಅನ್ನ ಅಂಚೊಂಜಿ ಬದಲಾವಣೆ ಒಂಚೂರು ಬದಲಾವಣೆ ಗಮನಿಸಲೇನ ಎಲ್ಲ ಯಜಮಾನಗಳ ಗಮನಿಸಾಲೆ ಅಂತ ಬರ್ತಾ ಇದೆ ಮಗಳು ಬರ್ತದೆ ಕೊಡ್ತಾನೆ ಅಂಕರ್ಜಾಲು ಏ ದೇವ್ ಪೂಜೆ ಕರೆಕ್ಟ್ ಮೋರ್ಲ ದಕ್ಕಲು ಸಂಕ ಪೂಜೆ ಕರೆಕ್ಟ್ ಲೆಪ್ಪಿ
ಕೋಣು ಬೈಲಕ್ಕೆ ಬರ್ತಾರೆ ಮಿಜಾರ್ ಪ್ರಸಾದ್ ನಗರ ಬರೋಡು ಬರೋಡಿ ಬರೋಡು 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 ಆಯ್ತು ಬೇರಿಕೆ ನಾವೇರ್ದ ಮಲ್ಲ ವಿಭಾಗದಕ್ಕೂ ಬರೋಡು ಬೆಳ್ಳಿಪಾಡಿ ಕೈಪ ಯುಎಲ್ ಪಾಣಿಲ ಬೋಳದ ಹೊತ್ತು ಕಕ್ಕಪದ ಬೆಂಗಾಲ ಅನ್ನಂದು ಐಟ್ ಬೊಕ್ಕ ನಾವೇರ್ದ ಎಲ್ಲೇ ಅಡ್ಡದ ಸಾಲು ಕಾಂತಾರ ಬಂದ್ಬಿಟ್ಟು ಪುಚ್ಚಿಗೆ ಜಲಗೋಳಿ ಕಾರಿಂಜ ಕೊಂಬೆಲ್ ಗೊತ್ತು ನಿಟ್ಟೆ ಪರಬಾಡಿ ಅನ್ನಂದು ಹೀಗೆಲ್ಲ ವ್ಯವಸ್ಥೆ ಉಂಟು ಮೋರ್ಲ ಗಿರಿಸಾಲು ಶಂಕು ಮುಂಜ ಕರೆಕ್ಟ್ ಹಂಕರ್ಯಾಲು ಶ್ರೀನಿವಾಸ ಬಿರ್ಮಣ್ಣ ಸೆಟ್ಟಿನ ಒಂಜಿನ ಬರ್ತಾರೆ ದೇವ ಮುಂಜ ಕರೆಕ್ಟ್ ಅಡ್ಡಬಲಾಯ್ದ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ಸಂಕುಪುಂಜ ಕರೆತ್ತ ಮೋರ್ಲ ಗಿರಿಸಾಳುವರ್ನ 13:54 ಭಾಗವಹಿಸಾನ ಎಡ್ಮ ಜೊತೆ ಅಡ್ಡಬಲಾಯ್ದ ವಿಭಾಗದ ಇರ್ಲೆಡೆ ಮೋರ್ಲ ಗಿರಿಸಾಳುವರ್ನೆಲ್ಲೂ ಫೈನಲ್ ಪ್ರವೇಶ ಮಲ್ತಾರೆ ಫೈನಲ್ ಪ್ರವೇಶ ಮಲ್ತಿನ ಮೋರ್ಲ ಗಿರಿಸಾಳುವರ್ನ ಎರ್ಲಿನ ಗಿಡನಾರ ಮುಳಿಕಾರು ಕಿಡಿಯಲು ಅನ್ನಿದೇವಾಡಿಗೆರು 13:54 13:97 13:93 ಅಣ್ಣ ಬಲ್ಲವ ಮಲ್ಲ ಸಾಲು ಬೆಳಿಗ್ಗೆ ನಾವೆಲ್ಲ ಮಲ್ಲನ ಸಾಲು ನಾವೆಲ್ಲ ಮಲ್ಲ 4 ಜೊತೆ 2 ಸಾಲು 4 ಜೊತೆ ಇಲ್ಲ ಗೇಟ್ ಬೆಳಿಗ್ಗೆ ಇಚ್ಚಾರಣ್ಣ ಎಲ್ಲ ಬದಲು ಬರೋಡು ಅಡ್ಡಬಲಾಯ್ದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತಿನ ಬೋಳರ ತ್ರಿಸಲ್ ಕೆ ಪೂಜಾರ್ಲ ಮೋರ್ಲ ಗಿರಿಸಾಳುವರ್ಲ ಫೈನಲ್ ದ ನಿರ್ಣಯ ಮಲ್ಪರ ಬರೋಡು ಮಿಜಾರ್ ದಾಖಲ ಕುಳ್ಳೂರ್ ದಾಖಲ ಬರ್ತಾರಾ ಬರೋಡ್ಚ ನಾವಿರ್ದ ಮಲ್ಲ ವಿಭಾಗದಾಗಲು ತಯಾರಿ ಪೋಡ್ಚ ಅಣ್ಣ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾರೆ ಮಾತ ಇರ್ಲ ನಗುಲ್ಲ ನನ್ನ ತಡೆ ಮಲ್ಪೊಡ್ಚಿ ಗೇಟ್ ತಲ್ಪ ಬತ್ತ ತಯಾರಿ ಪೋಡು ಬೊಕ್ಕ ಅವು ಬೇಗ ಬಿಡಿ ಒಂಜಿ ಸಾಲ ಲೇಟ್ ಉಂಡು ತಡ ಉಂಡು ಬೊಕ್ಕ ಬರ್ಪ ಇತ್ತ ಬರ್ಪ ಅಂತ ಕುಲ್ಲುಂಡ ಈ ಪೊಡ್ತರು ಮಾತ ಆವಂದು ನನ್ನ ಮೂಜಿ ಸಾಲ ಆನಂದ ಮಾತ ವಿಭಾಗದಿರ್ಲ ಫೈನಲ್ ಪ್ರವೇಶ ಮಲ್ಪೇರಿ ಅಂಚಾತ್ ನಿಗಲೊಂದು ಪೊರ್ಲುದ ಸಹಕಾರ ಕೊರಡು 14 ಕಾಲು ಗಂಟೆ ಆತಂಡು 1 ಗಂಟೆದ ದುಂಬು ಮಾತ ಸಾಲು ಮುಗ್ಗಿದು ಮಾತ ವಿಭಾಗದ ಇರ್ಲಿ ನಗಲು ಫೈನಲ್ಗೆ ಜಪ್ಪರೆ ಬರೋಡು ದಶಮಾನೋತ್ಸವದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕುಟ್ಟಡು ಬಲವಲ ವಿಭಾಗದ ಭಾಗವಹಿಸಲು 10 ಜೊತೆ ಇರಲಿಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ಕೂಳೂರು ಪುಯ್ಯಲ್ದಾಗಲೇ ಕರೆಕ್ಟ್ ಉಳ್ಳರೆ ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಮಲ್ಲವಂಜನ ಮರದಲ್ಲೂ ಬರಡನೆ ಈ ಸಾಲದ ಬಳಿಕ ನಾವೆಲ್ಲ ಮಲ್ಲಲ್ಲಿನ ಸ್ಪರ್ಧೆಗೆ 20 ಪಾಣಿಲದಾಗಲ್ಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ನಾವೆಲ್ಲ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಕಾಂತಾರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಲ್ಲ ಪುತ್ತಿಗೆ ಭಾಸ್ಕರ ಸುಂದರ ಕೋಟೆ ಆಂಡ್ರಲ್ಲ ಪ್ರಶಾಂತ್ ಪುರುಷೋತ್ತಮ ಪೂಜಾರ್ಲ ಮೂಜಿ ಸೆಮಿಫೈನಲ್ ಐನ್ ಜೊತೆ 5 ಸಾಲದ 10 ಜೊತೆ ಇರಲಿ ಯಜಮಾನನಾಗಲ್ ನನ್ನ ಬೆಳೆದಿದ್ದು ಹೋಗೇ ಕಾರಣ ಪನಂದೆ ಒಂಚೂರು ಸಹಕಾರ ಕೊಡ್ತು 2 ಗಂಟೆಗೆ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಮಲ್ಪಲೆಕ್ಕ ಸಹಕಾರ ಕೊರಡು
ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ ನಿಗಿಲ್ಲ ಎದುರ್ದ ಸಾಲದೇರ್ಲು ಕರೆಕ್ಟ್ ಉಳ್ಳೇರು ನಿಗಿಲ ನಿರೀಕ್ಷೆ ಉಂಡು ನಿಗಿಲು ಬರಡು ಸೆಮಿಫೈನಲ್ ದ ಪೊರ್ತುಗು ನಿಗಿಲ ಗಿಡ್ಪನಾಗಲೇಗೆ ಇವ್ರು ಪತ್ತನಾಗಲೇಗೆ ಬೇತೆ ಬೇತೆ ವಿಭಾಗಡೆ ಅಗ್ಲು ಭಾಗವಹಿಸೋರಿಪ್ಪಾರೆ ಅವು ಅಂದ್ರೆ ಈ ಪೊರ್ತು ಕಾರಣ ಕೊರ್ಪನ ಸರಿಯಾತ್ ಬಲೆ ವಿಜಯ ಪ್ರಸಾದ್ ದಾಖಲು ₹100 ದಾಖಲು ಕರೆಕ್ಟ್ ಉಳ್ಳೇರು ದೈವದ ಪಾತ್ರ ಎಂಕ ಕಂಬಳದ ಸೇವೆ ಆವಡು ಪನ್ಪನ ಆ ಪಾತ್ರೆಗೆ ಮಣ್ಣನೆ ಕೊರ್ನ್ಯ ವಾಮಂಜಿರು ತಿರುವಲು ಗುತ್ತು ಮನೆತನದಾಗಲೇ ಬರೀ ಪೊರ್ಲದ ಕರೆಯನ್ನು ಕಟ್ತದೆ ಅಗಲ ಹಿರಿಯಾಗಲ್ಲ ಅಗಲ ತಲೆಮಾರದ ಹಿರಿಯಾಗಲ್ಲ ಪುದಾರ ಈ ಕಾರ್ಯಕ್ಕದ ಇದು ಸಂಕುಪುಂಜ ದೇವಪುಂಜ ಪನ್ಮನ ಪುದಾರ ಇದು ಕಾರಣ ವರ್ಮ ವರ್ಷದಿಂದ ನಿರಂತರವಾದ 1 ವರ್ಷ ಈ ಕ್ಷೇತ್ರ ನಾಗಮಂಡಲ ಇತ್ತನ ಹಿಡಿದಾತ್ರ ಆ ವರ್ಷ ಅನಿವಾರ್ಯ ಕಮಲ ಮಲ್ಪರ ಆಯ್ಜಿ ಬಾಕಿದ ಮಾತ ವರ್ಷ ಕಮಲ ಮಲ್ತದೆ ಈ ವರ್ಷ ದಶಮಾನೋತ್ಸವದ ಕೂಟ 140 ಜತೆಯರ್ಲನ್ನ ಪಾಲ್ಪಡೆವಿ ಕೇಳಿ ಮೂಜಿ ವಿಭಾಗದಲ್ಲೂ ಫೈನಲ್ ಪ್ರವೇಶ ಮಲ್ದ ನನ್ನ ಮೂಜಿ ವಿಭಾಗದಾಗಲು ಫೈನಲ್ ಪ್ರವೇಶ ಮಲ್ಪರ ಉಳ್ಳೇರಿ ಈ ಪೊರ್ತುಗು ಬಲ್ದ ಮಲ್ಲು ವಿಭಾಗದ ಬೊಕ್ಕೊಂಜಿ ಸೆಮಿಫೈನಲ್ ಒಂಜಿ ಜತೆಯರ್ಲು ಕರೆಕ್ಟ್ ಇಲ್ಲ ಬೊಕ್ಕೊಂಜಿ ಜತೆಯರ್ಲೇನ ನಿರೀಕ್ಷೆ ಇಡಲ್ಲ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಈ ಪೊರ್ತುಗು ಬರಡು ಅಣ್ಣ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ದ ಮಲ್ಲ ಒಂಜಿ ನಂಬರ್ದಲ್ಲೋ ಕಂಬಳದ ವ್ಯವಸ್ಥಾಪಕರನ್ನಾಗಲೂ ಕಂಬಳಗ ಬೋಡಬ್ಬನ ಪೂರ ನಮ್ಮನದ ವ್ಯವಸ್ಥೆಯನ್ನು ಮಲ್ತುಕೊರಲಿ ಎಲ್ಲಿಗೆ ಬೋಡಬ್ಬನ ಎಲ್ಲಿನ ಕಟ್ರ ನಮ್ಮ ಬತ್ತನ ವೆಹಿಕಲ್ ಪಾರ್ಕಿಂಗ್ ಬೋಡ ಏನಾತ ಮಲ್ಲ ಜಾಗ ಶಾಮ್ಯಾನ ಪಾಡದ ಕೊರಲಿ ನೀರಲ್ದ ವ್ಯವಸ್ಥೆ ಮಲ್ಪಲಿ ಪರ ನೀರ್ದ ವ್ಯವಸ್ಥೆ ಮಲ್ಪಲಿ ಬತ್ತನಗಲೆ ಕುಲ್ಲುನಂಚಿನ ವ್ಯವಸ್ಥೆ ಮಲ್ಪಲಿ ಬತ್ತನಗಲೆಗೆ ಬಂಜಿಗೆ ಬೋಡಬ್ಬನ ಶುಚಿ ರುಚಿತ ಬಂಜಿ ಕ್ಯಾಂಟೀನ್ ವ್ಯವಸ್ಥೆಯನ್ನು ಮಲ್ಪಲಿ ಬುಲ್ಪು ಬಕ್ಕ ಧ್ವನಿತ ವ್ಯವಸ್ಥೆಯನ್ನು ಮಲ್ಪಲಿ ಅಂಡ ಟೆಂಟಿಡ್ದು ಇರ್ಲೇನು ಗಂತಕ್ಕೆ ಕೊನಬನ ಬೆಲೆ ನಿಖಲೇ ಮಲ್ಪಡತ್ತಣ್ಣ ಈತ ಬರೋದ ವ್ಯವಸ್ಥೆ ಮಲ್ತುಕೊತ್ತು ಕೊರ್ನಿ ವ್ಯವಸ್ಥಾಪಕರನಾಗಲಿಗೆ ಅಗಲನ ಮನಸ್ಸದ ಇಚ್ಛೆ ಪ್ರಕಾರ ಒಂಜಿ ಪೊರ್ತುಗು ಕಂಬಳ ಮುಗಿಪನ ಚಿತ್ನ ಸಹಕಾರ ನಮ್ಮ ಕೊರ್ಜಿಂದ ಅಂಡ ನನ್ನ ಮಿತ್ತಿಗೆ ಕಂಬಳ ಮಲ್ಪನ ವ್ಯವಸ್ಥಾಪಕರನಾಗಲಿ ಕಂಬಳ ಎಂಗ್ಲು ಈ ವರ್ಷ ಮಲ್ಪುಜ ಅಂದು ಪಂಡೇಡ ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತು ಎರ್ಲಿನ ತಾಂಕುನ ಎರ್ಲಿನ ಯಜಮಾನನಾಗಲಿ ಒಂಚೂರು ಆಲೋಚನೆ ಮಲ್ಪಡು ನಮ್ಮ ಎರ್ಲಿನ ಒಲ್ಪಗಿಡ್ಪುನು ಖಾಲಿ ಕುದಿ ಮಾತ್ರನ ಸ್ಪರ್ಧೆ ಇಜ್ಜ ಪನ್ಪುನ ಆಲೋಚನೆಗೆ ನಿಗಲ್ಲ ಒಂಜಿ ಸಮಯ ಕೊರಡು ಬಂದುಲೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ ನೇರ್ಲು ಬಲೆ ಬಲೆ ಹಲೋ ಹಲೋ ಓ ಕಂಬಳ ಕ್ಷೇತ್ರ ಬೇತೆ ಬೇತೆ ಇರಲಿ ಯಜಮಾನಗಳು ಬೇತೆ ಬೇತೆ ನಮ್ಮನ್ನು ಸಾಧನೆ ಮಲ್ದನಗಳು ನಮ್ಮನ್ನು ಟುಗುಲ್ಲೇರು ಇನ್ನು ಕಂಬಳ ಕ್ಷೇತ್ರ ಬುಡ್ದು ಎರ್ಲಿನ ಉತ್ತಾದ್ ನಗಲು ಉಳ್ಳೇರು ಇನ್ನು ಕಂಬಳ ಬಕ್ಕ ನಮ್ಮನ್ನು ಬುಡ್ದು ಪೋಯಿ ನಗಲು ಉಳ್ಳೇರು ಐಟ್ ಒಂಜಿ ಪುದಾರೆ ಈ ಸಂಕುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮದ ಅತ್ಯಂತ ನಿಕಟವಾಯಿನ ಪ್ರದೇಶ ಹೊಡಿತನ ಗುರುಪುರಕ್ಕಿದ ಬರೀ ಗುರಪ್ಪ ಪೂಜಾರು ಅದ್ರ ಒಂಜಿ ಬಾರಿ ಪುರ್ಲದ ಫ್ಲೆಕ್ಸ್ ಪಾಡ್ದು ನಮ್ಮನ ವಾಮಂಜೂರು ತಿರುವಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಅಭಿಮಾನಿಗಳು ಬಕಾರ ಬಾರಿ ಆತ್ಮೀಯರು ಕೂಡ ಕಂಬಳದ ಕನಪಲಾದಿ ವಿಭಾಗದಲ್ಲಿ ಉಂತುತು ಬೋವನ ಒಂಜಿ ಕಾಳೋಡು ಕನಪಲಾದಿ ವಿಭಾಗಡು ಒಂಜಿ ಜಾತಾಂಡಲ ಏರು ಒಂದು ಕಟ್ಟದಿತ್ತ ನಾವು ಗುರುಪ್ಪ ಪೂಜಾರರು ಇನ್ನು ಆ ವಿಭಾಗನ ಹೊರತು ಬರ್ತನಾರೆ ಗುರುಪುರಕ್ಕಿದ ಬರೀ ಗುರುಪ್ಪ ಪೂಜಾರರು
ಅಕಾಲಿಕ ಮರಣದಾತ್ರ ಇನ್ನು ನಮ್ಮೊಟ್ಟು ಗಿಜ್ಜೇರು ಈ ವರ್ಷದ ಕಂಬಳ ಕೂಟೋಡು ನಮ್ಮರೇನು ತೂವಾರಾಯ್ಜಿ ಈ ಪೊರ್ತುಗಾರಿನ ಸವಿ ನೆನಪು ನಮ್ಮಡೊಂಡು ಕನಪಲಾಯ್ದು ಶಿಸ್ತು ಕನಪ್ಪನಾರು ಆ ಪೊರ್ತುಗು ಸರಿಯಾದ ಇರ್ಲಿನ ಕರೆಕ್ಟ್ ಕನಪ್ಪನಾರು ಆ, ಅತ್ಯಂತ ಸಾತ್ವಿಕ ಸ್ವಭಾವದ ಗುರುಪುರಕ್ಕೆ ಇರೋದು ಬರೀ ಗುರುವಪ್ಪ ಪೂಜಾರು ಪಿಲಿಕುಲದ ಆ ಕಂಬಳದ ಸಂದರ್ಭಡು ನಾನು ನಿಶಾನಿಗೆ ನೀರು ಪಾಡಂದನ ಆ ಪೊರ್ತುಗು ಕನಪ್ಪಲಾಯಿಗಂದು ದೀತನ ಬಹುಮಾನ ಅಮಾನತಾದಿ ಪರಬಲ್ಲಿ ನೀರು ತೂದಾಂಡಲ ಕೊರಡು ಪನಮನ ಹಠಕ್ಕು ಬೂರ್ದು ಒಂಜಿ ಮೀಟಿಂಗ್ ಮಲ್ತದ ಆ ಕಂಬಳದ ಒಂಜಿ ನಿರ್ಧಾರಗೆ ತೊನ್ಯಾಗಲೆ ಐಟ್ ಪ್ರಮುಖರಾಯ್ನಾರು ಗುರುಪುರಕ್ಕಿದ್ ಬರೀ ಗುರುಪ್ಪ ಪೂಜಾರು ಅಣ್ಣ ಮಿಜಾರ್ದಾಕಲು ಅಣ್ಣ ಈತ ಬಣ್ಣಲ ಮಿಜಾರ್ ಪ್ರಸಾದ್ ಎಲ್ಲದಾಗಲೆ ಬಲೆ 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 ಬತ್ತಾರ ಸಾಲ್ದೇರ್ಲು ಮೂಲ ಬತ್ತು ಉಂಟುದೇರನ್ನ ಅಂದ್ ಅಂತ ಜಲ್ದಿ ಮಲ್ತು ಬರೋಡು ಅಣ್ಣ ಬ್ಯಾಂಡ್ ದಾಗ ನಿಗಲ್ ಮಾತ ಉಲ್ಲಾರ ಇನ್ನು ನಿಗಲ ಉದಾರ ಆಗಕ್ಕೆ ಏನ್ ರಾತಜಿ ಇತ್ತೆ ಬರ್ತಿ ಇತ್ತೆ ಬರ್ತಿ ಅದು ಅಗಲ್ ಬರ್ನಾಗ ನಲ್ಲ 2 ನಿಮಿಷ ನಿಗಲ್ ತಯಾರನಾಗ ಆಪಜಿ ಆ ಪೊರ್ತುಗು ಆ ಎರ್ಲು ಬತ್ತ ಬತ್ತಾರ ನಾನು ಹಾ ಅಪ್ಪನ ಬ್ಯಾಂಡ್ ಬತ್ತ ಉಂಡತಿ ಅಂದ್ ಕೊಂಚ ಇದು ಪೊರ್ತು ನುಂಡು ಪ್ರಾರಂಭ ಬಕ್ಕ ಉಂತ ನೋಡೋದು ವಿಷಯ ಏನು ಗೊತ್ತುಂಡೆ ರವೀಂದ್ರಣ್ಣ ಪ್ರಾರಂಭ ಮಲ್ತಿ ಕೂಡಲೇ ಉಂತ ರಾಬಜಿ ಆಪಜಿ ಆಪಜಿ ಒಂಜಿ ಪದ್ಯ ಆವಡೆ ಎಂಗ್ಲೆ ಇತ್ತೆ ಅಂದ್ ಬರ್ತಿ ಅಂದ್ ಅಂದ್ ಐ ಕೊಂಚ ಪೊರ್ತುಂಡು ಪನ್ಪ ಹಾ ಎರ್ಲು ಬತ್ತ ಹಾ ಮೊಗ್ಲೇನಾರ ಬಿಡೋಂಗ ನಮ್ಮ ಎರ್ಲು ಬತ್ತಿಜ ಪ್ರಮಾಣ ಆ ಬಿಟ್ಟ ಸ್ಥಳ ತುಂಬಿರಿ ಬಂತಿರತ್ತ ಐಕ್ ಬೋಡದ ಅಗಲೇನೋ ಎಚ್ಚರಿಕೆ ಮಲ್ತನ ಇತ್ತ ಸ್ಥಳ ಬಿಟ್ಟಿಲ್ಲ ಇತ್ತ ಬ್ಯಾಂಡ್ ದಾಗಲ ಲೆಪ್ಪನ ಕೊಡೊಂಜಿ ಕಾರಣ ಉಂಡು ಕೋಡೆ ಎಡಮ ಜನ ಇತ್ತೇರು ಇಲ್ಲೇ ಎಡಮ ಜನ ಉಲ್ಲೇರ ಹೂವಲ್ಲೆಂದು ಅವರ ಅಂಜೆ ಅಗಲಗಲಂಜಿ ಸೂಚನೆ ಕರ್ಪುನು ಅಗುಲವರ ಪೋತುನಗುಲು ಕೆಲವು ಬತ್ತೇರ್ ಕಾಂಡೆ ಬೋದೇರ್ ಬ್ಯಾಂಡಿನವರಿಗೆ ಜಾಗ ಸಪರೇಟ್ ಅಲ್ಪ ಮಲ್ತು ಬೋರ್ಡ್ ಮಾಡ್ದಿತ್ತು ಕೋಡೆ ಆ ಜಾಗಲ್ನ ಬೇತಾಗಲೆ ಅಲ್ಪನ ಬರ್ತಿ ಅಂದ ಬಸ್ತು ಜನ ಇತ್ತೇರು ಬ್ಯಾಂಡ್ ದಾಗಲ ಕೋಡೆ ಆ ಜಾಗಡೆ ಇತ್ತ ರಡ್ಡು ಬಾಲ್ದಾಗಲ್ಲ ಬತ್ತೇರು ಬತ್ತಿರತ್ತ ಯಜಮಾನ ಬಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಗೊಳ್ಳರೆ ಶಂಕು ಪುಂಜಕರಟ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದರ್ಲು ದೇವ್ ಪುಂಜಕರಟ ತಾಯೊಂದಲ್ಲಿರು ಕೂಳೂರು ಪುಯಲ್ PR ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದರ್ಲು ಹಾ ಬಲದ ಎಲ್ಲಿ ವಿಭಾಗದ ವಿಶಿಷ್ಟವಾಯಿನ ಸಾಧನೆ ಮಲ್ದನಾಗಲೆ ಮಿಜಾರ್ ಪ್ರಸಾದ್ ನಿಲ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ ಇಲ್ಲದಾಗಲೆ ಬಲದ ಎಲ್ಲಿಯ ವಿಭಾಗ ನಿರಂತರವಾದ ಅಭೇದ್ಯವಾಯಿನ ಕೋಟೆ ಪನ್ಪುಲೆಕ ಒಂಜಿ ವರ್ಷ ಆಗನ ಸಾಧನೆ ಪಂಡು ಉಪ್ಪಿನಂಗಡಿ ಕಂಬಳ ಮುಟ್ಟ ಒಬ್ಬೇ ಏರ್ಲು ಆಗಲೇನೆ ಸೋಪಾರಾತುಜಿ ಫೈನಲ್ ಉಪ್ಪಿನಂಗಡಿ ಕಂಬಳಡು ದ್ವಿತೀಯ ಬಹುಮಾನ ಮಿಜಾರ್ದಾಗಲೆ ಗಾಂಡ ಒಂಜನೇ ಬಹುಮಾನದ ತೀರ್ಪು ಏರ್ಮಾಳ್ದಾಗಲೆ ಪತ್ತೊಂಜಿ ಪ್ರಥಮ ಬಹುಮಾನ ಒಂಜಿ ದ್ವಿತೀಯ ಬಹುಮಾನ ಪಡೆದ ಸಾಧನೆ ಮಲ್ದನಗಲ ಮಿಜಾರ್ ಪ್ರಸಾದ್ ನೆಲೆದಾಗ ನಾನು ಅವು ಅತ್ತಂದೆ ಬಲ್ಲದ ಮಲ್ಲ ವಿಭಾಗಡು ಏರ್ಲೆನ ಕಡದ ಪಾಲು ಪಡೆಯಿನ ಸುರುತ ಕಂಬಳಡೆ ಒಂಜಿನೇ ಬಕ್ಕರಡ್ಲೆ ಬಹುಮಾನದ ತೀರ್ಪು ಪಡೆಯಿನಾಗಲಿ ಮಿಜಾರ್ ಪ್ರಸಾದ್ ನೆಲೆದಾಗಲಿ ವಿಶೇಷವಾದ ಈನಿ ಬಲ್ಲದ ಮಲ್ಲ ವಿಭಾಗದ AB ಏರ್ಲೆನ ಕಡದ ಕೂಟೋಡು ಪಾಲು ಪಡೆಯುವುದಿಲ್ಲ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರು ಅನ್ನ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿನೇ ನಂಬರ್ದಲ್ಲೂ ಸೆಮಿಫೈನಲ್ದ ಸ್ಪರ್ಧೆಗುಳ್ಳರು ಸಂಕು ಮುಜ್ಜ ಕರಡಿತಾರ ಒಂದುಲ್ಲೇರು ದೇವ್ ಪುಂಜ ಕರಟಲ್ಲೇರು ಕೂಳೂರು ಪುಯಲ್ PR ಶೆಟ್ನ ಬಲ್ಲದ ಮಲ್ಲ ಒಂಜಿ ನಂಬರ್ದಲ್ಲೂ ಕೇರಳದ ಆ ಭಾಗಗಳು ಬರ್ತದೆ ಕೃಷಿ ಬದುಕುಡೆ ಇತ್ತೊಂದು ಸಾಂಪ್ರದಾಯಿಕ ಕಂಬಳಗಳನ್ನ ನಡಪಡಾದೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದಿತ್ತು ಆಯ್ತಾ ಕಾನೂನು ಹೋರಾಟ ಇಪ್ಪು ಇನಿ ಕಂಬಳ ಇಂಚ ತನ್ನ ಮನೊಟ್ಟುಗು ಬೊಕ್ಕವರ ಆಪುಲಕ ಬರ್ಯಾತು ಜನಕುಲೇನು ಸೇರ ಒಂತೆ ಕೈಡ್ಲ ಕಳೆ ಒಂದು ಕಳೆ ಒಂದತ್ತು ಕೈಡ್ದು ಪಾಡೊಂದು ಅವೇ ಬಲ್ಲ ಬಲ್ಲ ವಿಭಾಗ ಒಂಜಿನ ಬೊಕ್ಕಾರಡ್ನೆ ನಂಬರ್ದೆ ಎರ್ಲೇನು ರಡ್ಡು ಜೊತೆ ಎರ್ಲೇನು ಕಟ್ಟದೆ ಪಾಲ್ ಪಡುವಂದಿಪ್ಪುನಾರು ಕರಿನವರ್ಷ ಮೂಲ ಬಹುಮಾನ ಪಡೆಯನಾರಲ್ಲ ಅಂದ್ ಮಾಳದ ಕೊಲ್ಲುಳ್ಳೇರು ಜಂಟಿ ಪ್ರಯತ್ನ ಆಗಲ್ಲ ಹಾ ಕೂಳೂರು ಪೊಯ್ಯಲ್ ದೊಟ್ಟುಗು ಹಾ ಮಾಳ ಆನಂದ ನಿಲಯದ ಎಲ್ಲ ಇತ್ತೊಂದು ಅಗಲ್ನಲ ಒಂಜಿ ಜಂಟಿ ಪ್ರಯತ್ನ ಪುದರ್ ನೆನವರಿಕೆ ಮಲ್ತಂಡ್ರು ಉಂಡು ಅಂದಂದ ಕೂಳೂರು ಪುಯ್ಯಲ್ PR ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದಲ್ಲೂ ದೇವ ಪುಂಜ ಕರಟಿ ತಾರ ಒಂದಿಲ್ಲ ಸಂಕ ಪುಂಜ ಕರಟಿಪ್ಪನ ಮಿಜಾರ್ ಪ್ರಸಾದ್ ನೆಲೆ ಶಕ್ತಿ ಪ್ರಸಾದ್ ಶೆಟ್ರು ಒಂಜಿ ನಂಬರ್ದಲ್ಲಿ ಬಲ್ಲೂರು ಗಿಡ್ಪೇರು ಬೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು
ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರು. ಸದ್ಯದ ಪರಿಸ್ಥಿತಿ ಕಂಬಳ ಕ್ಷೇತ್ರದ ಅತ್ಯಂತ ಉದ್ದನೆಯ ಓಟಗಾರೆ. ನಾವಿರದ ಮಲ್ಲು ವಿಭಾಗದ ವಿಶಿಷ್ಟವಾದ ಸಾಧನೆ ಮಲ್ದನಾರು. ಬಲದ ಮಲ್ಲು ವಿಭಾಗದಲ್ಲಿ ಗೆಡ್ತದ ಬಹುಮಾನ ಪಡೆಯನ್ಯಾರು. ಒಂಜಿ ಕಂಬಳಡ್ ಪ್ರಥಮ, ಒಂಜಿ ಕಂಬಳಡ್ ದ್ವಿತೀಯ ಬಹುಮಾನ ಪಡೆಪನಾರು. ಒಕ್ಕಾಡಿಗೋಳು ಹಕ್ಕೇರು ಸುರೇಶ್ ಎಂ ಶೆಟ್ರು ಅತ್ತೈತೆ ಬದಲಾಂಡ ಬುಲ್ಪುದ ಶ್ರೀನಿವಾಸ್ ಗೌಡ್ ಕೊನೆಯ ಕ್ಷಣದ ಬದಲಾವಣೆ. ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ಮೇರ್ಲಾ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರು. ದಾಖಲೆಯ ಸಾಧಕ ಓಟಗಾರ, ಕಂಬಳ ಕ್ಷೇತ್ರದ ಅತ್ಯಂತ ಜನಪ್ರಿಯವಾದ ಓಟಗಾರೆ. ಆ ಮುಖಾಂತರ ಆರು ಮಾತಾಡ್ತಂದ ನಮ್ಮನ್ನ ಕಂಬಳಲ್ನ ಒಂಜಿ ವಿಶ್ವವ್ಯಾಪಿ ಮಲ್ತನ ಚಿತ್ನ ವ್ಯಕ್ತಿ. ಅಕಾಡೆಮಿಕ್ ಇದ್ದ ಮುಖಾಂತರ ಬತ್ತದ ಹತ್ತೂರು ಭಾಸ್ಕರ ಶೆಟ್ಟರ್ನ ಎಲ್ಲಿನ ಗಿಡ್ಪನ ಮುಖಾಂತರ ಆತನ ನೀರಭದ್ರಗುತ್ತು ಸುಂದರ ಶೆಟ್ಟರ್ನ ಎಲ್ಲಿನ ಗಿಡ್ಪನ ಮುಖಾಂತರ ಕಂಬಳ ಕ್ಷೇತ್ರ ಪಾದಾರ್ಪಣೆ ಮಲ್ತದೆ. ಅಕಾಡೆಮಿದ ಕಂಬಳದ ಬಹುಮಾನ ಪಡೆದಿದೆ. ಪ್ರಥಮ ಪ್ರಯತ್ನದ ಯಶಸ್ಸು ಪಡೆದ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ ಗೌಡರು ಮಿಜಾರ್ ಪ್ರಸಾದಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಎಲ್ಲಿನ ಗಿಡ್ಪೇರು. ದೇವಪುಂಜ ಕರೆಕ್ಟ್ನ ಕೋಳೂರು ಪಿ.ಆರ್. ಶೆಟ್ಟರ್ ಬಲ್ಲಮಲ್ಲ ಒಂಜಿ ನಂಬರ್ದಲ್ಲಿ ಗೆಟ್ಪೇರು ಬೈಂದೂರು ವಿಶ್ವನಾಥ್ ದೇವಡಿಗರ್. ಆಲ್ರೌಂಡ್ ವಿಶ್ವನಾಥ್ ಕಂಬಳ ಕ್ಷೇತ್ರದ ಆಲ್ರೌಂಡರ್. ಅಡ್ಡಪಲ ಮುಟ್ಟುವೇರು, ಕಣಪಲ ಒತ್ತುವೇರು. ಬಲದ ಎಲ್ಲೆಲ್ಲಿ ಗಿಡ್ಪೇರು, ಬಲದ ಮಲ್ಲ ಗಿಡ್ಪೇರು, ನಾವಿರದ ಎಲ್ಲೆಲ್ಲಿ ಗಿಡ್ಪೇರು, ನಾವಿರದ ಮಲ್ಲಲ್ಲಿ ಗಿಡ್ಪೇರು. ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದ ಪರಮನ ಸಾಧನೆ ಬೈಂದೂರು ವಿಶ್ವನಾಥ್ ದೇವಡಿಗರ್ನ. ಇನ್ನಿತ್ತ ಕೂಟಡ್ಲು ಮೂಜಿ ಜತೆಯರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ದ ನೀರ್ಲಿ ಗಿಡ್ಪನ ಜವಾಬ್ದಾರಿ ಉಂಡು. ಅರ್ನ ಸಾಧನೆ ದೊಟ್ಟುಗು ನಮಕ್ ಮೆರೇನ ಒಂಜಿ ಮೂಜಿ ಜತೆಗೆ ಒಂಜಿ ಹೊಂದಾಣಿಕೆ ಮಲ್ಪನಲ ಕಷ್ಟದ ಬೇಲೆಲ್ಲ ಉಂಟು. ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡರ್ ದೊಡ್ಡ ರಂಗಡ ರವಿ ಸುವರ್ಣರ್ನ ಅಡೆಗೆ ಸಮ ಮಲ್ತದ ಕಂತಡೆ ಕತಾರುಡು ಇಜ್ಜಿ ಪೊರ್ತು ಮಲ್ಪರ ಇಜ್ಜಿ ಪೊರ್ತು ಬರ ಆತಂಡು ಕಟ್ಟು ಪಾಲ್ದಾಗಲ್ಲ ಮೇಲಾನೆ ಬೆಲೆ ಕಂಬಳ ಕ್ಷೇತ್ರೋಡು ಒರಿಯರೇನು ಒಂಜೊಂಜಿ ಸಾಧನೆ ಅಂಡ ರವೀಂದ್ರಣ್ಣ ಕರೆಕ್ಕೆ ಜಪ್ಪಂದ ಮಿತ್ತು ಉತ್ತುದು ಸಾಧನೆ ಮಲ್ಪನಗಳು ವಿಶೇಷವಾದ ಉಲ್ಲೇರು. ಐಟಮ್ ಪ್ರಮುಖವಾದ ನಮ್ಮನ ತೀರ್ಪುಗಾರಿಕೆ ವಿಭಾಗ ತೀರ್ಪು ಕೊರ್ಪುನ ಮಾತ್ರ ಎರ್ಲು ಬರಂದೆ ಕರೆ ಕಾಲಿ ಇಪ್ಪನಗೆ ಪಡು ಜನಕ್ ಬತ್ತನ ಜನಕುಲಿಗೆ ಬೋರವರ ಬಲ್ಲಿ ಮನರಂಜನೆ ಬೋಡು ಪುರ್ಲುದ ರಡ್ಡು ಪಾತೆರ ಬೋಡು ಪನ್ಪಡಲ್ಪ ಮಸ್ತ್ ಜನತ ಇನಿ ಆಶಯಲುಲ್ಲ ಐಟ್ ಓರಿ ನಮ್ಮನ ಮುಳಿಕಾರ್ ಖಂಗಿನ ಮನೆ ವಿಜಯ ಕುಮಾರ್ ಜೈನ್ರು ಬಲದ ಮಲ್ಲರ್ಲಿಪ್ಪು ನಾವಿರದ ಮಲ್ಲರ್ಲಿಪ್ಪು ಕರೆಕ್ಕೆ ಜಪ್ಪನ ಆ ಪೊರ್ತುಗು ಎಲ್ಲ ಯಜಮಾನಗಲನ ಮನೆತನದ ಇತಿಹಾಸ ಅಲ್ಲಿ ಗಿಡ್ಪುನಗಲ್ನ ಇತಿಹಾಸ నేను ಪೂರ ಪನಪನ ಮುಖಾಂತರ ಅವನಿಗೆ ಕೇನ್ನಗ ಎರುತ್ತು ಯಜಮಾನಗ ದುಡ್ಡು ಖರ್ಚಂಡಲ ಮಲ್ಲತ್ತೆ ಪ್ರತಿ ಕಂಬಲಗ ಎರು ಕಟ್ಟದ ಪಾಲ್ ಪಡೆವಡೇ ಪನ್ಪನ ಆಸೆ ಬೊಕ್ಕರ ಪುಟ್ಟು ಲೆಕ್ಕ ಮಲ್ಪನಾರು ವಿಜಯ್ ಕುಮಾರ್ ಜೈನ್ ಕಂಗಿನ ಮನೆ ಒಂಜಿ ಕಮಲ ಕ್ಷೇತ್ರ ಓಟಗಾರರಾದಿತ್ತು. ಜಿಲ್ಲಾ ಕಮಲ ಸಂಸ್ಥೆದ ಪ್ರಧಾನ ಕಾರ್ಯದರ್ಶಿಲಾದಿತ್ತು. ಎಂಗ್ಲಿಗೆ ಬನ್ನಿ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲದ ಕೂಟೋಗು ಅತಿಥಿ ಅಭ್ಯರ್ಥಿ ಈ ಬಾವ ಮೇರ್ ಬೈದೇನ ಸ್ವಾಗತ ಮಂತಂದಲ್ಲೇ ನಮ್ಮ ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಸಮಿತಿದ ಪರವಾದ ಅಂಜನೆ ಸಂಕುಪುಂಜ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ದೇವಪುಂಜ ಕರೆಕ್ಟ್ ಕುಳೂರು ಪೊಯ್ಯಲು ಪಿ.ಆರ್. ಶೆಟ್ಟಿ ನವೊಂಜನ್ ನಮ್ಮದೇರು ಬತ್ತರವರ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ನಾವೇರ್ದ ಮಲ್ಲಕಲು ಬರೋದು ಬೆಳ್ಳಿಪಾಡಿ ಕೈಪ ಇರುವಲ್ಪಾಡಿದ ಅಂದೆ ಬರಂದುಲ್ಲೇರ ಅಂದಪ್ಪ അതിന് പേർക്ക് ബോൾ ഒതുക്കത്തെ കക്കപ്പത പെണ്ണുങ്ങളാണ് ಸೆಮಿಫೈನಲ್ ಪ್ರವೇಶ ಮಲ್ತನಾಗಲ್ ಪೂರ ತಯಾರಿ ಪಡು ಬತ್ತಿರುತ್ತೆ. ಇಂಚ ಪದ ದಿನಕ್ಕುಲೇಡು
ಕೆಲವು ಕಂಬ್ಲಲೆಡ್ ಗಂತಗೆ ಬನ್ನಗನೆ ತಡ, ಕೆಲವರು ಗಂತಗೆ ಬರ್ಪೇರು ಗಂತನ ಬತ್ತಿ ಬೊಕ್ಕ ತಡ. ವಾಮಂಜೂರು ತಿರುವೆಲ್ಗುತ್ತದ ಸಂಕುಪುಂಜ ಇತ್ತ 10ನೇ ವರ್ಷದ ಈರ್ನ ಅಲ್ಪದ ಒಂಜಿ ಸಾಧನದಾನೆ ಕತೆ ಅಂತೂ ಓಡಿತ್ತೆ. ಮುಲ್ಪದ ಸಾಧನೆ ಎಂಗುಲ್ ಗಮನಿಸದ ದಿನೇಶ್ ಬಂಟ್ವಾಳ್ ಬೈದೇರು ಮೇರೇನು ಆಧಾರಪೂರ್ವಕವಾಗಿ ಬರ್ಪುನ ಕತೆ ತೊಲೆತ್ತೆ ನನ್ನ ರವೀಂದ್ರನೇ ಮುಲ್ಪನೆ ಎಡ್ಡೆ ಅಂತ ನೋಡು ಅಲ್ಪದಾಗಲಿ ಅಂಚತ್ತು ರವೀಂದ್ರನ ಇತ್ತಿನ ದಾದನ ಆರ್ನ ಮೋನೆ ತೂತಾಂಡಲ್ಲ ಇರ್ಲಿ ನಗಲ್ ಚೂರು ಸಹಕಾರ ಕೊರ್ಪರಿ ಬೇಗ ಬಿಡ್ಪೇರಿಂದ ಅವಳು ಈಜಿಜ್ಜಪ್ಪ ನೆರ್ಪುರ್ದಾಯ್ ಪನ್ಪುನ್ ಮಾತ್ರ ಹಾಕುನ ಪೆಟ್ಟಿಡ್ದು ಮನಸ್ಸುಗೂ ತಾಗುನ ಪಾತ್ರ ಮುಖ್ಯ. ದೇಹದ ಆ ಬೇನಿಡ್ದು ಬಿಡ್ರನೇನ ಹೊರಬಾತ್ ಉತ್ತರ ಹೊರಬಾತ್ ಉತ್ತರ ಸತಿ ಬಿಡ್ರನಿ ಹೊರ ಉಂತರ ಬೊಕ್ಕರ ಬಿಡ್ರ ಓಟೆ ಬತ್ತ ಉಂತುಂಡ ಬಿಡ್ರೆ ಆಪಣ ತೂವಾರೈತೆ ಅಂದ ಸಮ ತುಕ ಬೆಲೆ ರಟ್ಟು ಬಲ್ ತಗೋ ಬೆಲಾನಿ ಬೆಲೆ ಕೂಳೂರು ಪೊಯ್ಯಲ್ದಾಗ್ಲಿಗೆ ದೇವ್ ಪುಂಜಕರೆ ಸಂಕ ಪುಂಜಕರೆ ಮಿಜಾರ ಪ್ರಸಾದನೇ ಇಲ್ಲ ಯಾಗ ಜಲ್ದಿ ಬಿಡುಡು ನೀನು ಮನಸ್ಸು ಮಲ್ತನ ಬಿಡುವೇರು ನಾಳೆ ಇರ್ಲೊತ್ವ ಬಾರಿ ಪೊರ್ಲು ಉಂತೀರ್ 4 ಪಾಲ್ ತಗೊಳ್ಳ 2 ಪಾಲ್ ತಗೊಳ್ಳ ಅಂಚೆನೆ ಬತ್ತು ಕುಡರ ಉಂತೋಡು ಇತ್ತೆ ಮಾತ್ರ ಒಂಚೂರು ಕಂತ ದುಂಪೋತಾರೆ. ವಾಮಂಜೂರ್ದ ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡಿಗರ ಕಂಬ್ಲೋಗು 10ನೇ ವರ್ಷದ ಈ ಕೂಟೋಗು ಉದ್ಯಮಿ ಲಯನ ಐತಪ್ ಪೂಜಾರ್ಲು ಶ್ರೀ ದೇವಿ ಪ್ರಸಾದ್ ಟ್ರಾನ್ಸ್ಪೋರ್ಟ್ ನೆತ್ತ ಮಾಲಕ್ಯರು ಉಪಸ್ಥಿತಿಯಲ್ಲಿರು ಮೇರೆಗೆ ಶಾಲ್ ಪಾಡ್ದು ಗೌರವಿಸೋಡೊಂದು ಸಂಘಟನೆ ವಿನಂತಿ ಮಂತೊಂದುಲ್ಲ. ನಿಖಿಲ ಒಂಚೂರು ಶಬ್ದ ಮೆಲ್ಲ ಅವಡವ ಒಂಚೂರು ಜಾಸ್ತಿ ಅಣ್ಣ ಓವಣ್ಣ ಅವು ನಮ್ಮ ಎದುರು ಮತ್ತೆ ಕೆಲವು ಇರುತ್ತೆ ಆಪ್ಜಿ ಅಣ್ಣನ ಆಗಲ ಒಂಚೂರು ಇಡೆ ಮುಟ್ಟ ಕೇಳು ನಿಂಕ್ಲಿಗೆ ಆಪ್ಜಿ ಅವು ಎಂಕಲ್ಲ ಕೇಬಿಕ್ ಮತ್ತೆ ಕೇಂದ್ರ ಬಲ್ಲಿ ಅಡೆ ಆಪ್ಜಿ ಬಲ್ಲಿ ಬಲ್ಲಿ ಬಿಡ್ರನೇನ ಪ್ರಯತ್ನ ಮುಖ್ಯ. ನಮ್ಮ ಮಂಗಳ ಗ್ರಹಕ್ಕೆ ಹೋಗುವ ಯೋಚನೆ ನಮ್ಮ ಪಾಡೋಡು ಅಟ್ಲೀಸ್ಟ್ ತಾರದ ಕುಡಿಗೆ ಪುದರಡ್ಡ ಬೊಂಡ ಅಲ್ಲ ಪರದಿಕ್ಕೊಂಡು ಬೇಗ ಬುಡುಪಾರ ನೆಗ್ಲಿತ್ತು ಈ ಸಾಲ ಒಂಜಿ ಬೇಗ ಬುಡುಪಾರ ಒಂಜಿ ಧೈರ್ಯ ಉಂಡು ಮನಸ್ಸು ಮಾಲ್ತೇರೆ ಬೇಗ ಬುಡುಪೇರನ ಲೆಕ್ಕ. ಅಜಿತಣ್ಣ ಬಿಡೋಲ್ಯಾ ಉಟ್ಕೊಂಡು ವಿಶೇಷ ಸಂದರ್ಭ ಬಿಡೋಲ್ಲ ವಾ
ಅದಕ್ಕೆಲ್ಲ ರಿಯಾಯಿತಿ ಇದೆ. ಅದಕ್ಕೆ ಮಾತ್ರ ರಿಯಾಯಿತಿ ಉಂಟು ಅದೇ ನಾನ್ ಸ್ಟಾಪ್ ಓಲ್ವೋ ಬಸ್ ಸಮೇತ ಆ ಸಂದರ್ಭ ಡ್ರೈವರ್ ಬಂಡ ಉತ್ತವಡಿಯವರು ಅಂತವಡಿ ಮಿಜಾರ ಪ್ರಸಾದ ನಿಲಯದಾಗಲಿ ಸಂಕು ಪುಂಜ ಕರೆಕ್ಟ್, ಕುಡೂರು ಪೊಯ್ಯಲ್ದಾಗಲಿ ದೇವ ಪುಂಜ ಕರೆಕ್ಟ್. ಈ ಸಾಲದ ಬೆರಿ ತಗಲಿ ರೆಡಿ ಇಲ್ಲ ಇರುತ್ತೆ ನಾರದ ಮಲ್ಲ ಇರುವಲ್ಲಿ ಪಾಂಡಿಲ ಬೆಳ್ಳಿಪಾಡಿ ಕೈ ಪದಗಲಿ ಬೆರಿಗೆ ತಯಾರಾಡೋಣ. ಬೋಳದ ಗುತ್ತಕ್ಕೆ ಪದವು ದಾದಾಗೆ ಬುಕ್ಕುನಿ ಪಲ್ಲಕ್ಕೆ ಬತ್ತು ಉತ್ತ ಹೊಡತ್ತ ಮೆಲಾನೆ ಬರೋಡು ಮೆಲಾನೆ ಬರೋಡು ಉಂತೋಡು ಬನ್ನ ಉಂತೋಡು ಮಾತ್ರ ಅವೇ ಉಂತೋಡು ಬನ್ನ ಉಂತೋಡು ಪನ್ನೆರಡು ಉಂತ ಬಲೆ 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 ಲೆತ್ತೋನಿ ಬಲೆ ಇನ್ನು ಬಿಡ್ರ ಬಲ್ಲೆ ಅಂದ ಹೇಳುವುದೆಲ್ಲ ಇಳಿಯಾಗಿದೆ. ಸರಿ ಆ ಒಂಜಿ ವರ್ಷ ಇರ್ಲಿನ ಸಾಂಕುನೈತೆ ಬಂಗ ಆ ಇರ್ಲಿನ ಕುದಿಗಿಡದ ಏನು ತರಬೇತಿ ಕೊರ್ಪುನಂಚಿನ ಬಂಗ ಮಾತ ನಮಕ್ ಅರಿವುಂಡು ಒಟ್ಟಾರೆ ಬುಡ್ಲೆ ಬುಡ್ಲೆ ಎಂದು ನಮ್ಮ ಒಬ್ಬೊಬ್ಬೆ ಹಾಕು ನತ್ತೆ ಸಂದರ್ಭ ತಡ ಮಲ್ಪಂದೆ ಬುಡ್ಲೆ ಎಂದು ಮಾತ್ರ ನಮ್ಮ ವಿನಂತಿ. ಒಂಜಿ ಒಂಜಿ ಪ್ರಯತ್ನ ಒಂಜಿ ಚೂರ್ಲ ಹೆಚ್ಚು ಕಮ್ಮಿ ಅವಂದೆ ಬರಡು ಬನ್ನಂಚಿನ ಪ್ರಯತ್ನ ಆಗ್ಲಿಡುಂಡು ಅಂಡ ನಾಲಿರ್ಲು ಒಂಜಿ ಲೆಕ್ಕ ಉತ್ತದ ಕೊರಂದೆ ಬಿಡ್ರ ಅಪ್ಪಚ್ಚಿ ದೇವ್ ಪುಂಜಕರೆ ಕುಳೂರು ಪೊಯ್ಯಲಿಗೆ ಸಕ್ಕು ಪುಂಜಕರೆ ಮಿಜಾರ ಪ್ರಸಾದನ ಇಲ್ಲ ಯಾಕೆ ಗಂತ ಗುಂಜಿ ಬಾಕ್ಸ್ ಮಾಡಿದ್ರಣ್ಣ ಆ ಬಾಕ್ಸ್ ಉಲ ಹಿಡ್ದು ಇಲ್ಲಿ ತಯಾರು ಮಾಡ್ತು ಕೊರಡಿರ್ಲೇನು ದುಂಬು ಪೈರು ದುಂಬ ಏತು ದುಂಬರ್ ಪರ್
ಹಲೋ ಅಣ್ಣ ಬರಲಿಗಳು ದಾದೆ ಉರಿ ದುಂಬರ್ನ ಉರಿ ಉತ್ತಮನತ್ತೆ ರಡ್ಡ ಪಲ್ಲಗ್ಲ ಸಮಾ ಕೈಟ್ಲೆ ತೊಂಬರಡು ಅಂತ ಬುಟ್ರೆ ಒಂಜಿ ಪ್ರಯತ್ನ ಅಲ್ಪಡು ಅತ ತೊಕಾಡದಂತೆಲ್ಲ ದುಂಬೋದು ಅಂತ ಪ್ರಯೋಜನಕ್ಕೆ ವೀರಕಮ್ಮ ಸೀನಣ್ಣೆ ಬರ್ಲೆ ಸಮಯ ವ್ಯರ್ಥ ಮಾತ್ರ ಆಪು ಪಜೋಡು ಬರುಡು ಮತ್ತೆ ಅವು ಕನ್ನಡರು ಬಂಡ ಹೆಜ್ಜೆಯ ಮೇಲೆ ಹೆಜ್ಜೆ ನಿಕ್ಕು ಅಂಚ ಬರು ಅಣ್ಣ ತುಳುಟ್ಟಾರ್ನ ಪಜೋಡು ಪಜ್ಜದಿದು ಬಲ್ಲೆ ಏನಿಲ್ಲ ಈ 94 ವರ್ಷ ಪ್ರಾಯಡ್ಲ ಇಲ್ಲಲ್ಲಿ ಮೊಬೈಲ್ ಟಿವಿ ಕಂಬಳ ತಗೊಂಡಿಲ್ಲ ಅಣ್ಣ ನಿಗ ರಟ್ಟ ಪಾಲ್ ತಗಲ್ಲ ಓಡ್ಲರ್ನ ತೋರ್ಲೆ ತುಕ ಅದೇ ಬೊಬ್ಬ ಅವ ತೋಜು ನಮಕ್ ಬಾರಿ ಪೊರ್ಲು ತೋಜು ಅದೇ ದಾದಾ ಈಗಿನ ಎಂದು ದಾದನ ಗೊತ್ತೀಜಿ ದುಮ್ಮ ಎಂಗ್ಲೈಟ್ ಪುರುಷೋತ್ತಮ ಎಲ್ಲರ ಸಂಜೀವ್ ಶೆಟ್ರಲ್ಲ ನಂಜಿ ಜನ ಮಾತಾಡ್ಬಿಡ್ನಾಗ್ಲಿತ್ತೇರು ಗಂತಗೆ ಬರ್ನ ಅಜೇನು ದಾದ ಅಂಡೆ ಬಿರೆಲ್ಲಿ ಮುಗ್ದಾಲ ತಿಕ್ಕೋನಿಗೆ ಕೈತ ಬಿರೆಲ್ಲಿ ಮುಗ್ದಾಲ ತಿಕ್ಕೊಂಡು ಅವೇರ ತಪ್ಪ ಆಗಲ್ಲ ತಪ್ಪತ್ತ ಸಮ ಮಲ್ತ್ಕೊಂಡವಡು ದಾದ ಸಮ ಇದ್ದಿನ ಪನ್ಪುಜೆದು ತುಕಾರ ಬಲ್ಲೆ ರಟ್ಟ ಬಾಲ್ ತಗಲ್ಲ ಅಣ್ಣ ನಿಗುಲ್ ಬಲ್ಲೆ ಬಲ್ಲೆ ಅಡೆ ಬಿಡ್ಪವ್ರ ಆಪಣ ಅಡೆ ಪಣ್ಣ ನಿಗಳು ರಟ್ಟ ಪಾಲ್ ತಗೊಲ್ಲ ಅಂದಾಜು ಮಲ್ಬಿಟ್ಟು ಬಿಡ್ಪವ್ರ ಆಪಣ ಅಂತ ಇತ್ತ ಬಿಡ್ಪೇರು ಜಾಗ್ರತೆ ಮಲ್ಬಿಡಿ ಬುಟ್ರಾನಿ ಬಲ್ಲಿ ಸಮ ಕೈಟ್ಲೆ ತಮ್ಮಲೆ ಬರ್ಪಿ ವರ್ಷ ನಂಗೆ ಕುಕ್ಕುದ ಮರ ತಾರದ ನಿಧಿಯಲ್ಲಿ ಬಡಿತು ನಾತೋಣು ರಡ್ಡು ಕರೆತ ಬರಿಟ್ಲ ತಾರೆ ಕುಕ್ಕುದ ಇದ ನಡ್ತನ ಮಾತ ದಾಯ ಪಂಡ ನೀರೆಲ್ಲಿಗೆ ಸಲ ಹಲೋ ಓ ದಾದ ಕತೆ ಅಂತ ಬಂಡೇರ ಕತೆ ಕುಕ್ಕು ತಪ್ಪು ಮಾತ ಕಡದಿರ್ತಿ ಅಂದು 5 ದಾಂಡದ ಬರ್ಪೇರು ಮಾತ ನಮಕ್ ಬಾರಿ ಲೆಕ್ಕ ಗೊಜ್ಜು ಅದ ಇರುನು ಮಾತ್ರ ತೂಪ್ನ ಗಂತೂಲು ವಿಜಯ ಪ್ರಸಾದ ನೀಲದಾಗಲಿ ಸಂಕ ಪುಣ್ಯ ಕರೆ ಕುಳು ಪೊಯ್ಯಲ್ದಾಗಲಿ ದೇವ ಪುಣ್ಯ ಕರೆ ಇತ್ತ ಬಿಡೋಣ ಇತ್ತ ಬಿಡೋಡು ಗೇಟ್ ದಾಂಟ್ಯಾರಾ ತಾಂತ್ರಿಕ ಅಡಚಣೆ ಸೆನ್ಸರ್ಡ್ಲ ಎದುರು ಬರ್ತಾರೆ ನಿಗ್ಲು ಓ ಒಂದು ಸೆನ್ಸರ್ಡ್ಲ ದುಂಬ ಬರ್ತಾರೆ ಒಂಚೂರು ಒಂದು
ಪಾಂತೆ ಪಾಂತೆನಾ ಕೀಟಬಾಧೆ ವಾ ಎಕಡ ರಾಣ ತೆಂಚ ಗಂತರ್ ದುಂಪೊಂಡು ಆಪುನ ಎಂಚ ಒಂಜ ಜಲ ತೊಂದ್ರೆ ಉಂತಲೆ ಎರಡು ಬಾಲ್ ತಗೊಳ್ಳು ಹಲೋ ಇಂಚನಿಗೆ ಏನು ಹೆಂಗೆ ಬುಡುಪೇರೈತೆ ಅಂದ ಒಂದವರ ನಿಗಲ ಬಲ್ಲ ನಿಗಲ ಬಲ್ಲ ಬಲ್ಲ ಅಡೇ ಮುಟ್ಟ ಸರಿ ಉಂಡೆ ಪತೋರಿ ಗಟ್ಟಿ ಮಲ್ಪಿನ ಬನ್ನಾಗದ ಎಂಚ ಮಲ್ಪೋರನ್ನ ಅಣ್ಣ ರಟ್ಟು ಬಾಲ್ ತಗೊಳ್ಳ ಜಾಗ್ರತೆ ಪಡುತ್ತೆ ಗಂತಿಗೆ ಬಂದು ಉಂಟಲ್ಲ ರಟ್ಟು ಬಾಲ್ ತಗೊಳ್ಳ ಗಂತಿಗೆ ಬಿಡು ಗಂತ ದುಂಬೋಡ್ಚಿ ಗಂತರು ದುಂಬೋಣ್ಣ ಒಂದು ರಟ್ಟು ಬಾಲ್ ತಗೊಳ್ಳ ಜಾಗ್ರತೆ ಮಲ್ತಾನೆ ಇತ್ತ ಸಮಾನಕ್ಕೆ ಪನ್ಪನೆ ಆಯ್ತಣ್ಣ ಇತ್ತ ನಮಕ್ ಸಮಾನಕ್ಕೆ ಪನ್ಪನೆ ರಾಟ್ ಬಾಲ್ದಾಗಲ ಜಾಗ್ರತೆ ಹಿಡಿಪೋಡು ಸಂಕ ಪುಂಜಕರೆ ಮಿಜಾರ್ದಾಗ್ಲಿಗೆ ದೇವ್ ಪುಂಜಕರೆ ಕೊಡೂರು ಪೊಯ್ಯಲ್ದಾಗ್ಲಿಗೆ ಬಲ್ಲುದ ಮಲ್ಲರ್ಲಿನ ಕಡೀತ ಸೆಮಿಫೈನಲ್ ಸ್ಪರ್ಧೆ ಪದವು ಕರ್ನಾಟಕದಾಗ್ಲಿ ಫೈನಲ್ ಹಂತಕ್ಕೆ ಹೋತು ರೆಡಿ ಆಯ್ತು ಅಣ್ಣ ಉಂಟಲ್ಲ ನಿಗಲು ತೇರು ಕುಜೋರು ದೇರಿಗೆ ಗೊತ್ತಾಗಲ್ಲ ಅದು ಎಂಚಿನ ಕತೆ ಗೊತ್ತುಂಡೆ ಅಡೊತ್ತೊಡು ಪನ್ನಾಗ ಗಡಿಬಿಡಿ ಅವನ ಮಗು ಎರುಕು ಬಣ್ಣ ಅದು ಎರು ಸರಿ ಬಿಡದ ಬಿಡ ಅದ್ರ ಕೂಡ ಎರುಳು ಹಾಕಿ ಆಯ್ತಾನ ಓಡಲೊಂದು ಹೊಂದಾಣಿಕೆಗೆ ಬರೋಡ್ನಮ್ಮ ಈ ತೆಂಗ್ಳು ಕೃಷ್ಣ ಸಂಧಾನಗೂ ರವೀಂದ್ರನ ಆತರ ಕಡಪುಡ್ದ ಓಯೇ ನಮ್ಮಲ್ಲಿ ಸಂಧಾನ ಅಂಡಲ್ಲ ಒಂದೊಂಜಿ ಬೇಕು ಬುಡೋ ಅಲ್ಲ ನವೀನ್ ಚಂದ್ರ ಆಳ್ವೀರ್ ಆತರಕ್ಕೆ ಬರೋದಿಲ್ಲ ಆರು ಮುಲ್ತು ಪಿದಾರ್ದ ಆತರಕ್ಕೆ ಬರ್ನ ಹಿಡಿದು ಎರಲೇ ಬಿಡ್ದು ಅವಡು ನಿಗ್ಲಿ ಆಯ್ತಣ್ಣ ನಮಕ್ ಕೊಂಚ ಸಮ ಕೈ ಕನಕ ಬಂದ್ಪಣೆ ಕೊಂಚ ಪೊರ್ತೊಂದುಂಡ ಈಗ ಇರ್ಲಿನ ಸಾಂಕುನ ಬಂಗ ಇರ್ಲಿನ ಪ್ರೀತಿಯ ಪೂರ ನಮ ಕಲ್ತಾನ ಅಂಡ
ಒಂಜಿ ಸಂದರ್ಭ ಸಮ ಕೈಟ್ ಉತ್ತದ ಗಿಡಪುಡೆತ್ತ ಸ್ಪರ್ಧೆ ಬೋಡೆತ್ತ ಈ ರಾತ್ರಿದ ಭಾರೀ ಪುರ್ಲುದ ಸಭೆ ಪಿರಸುರಾಯಿನ ಮೂಜಿ ಕಂಬಳಡ್ಲ ಈ ಕಂಬಳಡ್ ಭಾರಿ ಜನ ರಾತ್ರಿ ಬತ್ತು ಕಂಬಳ ತುತ್ತೇರು ಅಂಡ ಇತ್ತೆಲ್ಲ ಕಂಬಳದ ಅಂತೆ ಅಭಿಮಾನಿಲು ಕಂಬಳದ ಫೈನಲ್ ತೂದು ಹೋಗುನು ಉಮೇದುಡುಲ್ಲಾರ ಉಮೇದು ಮುಖ್ಯ ಅಂಚಿನಿ ಪೂರ್ತುಲ ನಮಕ್ ಭಾರಿ ಪ್ರಾಮುಖ್ಯ ಬಿಡ್ಬರಾ ಬಲೆ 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 ಪಜೂಟ್ ಬಲೆಮ್ಮ ಪಜೂಟ್ ಬಲೆ ಅಲ್ಲೇ ನವೀನ್ ಚಂದ್ರಾಳಿ ರಾತ್ರಿಗೆ ಬತ್ತಾಣ ಬುಡುಡೆ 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 ಇರ್ಲಿ ಬುಡುಡುತ್ತೆ ಓದ್ತಾರೆ ಓದ್ತಾಳೆ ಭಾರಿ ಪುರ್ಲು ಉತ್ತಮೇರ್ಲು ಒಂದು ಬಾರಿ ಬರ್ಲುಂತು ಬೊಗ ಈ ಇರ್ಲಿಂದ ಆಯ್ತಡ ಬಲ್ಪ ಸಮಸ್ಯೆ ದಾಲಜ್ಜಿ ಹಾ ಬಾರಿ ಬರ್ಲು ಉಂತರಂಗ್ಲ ಆಪುಜಿಂದ ಆಯ್ ಬನ್ಪೇರ್ ನಿಂಗ್ಲಿಗೆ ಅರ್ಥ ಆಪುಜಿ ಅಂದ ಅಂಚಿರದ ರೆಡ್ ಶರ್ಟ್ ಇಂಚಿರ ರೆಡ್ ಗ್ರೀನ್ ಒಂಜಿ ಗ್ರೀನ್ ಶರ್ಟ್ ಒಂಜಿ ಮಂಜೋಲು ಸಿಗ್ನಲ್ ಈನ ಮಾತ್ರ ಲೈಟ್ಲು ಪೂರ ಟೀ ಶರ್ಟ್ಲು ಉಂಡಾಯ್ತು ಒಂಜಿ ಗ್ರೀನ್ ಸಿಗ್ನಲ್ ಆಪ್ಲಕ್ ಬಲೆ ಬಲೆ ಒಟ್ಟು ಬಲೆ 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 ಅಲ್ಲ ಆಪ್ಲಕ್ ಕೂಡ ಒಂಜಿ ಗ್ರೀನ್ ಸಿಗ್ನಲ್ ಬರ್ತಂಡಿ ಶಂಕು ಪುಂಜಕರೆ ಮಿಜಾರ್ ಏಗ್ ದೇವ್ ಪುಂಜಕರೆ ಕೂಡೂರು ಪೊಯ್ಯಲ್ ಏಗ್ ಓಹೋ ಓಹೋ ಏನಿದು ಸಾಹಸ ಎಂತ ಸ್ವರವಯ್ಯ ಆಯ್ಜಿನ ಪಣರಂಜಿ ಒಗ್ಗಟ್ಟದ ಮಿನಿತು ಈ ಮೊಗಲ ಸೊರಕುಲಾಗಿನು ಬೊಕ್ಕ ಇಂಚಿನ ಮೊಗಲು ಹಿಡಿದು ಬಿಡ್ರ ಅಬ್ಜಿ ಈತ್ ಸುಲಭದಲ್ಲಿ ಮೊಗಲು ಬಿಡ್ರ ಅಂದ್ರೆ ಏಂಚಿನ ಬಿಡ್ಬಿಡ ಆಗಲ ಒಂಚೂರು ಪೂದಾರ ಪಂಡ್ರಲ್ಲ ಈಗ ಮೊಗಲು ಬಾರಿ ಬಿರ್ಸೇರು ನಮ್ಮ ಇರಿಂದಿತ್ತ ಈತ ಸಾಬಿತಿತ್ತು ಇರಲಿಲ್ಲ ಮೊಗಲು ಹಿಡಿದು ಈತ ಬಿಡ್ರ ಆಪಜಿಡ ಮೊಗಲಿ ಬೇಕಾ ನಡೆದು ಮತ್ತೆ ಪೊರ್ಮು ನೆರಳಿನ ಕೊಟ್ಟದ ಆದ ಮಲ್ತಾರೆ ಮಗಳು ಬಾರಿ ಜನ ಬಿರ್ಸೇರ್ಲಿ ಅದೇ ನಮ್ಮೇನದ ಮಗಳು ಒಂಜಿ ಎಡ್ಡೇರು ಬುಡುಪುನಾಗ್ಲಂದು ಮತ್ತೆ ಪುದಾರ್ದಾಗ್ಲಿ ಬೋಡು ಮಗಳೇನು ಬಿಡುಪ ಅವನು ಮಗಳು ಈತು ಸುಲಭ ಬಿಡುತ್ತು ಭಾರಿ ಪೊರ್ಲುತ್ತು ಇರಲಿ ಆಯ್ತಣ್ಣ ನಮ್ಮಕ್ಕೊಂಜಿ ಸರಿ ಅಪ್ಲಕ್ಕೆ ಒಂಜಿ ಪ್ರಯತ್ನ ಮಲ್ಪಗ ಅಂದ ಅಲ್ಲಿ ನಾವೇನೆ ಬರ್ತೀರ ಆತರೆ ಬಿಟ್ರನೇ ಬರೋಡು ರಡ್ಡ ಪಾಲ್ದಾಗಿಲ್ಲ ಎಂಚಿನ ತಪ್ಪಿತ್ತನೇ ಸರಿ ಮಲ್ತಾನೆ ದೇವ್ ಪುಂಜಡ ಕುಳೂರು ಪೊಯ್ಯಲ್ ಸಂಕ ಪುಂಜಡ ವಿಚಾರ ಪ್ರಸಾದದಾಗಲೇ
ಆಪ್ಜನ ಓ ಆಪ್ಜನ ದಾನ ದಾನ ಐಟೊಂಜಿ ಪುಟ್ಟೆ ಒಂಜಿ ಅಪ್ಪು ನೆಟ್ಟೊಂಜಿ ಪಕ್ಕು ಬಕ್ಕೊಂಜಿ ಅಪ್ಪು ಅಪ್ಪು ರಡ್ಡ ಅಪ್ಪು ಒಂಜಿ ಪಕ್ಕು ಒಂಜಿ ಪುಟ್ಟೆ ಇರ್ಲಿನ ದಾಲ ಸಮಸ್ಯೆ ಐತಿ ಅದು ಪೊರ್ಲುದ ಪುದರ್ಲ ಇರ್ಲಿಲ್ಲ ಅತ್ತೆ ಒಂಜಿ ಪೊರ್ಲುಡು ಬತ್ತು ಉತ್ತುವ ಆ ಬುಡುಪುನಗಲ ಐಟು ಒಂಜಿ ಆಗಲ ಪುದರ್ ಒಂಜಿ ಸುಲೇಯ ಒಂಜಿ ಸುಲೇಯ್ ಒಂಜಿ ದಿನೇಶೆ ಶಂಕರ ಸತೀಶೆ ಜತನಿ ಇದು ಮಾತ್ರ ಹುಷಾರ್ದಾಗಲ್ಲ ನಿಗಲೆ ಮಾದಪ್ಪು ನೈಟ್ ಒಂಚೂರು ಪುದಾರ ಉಂಡು ನಿಗಲೆ ಅದು ಈತ ತಡ ಮಲ್ತನಲ್ಲ ಪುದಾರ ಅವರು ಇಜ್ಜಿ ನನ್ನ ಮಾತ್ರ ದಾದ ಕರ್ಕೇರ ಹತ್ತು ಮೂರು ಕರ್ಕೇರಿ ಇಲ್ಲ ಫೋನ್ ಮಲ್ತ್ ಪಂಡಿರೆ ಮಧ್ಯಾಹ್ನ 1 ಗಂಟೆ ಬರ್ಪ ಅಂತೀರಿ ಅಂದ್ರೆ ಎಲ್ಲೇ ಗಂಟೆ ಬರ್ನಂದು ಅಜಿಡುಳ್ಳೇರ ಬಾರಿ ಪೊರ್ಲು ಸಿಂಗಾರ ಅದು ಕೋಡೆನಿ ಕಪ್ಪು ಮೀಸೆ ಇನ್ನು ಹಿಡ್ಲ ಕಪ್ಪು ಆತ ಮಲ್ತ ಕಪ್ಪಿತ್ತನ ಕುಜಲ್ಗೆ ಕಲ್ಲರ್ ಬಾಡುವರು ಕಲ್ಲರ್ ಬೋಲ್ದೆ ಐವಕ್ಕ ಕೂಡ ಕಪ್ಪು ಬಾಡುವರು ಅದು ಎಂಚಿನ ಬನ್ನೊಡೆ ಬೋಡ್ಲ ಬುಡಡೆ ಆಯ್ಜಾ ಅಯ್ಯ ದೇವ ಎಂಚಿನಲ್ಲಿತ್ತ ಬಿಡ್ಪರನಿ ಅಂದಿತ್ತ ಮಾರ ನಾವೇ ಓ ಅಣ್ಣ ಓ ವಿಜಯನ್ ಪಲ್ಲೆಗೆ ಮುರಾನಿ ಟಿವಿ ಪಂತಾರಿಗೆ ಅತ ಒರ್ಮರೆ 10 ಗಂಟೆದಲ್ಲ ಎಂಕಲ್ ಕಂಬಳ ಮುಗ್ಗಿಪೋ ಕಂಬಳ ಮುಗ್ಗಿಯದಂಡೆ ಕೋಡೆ ಕರೆಕ್ಟ್ ಬರ್ನಾಗ 1 ಗಂಟೆ ತಡಂಡು ಎಂಡೆ ನೀ ಬೊಂಬಾಯ್ದಾರು ಫೋನ್ ಮಂತ ಆತ ಆಯ್ತು ಒಂಜಿ 2-3 ಸಮ ಹೊತ್ತು ಐಟು 1 ಗಂಟೆ ಮಾಡು ನನ್ನ ಬಯ್ಯ ಮುಟ್ಟ ಎತ್ತಂಡೆ ನಾನು ಬೊಂಬಾಯ್ದು ಓಡೋಣ ಬರ್ಪೆ ಅಂದು ಫೋನ್ ಮಂತ ಪನೊಂದುಲ್ಲೇರಿ ಅದೇ ಬರ್ತಿ ನಾನಾ 6 ಬೊಂಬೈ ಕೊಡ್ತಿ 6 ಇದಾರ್ದಿತ್ತು ಬರ್ನಾಗ ಇಂದು ಸಾಲ ಹತ್ತು ನಮ್ಮಲ್ಲಿ ಫೈನಲ್ದಲ್ಲ ಮುಗಿತಾ ಶಂಕ ಪುಂಜಕರ ಮಿಜಾರ್ದಾಗಲಿಗೆ ದೇವ ಪುಂಜಕರ ಕೋಳೂರು ಪೋಯಿ ಎಲ್ಲಗಳಿಗೆ ಪಲ್ದ ಮಲ್ಲರನ ಸೆಮಿಫೈನಲ್ದ ಸಾಲೆ ಶಂಕು ಪುಂಜಕರತ್ತ ನಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟನ 1ನೇ ನಂಬರ್ದರು 1276 1285 ಭಾಗವಹಿಸಿದ 10 ಜೊತೆ ಬಲದ ಮಲ್ಲರ್ಲಡೆ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ದಶಮಾನೋತ್ಸವದ ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಸೆಟನ 1ನೇ ನಂಬರ್ದರು ಎರ್ಲನಿಗಿಡ ಮಿಜಾರ ಶ್ವೇತ್ಪುರ ಶ್ರೀನಿವಾಸ್ ಗೌಡರು ಬಲ್ಲದ ಮಲ್ಲರನ್ನು ಫೈನಲ್ದ ಕರೆದೆಪ್ಪರ ಪದೌಕ್ಕ ನಡ್ಕ ಪ್ಲೇವಿಡಿ ಸೋಜರ್ಲ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಲ ಬರಡನ್ನ ಇರುವಲ್ಲೇಕಲ್ ಬೆಳಿಪಾಡಿ ಕೈಪದಗಳು
ಬಲ್ಲದ ಮಲ್ಲರ್ನ ಫೈನಲ್ ಕರೆದ ಪರಬರಣ್ಣ ಬಲ್ಲದ ಮಲ್ಲರ್ನ ಫೈನಲ್ ಕರೆದ ಪರಬರಡು ಇರುವಲ್ ಪಾಣಿಲ ಬೆಳ್ಳಿಪಾಡಿ ಕೈಪ ಓಡುವ ಗುತ್ತು ಕಕ್ಕೆ ಬದವು ಪೆಂಗಾಲು ಓಮಂಜೂರು ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲದ 10ನೇ ವರ್ಷದ ಈ ಕೂಟುಗು ಮಾಜಿ ಪೊಲೀಸ್ ಉನ್ನತ ಅಧಿಕಾರಿ అయిన GA ಬಾವ ಮೇರು ಉಪಸ್ಥಿತಿಯುಳ್ಳೆರು ಮೇರು ಕಮಲನ್ ಉದ್ದೇಶಿಸಿತು ರಡ್ಡು ಪಾತೆರ ಪನಡು ಪಂಡದು ಆಡ ವಿನಂತಿ ಮಂತಂದುಲ್ಲೆ ಆರು ಇತ್ತೆದ KPCC ಉಪಾಧ್ಯಕ್ಷರಾದ ಕಾರ್ಯ ನಿರ್ವಹಣೆ ಮಂತಂದುಲ್ಲೇರು JA ಬಾವ ಮೇರು ವಿಶೇಷವಾದ ಪನ್ಬಿಡುಂದ ನಿಡ್ಪಳ್ಳಿ ಜೀವಂದರ ಆರಿಗೆರ್ನ ಜಯಗೋಪಾಲ ಇರ್ಲಿನ ಪರಿಚಯ ಇತ್ನಾರ ಕಂಬಳದ ಇರ್ಲಿನ ಬಾಲ್ಯಡೆ ತೂತನಾರ GA ಬಾವ ಪುತ್ತೂರದ ನಿಡ್ಪಳ್ಳಿ ಜೀವಂದರ ಆರಿಗೆರ್ನ ಜಯಗೋಪಾಲ ಇರ್ಲಿಪ್ಪನ ಪುರ್ತುಡ್ಲ ಅರ ಬಾಲ್ಯದ ಆ ನೆನಪು ಹರಡೈಪು ಅದೇನಾ ಸರಿ 10ನೇ ವರ್ಷದ ತಿರುವಲೋತ್ಸವ ತಿರುವಯಲ್ಗುತ್ತು ಸಂಕುಪೂಜಾ ದೇವಪೂಜಾ ಜೋಡುಕೊರೆ ಕಂಬಳದ ಗೌರವಾಧ್ಯಕ್ಷರಾಯನ ಎಂಕ್ಲ ಆತ್ಮೀಯರಾಯನ ಒಂದು ಯುವ ಮುಖಂಡರು ಆಯನ ಅಂತ ಎಂಕ್ಲ ಶ್ರೀ ಮಿಥುನ್ ರಾಯ್ಕಲೆ ಈ ಒಂದು ಸಂಸ್ಥೆಯ ಈ ಸಮಿತಿಯ ಅಧ್ಯಕ್ಷರಾಯನ ತಿರುವಯಲ್ಗುತ್ತು ನವೀನ್ ಚಂದ್ರಾಳವರೇ ಕಾರ್ಪೊರೇಟರ್ ಅನಿಲ್ ಕುಮಾರ್ ಅವರೇ ಬೊಕ್ಕ ಕಾರ್ಪೊರೇಟರ್ ಕ್ಯಾಂಡಿಡೇಟ್ ಆಯ್ನ ರಾಜು ಈಗ ಕಾರ್ಪೊರೇಟರ್ ಕ್ಯಾಂಡಿಡೇಟ್ ಆಯ್ನ ರಾಜ್ಕುಮಾರ್ ಶೆಟ್ರೆ ನವೀನ್ ಚಂದ್ರಾಳವರೇ ಪ್ರವೀಣ್ ಇಂಕ ಇದೆ ಬರೆದ ಕಾರಣಭೂತಿ ಪ್ರವೀಣ್ ಅಳವರೇ ಬೊಕ್ಕ ಮೂಲ ಇತ್ತನ ಪೂರ ಎಂಕಲ್ನ ಮುಖಂಡ್ರೆ ಬೊಕ್ಕ ಈ ಕಂಬಳ ಪ್ರಿಯರೇ ಎಂಕಿ ಒಂದು ಈ ಕಂಬಳದ ಎಂಕ್ಲು ಎಲ್ಲಿಪ್ಪು ನಗರದಿಂಚಿಲ್ಲ ಈ ಕಂಬಳ ಮತ್ತು ಪ್ರೀತಿ ಇತ್ತನ ಎಂಕ್ಲು ಒಂಜಿ ಪೂರ ತಿಕ್ಕಲು ಹೋಗಿತ್ತ ಐಡ್ದಲ ಜಾಸ್ತಿ ಯಾನ್ ಪುತ್ತೂರು ಓದೊಂದು ಪಣ ಇತ್ತೇರೆ ಪಂಡೇರು ಆ ನಿಡುಪಲ್ಲಿ ಗೊತ್ತು ಜೀವಂದ್ರ ಆರ್ಗ್ಯಾರ್ನ ಇಲ್ಲಲ್ಲಿ ಯಾನು 4-5 ವರ್ಷ ಅವ್ರ ಇಲ್ಲಲ್ಲೇ ಇತ್ತದು ಯಾನು ಓದಿದೆ SL PUC ಹಿಡಿದು ಬಕ್ಕ BSc ಪೂರ ಮುಗಿತನಕಲ್ಲ ಇಲ್ಲಲ್ಲ ಆರ್ನ ಈ ಗಿಡದವ್ರು ಇತ್ತನು ಅಪ್ಪ ಎಲ್ಲಪ್ಪನ ಎಂಕ್ಲು ಒಂದು ಮಾಬಲ್ ಶೆಟ್ರ್ ಮಾಡ್ತಾ ಗಿಡಪ್ಪನ ಇರ್ತಾರೆ ಎಂಕ್ಲು ಲಾರ್ಡ್ ಭಾರಿ ಪೊರ್ಲು ಡೆಕೋರೇಷನ್ ನೋಡಿ ಮಲ್ತೊಂದು ಈ ಒಂದು ಕಮ್ಮಲದ ಜೋಡ ಎರುಕಲೆಲ್ಲ ತೊದ್ದು ಭಾರಿ ಬ್ಯಾಂಡ್ ಬಾಜ್ ಬತ್ತ ಪೋಂದಿತ್ತ ಎಂಕಿನ ಐನು ನೆನತ್ತನು ಭಾರಿ ಆರು ನಿಜ ಆಂಡ ಇದು ಎಂಕ್ ಭಾರಿ ನಾವು ನೆನೆತ್ತನು ಎಂಕಲ್ನ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಇಂದೊಂದು ಸಂಸ್ಕೃತಿ ಜಾನಪದ ಒಂದು ಸಂಸ್ಕೃತಿ ಎಂದು ಇಂದನೇ ನಮ್ಮ ಒರಿಪ ಒಂದು ಪೋಪನ ಪೂರ ಆದ್ಯ ಕರ್ತವ್ಯ ನಮ್ಮ ಜನ ಸೌತ್ ಕನ್ನಡ ಏರೇರು ಇಂದು ಮೂಲ ಇಂದು ಈ ವರ್ಲ್ಡ್ ಹಿಸ್ಟ್ರಿ ಬರ್ಪಣ ಒಂದು ಒಂದು ಜಾನಪದ ಕಲೆ ಎಂದು ಹಿಂದಕ್ಕೆ ನಡುಟ್ಟು ಬೊಡನಪ್ಪಾಗ ಕೆಲವು ಸಾರಿ ಹಿಂದಕ್ಕೆ ಅಬ್ಜೆಕ್ಷನ್ಸ್ ಬರೋ ಬತ್ತನೆ ಕಡೆಗೆ ಅಪ್ಪಾಗ ಎಂಕಲ್ನ ಪ್ರೆಸಿಡೆಂಟ್ ಆಫ್ ಇಂಡಿಯಾ ಒಂಜಿ ಒಂಜಿ ಆರ್ಡಿನೆನ್ಸ್ ಮಲ್ತದೆ ಇಂದು ದಾಲ ಅಂಚಿನ ದಾಲ ಎನಿಮಲ್ಗೆ ಈ ಪ್ರಾಣಿಲೆಗೆ ಹಿಂಸೆ ಆಪುಜಿ ತಿತ್ತಿರಂಸ ಆವುಜಿ ಪಂಡದು ಇನ್ನು ನಡಪಾಡು ಪಂಡದು ಆ ತಮಿಳ್ನಾಡು ಕಲೆಕ್ಟೆಡ್ ಮಲ್ದರು ಎಂಕಲ್ನ ಭಾಗ್ಯ ಅವ್ನು ನಡ್ತೊಂದು ನನ್ನೆಲ್ಲ ನಡಪಾಡು ಬೊಕ್ಕ ಇಂಚಿನ ಒಂದು ಸಂಸ್ಕೃತಿ ನಮ್ಮನ್ನು ಒರಿಪ ಒಂದು ಪೋಡು ಸಂಸ್ಕೃತಿ ಈ ಸಂಸ್ಕೃತಿ ದಾಯ ಬರ್ಪಡು ನಮ್ಮನ್ನ ಪೂರ ಒಂಜಿ ನಮ್ಮ ಸೌತ್ ಕೇಂದ್ರದ ಒಂದು ಹೆರಿಟೇಜ್ ಪಂಡ ಸೌತ್ ಕೇಂದ್ರ ಹೆರಿಟೇಜ್ ಭಾರಿ ಒಂದು ಎಡ್ಡ ಪೊರ್ಲುದ ಒಂದು ಎಂಕಲ್ನ ಜೀವನ ಎಂದು ಪಂಡ ಎಂಕೆ ಎಲ್ಲಿರ್ದಿಂಚಿಲ್ಲ ಬಂಟು ಸಮಾಜದಕ್ಕಲೆಲ್ಲ ಎತ್ತಂಬೋದು ಕಲ್ಪಾದು ಓದಾದನಕ್ಲು ಯಾನ ಇದೆಡ್ಡು ಬೀಳುತ್ತಾನೆ ಅಂಚ ಎಂಕಿನ ಭಾರಿ ಇಂದು ನೆನತೊಂದು ಭಾರಿ ಖುಷಿ ಆತನು ಪ್ರವೀಣ್ ಎಂಕಿಲ್ ಎತ್ತರಿ ಇಂಚ ಉಂಡು ಪಂಡದು ಯಾನು ಬರ್ರೆಲ್ಲ ಭಾರಿ ಖುಷಿಯಾನು ಇಂದು ಎಡ್ಡಾವಡು ಈ ಒಂದು ಈ ಕಮಲ ಪೂರ ಈ ಸಂಸ್ಕೃತಿ ಒರಿಯೋಡು ಐಕೆ ನಮ್ಮ ಅದು ಕಷ್ಟ ಇದಕ್ಕೆ ಊಲ ಒಂದು ಅಗೌರವ ತೊಂದರೆ ಬರನ್ಲಕ್ಕೆ ನಮ್ಮ ಪೂರ ಇದಕ್ಕೆ ಕಷ್ಟ ಬೆನೋಡು ಬೊಕ್ಕ ಇಂಚಿನ ಈ ಒಂದು ಸಂಸ್ಕೃತಿ ಜೊತೆಟ್ಟು ಯಾನ್ಲ ನಿಖಲೊಟ್ಟಿಗೆ ಹೋಗು ಬಣ್ಣ ಎನಡ್ದಾಯನ ಅಲ್ಪ ಸೇವೆ ಯಾನ್ಲ ಮಲ್ಪೆ ಪಂಡದು ಯಾನ್ ಈ ಸಂದರ್ಭ ಪಂಡದು ಎನ್ನ ಎಲ್ಲ ಪೂರ ಜನಕ್ಕೆಲ್ಲ ಎಂಕ್ಲಿ ಥ್ಯಾಂಕ್ಸ್ ಪಂಡದು ಎನ್ನ ರೆಡ್ ಪಾತ್ರನ್ನು ಬೊಕ್ಕ ಈ ಪಾತ್ರೆಗೆ ಅವಕಾಶ ಕೋರಿ ನಂತರ ಪೂರ ನಿಖಿಲ್ಲ ಮುಖಂಡರಿಗೆ ಧನ್ಯವಾದ ಪಂಡದು ಎನ್ನ ರೆಡ್ ಪಾತ್ರನ್ನು ಆಕರ್ ಮಲ್ಪ ಥ್ಯಾಂಕ್ ಯು ಅಣ್ಣ ఇరువాయిల్ పాణిల బాడ పూజారని నాగరమల్లెర్లు దేవు పుంజ కరెక్ట్ తయారవుందుల సంకు పుంజ కరెక్ట్ తయారవుందులేరే
ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಮಂಡಾರ ನಾವಿರ್ದ ಮಲ್ಲರ್ಲು ಕಂಬಳ ಕ್ಷೇತ್ರ ಬೊಕ್ಕ ನಾವಿರ್ದ ವಿಭಾಗಡ್ ರಡ್ಡು ಮನೆತನದಲ್ಲ ಬಾರಿ ಮಲ್ಲಪುದಾರೆ ಬೆಳ್ಳಿಪ್ಪಾಡಿ ಕೈಪ ತಗಲಿ ಓಮಂಜೂರು ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲ ಕೂಟದ 10ನೇ ವರ್ಷದ ಈ ಕಾರ್ಯಕ್ರಮನು ದೇಶ ವಿದೇಶಗೂ ಬಾರಿ ಪೊರ್ಲುಡು ಪ್ರಸಾರ ಮನ್ಪುನ ನಮ್ಮ ಕುಡ್ಲ ಲೀಲಾಕ್ಷ ಕರ್ಕೆರ್ನ ತಂಡ ಐತೊಟ್ಟಿಗೆ ಸರಿ ಸುಮಾರು 3 ದಶಕದಂಚೆ ಕಮಲ ಕ್ಷೇತ್ರದ ಐತೊಟ್ಟಿಗೆ ನಮ್ಮ ಲೀಲಾಕ್ಷ ಕರ್ಕೆರ್ನ ಇಡೀ ತಂಡದೊಟ್ಟಿಗೆ ಇನಿ ದಿವಕರ್ ಬೆಳ್ಳಿಪ್ಪಾಡಿ ಪ್ರಶಾಂತ ದೇವಾಡಿಗ ರಘು ಅಂಚನೆ ಹರೀಶ್ ಅವಿರತ ಶ್ರಮ ಮೊಕಲ್ನ ಕಾಣೇರ್ದು ಈ ತೋರ್ತ ಮುಟ್ಟ ನಮ್ಮೊಟ್ಟಿಗೆ ಇತ್ತದು ನಮ್ಮ ಕಮಲಾ ಪನ್ಪನ ಪ್ರೀತಿಡು ಬಾರಿ ಪೊರ್ಲುಡು ವಿಡಿಯೋ ಚಿತ್ರೀಕರಣ ಮಂತದು ದೇಶ ವಿದೇಶಗೂ ಕಡಪುಡ್ನಂಚಿನ ಪ್ರಯತ್ನ ಮಂತೊಂದುಲ್ಲೇರು ಮಕ್ಳಿಗಿಲ್ಲ ಧನ್ಯವಾದ ಕೊರೊಂದುಲ್ಲ ಈ ಕಾರ್ಯಕ್ರಮಕ್ಕೂ ಎಡ್ಡೆಪ್ಪನು ಬಯಸಿನ ನಿಕ್ಲೆಗ್ ಮಾತೆರೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸೊಂದುಲ್ಲ ಚಟುವಟಿಕೆಗೆ ಬೋಡಾಪನ ಚಿತ್ತ ಆ ನರ್ಸರಿ ಪೂ ಕೃಷಿ ರೈತಾಪಿ ವರ್ಗ ಬೋಡಾಪನ ಚಿತ್ತ ಕೃಷಿ ಬದುಕುದ ಮಾಹಿತಿ ಲಿಪ್ಪು ಈ ಚಿತ್ತ ಮಾತ ಕೊರ್ಪುನಾರ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರರು ಸಾವಯವ ಕೃಷಿ ಮಲ್ಪನ ಇತ್ತು ಒಟ್ಟುಗು ಕೃಷಿ ಬದುಕು ಬೋಡಾಯ್ನ ಆಯ್ತ ಜೀವಾಳಾವೈನ ಇರ್ಲೇನು ಕಟ್ಟದೆ ಕಮಲ ಕ್ಷೇತ್ರದ ಭಾಗವಹಿಸುವಂದುಲ್ಲದೆ ಬೆಳ್ಳಿಪ್ಪಾಡಿ ಮನೆತನದಗಲು ನಾವೇನಮಲ್ಲ ವಿಭಾಗದ ಬೊಕ್ಕೊಂಜಿ ಮಲ್ಲಪುದಾರೆ ಇರುವೈಲ್ ಪಾಣಿಲ ಬಡ ಪೂಜಾರು ಇಳಿ ಪ್ರಾಯೋಡ್ಲ ಇತ್ತೆಲ ಕಂಬಳಗ್ ಬತ್ತದು ಕಂಬಳ ತೋಡು ಬನ್ಪುಣ ಆಸೆ ಬಡ ಪೂಜಾರಿಗೆ ನಾಂಡ ಬೇತಾಗಿಲ್ ಪಂತುವೇರು ಇರು ಪ್ರಾಯದಾರು ಮಸ್ತ್ ಜನ ದುಂಬು ಬುಡ್ಚಿ ಇರು ಇಲ್ಲದ ಟಿವಿಡಿ ತೂಲೆ ಅಂತ ಪಂತುವೇರು ಅಂಡ್ ಆರ ಮಗೆ ಆಯ್ನ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರು ಪ್ರತಿ ಕಂಬಲಗಲ ಅರಣ್ಯ ತಂದ್ಬೋದು ಅರ ಇಲ್ಲದು ಇರ್ಲು ಕರೆಕ್ಟ್ ಬಲ್ಪನ ಆ ಪುರ್ಲುನು ತೂಪನ ಚಿತ್ನ ವ್ಯವಸ್ಥೆ ಕಲ್ಪಿಸದೇರೆ ಬಹುಶಃ ಅಗಲ ಅವಿನಾಭಾವ ಸಂಬಂಧ ಇರ್ಲೇನ ಮಿತ್ತದ ಮೋಕೆ ಕೃಷಿ ಬದುಕು ತೊಟ್ಟುಗು ಧಾರ್ಮಿಕ ಕ್ಷೇತ್ರ ಉದ್ಯಮ ಕ್ಷೇತ್ರಡ್ಲ ಪುದರ್ ಪಡೆಯಿನ್ಯಾರು ಇರುವೈಲ್ ಪಾಣಿಲ ಸತೀಶ್ ಚಂದ್ರ ಸಾಲ್ಯಾಂಡ್ರು ಅನ್ನ ಇಲ್ಲದ ಪುದಾರಡೆ ಅರ್ನ ಅಮ್ಮೇರ್ನ ಪುದಾರ ತೀರ್ಥ ರೂಪೇರ್ನ ಪುದಾರ ಇರುವೈಲ್ ಪಾಣಿಲ ಬಾಡ ಪೂಜಾರೇನ ನಾವಿರ್ದ ಮಲ್ಲೆಲ್ಲು ದೇವ್ ಪುಂಜ ಕರೆಕ್ಟ್ ತಯಾರೊಂದಲ್ಲ ಸಾಮಾಜಿಕ ಕ್ಷೇತ್ರಡ್ಲ ಇನಿ ಒಂದು ಎರುತ ಯಜಮಾನ ಆದಿತ್ತು ಅಡ್ಡಫಲಯದ ವಿಭಾಗಡು ಎರ್ಲಿನ್ ಗಿಡ್ತಿದ್ರು ಬಂಗಾಡ್ ಕುದ್ಮನ್ ಲೋಕಾಯ ಗೌಡ್ರಿಗೆ ಅರ ಅನಾರೋಗ್ಯ ಪೀಡಿತ ಆಯ್ನ ಪೊರ್ತುಡು 1 ಲಕ್ಷ ರೂಪಾಯಿ ಸ್ವತಃ ಕೊರ್ದು ಅಭಿಮಾನಿಲ್ಲ ಒಟ್ಟಿಗೂ ಸೇರೊಂದು 2 ಲಕ್ಷ ರೂಪಾಯಿದ ಒಂಜಿ ಆರ್ಥಿಕ ನೆರವನ್ನು ಬಂಗಾಡಿ ಕುದ್ಮನ್ ಲೋಕಾಯ ಗೌಡ್ರನ ಇಲ್ಲಡೆ ಪೋದು ಮುಟ್ಟದ ಬೋದನ ಒಂಜಿ ತಂಡ ಇತ್ತಂಡವು ಇರುವೈಲ್ ಪಾಣಿಲ ಬೊಕ ಐತ ಅಭಿಮಾನಿ ಬಳಗದ ತಂಡ ಯಜಮಾನ್ರಾದಿತ್ತದು ಬೇತ ವಿಭಾಗಡೆ ಎರ್ಲಿನ್ ಗಿಡ್ತೊಂದಿತ್ತನ ಒಂಜಿ ಓಟಗಾರನ ಅನಾರೋಗ್ಯದ ಸ್ಥಿತಿಟ್ ಅರೆಗೆ ನೆರವು ಕೊಡ್ತನ ಮಲ್ಲ ಬೇಲೆಲ ಮಲ್ತದೇರು ಒಂದಲ್ಲ ಈ ಪೊರ್ತುಗು ನಮ್ಮ ನೆನಪನ್ನು ಮಲ್ತೊಂದು ಇನಿ ಇರುವೈಲ್ ಪಾಣಿಲ ಬಡ ಪೂಜಾರ ನಾವೆರ್ದ ಮಲ್ಲಲು ದೇವ್ ಪುಂಜ ಕರೆಡ್ತಾ ಇರೋಂದಲ್ಲ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ ನಾವೆರ್ದ ಮಲ್ಲಲು ಸಂಕು ಪುಂಜ ಕರೆಡ್ತಾ ಇರೋಂದಲ್ಲ ಉಪ್ಪಿನಂಗಡಿ ಕಂಬಳದ ಪದಾಧಿಕಾರಿಲಾದಿತ್ತೊಂದು ಜಿಲ್ಲಾ ಕಂಬಳ ಸಮಿತಿಡ್ಲ ಪದಾಧಿಕಾರಿ ಇತ್ತನಾರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಬೀಂದೂರು ವಿವೇಕ್ ಪೂಜಾರರು ಇರುವೈಲ್ ಪಾಣಿಲ ಬಡ ಪೂಜಾರ ನಾವೆರ್ದ ಮಲ್ಲೆಲ್ಲ ಹೆಂಗಿಡ್ಪೇರು ಈ ಭಾಗಗೂ ವಿವೇಕ ಇರ್ಬರ್ತದೆ ಕರಿನ 2 ವರ್ಷದಿಂಚಿ ಐಟ್ಲಾ ನಾವೇರ್ದ ಮಲ್ಲ ವಿಭಾಗಡೆ ಅರ್ಗಿಡ್ಪುನ ಆ ರೀತಿ ಭಾರಿ ಪುರ್ಲು ನಾವೆದ್ದಿದ್ದ ಬಲ್ಪನ ಆ ಪುರ್ಲು ವಿವೇಕ್ ಪೂಜಾರರು ಬಹುಶಃ ನಾವೇರ್ದ ಮಲ್ಲ ವಿಭಾಗಡು ಅತ್ಯುತ್ತಮ ಓಟಗಾರೆ
ಬೆಳ್ಳಿಪಾಡಿ ಕೈಪ ಕೇಶವಮ್ಮ ಅಂಕು ಬಂಡರೇನ ಇರ್ಲಿ ಎರಡು ಗಿಡ್ಪೇರು ಕೊಳಕ್ಕೆ 20 ಆನಂದೇರ್ ಮೀರಿನ ಬಗ್ಗೆ ನಮ್ಮ ಪಂಡ ಕಮ್ಮಿ ಕ್ರೀಡಾ ಪ್ರಶಸ್ತಿ ವಿಜೇತೆ ನಿರಂತರವಾದ ಬಲ್ಲದ ಮಲ್ಲರಿನ 3 ವರ್ಷ ಚಾಂಪಿಯನ್ ಆಫ್ ದಿ ಇಯರ್ ಪಡೆಯನ್ನು ಎರ್ಲಿನ ಗಿಡ್ತನಾರು ದೇವ್ ಪುಂಜಕರಡಿ ರೋಯಲ್ ಪಾಂಡ್ಲದಾಗ ಸಂಕು ಪುಂಜಕರಡಿ ಬೆಳ್ಳಿ ಪಾಡಿ ಕೈಪದಾಗಲೆ ಅವ್ರ 10 ಉತ್ತಿ ಇರತ್ತೆ ಅಣ್ಣ ಸೆನ್ಸರ್ ಬುಡಡ್ಚಿ ಸ್ಕೈ ಅಣ್ಣ ರಡ್ಡ ಪಾದಕಲೆ ಗಂತಿಡೆ ಒಂತೋಡು ಗಂತಿಡು ತುಂಬ ತುಂಬಿಕೊಂಡ ಪಂಡ್ರಾಪುಜಿ ವಜ ಎಂಗಲ್ ತೂಂಡ ಮನ್ಪ ಇಜ ನಿಗಿಲಾಂಡಲ್ ತೂಂದಿಪ್ಪೋಡು ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕರ್ ಚಿರುಪುಗಾರಿಕೆದ ವಿಭಾಗಡುಲ್ಲೇರು ಭಾರಿ ಗಿರ್ತದ ಬಹುಮಾನ ಪಡೆಯ ಓಟಗಾರರು ಗಂತು ಗೇರ್ಲು ಬನ್ನ ಗೆಂಚೆ ಪಡುವ ಸ್ಥಿತಿ ಡಿಪ್ಪೊಡು ಆನೆ ಕತೆ ಪೂರ ಮಾಹಿತಿಯನ್ನು ತೇರಿದನಾರು ಈ ಪೊರ್ತುಗು ನಾವೆರ್ದ ಮಲ್ಲೆಲ್ಲನ ಸೆಮಿಫೈನಲ್ದಲ್ಲೇನು ಬಿಡ್ಪುನ ಜವಾಬ್ದಾರಿ ಉಲ್ಲೇರು ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕರ್ ಸಂಕ ಪುಂಜಾಡಿ ಬೆಳ್ಳಿಪಾಡಿ ಕೈಪದಗಲು ದೇವ ಪುಂಜಾಡಿ ಇರುವಲ್ ಪಾಂಡ್ಲದಗಲೆ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ 4 ಇರ್ಲುಲ ಅಂದ್ 4 ಇರ್ಲೇನ್ ಪತ್ತದ 4 ಜನಲ ಬಾರಿ ಪೊರ್ಲುಡು ಇರ್ಲೇನ್ ಉತ್ತವನ ಸಾಮರ್ಥ್ಯದಾಗಲ್ಲ ಮನಸ್ಸು ಮಲ್ತೆರಡ 2 ನಿಮಿಷದಲ್ಲೇ ಈ ಸಾಲದ ಇರ್ಲೇನ್ ಬಿಟ್ಪಾಗ ಮನಸ್ಸು ಮಲ್ಪುನ ಮುಖ್ಯ ರಡ್ಡು ಪಾಲ್ದಾಕಲ್ಲ ಗಂತಿಡೆ ಉಂತವಡು ಚೂರು ಎರ್ಲಿನ ಗಟ್ಟಿ ಮಲ್ಪಿ ಎರ್ಲು ಬಾರಿ ಪೊರ್ಲು ಉಂತುವ ಅಡೆ ಉಂತಲ್ಲ ಅಡೆ ಉಂತಲ್ಲ ಉಂತಲ್ಲ ಉಂತಲ್ಲ
ನಡಪ್ಪ ಒಡ್ಚಿ ರಡ್ಡ ಪಾಲ್ದಾಗ್ಲಿದ್ದ ಬುಡ್ರಗೆ ಚೂ ಜಾಗ್ರತೆ ಮಾಡ್ತೀನಿ ಎಲ್ಲ ನೆಲೆತ್ತು ನೀ ಗಂತು ಸಂಕ ಪುಂಜಕರಡಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡರ್ನರಿ ದೀವ್ ಪುಂಜಕರಡಿ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನು ಹಲೋ ಹಲೋ ಎಂಚುಂಡು ಪ್ರಯತ್ನ ಪುರ ಎಂಚುಂಡು ಪ್ರಯತ್ನ ಉಂಡು ಪ್ರಯತ್ನ ವಿಫಲ ಪ್ರಯತ್ನ ಅವರ ಬಲ್ಲಿ ಉಂಟಲ್ಲಿ ಉಳಿದ ಕರೆತ ನಡಿ ಉಂಟಲ್ಲಿ ಓ बोलपू हॅलो हो
ಅಡ್ಡ್ಯಾರ ಪದ ಸುಚಿನ್ ಹೊರಡೆ ಈ ತಾರೀಕು ಬರೋಡು ಸುಚಿನ್ ಅಡ್ಡ್ಯಾರ ಪದವು అన్న రెట్టబల్ల జాగ్రత్త అల్పులే ఇదే బుడ్పాలకి సరైనంత పనిపేరారు రెట్టబల్లకు జాగ్రత్త అల్పులే ఏడు ఉంతో మనకెళ్ళి ఉంతా కొర్లే నాలుగు రాచో గుంతు అన్న బలే గుడియాలి బలే ఒటిగాలి బలే పిరాలి ಹಲೋ ఓ ಪುರ್ತಾ ಇದ್ದ కొడతాతండి నా ఇంట్లో సరైన ఇంట్లో పనుపా ಅನ್ಪರಾ మనుపుని ಆತ್ಮಲ್ತಂಡವು ఎలు ఉంటాడు మనకి ఎల్లు ఉంటా కొర్లే వా ఏరు పిరోడు బుడ్పాలు ఎత్తాడు మీరు ಹ್ಮ್ మొత్తం వాళ్ళ బండి నిఖిల కొత్తుండు బలే రెండు వందల గుడియాలి బలే బుడ్పాలు సరైనంత పనిపేరారు రెండు వందల జాగ్రత్త అల్పులే లేపి బలే లేపి ఒట్టిగాలి మెల్లాని బలి మెల్లబలి అడే ఉంతోడు ಇರುವಲ್ಪಾಡಿನ ಬಾಡ ಪೂಜಾರಿಯಲು ದೇವ ಪುಂಜ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿಯಲು ಶಂಕು ಪುಂಜ ಕರೆಕ್ಟ್ ನಾವರ್ದ ಮಲ್ಲ ವಿಭಾಗದವರಲ್ಲಿನ ಸೆಮಿಫೈನಲ್ ಸ್ಪರ್ಧೆ ಸಮ 12:38 12:38 బలే
ಸತೀಶ್ ಶೆಟ್ಟನ ಒಂಜನ ನಂಬರದಲ್ಲಿ ದೇವಪುಂಜ ಕರೆಟುಲ್ಲ ಸಂಘ ಪುಂಜ ಕಡೆ ಕಕ್ಕೆ ಪದ ಉಪ್ಪೆನ್ಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರ ನೆಲ್ಲುಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೋಳೋದಿಗುತ್ತು ಸತೀಶ್ ಶೆಟ್ಟನ ಒಂಜನೆ ನಂಬರದ ನಾವರದ ಮಲ್ಲೆಯಲ್ಲಿ ಗಿಡವೆರು ಕಕ್ಕೆ ಪದ ಉಪ್ಪೆನ್ಗಾಲು ಕೃತಿಕ್ ಗೌಡ್ರು ಕಕ್ಕೆ ಪದ ಉಪ್ಪೆನ್ಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರ ನೆಲ್ಲಿ ಗಿಡವೆರು ಆಯ್ತಾ ಬೆರೀತ ಸಾಲ ಕಾಂತಾರ ಬಾಂಧವ್ ನಿಖಿಲ್ ಮೋಕ್ಷಿಕುಮಾರ್ಲ ಪುತ್ತಿಗೆ ಜಲಗಳು ಭಾಸ್ಕರ ಸುಂದರ ಕೋಟೆ ಅಂತ ಬರೋಡತೆ ఒక సమాసమవత్నకులు కూడలే ఆ తారీఖు పోడు 25 ಜೊತೆ ನಾವಿದ್ದ ಮಲ್ಲ ವಿಭಾಗದಲ್ಲಿ ಕೂಟೋಡು ಪಾಲ್ಪಡಿದ್ದ ಸೆಮಿಫೈನಲ್ದ ನಾನೊಂದು ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಡುಲ್ಲರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೂ ದೇವಪುಂಜ ಕರೆಟುಲ್ಲ ಕಕ್ಕೆಪದ ಓಪನ್ಗಳು ಶಿವಮ್ಮ ವೆಂಕಪ್ಪ ಗೌಡರ ನೆರಳು ಶಂಕುಪುಂಜ ಕರೆಟುಲ್ಲ ಕೃತಿಕ್ ಗೌಡರು ಪೆರಂಗಾಲು ಕಕ್ಕೆಪದ ಇರಲಿಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪನಾರು ತಮ್ಮ ಕ್ಷೇತ್ರಗಳು ನಾವಿದ್ದ ಮಲ್ಲ ವಿಭಾಗಗಳು ಬಾರ್ಯಾತ ಸಾಧನೆ ಮಲ್ತದ ಸರಣಿ ಶ್ರೇಷ್ಠ ಪ್ರಶಸ್ತಿನ ಪಡೆದ ಉದ್ಯಮಿಲಾದ ಇತ್ತೆಲ್ಲ ಎ ಬೊಕ ಬಿ ಇರ್ಲೇನೆ ಕಂಬಳ ಕುಟ್ಟುಡು ಸ್ಪರ್ಧೆಗೆ ಜಪುಡುದು ಬಹುಮಾನ ಪಡೆದ ನಿಪ್ಪುನ ಮಲ್ಲ ಪುದರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲ ದೇವಪುಂಜ ಕರೆಕ್ಟ್ ಕಕ್ಕೆಪದ ಉಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಇನಿ ನಾವಿರ್ದ ಮಲ್ಲ ವಿಭಾಗದ ಸರಿಸುಮಾರು 4 ದಶಕಗಳು ಹೆಚ್ಚು ಕಾಲ ನಾವಿರ್ದ ಮಲ್ಲ ವಿಭಾಗಗಳು ಇರ್ಲಿನ ಕಟ್ಟದೆ ಬಹುಮಾನ ಪಡೆದ ಬತ್ತನ ಹಿರಿಯ ಮನೆತನದ ಇರ್ಲಿನ ಯಜಮಾನರು ಕಕ್ಕೆ ಬದವದಗಳು ಕಂಬಳ ಕ್ಷೇತ್ರಗಳ ಕಕ್ಕೆ ಬದವದ ಮನೆತನಗಳ ಒಂಜಿ ಬಾರಿ ಮಲ್ಲ ನಂಟು ಇನಿ ಕೃಷಿಕರಾದಿತ್ತೊಂದು ಒಂಜಿ ಮನೆತನದ ಸುಮಾರು 5-7 ಜನ ಒಟ್ಟಿಗೆ ಬತ್ತದ ಕಂಬಳಡು ಪಾಲ್ಪಡೋಣ ಸಹೋದರನಗಳು ಇಲ್ಲದಕ್ಕಳು ಸೇರೊಂದು ಕಂಬಳ ಕ್ಷೇತ್ರಡು ಸ್ಪರ್ಧೆ ಮಲ್ತೊಂದು ಕಕ್ಕೆ ಬದ ಪೆರಂಗಲ್ದ ಶಿವಮ್ಮ ವೆಂಕಪ್ಪ ಗೌಡರ್ನ ಇರ್ಲುಲ್ಲ ಶಂಕುಪುಂಜ ಕರೆಕ್ಟ್ ಹೊಸ ಹುಡುಗಿ ಯುವ ಓಟಗಾರೆ ಕೃತಿಕ್ ಗೌಡ ಪೆರಂಗಾಲು ಕಕ್ಕೆ ಬದ ಪೆರಂಗಾಲ್ದ ಇರ್ಲಿಂಗ್ ಗಿಡಪ್ನಾರು ಅಣ್ಣ ಗಂತಡು ಒಂದು ಪೂರ ಕಾರ್ಯಕ್ರಮ ಉಂಡ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೇತೆ ಬೇತೆ ವಿಭಾಗೋಡ್ಲ ಇರ್ಲೇನು ಗಿಡತ್ತದ ಸಾಧನೆ ಮಲ್ತನ ಯುವ ಓಟಗಾರ ಬಹುಮಾನ ಪಡೆಯುವ ನಿಪ್ಪುನಂಚಿನ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಗಿಡಪ್ಪೇರು ಈ ಸಾಲದ ಬಳಿಕ ನಾವಿರ್ದ ಎಲ್ಲಿ ವಿಭಾಗದ ಕಾಂತಾರ ಬಾಂಧೊಟ್ಟುಲ ಪುತ್ತಿಗೆ ಜಲಗೊಳ್ದಕ್ಕಲು ಬರುಡು ಐತ ಬರೀಕ್ ನಿಟ್ಟೆ ಪರಪಾಡಿದಾಗಲ್ಲ ಬರುಡು ಐತ ಬರೀಕ್ ಸಂವತ್ನಗಳು ಬರುಡು ಸಮಯ ನಮ್ಮನ್ನ ನಿರೀಕ್ಷೆಗಳ ಮೀರ್ದು ತಡ ಒಂದುಂಡು ಆಕಾಶ ನೆಕ್ ಒಂಚೂರು ನಮ್ಮ ಮಲ್ಲ ಮನಸ್ಸು ಮಲ್ತದೆ ನಮ್ಮಡ್ದ ದಾದ ಮತ್ತ ಸಾಕಾರ ಕೊರ್ರಾಪಡು ಒರಿದಿನ ಮೂಜಿ ಸಾಲ್ನ ಇವತ್ತು ಬೇಗ ಎಂಚ ಸಾಕಾರಗೋದು ನಮ್ಮ ಅಲ್ಪೋಲಿನ ಪರಂಜಿ ಅವಕಾಶ ಉಂಡು ನಮಕ ದಯದಿದ್ದು ಮೂಜಿ ಪಾಲ್ದ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಇರ್ಲೇನ ಯಜಮಾನಗಳು ಒಂಚೂರು ಸಾಕಾರ ಕೊಡು ಬೆರೀಕ್ ಕಾಂತವರ ಬಾಂಧವಟದಕ್ಕಲ್ಲ ಪುತ್ತಿಗೆ ಜಲಗೋಳಿದಕ್ಕಲ್ಲ ಆಯ್ತು ಬೆರೀಕ್ ನಿಟ್ಟೆ ಪಾರ ಪಾಡದಕ್ಕಲ್ಲ ಕಾರಂಜ ಗೊಂಬೆಲು ಗುತ್ತದಕ್ಕಲ್ಲ ತಯಾರಾದ ಬರೋಡು ಆಯ್ತು ಬೆರೀಕ್ ಸಮಸ ಮಾತನಾಗಲಿ 20 ಪಾಣಿಲದಕ್ಕಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬರಿಯಾತು ವರ್ಷ ನಾವಿರ್ದ ಮಲ್ಲ ವಿಭಾಗಗಳು ಸಾಧನೆ ಮಲ್ತನ ಹಿರಿಯ ನಾವಿರ್ದ ಯಜಮಾನರಾಗ್ಲಿತ್ತೀರು ಕೌಡೋಡಿ ಕಾಂತಪ್ಪ ಪೂಜಾರನ ಪದರ್ ಪಂಜಿಕಲ್ಲು ಕೊಂಬರವೈಲ ಅಮ್ಮ ಪೂಜಾರನ ಪದರ್ ಸಾಣೂರು ಕೋಗಾಚಾರ್ನ ಪದರ್ ಮುಡುಂಬು ಸುಧಾಕರ್ ಹೆಗ್ಡಿರ್ ಮಾತ ದುಂಬುದ ಕಾಲದ ಕೋರಿಂಜೆ ಹೊಸಮನೆ ಕೊರಗಪ್ಪ ಪೂಜಾರರು ಬಜಗೋಳಿದ ಕಂಬಳ ಇಪ್ಪನಗಲ ನವೋದ್ದ ಮಲ್ಲ ವಿಭಾಗವು ವಿಶೇಷವಾದ ಮಾನ್ಯತೆ
ದಾದ ಮಾತಾಡೋಣ. ನಾಯರ್ ಪಗಾರ್ದು ಬರೋ ಕಂತಕ್ಕೆ ಬತ್ತು ಉಂದಿರು ನನಗೆ ಕುಟ್ರಾಗಿ ಅಣ್ಣ ಬಲೆ ಬಲೆ ನಿಧಾನಕ್ಕೆ ಬಲೆ ಜೋರ್ದು ಪಜ್ಜ ಕೂಡ ಬೆಲ್ಪುಗು ಪ್ರಾರಂಭ ಆಯ್ನ ಕಂಬಳ ಕಾಣವಂತ ಜನ ಪೋಯರು ಮತ್ತು ಅಡ್ಡಗಿಡ್ಡೆ ಪೂಪನಗಳು ರಾತ್ರಿ ಹಿಡಿತನಗಳು ಪೋತಿರು ಇದು ಪುರ್ತಾನಕ ಕೂಡ ಅಂತ ಜನ ಸೇರಿರು ದಾದನ ಒಂದೊಂದು ಮೂಲವಂಜ ತೂಕಂದು ನಮ್ಮ ತಡ ತಡ ಕೂಡ ಪೋಪಿರು ಒಂದು ಆಪನ ವಹಿವಾಟು ಹತ್ತಂದು ಬಲೆ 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 ಎಲ್ಲ ನಡೀತೇನೆ ಎಲ್ಲ ನಡೀತೇನೆ ಬೋಳಗುತ್ತು ರೊಡ್ಡ ನಂಬರ್ ತರಲು ದೇವಪುಂಜ ಕರೆಕ್ಟ್ ಕಕ್ಕೆ ಬದ ಬರ್ನಾಲ್ದಾಕಲು ಶಂಕುಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ಬೋಳಗುತ್ತು ಸತೀಶೆಟ್ಟನ ಒಂಜಿ ನಂಬರ್ ತರಲು 12:49 12:83 ಭಾಗವಹಿಸೋಣ 25 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದರ್ಲೆಡೆ ಬೋಳಗುತ್ತು ಸತೀಶೆಟ್ಟನ ಒಂಜಿ ನಂಬರ್ ತರಲು ಫೈನಲ್ ಪ್ರವೇಶ ಮಲ್ದೇರೆ ಫೈನಲ್ ಪ್ರವೇಶ ಮಲ್ತನ ಬೋಳಗುತ್ತು ಸತೀಶೆಟ್ಟನ ಒಂಜಿ ನಂಬರ್ ತರಲಿಗಿರಾಯನಾರು ಬೈಂದೂರು ವಿಶ್ವನಾಥ ದೇವಡಿಗಿರು ಅಣ್ಣ ಕಾಂತವರು ಬಂದೊಟ್ಟು ತಕಲು ಬಲೆ ಬಲೆ ಕಾಂತವರು ಬಂದೊಟ್ಟು ಪುತ್ತಿಗೆ ಜಡಗೋಳಿ ಪುತ್ತಿಗೆ ತಗೊಳ್ಳಲ್ಲ ಬತ್ತೀರ ಬಾಂದೊಟ್ಟು ತಕಲು ಬತ್ತೇರು ಅಣ್ಣ ಪುತ್ತಿಗೆ ಜಲಗಳು ಭಾಸ್ಕರ ಸುಂದರ ಕೋಟಿ ಅನ್ನ ಇರಲು ಒಂಜಿ ಸೆಮಿಫೈನಲ್ಗೆ ಪ್ರವೇಶ ಮಲ್ತನ ಕುಸಿಟ್ಟು ನಿಗಲು ಪೊರ್ತುಗು ಸರಿಯಾದ ಕರೆಕ್ಕೆ ಬರಡನ್ನ ಬೇತೆ ಬೇತೆ ಕಾರಣಗೂ ಕಂಬಳ ತಡ ಒಂದುಂಡು ಅನಾವಶ್ಯಕ ತಡ ಮಲ್ಪರ ಬಲ್ಲಿ ನಿಗಲು ಬುರುತ್ನಾಥ್ ಸಮಯಾವಕಾಶ ಕೊಡ್ದು ಪಂತ ಏರೆಗೆ ಎದಗ ಸಾಲಂದು ಓ ಬತ್ತೇರು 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 ಬತ್ತಾರ ಆಯ್ತು ಬೇರೆ ನಿಟ್ಟೆ ಪರಪಾಡಬೇಕಲ್ಲ ಕಾರಂಜಿ ಗೊಂಬೆಲ್ಲ ಉತ್ತಬೇಕಲ್ಲ ಆಯ್ತು ಬೆರಿಕೆ ಸಮ ಬತ್ತನಗಳು ಬರೋಡಿ ಇರುವೆಲ್ ಪಾಣಿಲ ಬೆಳ್ಳಿ ಪಾಡಿ ಕೈಪ ಹಾ
ಸಂಕುಪುಂಜ ಕರೆಕ್ಟ್ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ದೇವ್ ಪುಂಜ ಕರೆಕ್ಟ್ ಪುತ್ತಿಗೆ ಜಲಗುಳಿ ಭಾಸ್ಕರ ಸುಂದರ ಕೊಟ್ಯಾಂಡ್ರನ ನಾವೇರ್ದ ಎಲ್ಲ ವಿಭಾಗಡು 75 ಜತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತಾರೆ. ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆಯಲ್ಲಿ ಕಾಂತಾವರ ಬಂದುಟ್ಟದಾಗುಲ್ಲ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರನಿರ್ಲು ಮರುಡಿ ಶ್ರೀಧರ್ ಕಾಂತಾವರ ಬಂದುಟ್ಟದಿರಲಿಲ್ಲ ಪಿರಿಂಜೆ ಪ್ರಮೋದ್ ಕೋಟ್ಯಾಂಡ್ರೆ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರೆ ಗಿಡಪ್ಪನಗಳು ಕಾಂತಾವರ ಬಂದುಟ್ಟದಗಳು ನಾವೇದ ಎಲ್ಲಿ ವಿಭಾಗ ಅಂಚರಿ ನಾವೇದ ಮಲ್ಲ ವಿಭಾಗಗಳು ಬಾರ್ಯಾತ ವರ್ಷ ಇರ್ಲಿನ ಕಟ್ಟದೆ ಬಹುಮಾನ ಪಡೆದು ಸಾಧನೆ ಮಲ್ತನ ಇಲ್ಲದ ಯಜಮಾನರು ಕಾಂತಾವರ ಬಂದುಟ್ಟು ಕೂಕ್ರ ಪೂಜಾರಲಿಂದ ನಾವೇದ ಮಲ್ಲ ವಿಭಾಗದಲ್ಲಿತ್ತ ಬಾಂದುಟ್ಟು ಬೊಲ್ಲೆಂದೊಂಜಿ ಬಾರಿ ಪುದಾರದೇವಿತ್ತು. ತದನಂತರ ದಿನಕುಲೆಡೆ ಎಲ್ಲಿಯ ವಿಭಾಗನು ಅದರ ಸುಪುತ್ರ ಜಗದೀಶರು ಅಂಚನೆ ಬೇತೆ ಬೇತೆ ಪುದಾರಡೆ ನಾವೇದ ಎಲ್ಲಿ ವಿಭಾಗಡ್ಲ ಇರ್ಲಿನ ಕಟ್ಟದೆ ಬಾರ್ಯಾತ ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನರು ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ನ ಇರ್ಲು ಮೋಕ್ಷಿತ್ ಪೂಜಾರನಿರ್ಲು ಸಂಕುಪುಂಜ ಕರೆಕ್ಟುಲ್ಲೇರು ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರು ಬಹುಶಃ ಸುಂದರ ಕೋಟ್ಯಾಂಡ್ರನ ಪುದಾರಡೆ ಗುಂಡು ಬನ್ಪುರಂಜೀರು ಇತ್ತು ನಾವೆತ್ತ ಎಲ್ಲಿ ವಿಭಾಗಗಳ ಮಲ್ಲ ವಿಭಾಗಗಳು ಪಾರ್ದು 20 ಆನಂದೇರಿ ಗಿಡತ್ತದ ಬಹುಮಾನ ಪಡೆಯುತ್ತಿತ್ತು ನನ್ನ ಸುಮಾರು 2003-4 ಸಂದರ್ಭ. ಪುತ್ತಿಗೆ ಜಲಗೋಳಿ ಸುಂದರ ಕೋಟ್ಯಾಂಡ್ರನ ಪುದಾರಡಿತ್ತ ಇನಿ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರನ ಪುದಾರಡೆ ದೇವಪುಂಜ ಕರೆಕ್ಟ್ ನಾವೇರ್ದ ಎಲ್ಲಿ ವಿಭಾಗದಲ್ಲೂ ಸೆಮಿಫೈನಲ್ದ ಸ್ಪರ್ಧೆಡು ಫೈನಲ್ ಪ್ರವೇಶ ಮಲ್ಪರಲ್ಲೇರು ಪೆರಿಂಜೆ ಪ್ರಮೋದ್ ಕೋಟ್ಯಾಂಡ್ರೆ ಉದಯೋನ್ಮುಖ ಅಕಾಡೆಮಿದ ತರಬೇತಿ ಪಡೆಯಿನ ಓಟಗಾರರು ಎಲ್ಲಿ ವಿಭಾಗಡು ಇರ್ಲಿ ನೆಚ್ಚಾದ ಪಾರ್ದು ಬಹುಮಾನ ಪಡೆಯನ್ ಬತ್ತಿನ ಪೆರಿಂಜೆ ಪ್ರಮೋದ್ ಕೋಟ್ಯಾಂಡ್ರೆ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರೆ ಇರ್ಲಿ ಗಿಡಪ್ಪನಾರೆ ಮರೋಡಿ ಶ್ರೀಧರ್ ಬೇತೆ ಬೇತೆ ವಿಭಾಗದ ಇರ್ಲೇನೆ ಗಿಡತ್ತದ ಬಹುಮಾನ ಪಡೆಯೊಂದಿಪ್ಪುನ ನಿರಂತರ ಸುಮಾರು 10-15 ವರ್ಷ నుంచి ಬಹುಮಾನ ಪಡೆಯೊಂದಿಪ್ಪುನಂಚಿನ ಯುವ ಓಟಗಾರೆ ಮರೋಡಿ ಶ್ರೀಧರ್ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನಿರ್ಲಿ ಗಿಡಪ್ಪನಾರು ನಾಯರ್ ಪಗರ್ಲಿ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ 1ನೇ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಟುಲ್ಲ ದೇವ್ ಪುಂಜ ಕರೆಟ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾಂಡ್ರನಲ್ಲ ನಾಯರ್ದೆಲ್ಯ ವಿಭಾಗದ ಸುರೂತ ಸರ್ತಿದ ಸೆಮಿಫೈನಲ್ದ ಸ್ಪರ್ಧೆ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡುಲ್ಲೇರು ಕಾಂತಾವರ ಬಾಂಧುಟ್ಟದಕ್ಕಲ್ಲ ಪುತ್ತಿಗೆ ಜಲಗೋಳಿದಕ್ಕಲ್ಲ ನಿಟ್ಟದಗಲ ಕಾರಿಂಜ ಕೊಂಬಲ್ ಗುತ್ತಗಳು ಬರ್ತಾರಾ ಆಯ್ತಾ ಬೆರಿಕಿನ ಬಲ್ಲದ ಮಲ್ಲ ನಾವಿರ್ದ ಮಲ್ಲ ಸಮ ಸಮವರ್ತನಗಳು ಓ ಬರಡು ಅಣ್ಣ ಕಾರಿಂಜ ಕೊಂಬೆಲ್ದ ಗೊತ್ತಿಲ್ಲರ ನಿಟ್ಟೆ ಪರಪಾಡದಕ್ಕೆಲ್ಲ ಕಾರಿಂಜ ಕೊಂಬೆಲ್ ಗೊತ್ತಾಗಲ್ಲ ಬರ್ತಾರೆ ಗಂಟೆಗೆ ಬರ್ತೀರಿ ಅಣ್ಣ ಬಲೆ
ಹಲೋ ಹಲೋ ದಾಲ ಸುದ್ದಿಜ್ಜಿ ಅವ್ರ ಗಂತಕ್ಕೆ ಬತ್ತು ಉಂತೀರಿ ಹ್ಮ್ ನಾಲ್ಕು ಬಿಟ್ರೆ 2 ಪಾಲ್ದಾಗಲ್ಲ ನಾನೊಂದು 2 ಸಾಲ ಬತ್ತಂಡ. ಹಲೋ ಅನ್ನ ನಮ್ಮ ಎಣ್ಣಿನ ಪುರ್ತಗತ್ತು ಆಂಡಲ್ಲ ಒಂಜಿ ಒಂಜಿ ಹಂತೋಗು ಮುಟ್ಟುಂಡು ಕಂಬಳ ಸಮಾಧಾನ ಅದಾ ಈ ಹೊರತುಗು ನಮ್ಮನ ಫೈನಲ್ ಆದ ಬಹುಮಾನ ವಿತರಣೆ ಆವಡ್ ಇತ್ತು ಇತ್ತುಂಡು ಈ ಸಮ ಈ ಕರೆಕ್ ಬರ್ನಾಗ ತಡ ಕರೆಕ್ ಜಪುಡ್ನಾಗ ತಡ ಕೋಡ ಆರೊಂಜಿ ಬಾರಿ ಪುಗಾರ್ದು ಹೋಯ್ನ ಮನ್ ಅಂತಂದು ಎಸ್ಕೆ ಮಿತ್ತಲ್ 6 ಜನನೇ ನಮ್ಮಲ್ಲ ಎಡ್ಡನ್ನಾಗ್ಲೊಂದು 6 ಎಣ್ಣಿನಿ ನಮ್ಮ ಅಂಚೆ ಅಜ್ಜಂದಾರೆ ಗೊತ್ತುಜ್ಜಿ ಹ್ಞೂ ಅಣ್ಣ ನಿಟ್ಟೆ ಪರಪಾಡದಕ್ಕಲ್ಲ ಕಾರಂಜ ಕೊಮ್ಮೆಲೆ ಗುತ್ತದಕ್ಕಲ್ಲ ನಿಟ್ಟೆ ಪರಪಾಡದಕ್ಕಲ್ಲ ಉಳ್ಳೇರು ಕಾರಂಜ ಕೊಮ್ಮೆಲೆ ಗುತ್ತದಕ್ಕೂ ಬರಡು ಅಣ್ಣ ಪಿರಾನ್ 2 ಪಾಲ್ದಾಗಲ್ಲ ಬಿಡ್ಪುಜಾರ ಅಣ್ಣ ಚೂರು ಎಲ್ಲ ಗಟ್ಟಿ ಮಲ್ಪಿ ಗಂತಕ್ಕೆ ಬದಿಯಲ್ಲಿ ಉಂತಲೆ ಅಜ್ರಲ್ಲಿ ಪೋಯರ ಉಳ್ಳೇರು ಉಲ್ಪ ಇಲ್ಲರ ಓ ವಿಶ್ರಾಂತಿ ಉಳ್ಳೇರ ಓಹೋ ಮಾವಿರ್ರಿ ಆರ್ಲು ಉಳ್ಳೇರು ಅದು ಮೊಗಲೈದು ತಡೆದಾಗಿಂದು ಉಂತಲೆ ಏರ್ಲಿರಿ ಫ್ಲಾಗ್ಡ್ ಪ್ರಭುಕುಲು ಅಡಿಗೆ ಸರಿ ಮಲ್ಪಿ
ಅಣ್ಣ ಕಾರಿಂಜ ಕೊಮ್ಮೆಲ್ ಗುತ್ತಗಳು ನೆಟ್ಟೆ ಪರಪಡದಗಳು ಕರೆಕ್ಟ್ ಕಾರಿಂಜ ಕೊಮ್ಮೆಲ್ ಗುತ್ತಗಳು ಬರಡು ಅಗಲ್ ಬರಡು ಮೊಗಲ ಕತೆ ದಾದ ಅಣ್ಣ ಬರ ರೆಡ್ ಬಾಲ್ಗಳು ಪಿರಮಲ್ದ ಬಿಡ್ರಣ್ಣ ಬರಲಿ ಪಿರಮಲ್ ಬಲ್ಲುದ ಮಲ್ಲಗಳು ಅಲ್ಲ ಬಿಡ್ತಾರೆ ನನಗೆ ಬೇಗ ಓ ಬಾರಿ ಬರ್ತಾಜ ಒಂದು ಸರಿ ಮಲ್ತೋಲ್ ನಡೆಗಿ ಸರಿ ಮಲ್ತೋಲ್ ನಡೆಗಿ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ವಜನ ನಂಬರ್ದಲ್ಲೂ ಸಂಕು ಪುಂಜ ಕರೆಕ್ಟ್ ಗುತ್ತಿಗೆ ಜಳಗೊಳಿ ಭಾಸ್ಕರ್ ಸುಂದರ ಕೋಟೆ ಅಂದ್ರಣ ನಾವಡ್ತಿಯಲ್ಲೂ ದೇವ ಪೂಜೆ ಕರೆಕ್ಟ್ ಏರೆಗಳ ಪಿರಮಲ್ದ ಬಿಡ್ರನೆ ರೆಡ್ ಬಾಲ್ದಗಳ ಲೆತ್ತೊಲ್ಲಿ ರೆಡ್ ಬಾಲ್ದಗಳ ಆಬಜಾ ಸರಿ ಮಲ್ತೊಲ್ನಿ ಅಡಿಗಿ ಬುಡ್ಚಿ ಐತಾರ ತಾಜ್ ಬಂಡ ಆಪಣ ನೀ ರಜೆ ಉಂಡು ಐತಾರ ದರ ತೊಂದರೆ ಬಯ್ಯ ಮಟ್ಟ ಕುಲ್ಗಮಲಂಚಿ ಉಂತಲ್ಲ ಯಾರು ಪನ್ನೆರಡು ಉಂತದ ಗೊರ್ಲಿ ರೆಡ್ ಪಾಲ್ದಕ್ಕಲ್ಲ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ಸಂಘ ಪುಂಜ ಕರೆಕ್ಟ್ ಪುತ್ತಿಗೆ ಜಲಗೊಳಿ ಭಾಸ್ಕರ ಸುಂದರ ಕೋಟೆ ಅಂಡೆಯಲ್ಲಿ ದೇವ ಪುಂಜ ಕರೆಕ್ಟ್ ಸಂಘ ಪುಂಜ ಕರೆತ್ತ ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜಿ ನಂಬರ್ದಲ್ಲೂ ಭಾಗವಹಿಸಾಯನ ಎಲ್ಪತ್ತ ಆಜಿ ಜೊತೆ ನಾವೆದ್ದ ಎಲ್ಲಿ ವಿಭಾಗದವ್ರಲೇಡು ಸೆಮಿಫೈನಲ್ ವಿಭಾಗದ ಫೈನಲ್ ಪ್ರವೇಶ ಮಾಡ್ತಾರೆ ಕಾಂತವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿತ್ ಕುಮಾರ್ ನೆರಳು ಫೈನಲ್ ಪ್ರವೇಶ ಮಾಡ್ತಾರೆ ಕಾಂತವರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರಿ ನೆರಳಿಗೆ ಇರುತ್ತಾರೆ ಮರೋಡಿ ಶ್ರೀಧರ್ 13-07 14-35 ನಾವಡ್ತಿಯಲ್ಲಿ ವಿಭಾಗಗಳು ಭಾಗವಹಿಸಿದ ಎಲ್ಪತ್ತಾಜ್ ಜೊತೆ ಎರಡನೇ ವಿಭಾಗಗಳು ನಣೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದಲ್ಲಿರ ನಿಟ್ಟಪ್ಪರಪ್ಪಾಡಿ ವಿಹಾನ್ ಕೋಟೆ ಅನ್ನ ಎರಲು ಸಂಕಪುಂಜ ಕರೆಕ್ಟ್ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ ನೆರಲು ದೇವಪುಂಜ ಕರೆಕ್ಟ್ ದೇವಪುಂಜ ಕರೆಕ್ಟ್ ತಯಾರೊಂದಿಪ್ಪನ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ ನಾವರ್ದಿಲ್ಲಿ ಗಿಡವನಾರ ಬಾರಾಡಿ ನತೇಶ್ವರ್ ಸಂಕುಪುಂಜ ಕರೆಕ್ಟ್ ತಯಾರೊಂದಿಪ್ಪನ ನಿಟ್ಟಪ್ಪರಪ್ಪಾಡಿ ವಿಹಾನ್ ಕೋಟೆ ಅನ್ನ ನಾವರ್ದಿಲ್ಲಿ ಗಿಡವನಾರ ಬೈಂದೂರು ವಿಶ್ವನಾಥ ದೇವ ಅಡಿಗೆರು ಸಂಕುಪುಂಜಕರೆ ನಿಟ್ಟಪ್ಪರಪ್ಪಾಡಿ ವಿಹಾನ್ ಕೋಟೆ ಅನ್ನರ್ಲಿಗೆ ದೇವಪುಂಜಕರೆ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ ನಿರ್ಲಿಕ್ಕೆ ನಬಲಿ ನನ್ನ ಬೇರೆ ಸಮಾಸಮಾತ್ಮಕಲು ಸಮಾಸಮವತ್ತಗಳು ತಯಾರಾದಿ ಕೊಡೋಣ ಇರುವೈಲ್ ಪಾಂಡಲ ಬೆಳ್ಳಿಪಾಡಿ ಕೈಪ ಎಲ್ಪತ್ತ ಆಜಿ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲೂ ಕೂಟೋಡು ಪಾಲ್ಪಡ ಇತ್ತೇರಿ
ನಾವಿರ್ದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ದ ನನಂಜು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಪುನಗಳು ಸಂಕುಪುಂಜ ಕರೆಕ್ಟ್ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಟನೆರ್ಲು ದೇವಪುಂಜ ಕರೆಕ್ಟ್ ಕಾರಿಂಜ ಕೊಂಬೆಲ್ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರ್ನೆರ್ಲು ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅಂಟನೆರ್ಲಿಲ್ಲ ಬಾರಾಡಿ ನತೇಶರ್ ಕಾರಿಂಜ ಕೊಂಬೆಲ್ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರ್ನೆರ್ಲಿನ ಗಿಡಪ್ಪನ ಓಟಗಾರ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಮನೆತನಡು ಬಹುಶಃ ನಾವಿರ್ದ ಮಲ್ಲ ವಿಭಾಗ ಬಲ್ಲುದ ಎಲ್ಲಿ ವಿಭಾಗ ಅಂಚೆನೆ ನಾವಿದ್ದ ಎಲ್ಲಿ ವಿಭಾಗಡು ಬಾರಿ 10 ವರ್ಷ ಇರ್ಲಿನ ಕಟ್ಟದ ಗಿಡತದ ಸ್ಪರ್ಧೆಡು ಬಹುಮಾನ ಪಡೆನಕ್ಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅಂಟ ಪುದಾರ್ಲ ಇನ್ನು ವಿಹಾನ್ ಕೋಟೆ ಅನ್ನ ಪುದಾರ್ಲು ಇರ್ಲು ಸ್ಪರ್ಧೆಡುಲ್ಲ ಸುರೇಶ್ ಕೋಟೆ ಅಂಡನ ಸುಪುತ್ರ ವಿಹಾನ್ ಕೋಟೆ ಅನ್ನ ಪುದಾರ್ಡೆ ಬೇತೆ ಬೇತೆ ಕಂಬಳು ಬೇತೆ ಬೇತೆ ಪುದಾರ್ಡು ಬಹುಮಾನ ಪಡೆನಕ್ಲು ಕರಿಣ ಕಂಬಳ ಬಹುಮಾನಿತ್ತರು ಬೇತ ಪುದಾರ್ಡು ಬಹುಮಾನ ಪಡೆತಿರು ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟೆ ಅನ್ನಿರಲಿಲ್ಲ ಸಂಕುಪುಂಜ ಕರೆಕ್ಟ್ ಕಾರಿಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರರು ನಾವಿರ್ದ ಎಲ್ಲಿ ವಿಭಾಗದ ಬಾರ್ಯಾತ ವರ್ಷ ಕರೆಕ್ ಕಂಬಳಗು ಇರ್ಲೇನು ಕಾಣುತ್ತದೆ ಸ್ಪರ್ಧೆಡು ಭಾಗವಹಿಸೋದು ಬಹುಮಾನ ಪಡೆಯನ್ನು ಬತ್ತಿನಂಚಿನ ನಿರಂತರ ಕಂಬಳು ಪಾಲ್ಪಡೆಯುವಂಚಿನ ಇರ್ಲಿನ ಯಜಮಾನರು ಕಾರಿಂಜ ಕೊಂಬೆಲು ಗೊತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾರನ ಇರ್ಲು ದೇವಪುಂಜ ಕರೆಕ್ಟುಲ್ಲ ಬಾರಾಡಿ ನತೇಶ್ ಬೇತೆ ಬೇತೆ ವಿಭಾಗದ ಇರ್ಲೇನು ಗಿಡತ್ತದೆ ಯುವ ಓಟಗಾರ ಇದಿತ್ತೊಂದು ಬಹುಮಾನ ಪಡೆಯಿನ ಸಾಧಕ ಓಟಗಾರರು ಬಾರಾಡಿ ನತೇಶರು ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ದಾಖಲೆದ ಮಿತಿ ದಾಖಲೆ ಮಲ್ತೊಂದು ಸವ್ಯಸಾಚಿ ಓಟಗಾರರು ಅಗತ್ಯ ಬಂದು ಅಡ್ಡಪಲ್ಲ ಇಡ್ಲ ಕನಪಲ್ಲ ಉಂತಾರೆ ತಯಾರಿಪ್ಪು ನಂಚಿನ ಅವರಿಗೆ ಓಟಗಾರೆ ಬಲ್ಲುದ ಮಲ್ಲ ನಾವಿರ್ದ ಮಲ್ಲ ಬಲ್ಲುದ ಇಲ್ಯ ನಾವಿರ್ದ ಇಲ್ಯ ಇನ್ನಿತ್ತ ಕೂಟೋಡು ಫೈನಲ್ಗೆ ಮೂಜಿ ಜೊತೆ ಇರ್ಲೇನು ಪ್ರವೇಶ ಮಲ್ಪನ ವಿಶೇಷ ಪ್ರಯತ್ನ ಮಲ್ಪನಾರು ಬೈಂದೂರು ವಿಶ್ವನಾಥ ದೇವಡಿಗೆರು ತಯಾರಾದ ಬರೋಡಣ್ಣ ಹತ್ತನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಗು ಎಂಗ್ಲ ಆತ್ಮೀಯ ಮಿತ್ರರ ಹೆಂಚಿನ ಹರೀಶ್ ತೋಳಾರ್ ಉದ್ಯಮಿ ಬೆಂಗಳೂರು ಅರಿನ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಪರವಾದ ಅಂಚನೆ ತಿರುವಾಯಿಲಗುತ್ತು ಕುಟುಂಬಿಕನ ಪರವಾದ ಸ್ವಾಗತ ಮಂತೊಂದುಲ್ಲ ಪುನಃ ಬಿನ್ನೇರೆಗಲ ಗೊತ್ತು ನಮ್ಮನ ಕಂಬಳ ತಡ ಆಪಣೊಂದು ಈ ಪೊರ್ತುಗಲ ಮಾತ ಬಿನ್ನೇರ್ನಕಲ್ಲ ಬರ ಸುರಾಡು ಅಣ್ಣ ಇರುವಲ್ದಕ್ಕಲ್ಲ ಬೆಲ್ಲಿಪಾಡ್ದಕ್ಕಲ್ಲ ಬೆಲ್ಲಿಪಾಡ್ದಕ್ಕಲ್ಲ ಬರಡು ಬೇತದಾಲ ವ್ಯವಸ್ಥೆ ಈ ಸಾಲದ ಬೆರಿಕ್ ನಿಗುಲ ತಂದೆ ಕರೆಕಾಲಿ ಜೋಡಪ್ಪಡು ಕರೆಕಾಲಿ ದೀಪನ ಪ್ರಸಂಗ ಈ ಪೊರ್ತುಡು ನಮಕಾದ ಎಡ್ಡತ್ತು ಅಂಚ ದಯದಿ ನಿಗುಲ ವಿನಂತಿ ಮಲ್ತೊಂದಿಲ್ಲ ಇರುವೈಲ್ ಪಾಣಿಲ್ಲ ಬಾಡಪೂಜಾರನ ನಾವಿರ್ದ ಮಲ್ಲಿರಲ್ಲ ಬೆಳ್ಳಿಪಾಡಿ ಕೈಪ ಶಿವ ಕೇಶವ ಮಾಂಕು ಬಂಡಾರ್ನೆರ್ಲು ದಯದಿದ್ದು ಬರಡು ಇರುವೈಲ್ ಪಾಣಿಲ್ ಬತ್ತೇರ್ ಬತ್ತಾರಾ ಬೆಳ್ಳಿಪಾಡಿ ದಕ್ಕಲ್ ಬರಡು ಬರುವೇರು ಬರುವೇರು ಅಣ್ಣ ಬಲೆ ಗಂದು ಬಲೆ ಲೆತ್ತೊಂದು
ಪಿರಮಲ್ ಪ್ಲೇ ರೆಡ್ ಬಾಲ್ ತಗಲಿ ಪಿರಮಲ್ ಪ್ಲೇ ಪಿರಮಲ್ ಬಿಟ್ರೆ ಬರೋಡು ಅಣ್ಣ ಪಿರಮಲ್ ಪ್ಲೇ ಸಂಕು ಭುಜಂಕರ ತಗಲು ಅಣ್ಣ ಬಲೆ ಲೆತ್ತೊಲ್ಲೆ ನಿಟ್ಟೆಪ್ಪರಪ್ಪಾಡಿ ವಿಹಾನ್ ಕೋಟೆ ಅಂದ್ರಲ್ಲೂ ಸಂಕು ಪುಂಜಕರೆಟ್ಟಿ ಕಾರಿಂಜ ಕೊಮ್ಮೇಲ್ ಗೊತ್ತು ಪ್ರಶಾಂತ್ ಪುರುಷೋತ್ತಮ್ ಪೂಜಾರ ನೆರಳು ದೇವ ಪುಂಜಕರೆಟ್ಟಿ ಅಣ್ಣ ಬಲೆ ರೆಡ್ ಬಾಲ್ ಲೆತ್ತೊಲ್ಲೆ ಬಲೆ ಬಲೆ ಪತ್ತಲ್ಲಿ అన్నా సమసమైనకులు బెల్లిపాడి కైపదకులు బరుడన్నా 20 పానీలకులు ఉల్లేరు బెల్లిపాడి కైపదకులు ನಮ್ಮ ಕುಡ್ಲ ಚಾನಲ್ ದಾಖಲ ನೇರ ಪ್ರಸಾರ ಈ ವರ್ಷದ ಅನೇಕ ಕಂಬಳಲೇ ಪ್ರಪಂಚದಾದ್ಯಂತ ಬೇತೆ ಬೇತೆ ದೇಶಗಳ ಕಂಬಳ ತುಪ್ಪನಂಚಿನ ವಿಶೇಷ ಅವಕಾಶ ಮಲ್ತುಕೊತ್ನಕ್ಲು ಅಭಿಮತ ಸೀಪೋರ್ಯು ನಮ್ಮ ಕುಡ್ಲ ಈ ವರ್ಷ ನಮ್ಮ ಕುಡ್ಲ ಪರ್ಯಾತ ಕಂಬಳನ ನೇರ ಪ್ರಸಾರದ ಮುಖಾಂತರ ಕಂಬಳ ಅಭಿಮಾನಿಗಳು ಕಂಬಳ ತುಪ್ಪನ ವ್ಯವಸ್ಥೆ ಮಲ್ತುಕೊಡ್ತಿರು ಪ್ರತಿ ವಾರ ಕಂಬಳದ ಬಗ್ಗೆ ಒಂಜಿ ಪ್ರಮುಖರಿಲೆತ್ತದು ಸ್ಟುಡಿಯೋಗು ಅಗಳ ಸಂದರ್ಶನ ಮಲ್ತೊಂದು ಅಗಳ ಕಂಬಳದ ಬಗ್ಗೆ ಚರ್ಚೆ ಮಲ್ತೊಂದು ಸಂವಾದ ಮಲ್ತೊಂದು ಒಂಜಾತ ಕಂಬಳಗೂ ವಿಶೇಷ ಮೆರುಗುನು ಕೊಡ್ತಿನಕಲು ನಮ್ಮ ಕುಡ್ಲ ಚಾನಲ್ದ ಪ್ರಮುಖರು ವಿಶೇಷವಾದ ನವನೀತ್ ಶೆಟ್ರು ಕದ್ರಿ ಲೀಲಾಕ್ಷ ಕರ್ಕೆರ್ರು ಕಂಬಳದ ಮಿತ್ತು ಭಾರಿ ಅಭಿಮಾನದಿದೆ ಈ ಸರ್ತಿ ಕಂಬಳದ ಹೆಡ್ಡಪ್ಪನು ಮಾತೆರೆಗಳ ತೋಜಾದ ಕುರ್ಪಿನಂಚಿನ ವ್ಯವಸ್ಥೆಯನ್ನು ಮಾಡ್ತೀರಿ ರೆಡ್ ಬಾಲ್ ಆಗಲ್ಲ ಬಲೆ ಬಲೆ ಹಲೋ ಓ ಸಂಕು ಪುಂಜ ಕರೆಕ್ಟ್ ದಾದನ ಒಂಜಿ ತೋಜೊಂದುಂಡು ವಸ್ತು ಅಲ್ಪ ದೆಪ್ಪೋಡು ಬರೋದಲ್ಲಿ ಏರ್ ದೆಪ್ಪೋಡು ಕರೆಕ್ಟ್ ದಾದನ ಉಂಡಿಗೆ ಮುಲ್ಪಜ್ಜಿ ಆ ಥರ ಟಿಪ್ಪುಡಲ್ಲ ಹಾಂ ಹಾಂ ಬತ್ತೀರಿ ತೊಟ್ಟೆ ಬಂದಾತಂಡು ಅಂತಂದು ಎಪ್ಪನೆ ಬಂದಾತಂಡು ಅಂಡ ಈ ತೊಟ್ಟೆಗೆ ದಾಲ ಬರಗಲಜ್ಜಿ ಒಂದು ಮಾತು ಎಂಚ ಗೊತ್ತುಂಡಿ ಸ್ವಚ್ಛ ಭಾರತ ಅಂದ್ ಮನ್ಪ ಇನ್ನು ಮಲ್ಪುನ ಇರೋದು ಗೊತ್ತುಜ್ಜಿ ತಿನ್ಪುನ್ ದಕ್ಕುನು ಅಣ್ಣ ಬಲೆ ಪಿರಮಲ್ ಪ್ಲೇ ರೆಡ್ ಬಾಲ್ ತಗಲ ದಾದ ಕತೆ ಒಂದು ಏತ್ ಬರ್ತಾನೆ ಕರೆಕ್ ಬರ್ತದೆ
ಅಣ್ಣ ಬಲೆ ಲೆತ್ತೊನ್ಲೆ ರೆಡ್ ಬಾಲ್ ತಗಲ ಬಲೆ ಬಿಡ್ರನೆ ರೆಡ್ ಬಾಲ್ ತಗಲ ಜಾಗ್ರತೆ ಇಡ್ಬಿಡು ಬಿಡ್ರನೆ ಮುಂದಲೆ ಬಿಡ್ಬಾರಾ ಬಗದ ಆಯ್ತು ಬರ್ತು ತಯಾರು ಊರ ಸಂದರ್ಭ ಮಾತಾದ ತಯಾರು ಸಮ ತಗೊಂಡು ಬರ್ತೀರಾ ಸಮ ಒಂಜಿ ಬಾಲ್ ತಗಲು ಉಳ್ಳೇ ಅಣ್ಣ ಬೆಳ್ಳಿ ಪಾಡಿ ಕೈಪ ತಗಲು ಬಲೆ ಮತ್ತೊಲ್ಲಿ ಗಟ್ಟಿ ಮಲ್ತೊಲ್ಲಿ ಅಣ್ಣ ರಡ್ಡೆ ಪಲ್ತಕಲ ಗಂತಿರ್ ದುಂಪಾರ ಬಲಿ ಗಂತಿಡೆ ಉಂತವಳು ಪ್ರತಿ ಸಲ ಪನ್ಪ್ರಾತ ಆಲೋಚನೆ ಮಲ್ಪಣ್ಣ ಗಂತಿರ್ ಉಂತಲ್ಲ ಸಾಕಾರ ಕೊರ್ಲೆ ಏತು ಪೊರ್ತಾಂಡು ಗಂತಿರ್ ದುಂಪಣ್ಣ ಪನ್ಪಿಜರೆ ಪಂಡ್ರ ಆಪಜಿ ಮಣ್ಣು ಗೊತ್ತೊಂದು ನಿಗ್ಲಿ ಬೊಕ್ಕತಾಯ ಗಂತ ದುಂಪತ್ನ ಒಪ್ಪರ ಎಲ್ಲೇನು ಇದೊಂದು ಸಾಕಾರ ಕೊರ್ಲೆ ಬೆಲೆ ಲೆತ್ತನಿ ಭಾರಿ ಪೊರ್ತಾನ ಒಂದು ಸಾಲ ಒಟ್ಟಿಗೆ ಬಲಿ ರಡ್ಡೆ ಪಲ್ತಕಲ ಬೆಲೆ ಪ್ರತಿ ಸರ್ತಿ ಆಪಜಿ ಬಂದ್ ಬತ್ತಾನ ಎರು ಅಡೆಗೆ వచ్చారు ಸರಿ ಮತ್ತೊಂದು వచ్చారు ಆಪಜಿ ಬಂದ್ ಪ್ರತಿತ ಬುಡೋಡು ನಮ್ಮ ಇಂಜನ್ ಮಲ್ತಲ್ಲ ಆಪಜಿ ದಾದ ಈ ಕಂಜಿಲೆಗಲ ನಿಗಳು ಈತ್ ಪೊರ್ತು ಮಲ್ತನ್ನ ಐಕು ಪಾಪ ಉಂಟು ಈ ದೊಂಬುಗ ಕಂಜಿಲಿನ ಆತ್ಮತ ಬಚ್ಚ ಒಂದು ದಾಗಿಂದ ಹೊಡ್ತ ಅದೇ ದಾದ ಕ್ರಮ ತತ್ತುಬೊಂಡ ಮನಮಲು ಒಂದು ಒಂಚೂರು ಸರಿ ಮಲ್ತನೆ ಜಸ್ಟ್ ಮಲ್ಪೆಂಚು ಈತ್ ಮಾತ ಸರ್ವಿಸ್ ತಗಲು ಆ ಕಂಜಿಲಿನ ಒಂಜಿ ಪೊರ್ಲುಡು ಉಂಟು ಅದು ಬಿಡ್ರೆ ಆಪಜಿ ಬಂಡ ನೆಕ್ಕ ಕಥದಾದ ಅಂದು ಅದಾ ಬೊಕ ಒಂಜಿ ಮಲ್ಲ ಇರ್ಲು ಆಂಕಾರದ ಇರ್ಲು ಉಂತರಕ್ಕೆ ನುಜ ನುರ್ಪು ಇಂಚ ಮಾತಾಯ್ಪುಡು ಈ ಬಾಲೆ ಕಂಜಿಲೆ ಮತ್ತೆ ಎಡ್ಡೆ ಅಭ್ಯಾಸ ಕಲ್ಪೋಡು ಜೋಕ್ಲಿಗೆ ಎಡ್ಡೆ ಅಭ್ಯಾಸ ಕಲ್ಪೋದು ಜನ್ನಮ್ಮ ಅದೇ ಇತ್ತನೆ ಹಾಳ ಅಭ್ಯಾಸ ಕಲ್ಪೋನ ಇಲ್ಲಿ ಪುನಗನೆ ಮಿತ್ತಿಗೆ ಎಂಚ ಅವ ಮಗಳು ಬಲೆ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗುದಿಲ್ಲ ಅಂತ ಮನ್ಪಿರಿ ಅವನ ಭಾಷೆ ಬುಡ್ಕ ನಮ್ಮ ಆಪಜಿ ಬಂದ್ಕೊಂಡು ಬಲೆ ಆಪಣ್ಣು ಬಣ್ಣದ ಬಲೆ ಅದೇ ರಂಗಣ್ಣ ಅಲ್ಲಂದು ಬಾರಿ ಪೊರ್ತು ಉಂತಾರ ಬಲ್ಲಿ ಈ ಎಲ್ಲಿಯ ಕಂಜಿಲೇನು ಪುರ ಯಾಕೆ ಎಡ್ಡೆ ಬುದ್ಧಿ ಕಲ್ಪೋಡು ನಿಟ್ಟೆಪ್ಪರಪಾಡಿನಿ ವಿಹಾನ್ ಕೋಟ್ಯಾಂಡರ್ಲು ಸಂಕು ಪುಂಜ ಕರೆಕ್ಟ್ ಕಾರಿಂಜ ಕೊಂಬೆಲ್ಗುತ್ತು ಪ್ರಶಾಂತ ಪುರುಷೋತ್ತಮ ಪೂಜಾಂಡರ್ಲು ದೇವ ಪುಂಜ ಕರೆಕ್ಟ್ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಸೆಮಿಫೈನಲ್ ಸ್ಪರ್ಧೆ ಸಂಕು ಪುಂಜ ಕರೆತ್ತ ನಿಟ್ಟೆಪ್ಪರಪಾಡಿ ವಿಹಾನ್ ಕೋಟ್ಯಾಂಡರ್ಲು ಭಾಗವಹಿಸೈನ ಎಲ್ಪತ್ತಾಜು ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲಿಡು ಫೈನಲ್ ಪ್ರವೇಶ ಮಲ್ತಾರೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾಂಡರ್ಲು ಫೈನಲ್ ಪ್ರವೇಶ ಮಲ್ತರ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾಂಡರ್ಲಿನ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಡಿಗೆರು 12:84 13:42 ಅವರ ಸಮಾಸಂಬಾತ ಕೊಡಿರೋ ಸ್ಪರ್ಧೆ ಕರೆಕ್ಟ್ ಬರ್ತದೇರು 20 ಪಾಣಿಲ ಪಾಡಪುಜ್ಜಾರ ನೇರ್ಲು ದೇವಪುಂಜ ಕರೆಕ್ಟ್ ಸಂಕುಪುಂಜ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೇರ್ಲೇನು ಇರ್ಲು ನಾವೇರ್ದ ಇಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತ ನಿತ್ಯ ಪರಪಾಡಿ ವಿಹಾನ್ ಕೋಟ್ಯಾಂಡರ್ಲ ಕಾಂತಾರ ಬಂದುಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನ ಒಂಜಿ ನಮ್ಮದಲ್ಲಿ ಪರವಾದ ಫೈನಲ್ದ ಕರಣಿರ್ನ ಮಲ್ಪರ ಬರೋಡು ಅಣ್ಣ ಬಲೆ ಬೆಳ್ಳಿಪಾಡಿದಾಗ ಬಲೆ ಹಲೋ ಹಲೋ ಓ ಹೊರ ಸಮಾಜ ಸಮ ಬತ್ತಾಂಗ ಬಾರಿ ಯಾಕಡೆ ಪುರ್ತ್ ಮಾಲ್ ಸೇರತೆ ಅಂತ ಎಕಡೆ ಪೊರ್ತು ಮಲ್ದ್ರಿ ಇತ್ತೆ ಪೊರ್ತು ಮಲ್ಪರ ಇಜ್ಜಿ ಬಲ್ಲಿ ಆತನಕ್ಲ ಅಭ್ಯಾಸ ಅವನ್ ಪುರ ಅಂದಂದು ಇತ್ತೆ ಗಂತುಗರ ಬರ್ಪುನು ಅಂದೆ ಒರ ಒಡೆಗೆ ಬೋಡಾಡಿ ಕಣಪುನು ಹೊರ ಉಂತ ಅವನ ಅವರ ದುಂಬು ಬಿರಮಲ್ಪನ ಹೊರ ಯಾವ ಅಂದಂದು ಮೊಗಲ ಮಾತ ಕಥೆಗಳು ಪುರ ಪಂಡಾತನು
ಅಂದಂದು ನನ್ನ ಪನಿಯಾರದ ಅಲಜ್ಜಿ ಅಂಚಿನ ಮತ್ತೆ ನಕಲೊಂಜಿ ನಾವೇರು ಪಗಾರನು ಹೊರ ಕಂತಕ್ಕೆ ಬರ್ಪುನು ಹೊರ ಇಂಚ ಆಪುನು ಸೂಪುನು ರಡ್ನೆ ಸುತ್ತಕ್ಕೆ ಪಟಾಕ ಬಿಡ್ಪುನು ಬೊಕ್ಕ ತಡ ಮಲ್ತೇರು ನಂಡ ಅವು ಮತ್ತೆ ತಡ ಆಪುನು ಅವು ಕತೆ ಮಾತಾಡ್ಲಿ ಗೊತ್ತುಂಡು ಅನ್ನಂದು ಏತ್ ಬೇಗ ಬಿಡಿಯಾರ ಅತ್ ಬೇಗ ಆಪುಂಡು ತಡ ಮಲ್ಪರ ಏರನ್ನ ಪ್ರಯತ್ನ ಮಲ್ತಾರ ನಂಡ ಮಸ್ತ್ ತಡ ಆಪುಡು ಅಂಚ ಅದು ಎಡ್ಡ ನಕಲು ನಿಗಿಲ್ನ ಕಾರಣಕ್ಕೋಸ್ಕರ ಕೂಡ ತಡ ಆಪ್ ಮುಡ್ಚಿ ಕಂಬಳ ಒಂಜಿ ಸಾಧಾರಣ 2 ಗಂಟೆಗೆ ಫೈನಲ್ಗೆ 2 ಕಾಲ ಆಂಡ್ ಒಂಜಿ 3 ಗಂಟೆದ ಉಲಾಯಿ ಮಾತ ಫೈನಲ್ ದೇರ್ಲು ಕರೆಕ್ ಜತ್ತದು ಸ್ಪರ್ಧೆ ಆದ್ ಬಹುಮಾನ ಪತ್ತೊಂದು ಪೋಪಿನಂಚಿನ ವ್ಯವಸ್ಥೆ ಆನಂದಂಡ ನಿಕ್ಲೆಗ್ಲ ಮೊಕ್ಲೆಗ್ಲ ಕೀರ್ತಿ ಉಂಡು ಅತೆ ಸೆಮಿಫೈನಲ್ದ ಫೈನಲ್ ಪ್ರವೇಶ ಮಲ್ಪನ ಅಕೇರಿದ ಸ್ಪರ್ಧೆದಲ್ಲೂ ನಾವಿರದ ಮಲ್ಲ ವಿಭಾಗದಕ್ಕೂ ಕರೆಕ್ಟ್ ಉಳ್ಳೇರು ಫೈನಲ್ ಪ್ರವೇಶ ಮಾತ್ರ ಮಲ್ತಿನ ಮಾತ ಇರ್ಲಿನ ಯಜಮಾನರಗಳು ದಯದಿದ್ದು ಗಮನಿಸೋಡನ್ನ ಒಂದೊಂಜಿ ಸಾಲ್ ಬತ್ತನಂಡ ಮಾತ ವಿಭಾಗದಲ್ಲ ಫೈನಲ್ ಪ್ರವೇಶ ಹಾಕೊಂಡು ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲ ಇರ್ಲಿನ ಯಜಮಾನರಗಳು ದಯದಿದ್ದು ಗಮನಿಸೋಡು ನಿಗಲು ಕರಿ ಮಾತ ಕಡದು ತಾಯರಾದು ಫೈನಲ್ದ ಸ್ಪರ್ಧೆಗೆ ಜಪ್ಪರ ನಿಗಲು ತಾಯರಾದು ಇಪ್ಪೋಡು ಒಂದೊಂದು ಸಾಲ್ ಬತ್ತಂಡ ಮಾತ ವಿಭಾಗದಿರಲ್ಲ ಫೈನಲ್ ಪ್ರವೇಶ ಹಾಕೊಂಡು ದಯದಿದ್ದು ನಿಗಲ ವಿನಂತಿ ಮಲ್ತೊಂದಿಲ್ಲ ತಡ ಮಲ್ಪಂದೆ ನಿಗುಲ್ ತಾಯರಾದು ಬರೋಡು ನಾವರ್ದ ಮಲ್ಲ ವಿಭಾಗಡು ಭಾಗವಹಿಸೋದನ್ನ 25 ಜೊತೆ ಇರಲೇಡು ಹೊರ ಸಮ ಬತ್ತದ ನನರ ಸೆಮಿಫೈನಲ್ದ ಒಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರು ಇರುವೈಲ್ ಪಾಣಿಲ ಬಾಡ ಪೂಜಾರನೆರು ದೇವಪುಂಜ ಕೆರೆಟಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆರು ಸಂಕು ಪುಂಜ ಕೆರೆಟಿ ಸಂಕು ಪುಂಜ ಕೆರೆಟಿ ತಯಾರು ಪುನಃ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನಾವರ್ದ ಮಲ್ಲ ಗಿಡವನ ಕೊಳಕೆ 20 ಆನಂದೀರು ದೇವಪುಂಜ ಕೆರೆಟಿ ತಯಾರು ಪುನಃ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನೆರು ಗಿಡವನ ಬೈಂದೂರು ವಿವೇಕ್ ಪೂಜಾರ್ಲೆ ದೇವಪುಂಜಕರ ಇರುವೆಲ್ ಪಾಣಿಲ ಬಾಡ ಪೂಜಾರ ನವರದ ಮಲ್ಲರ್ಲಿಗೆ ಸಂಕು ಪುಂಜಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನಿರ್ಲಿಗೆ ಅಣ್ಣ ಬಲೆ ಹೊರ ಸಮ ಬತ್ತದ ನನ್ನರ ಸ್ಪರ್ಧೆ ಇಡಲೇ ಒಂತ ಜಲ್ದಿ ಮಲ್ಪರೆ ಮಲ್ಲ ಪ್ರಯತ್ನ ಅಲ್ಪಡು ರಡ್ಡು ಪಾಲ್ ತಗೊಳ್ಳ ಅತಿ ಒಂಜಿ ಸಹಕಾರ ಕೊರುಡು ಬಾರಿ ಪೊರ್ತಾತಂಡು ಈ ಬ್ಯಾಂಡ್ ತಗೊಳ್ಳ ಕೊಡ ಬೈದ್ ನಕಲು ಉಳ್ಳೇರು ಎಲ್ಲ ಬೈಯಾಗದಲ್ಲ ವಯಸ್ಸೊಂದು ಅಡ್ಡೆಗಾಡ್ಲಂಜಿ ಪೋಪನ ವ್ಯವಸ್ಥೆ ಆಡೋಗ್ಲಿಕ್ಕೆ ಮಧ್ಯಾಹ್ನ ವಯಸ್ಸೊಂದು ಆಪುಜಿತ್ತನು ಬಾರಿ ಕ್ರಮ ಒಟ್ಟು ಕುಲ್ದಿರು ಅಣ್ಣ ನಾರ್ ಬಗರ್ಲಿ ಅಣ್ಣ ಫೈನಲ್ ಪ್ರವೇಶ ಮಾಡಿದಾಗಲೇ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿರಲು ನಾವೆರ್ದ ಇಲ್ಲ ಅಡ್ಡ ಬಲ ಇದಾಗಲೇ ಅಣ್ಣ ಫೈನಲ್ ಪ್ರವೇಶ ಮಾಡಿದ್ರಲ್ಲಿ ಮಾತ್ರ ಮಂಜೂರು ದರ್ಪಣೆಗೆ ಶಾಮಿಯಾದ ನೀರಿಲ್ಲದೆ ವ್ಯವಸ್ಥೆ ಉಂಟು ಬಲೆ ಒಂದೊಂದು ಸಾಲ ಬತ್ತನ ಮಾತ್ರ ಫೈನಲ್ ಬತ್ತಲೆ ಕಾಪುಂಡು ಅದೇ ಅಣ್ಣ ಬಲೆ ಗಂತ ಬಲೆ ಪದವು ಕರ್ನಾಟಕ ವಿಜಾರ ಪ್ರಸಾದ ನಿಲಯ ಚೊಕ್ಕಾಡಿ ಕಟ್ಪಾಡಿ ಕೊಳಕಿರುವತ್ತೂರು ಕಾಂತವರ ಬಾಂದೊಟ್ಟು ನೆಟ್ಟಪ್ಪರಪಾಡಿ ಬೋಳಾರ ಮೊರ್ಲಾ ಅಣ್ಣ ಫೈನಲ್ ಇರ್ಲನಾಗ್ಲಿ ಚೂರ್ಲ ತಡ ಮಲ್ಪಂದ್ರೆ ಮಂಜೂರದಲ್ಲಿ ಬರೋಣಿಗ್ಲಿ ಮಾತ ಇರ್ಲನಾಗಿಲ್ಲ ಒಂದೊಂದು ಸಾಲ ಬತ್ತನ ಇರುವೆಲ್ ಪಾಂಡಿಲ ಬಾಡ ಪೂಜಾರನೆರು ದೇವಪುಂಜ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರನೆರು ಸಂಕುಪುಂಜ ಕರೆಕ್ಟ್ ಸಂಕುಪುಂಜಕರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರ ನಾರದ ಮಲ್ಲರ್ಲಿಗೆ ದೇವಪುಂಜಕರ ಇರುವೆಲ್ ಪಾಂಡಿಲ ಬಾಡ ಪೂಜಾರನ ನಾರದ ಮಲ್ಲರ್ಲಿಗೆ ಕೊಳಕಿರುವತ್ತೂರು ಆನಂದರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರನೆಲ್ಲ ಗಿಡ ಬೇರೆ ಬೈಂದೂರು ವಿವೇಕ್ ಪೂಜಾರ ಇರುವೆಲ್ ಪಾಂಡಿಲ ಬಾಡ ಪೂಜಾರನೆಲ್ಲ ಗಿಡ ಬೇರೆ ಜಲ್ದಿ ಬಿಡೋಡಿ ಈ ಸಾಲ ಹಾಂ ಹಾಂ ಬಲೆ ಸಮಾಕ ಇಟ್ಕಣೆ ಹೊಡೆಯುತ್ತಾ ಹೊಡೆದು ಗೊತ್ತುಂಡಾಗಲಿ ಎಗಡೆ ಇಂಚ ಬಿಡ್ತಾರೆ ಅಂಚಿನ ಬಿಡು ಹೊಡಿತಲ್ಲ
ಪಿರಮಲ್ ಪ್ಲೇ ರೆಡ್ ಬಾಲ್ ತಗಲ ಪಿರಮಲ್ ತದ ಬುಡ್ರನೆ ಬರ್ರ ನಾವ್ರದೆಲ್ಲಿರನ್ನ ಕರೆದೆತ್ತೀರಿ ಸಂಕುಪುಂಜಕ್ಕರೆ ನಿಟ್ಟಪರಪಾಡಿ ವಿಹಾನ್ ಕೋಟೆ ಅನ್ರಿಗೆ ದೇವಪುಂಜಕ್ಕರೆ ಕಾಂತಾವರ ಬಾಂದೊಟ್ಟು ಲಿಖಿತ್ ಮೋಕ್ಷಿತ್ ಪೂಜಾರ ನೋಂಜಿನ ನಂಬರ್ದಲ್ಲಿ ಸಂಕುಪುಂಜಕರೆ ಬೆಳ್ಳಿ ಪಡಿಕ ಇಪ್ಪದಾಗ್ಲಿಗೆ ದೇವಪುಂಜಕರೆ 20,000 ಪ್ರಾಣಿದಾಗ್ಲಿ ಹೊರ ಸಮ ಬರ್ತದೆ ನನ್ನರ ನಾನಾ ನೀನಾ ಯಾರಿಗೆ ಫೈನಲ್ ಟಿಕೆಟ್ ಸ್ಪರ್ಧೆಯಲ್ಲಿದ್ದಾರೆ 20,000 ಪಾಣಿಲ ಬಾಡ ಪೂಜಾರಿ ಅವರ ಕೋಣ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ್ ಮಾಂಕು ಭಂಡಾರಿಯವರ ಕೋಣ ಸಂಕುಪುಂಜಕರೆಯಲ್ಲಿ ದೇವಪುಂಜಕರೆಯಲ್ಲಿ 20,000 ಪಾಣಿಲ ಬಾಡ ಪೂಜಾರಿ ಅವರ ಕೋಣಗಳಿವೆ. ಓಟಗಾರರಾಗಿ ಬೈಂದೂರು ವಿವೇಕ್ ಪೂಜಾರಿ ಹಾಗೂ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ಕೋಣಗಳನ್ನು ಕುಳಕ್ಕಿರುವತ್ತೂರ ಆನಂದ ಅವರು ಓಡಿಸ್ತಾ ಇದ್ದಾರೆ. ಬುಡ್ರನಿ ರೆಡ್ ಬಾಲ್ ಲೆತ್ತೊಲ್ಲಿ ದೇವಪುಂಜಕರೆ 20,000 ಸಂಕುಪುಂಜಕರೆ ಬೆಳ್ಳಿಪ್ಪಾಡಿ ಕೈಪದಗಳಿಗೆ ಪಿರಮಲ್ ಪ್ಲೇ ದೇವಪುಂಜಕರೆ 20,000 ಸಂಕುಪುಂಜ ಬೆಳ್ಳಿಪ್ಪಾಡಿದಾಗ್ಲಿಗೆ ಬುಡ್ರನಿ ಅತ್ತ ಬುಡ್ರನಿ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಾಗ್ಲಿ ತಡ ಮಲ್ಪಂದ್ರೆ ಮಂಜಾಡ್ದಾರೆ ಬರೋಡ್ ನಿಗ್ಲಿ ಫೈನಲ್ ಪ್ರವೇಶ ಮಲ್ದ್ರೆ ನೇರ್ಲನಾಗ್ಲಿ ಅಣ್ಣ ಪದಾರ್ಥ ರೆಡಿಯಾ ಬನ್ನಿ ಅನ್ನೋ ತೋಜುಂಡು ಬಲ್ಲದ ಮಲ್ಲಿರ್ಲಿ ಮರಸೊಂದುದು ಬಲ್ಲದ ಎಲ್ಲಿದೆ ಮರಸೊಂದುದು ಬಾಕಿದಾಗ್ಲಿ ಇರ್ಲಿಕ್ಕೆ ಮಾತ ನೀರು ಬಾರ್ದು ಕೂಡ್ಲೆ ಫೈನಲ್ ಸ್ಪರ್ಧೆಗೆ ತಯಾರಾಗೋಣ ಕಾಪರಜ್ಜಿ ಏರ್ ಬೇಗ ಬರ್ಪಾರ ಆಗ್ಲಿ ಜಪ್ಪಡವನೆ ಮಾಂತರ ಫೈನಲ್ ಬತ್ತಾತನೆ ಮಂಜಡದಲ್ಲಿ ಏರ್ ಬರ್ತಾರ ಆಗ್ಲಿ ಜಪ್ಪಡವನೆ ನಮ್ಮ ಕಾಪರಜ್ಜಿ ಬಿಡ್ಪಾರ ಬಿಡಿ ದೇವಪುಂಜಕರೆ 20,000 ಸಂಕುಪುಂಜಕರೆ ಬೆಳ್ಳಿಪ್ಪಾಡಿಗೆ ಪಿರಮಲ್ ಪ್ಲೇ ಗಂತಡೆ ಉಂಟದು ಕೊರಡು ಗಂತಡೆ ತುಂಬುವರೆ ಜಿನಿಗಳು ಸಂಕುಪುಂಜಕರ ಬೆಳ್ಳಿಪಾಡಿ ಕೈಪಗ್ಗೆ ದೇವಪುಂಜಕರ 20,000 ಪಾಣಿಲಾಗ ಲೆತ್ತೊಲ್ಲಿ ರೆಡ್ ಬಾಲ್ ಆಗಲ್ಲ ಇರುವೈಲ್ದಗಳಿಗೆ ದೇವಪುಂಜಕರೆ ಸಂಕುಪುಂಜಕರೆ ಬೆಳ್ಳಿಪ್ಪಾಡಿ ಕೈಪದಗಳಿಗೆ ಬುಡ್ರನಿ ರೆಡ್ ಬಾಲ್ ಬಲೆ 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 ಬುಡ್ರನಿ ಬರೋಡು ರೆಡ್ ಬಾಲ್ ಆಗಲ್ಲ ಗಂತಡೆ ಉಂಟದು ಕೊರಡು ಉಂತಲೆಡೆಗೆ
ಪಿರಮಲ್ಪಲಿ ಗಂತಡು ಉಂತದು ಬಂಡ ಗಂತಡೆ ಉಂತದು ಕೊರೋಡ್ ನಿಕಲು ತುಂಬ ಬಂಡ ಆಪುಂಡ ಆಪಣ ದೇವ್ ಪುಂಜಕರ 20 ಪಾಣಿಲ ಬಡ ಪೂಜಾರಿಗೆ ಶಂಕು ಪುಂಜಕರ ಬೆಳಿಪಡಿ ಕೈಪ ಕೇಶವ ಮಾಂಕ ಬಂಡರೆ ಸಮ ಬತ್ತದ ಎರಡನೇ ಸತಿ ಸ್ಪರ್ಧೆ ಉಳ್ಳೇರು ಅಂಜಿ 4 ಸಮ ಬತ್ತಂದೆ ಒಂತೆ ಆ ಸಾಲ ಪುಣ್ಣಕ್ಕೆ ಪೊರುತ್ತಲ್ಲ ಆಂಡ ನಮ್ಮ ನಿರೀಕ್ಷದ ಕಮಲ ಬೇತೇನೆ ಇತ್ತಂದೆ ಬುಡ್ರಾನಿ ಬೆಲೆ ಗಂತಿಗೆ ಬೆಲೆ ಬುಡ್ರಾನಿ ಗಂತಡೆ ಉಂತದು ಕೊರಡು ಉಂತಲಿ ಪ್ರತಿ ಸರ್ತಿ ಆಜಿ ಬಂಡ ಆಪುಂಡೆ ಪಿರಮಲ್ಪಲಿ ಅಣ್ಣ ಫೈನಲ್ ಪ್ರವೇಶ ಮಾಡ್ದಾಗ್ಲಿ ರೆಡಿ ಆಗ್ತೀರ ನನಗೆ ಅಣ್ಣ ಫೈನಲ್ ಪ್ರವೇಶ ಮಾಡ್ದಾಗ್ಲಿ ರೆಡಿ ಆಗ್ತಾಳೆ ಬಲಿ ಮಂಜುರ್ದಡೆ ಫೈನಲ್ ಪ್ರವೇಶ ಮಾಡ್ದಾಗ್ಲಿ ಲೆತ್ತಲ್ಲಿ ರೆಡ್ ಬಾಲ್ ತಗಲ್ ಬಲಿ ಇತ್ತ ಗಂತಡೆ ಉಂತದು ಕೊರಡು ತುಮಕೊನ ರೆಜ್ಜಿ ಬುಡ್ರಾನಿ ವಿಜಯಣ್ಣ ಅಲ್ಲಣ್ಣ ಫೈನಲ್ ಪ್ರವೇಶ ಮಂತಿನ ಇರ್ಲ ಯಜಮಾನ್ರನ್ನಾಗ್ಲೇಗ್ ಕೊಡೋರ ಸೂಚನೆ ಕೊರ್ಲೆ ದಯಪಂಡ ಮೂಲ ನಿರೇಲ್ದ ವ್ಯವಸ್ಥೆ ಉಂಡು ಅಂದ ಕೊಂಬುದ ಸ್ವರಕ್ಕೆ ಏನುಂಡು ಸರಿ ಮರ ಸುಂದರ ರೆಡಿ ಆಗ್ತಾರಾಗಲಿ ಪತೊಲ್ಲೆ ಗಟ್ಟಿ ಇರುವ ಇಲ್ಲಗಳಿಗೆ ದೇವ ಪುಂಜಕರ ಬೆಳ್ಳಿ ಪಡೆದಗಳಿಗೆ ಶಂಕು ಪುಂಜಕರ ಇತ್ತೆ ಬಿಟ್ರ ನೀ ರೆಡಿ ಆವು ಬಲೆ ಗಂತ ಬಲೆ ರೆಡ್ ಬಾಲ್ ತಗಲ್ ಗಂತ ಬಲೆ ಬುಡ್ರಾನಿ ಬರೋಡಿತ್ತೆ ಸಂಕು ಪುಂಜಕರೆ ಬೆಳ್ಳಿ ಪಡಿಕೆ ಕೇಶವ ಮಾಂಕು ಬಂಡರ್ ನಿರ್ಲಿಕ್ಕೆ ದೇವ ಪುಂಜಕರೆ 20 ಪಾಣಿಲ ಬಾಡ ಪೂಜಾರಣ ಅವರದ ಮಲ್ಲ ಇರ್ಲಿಕ್ಕೆ ಅಂದೆ ಅವರ ಸಮಬದ್ಧ ಸ್ಪರ್ಧೆ ಇಡಲೇರು ಬಲೆ ರೆಡ್ ಬಾಲ್ ತಗಲ್ ಉಂತದು ಕೊರಡಿತ್ತೆ ಗಂತಡೆ ಉಂತದು ಕೊರಡು ಪಿರಮಲ್ತದ್ದು ಬುಡ್ರಾನಿ ಬರೋಡಿತ್ತೆ ನನ್ನ ಸುತ್ತು ಬುಡ್ರಾನಿ ಬರ್ತಾಂಡ್ ಕರೆಕ್ಟ್ ಬದ್ದು ಬರ್ತಾಂಡ್ ಅದೇ ಪೊರ್ತು ಮಲ್ಪ ಇರೋದು ಧೈರ್ಯ ನಮಕ್ಕೆ ಅದೇ ಬಲೆ ಲೆತ್ತೊಲ್ಲೆ ರೆಡ್ ಬಾಲ್ ತಗಲ್ ಬಲೆ ಗಂತ ಬಲೆ ಗಟ್ಟಿ ಮಲ್ತೊಂದೆ ಬಲೆ ಗಂತ ಬನ್ನ ಗಟ್ಟಿ ಮಲ್ತು ನೋಡಿ ಇರ್ಲಿ ರೆಡ್ ಬಾಲ್ ತಗೊಲ್ಲ
ಜಾಗ್ರತೆ ಕೊಡು ರಡ್ಡು ಬಾಲ್ದಕಲ ಬಿಟ್ಟಾನೆ ಬರ್ಡ ಅಡಿಗುಂತಲೆ ಮುಂತಡ ಗಂತಡೆ ಉಂತದು ಕೊರ್ಲಿ ರಡ್ಡು ಪಾಲ್ ತಗೊಳ್ಳೋದಕ್ಕೆ ದಾಯಿ ಎದುರು ಕನಪ್ಪರಿ ಜಲ್ದಿ ಮಲ್ಪಲೆ ಜಲ್ದಿ ಮಲ್ಪಲೆ ದೇವ್ ಪುಂಜಕರ ಇರುವೈಲ್ಗೆ ಸಂಕ ಪುಂಜಕರ ಬೆಳ್ಳಿಪಾಡಿ ಕೈಪ್ಪಗೆ ಬಲೆ ಬಲೆ ಗಂತು ಬಲೆ ಬಲೆ ಲೆತ್ತೊಲ್ಲೆ ದಾಯ ತಡ ಬಲೆ ಗಂತಡ ದುಮ್ಮುಗನವರೆ ಗಂತಡೆ ಉಂಟದು ಕೊರೋಡ್ ನಿಗಲು ಗಂತಡೆ ಉಂಟದು ಕೊರ್ಲಿ ವಾಮಂಜೂರು ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡಕರ ಕಮಲದ ಪೆರೇರರ ಪೆರ್ನೊಟ್ಟುದ ಪ್ರಮುಖರೇನ ಪ್ರಕಾಶ್ ಶೆಟ್ಟರ್ ಬೈದ್ಯರು ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದು ಆರೆ ಶಾಲದ ಪ್ರಕಾಶ್ ಮಲ್ಯಾಲ್ ಮೇರ್ ಬೈದ್ಯರು ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿ ಆದಿತ್ತು ನಂಗೆ ಪೂರ್ಣ ಸಹಕಾರ ಕೊರೊಂದುಪ್ಪು ನಂಚಿನ ಪ್ರಕಾಶ್ ಮಲ್ಯಾಲಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಿಲ್ಲ ತಿರುವೆಲ್ಗುತ್ತು ಜಗನ್ನಾಥ್ ಹೆಗಡೇರ್ ಆರೆ ಶಾಲದ ಮಾನಾದಿಗೆ ಮನ್ಪಡೊಂದು ವಿನಂತಿ ಲೆತ್ತಲ್ಲಿ ರಡ್ಡು ಪಾಲ್ದಕ್ಕೆಲ್ಲ ಬಣ್ಣ ಗಟ್ಟಿ ಮಲ್ತೊಂದು ಬರೋಡು ಗಂತಡೆ ಉಂಟದು ಕೊರಡು ಸರಿ ಮಲ್ತೊಲ್ಲಿ ಅಡಿಗೆ ಸರಿ ಮಲ್ತೊಲ್ಲಿ ಪತ್ತೊಲ್ಲಿ ഉൾപ്പണത്തോടില്ല ഹലോ ഉൾപ്പണത്തോടില്ല ಬಗದಾನೆ ಒಂಜೇರು ಒಂಥರ ಕೇನುಜಿಗೆ ಅವ್ರು 10 ಜನ ಇರೈದು ಕೇರನ್ನು 210 ಬೀರು ಸೇರ್ಬೋಡು ಕೇರ್ನ 2 ಮಾಂತೆರ್ಲ ಬಂದ್ಯಾರು ಸೊನ್ಪತ್ತರ್ಮ ಮಾರ್ಕ್ ದೆಪ್ಪುನ ಜೋಕಲೆಗೆ 100 ಮಾರ್ಕ್ ದೆಪ್ಪುನ ಮಲ್ಲ ವಿಷಯ ಆಯ್ತು 35 ಮಾರ್ಕ್ದ ಇನ್ನು 25 ಮಲ್ಪಿರ್ತಾರೆ ಎಡ್ಡೆ ಮಾಸ್ಟರ್ ವರ ಸಮಬತ್ತಿನಕಲು ಅವಂದೇ ಸ್ಪರ್ಧೆದ ತೀವ್ರತೆ ಗೊತ್ತಾಗ್ಬಿಡು ಕೇರನ್ನು 210 ಬುಡ್ನಾಯಿ ಬಿರ್ಸಿ ಬೆಳ್ಳಿಪಾಡಿ ಕೈಪದಗಳಿಗೆ ಸಂಕ ಪುಂಜಕರ ಇರುವೈಲ್ ಪಾಂಡಿಲಗ ದೇವ್ ಪುಂಜಕರೆ ಗಂತಡೆ ಉಂಟದು ಕೊರಡು ಗಂತಡೆ ಉಂಟಲೆ ಗಟ್ಟಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಗಂತಡೆ ಉಂಟದು ಕೊರ್ಲೆ ಭಾರಿ ಪೊರ್ತಾನೆ ಇರಲಿಲ್ಲ ಅವ್ರನ್ನ ಕೆಪ್ಪೆದಾಯಗಾವು ಆ ದೊಂಬುದ ಪೆಟ್ಟು ತಿನ್ನೊಂದು ಈತ ಮಲ್ಲ ಪ್ರಯತ್ನ ಮಲ್ಪ ಸಾಕಾರ ಕೊರ್ಲೆ ಬಲೆ ಬಲೆ ರಡ್ಡು ಬಾಲ್ ತಗಲ ಬಲೆ ಗಂತು ಬಲೆ
ದೇವ್ ಪುಂಜಕರ ಇರುವೆಲ್ ಪಾಂಡ್ಯలకు ಸಂಕು ಪುಂಜಕರ ಬೆಳ್ಳಿಪಾಡಿ ಕೈ ಪದಗಳಿಗೆ ರಡ್ಡು ಪಾಲಕಲಿತ ಬಿಟ್ರನೆ ಉಂತದ್ ಗೊರ್ಲಿ ಗಂತಡಿ ಉಂತದ್ ಗೊರ್ಲಿ ಬಲೆ ನಿಗುಲ್ ಎತ್ತೊಲ್ಲಿ ಉಂತಲೆ ಅಡೆಗೆ ಉಂತಲೆ ಗಂತಗೆ ಬನ್ನ ಗಟ್ಟಿ ಮಲ್ಪಲತೆ ಪ್ರತಿ ಸರ್ತಿಲ ಇಂಚ ಅಲೆ ಬಲದ ಮಲ್ಲ ನಗಲ ಮರಸೊಂದು ದಾಂಡ್ ಒಂಜಿ ಪಾಲದಾಗಲು ರೆಡಿ ಆಯಿತು ಅಣ್ಣ ಬಲೆ ಇತ್ತ ಬಿಟ್ರಾಣೆ ರಡ್ಡು ಪಾಲಕಲ್ಲ ಬಲೆ ಗಂತಡಿ ಉಂತದ್ ಗೊರ್ಲೆ ಬಲೆ ಲೆತ್ತೊನ್ಲೆ ಒಂಜಿ ಸಾಲ್ ಬತ್ತನ ಫೈನಲ್ದ ಹಂತದ ಸ್ಪರ್ಧೆ ಬತ್ಪನಮ ಇರುವೆಲ್ ಪಾಂಡ್ಯದಾಗ ದೇವ್ ಪುಂಜಕರಡು ಬೆಳ್ಳಿಪಾಡಿ ಕೈ ಪದಗಳ ಸಂಕು ಪುಂಜಕರ ಗಂತಡಿ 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 ಉಂತವಡು ರಡ್ಡು ಪಾಲಕಲ್ಲ ಉಂತೋಡು ಉಂತೋಡು ಸರಿ ಮಲ್ತೊಲ್ಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಪ್ರತಿ ಸರ್ತಿ ಆಯ್ಜಿ ಬಂಡ ಆಪಂಡೆ ಹಲೋ ಪಿರಮಲ್ಪಲೆ ರಡ್ಡು ಪಾಲಕಲ್ಲ ಪಿರಮಲ್ತ ಬಿಟ್ರಾಣೆ ಬಲೆ ಓಯ್ ಓ ಎಂಗುಲ್ ಪನ್ಲೆಕ್ಕನೆ ಅತ್ತೆ ಅಗಲು ತಿರುಗಿಲೆಕ್ಕನೆ ನಿಗಲು ಆ ದೊಂಬುಡು ಕರೆಂಟ್ ಲೆಕ್ಕನೆ ದಾದ ಕಥನ ಬಲೆ ಪಿರಮಲ್ಪಲೆ ರಡ್ಡು ಪಾಲಕಲ್ಲ ಪಿರಮಲ್ಪಲೆ ದಾದ ಕತೆ ಉಂಟು ಬಲೆ ಗಂತು ಬಲೆ ಲೆತ್ತೊಲ್ಲೆ ಬಲೆ ಗಂತಡಿ ಉಂತದ್ ಕೊರಡು ರಡ್ಡು ಪಾಲಕಲ್ಲ ಸಾಕಾರ ಕೊರ್ಲೆ ಉಂತೆ ಬಿಟ್ರಾಣೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ ದಾದೆ ಕತೆ ಅನ್ನೊಂದು ದಾದನ್ನು ಪನ್ಪುರಣ್ಣ ಪ್ರತಿ ಸರ್ತಿ ಇಂಚ ಅಂಡ ಇಂಚ ಅತೆ ಬಲೆ ಪಿರಮಲ್ತು ಬಿಟ್ರಾಣೆ ಬಲೆ ಲೆತ್ತೊನ್ಲೆ ಬಲೆ ಒಟ್ಟಿಗೆ ಬಲೆ ರಡ್ಡು ಪಾಲಕಲ್ಲ ಒಟ್ಟಿಗೆ ಬಲೆ 30 ನಿಮಿಷ ಇತ್ತ ಬುಟ್ಟ ಪಾಂಡವರ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ
ಗಟ್ಟಿ ಮಲ್ತೊಲ್ಲೆ ಅಡಿಗೆ ಪಿರಮಲ್ಪಲಿ ದಾದನ ಪಿರಮಲ್ಪಲಿ. ಹಲೋ, ಓ ಒಂಜಿ ಹಂತದ ಸ್ಪರ್ಧೆಗೆ ಸಮ ಸಂಬತ್ತೇವೆ ಅಂದೆ ಬೊಕ್ಕರು ಸಮ ಕೈಟಿದ್ರೆ ಬುಡಡು ಅತ್ತೆ ಈ ರೆಡ್ಡೆ ಪಾರಿವರಾಗಲಿ ದುಮ್ಮು ತರಕೊಂಡು ಉಪ್ಪು ఇరువైలు పాండిల పాడ పూచార నెల దేవుపుంజ కరెక్ట్ బెల్లిపాడి కైప కేశవ మంక బండార నెలలో సంకుపుంజ కరెక్ట్ ಬಲೆ ಬಲೆ ಲೆತ್ತೊಲ್ಲೆ ಅಡೆಗೆ ಉಂತಲೆ ಉಂತಲೆ ಗಟ್ಟಿ ಮಲ್ತೊಲ್ಲೆ ಬುಡ್ರನೆ ಸರಿ ಮಲ್ತೊಲ್ಲೆ ಅಡೆಗೆ ಉಂತಲೆ ಸರಿ ಮಲ್ತುಂತಲೆ ಅಡೆಗೆ ಲೆಪ್ಪರತಿಲ್ಲ ಲೆತ್ತುನು ಇರಾರು ಒಂಜಿ ಪಾಲ್ದಾಕ್ಲೆ ಸರಿ ಆಪ್ಜಿ ದಾದ ಕಥೆ ಅನ್ನೋದು ದಾದನ್ನು ಪನ್ಪುನಣ್ಣ ಸರಿ ಆಪ್ಲಿಕ್ಕೆ ಬಲ್ಲೆತ್ತಿ ಬಲೆ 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 ಇರ್ಬಲೆ ಉಂತಲೆ ಅಡೆಗೆ ಉಂತಲೆ ಬಿಡ್ರನೆ ಸರಿ ಮಲ್ತೊಲ್ಲೆ ಅಡೆಗೆ ಸರಿ ಮಲ್ತೊಲ್ಲೆ ಗಂತಡೆ ಉಂತದು ಕೊರಲತಿ ದೂರ ಎದುರು ಪತಮ ಪುಣ್ಣಿಗಳು ಒರಿಯಾನ ಬ್ಯಾಟ್ರಿ ಖಾಲಿ ಆನ್ ಎಕ್ಕಾರ ಮೊಬೈಲ್ ಆನ್ ಮಲ್ದೇರ ಇತ್ತನ ಒಂಚೂರು ಬ್ಯಾಟ್ರಿ ಹಂಗೆ ಖಾಲಿ ಆದ ಫೋನು ನಾನು ದಾದ ನಾನು ಎರಡು ಬರೀತೆ ಅದಕ್ಕೆ ಏನು ನೋಡತ್ತೆ ಹೆಂಗೆ ಕೊಂಚ ಸೆಂಟ್ ಮಲ್ಪ ಮರ ಪಿರಮಲ್ಪಲಿ ಹಾಂ ಸಂಕು ಪುಂಜಕರ ಬೆಳ್ಳಿ ಪಾಡಿ ಕೈ ಪಕ್ಕ ದೇವ ಪುಂಜಕರ ಇರುವ ಪಾಣಿಲಾಗ ಅಂದೆ ಬಲೆ ರಡ್ಡು ಫಾಲ್ತಕಲ್ ಬಲೆ ಮದತ್ ಬೋಪುಣಂದು ಬನ್ನಿ ಆತೆ ರಡ್ಡರ್ಯಾಂಡ್ ಬಲೆ ಜಾಗ್ರತೆ ಅಡಿಪಡು ರಡ್ಡು ಫಾಲ್ತಕಲ್ ಜಾಗ್ರತೆ ಅಡಿಪಡು ಬುಡ್ರನೆ ಅಡೆಗೆ ಸರಿ ಮಲ್ತೊಲ್ಲೆ आप जिन पिरमल्पले ಮುಡುಪೆರ ಪಿರಮಲ್ತೀರ್ ಆ ಬಲೆ ಬಲೆ ಬಲೆ
ಉಂತದ ಕೊರ್ಲೆ ಗಂತಡೆ ಉಂತದ ಕೊರ್ಲೆತೆ ದಾಯಿ ಎದುರು ಪತೊಂಬ ಪಾರೆ ಇತ್ತ ಬಿಡ್ರಾಣಿ ಬಲಿ ಬಿಡ್ರಾಣಿ ಬರುಡಿತ್ತೆ ರಡ್ಡು ಪಾಲ್ ತಗಲು ಬಿಡ್ರಾಣಿ ಬಲಿ ಬಲಿ ಲೆತ್ತೊನ್ಲೆ ಸಂಘ ಪುಂಜಕರೆ ತಗಲು ಲೆತ್ತೊನ್ಲೆ ಬಲಿ ಗಂತಡೆ ಉಂತದ ಕೊರ್ಲೆ ಗಂತಡೆ ಉಂತದ ಕೊರ್ಲೆ ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಪತ್ತೊಲ್ಲಿ ಗಟ್ಟಿ ಮಲ್ತೊಲ್ಲಿ ಪಿರಮಲ್ಪಲೆ ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆತೆ ಇರ್ಲೇನು ಬಲೆ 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 ಲೆತ್ತೊನ್ಲೆ ಬಲೆ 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 ಲೆತ್ತೊನ್ಲೆ ಬಲೆ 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 ರಡ್ಡು ಬಾಲ್ದಗಳು ಸರಿ ಗಂತಡೆ ಉಂತದ್ದು ಕೊರ್ಲೆ ತುಕ ಒಂಜಿ ಸೆಕೆಂಡ್ ಉಂತದ್ದು ಕೊರ್ಲೆ ಉಂತಲೆ ಉಂತಲೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಬಲ್ಲುದಿರ್ಲಿನ ಮರಸುಂದಾಣ ಅಡಿಯ ತೆರಗಿ ಅಡೆಗೆ ಸರಿ ಮಲ್ತೊಲ್ಲೆ ಅಡೆಗೆ ಸರಿ ಮಲ್ತೊಲ್ಲೆ ದಾಯ ತಡ ದೇವ್ ಪುಂಜಕರೆ ಇರುವೈಲು ಪಾಂಡಿಲಗೆ ಶಂಕು ಪುಂಜಕರೆ ಬೆಳ್ಳಿಪಾಡಿ ಕೈಪ್ಪಾಗೆ ಅಣ್ಣ ಪಿರಬಲ್ಲ ನಿನಕಲು ಶಂಕು ಪುಂಜಕರತ್ತ ಶಂಕು ಪುಂಜಕರತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆರ್ಲು 10ನೇ ವರ್ಷದ ವಾಮಂಜೂರು ತಿರುವೈಲ್ದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟದ ನಾವರ್ತ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನೆರ್ಲನ ಗಿಡ ಏನಾರೆ ಕುಳಕ್ಕೆ 20 ಆನಂದರೆ 12-18 12-36 ನಾವರ ಮಲ್ಲರನ್ನ ಫೈನಲ್ದ ಕರೆದಪ್ಪರ ಬೋಳಗುತ್ತು ಸತೀಶ್ ಶೆಟ್ರನ ಒಂಜಿನ ನಂಬರ್ದೆಲ್ಲ ಬರವಾದ ಬೋಳಗುತ್ತು ಸತೀಶ್ ಶೆಟ್ರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರ ಬರೋಣ ನಾರದ ಮಲ್ಲರನ್ನ ಫೈನಲ್ದ ಕರೆದೆತ್ತದೆ 10 ನಿಮಿಷದಲ್ಲ ಇರಲು ಫೈನಲ್ ಇರಲು ಮಂಜೂರು ಬರಡು ಬಲ್ಲದ ಮಲ್ಲರನಲ್ಲಿ ರೆಡಿ ಆತಾರೆ ಬಲ್ಲದ ಇಲ್ಲರಲ್ಲಿ ರೆಡಿ ಆತಾರೆ ಅದ್ದಪ್ಪಲಾಯಿ ಅಂಚನೆ ನಾವರ್ದು ಇಲ್ಲಾಗಲು ಇತ್ತ ಫೈನಲ್ ಬತ್ನಾಗ್ಲಿ ಕರೆದೆತ್ತದೆ ನಿಗಲು ಇರ್ಲನಾಗಿಲ್ಲ ತಯಾರವರಣ ವಾದ್ಯದಾಗಲಿ ಇತ್ತ ಇಟ್ಟ ಬ್ಯಾಂಡ್ದಾಗಲಿ ಒಂದು ಎಡ್ಡ ರೆಡ್ ಪದ ಬಾರ್ಸಾದು ಅಗಲಿಗೆ ಒಂದು ಎಚ್ಚರಿಕೆ ಕೊರ್ದು ಎಂಗ್ಲಿಗೆ ಒಂಚೂರು ಕಿಬಿ ಕೇಳಲಿಕ್ಕೆ ಅವರು ಭಾರಿ ತೆರೆದಿನ ಪಂತನ ಪಾತ್ರ ಒಂದು ಕ್ಷಣಿಕ ಸುಖ ಬೋರ್ಡ್ ನಿಂತಿನ ಒಂದು ಸಂಗೀತಕ್ಕೆ ನೋಡಿಗೆ ಒಂದು ವಾರದ ಸುಖ ಬೋರ್ಡ್ ಅಂಡ ಒಂದು ಪಿಕ್ನಿಕ್ ಬೋರ್ಡ್ಗೆ ಒಂದು 2-3 ತಿಂಗಳ ಸುಖ ಬೋರ್ಡ್ ಒಂದು ಬೇಗ ಮದ್ಮೆ ಅವಡಿಗೆ ಒಂದು 3-4 ವರ್ಷದ ಸುಖ ಬೋರ್ಡ್ ಒಂದು ದುಡ್ಡು ಮಲ್ಪೊಡಿಗೆ ಜೀವನ ಪೂರ್ತಿ ನಂಗೆ ಸುಖ ಸಂತೋಷ ಬೋರ್ಡಿಂದ ಅಂಡ ನಮ್ಮ ಮಲ್ಪನ ಕೆಲಸ ನಮ್ಮ ಪ್ರೀತಿಸವಡಿಗೆ ಒಂದು ಪೊರ್ರದ ಒಂದು ಪದ ಬಾರಿಸಲ್ಲ
ನಾಗರದ ಮಲ್ಲರನ ಫೈನಲ್ ಕರೆದತ್ತೇನೆ ಶಂಕುಪುಂಜ ಕರೆ ಬೆಳ್ಳಿಪ್ಪಾಡಿ ಕೇಶವ ಮಾಂಕ ಬಂಡಾರನಲ್ಲಿ ದೇವಪುಂಜ ಕರೆ ಬೋಯಗುತ್ತು ಸತೀಶ್ ಶೆಟ್ಟರ ವಜನ ನಂಬರ್ದಲ್ಲಿ ಫೈನಲ್ ಪ್ರವೇಶ ಮಾಡಿದ್ರೆ ಬರೀ ಬಲ್ಲದ ಮಲ್ಲ ಬಲದಲ್ಯ ಅಡ್ಡಪಲಾಯಿ ನವರದ ಮಲ್ಲ ನಾಗರದ ಇಲ್ಯ 10 ನಿಮಿಷದ ಪುರುಷೋತ್ತನ 10 ನಿಮಿಷ
ಓ ಫೈನಲ್ ಪ್ರವೇಶದ ತನಕ ಬಂದಿದೆ. ಅಂದೆ ಬೊಕ್ಕ ಅಗಲ್ಲ ಬಚ್ಚದ ಬೊಕ್ಕ ಏರ್ ಬರ್ಬ ಬರ ದೈವದ ಕುಡಿತಡೆ ಪೋದು ಬರಲಿಲ್ಲ ಅಣ್ಣ ಬಲದ ಮಲ್ಲರ್ಲು ಬಲದ ಇಲ್ಲ ಅಡ್ಡಪ್ಪಲ ನಾಗರದ ಮಲ್ಲ ನಾಗರದ ಇಲ್ಲ ಬೆಲೆ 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 ಮೂಜಿ ಬಿರಿದ ಟ್ರಂಪೆಟ್ ಇಡು ಪದ್ಯ അതിനകത്ത് പ്രയത്നം ಮಾಡ್ತಂದಿಲ್ಲ ಬರ್ತೇನೆ ಬರ್ತೇನೆ ನಿರಳಿದ ಶಾಮಿಯಾನದ ವ್ಯವಸ್ಥೆ ಮಲ್ಲ ಬಲೆ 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 ಏರ್ಮಾ ಅಂತ ಬರ್ಪರಾಗಿಲ್ಲ ಫೈನಲ್ ಮಲ್ಪುವ ಬೊಕ್ಕ ಬತ್ನಾಗಲಿ ಬೊಕ್ಕ ಬರೋಣ ಮಲ್ಪು ಕೊಂಚ ಭಯ ಭಯನಾಗ ಫೈನಲ್ಗೆ ಬತ್ತೊಕ್ಕಲ್ಲ ತಡ ಮಲ್ಪು ನಂದ ಮೂಜನೇ ಪದ್ಯ ಒಂದು ಕೂಡ ಕಾಂಡ 2-3 ಗಂಟೆಗೆ ಶುರುವಾದ ಇನ್ನು ಈ ಪೊರ್ತು ಮುಟ್ಟಲ್ಲ ಒಂಜಿ ನಿದ್ರೆ ಮಲ್ಪಂದೆ ನಮ್ಮ ಈ ಕಂಬಳನ ಒಂದು ಯಶಸ್ವಿ ಅವ್ರದ್ದು ಪ್ರಯತ್ನ ಮಲ್ಪಂದಿಲ್ಲ ಅಣ್ಣ ನೀಗಲ ಪೊರ್ತುಕೊಂಡು ನೀಗಲು ಬರ್ಪಾರೆ ನೀಗಲ ಪೊರ್ತುಕೊಂಡು ಬರುತ್ತಿಲ್ಲ ನಿದ್ರೆಲ್ಲ ಮಲ್ಪಾರೆ ಒಂದು ಅನಿವಾರ್ಯ ನಾನ್ಗೆಂದ ಖಂಡಿತ ಆಯ್ತು ಮತ್ತೆ ಪ್ರೀತಿ ವಿಶ್ವಾಸ ಅಭಿಮಾನ ನಮ್ಮ ಬರ್ಪ ಮುಂದೇ ನಂಗೆ ಅನಿವಾರ್ಯದಲ್ಲತ್ತು ಅಂಡ ಒಂಜಿ ಪುರ್ಲದವರಿಗೆ ಕಂಬಳ ಕೂಟ ಸಂಘಟನೆ ಮಲ್ಪೋದ್ನಂದ ನಮ್ಮ ಒಂಜಿ ದಿನ ಪೂಜಲ್ ಬಂದು ಸಾಕಾರ ಕೊರ್ನೈಟ್ ದಾದಾವರಂಡು ಈ ಪುರ್ಲದ ಈ ನೆತ್ತ ಕಂಬಳನೇ ಆ ದೈವದೇವರ ಅನುಗ್ರಹ ಆಯ್ತು ಈ ಮನೆತನದ ಮಾತ ಕುಟುಂಬಗಳ ಸಹಕಾರ 10ನೇ ವರ್ಷದ ದಶಮಾನೋತ್ಸವದ ಕಂಬಳ ಒಂಜಿ ಯಶಸ್ವಿ ಕೂಟ ಆಡೋದು ಒಂಜಿ ಪ್ರಯತ್ನ ನಮ್ಮ ಮಂದದ ಓ ಬರ್ವೇರು ತಗಲಿಲ್ಲ ಮಾರ ಮುಂಜಿನಾಲ್ ಜನ ಪಿದಾಡಿ ಇರುತ್ತೆ ಸ್ವಲ್ಪ ಮಂತ ಉಳ್ಳೇರನ್ನು ನಾಡ್ದು ಆಗಲೇ ನೀರಿಕೆ ಬರ್ದಿತ್ತಲ್ಲ ತಂಬಾರತ್ತೆ ನಮ್ಮನ ಹಾಗಾಗಿ ಟೆಂಟ್ ಅಡಿಗೆ ಹೋಗಿ ಮುನ್ನಾಳ
ಫೈನಲ್ ಪ್ರವೇಶ ಆಲ್ರೆಡಿ ಬಲೆ ಬಲೆ ಉಮೇದಗಳು ಮತ್ತೆ ಬಲೆ ಫೈನಲ್ ಒಂಜಿನ ಎರಡನೇ ಬಹುಮಾನ ಏರಿಯಾಗಿ ಬೋಡು ಹೋಗಿ ಬಲೆ ನಗಲಿಗೆ ಎಂತೆಲ್ಲ ಫೈನಲ್ ಬತ್ತ ಆತನಿಗೆ ಒಂದೇ ಫಸ್ಟ್ ಒಂದೇ ಸೆಕೆಂಡ್ ಆಗ ಒಂಜಿ ಫೈನಲ್ ಹಂತಕ್ಕೆ ಬರ್ನೇಟ ಒಂಜಿನ ಮುಂದೆ ತುಡಿತಾ ಇಪ್ಪು ಫೈನಲ್ ಹಂತಕ್ಕೆ ಬತ್ತಕ ಮಲ್ಲಜಿ ಒಂಜಿ ಹತ್ತನ ರಡ್ಡು ಬಹುಮಾನ ಉಂಡೆ ಒಂಜಿ ಮೋಜಿನಾಲ್ ಸಂಬತ್ತಂಡೆ ಒಂತೆ ಒಂಜಿ 4 ಪಾಲ್ದಾಗ್ಲು ಕರೆಕ ಬನ್ನಗ ನಿಗ್ಲಿ ತಡ ಅಂತಾರೆ ಕಂಬಳ ಓಲು ತಡ ಬಿಡುದನ್ನ ಪೂರ ಇಂಗ್ಲಿಗೆ ಅಂದಾಜಾನ ನಮ್ಮ ಕರಿನೋಶನಿ ಪ್ಲಾನ್ ಮಲ್ತಿತ್ತ ಒಂಜಿ ಶನಿವಾರ ಬಲ್ಪ್ ಉಸುರು ಮಲ್ತು ಬೈಯಡ್ ಮುಗಿಪುನ ಐತಾರ ಬಲ್ಪ್ ಉಸುರು ಮಲ್ತು ಐತಾರ ಬೈಯಡ್ ಮುಗಿಪುನ ರೆಫರ್ನಾಗ್ಲಿ ಬುಡಿತು ಒಂಜಿ ರೂಮ್ ವ್ಯವಸ್ಥೆ ಮಲ್ಪುನು ಬೋರಿ ಬಾರಿ ಮಲ್ಲ ಹಾಲ್ ಉಂಡು ಬೈಯಡ್ ಉನ್ನಸಲ್ಲ ಉಂಡಲ್ಲ ಆಯ್ಕದ ನಿದ್ರೆಲ್ಲ ಬರ್ಪುನು ಒಂದು ನಿದ್ರೆ ಕಜ್ಜಿರ್ದು ಈ 3 ಗಂಟೆ ಮುಟ್ಟ ಕಾತದೆ ಹೊರಬಲೆ ಎಂದು ನಮ್ಮಲ್ಲಿ ಲೆಪ್ಪನ ಬೇಲೆ ನನಗೆ ಬೋಡ ಒಂದು ಅಂದೇ ಹೊರಬಲೆ ಮಾರ್ಯಾರೆ ನಿಂಚೆ ಅಂತ ಲೆಪ್ಪನ ಪರಿಸ್ಥಿತಿ ನಿರ್ಮಾಣ ಆಯ್ತು ಒಂಜಿ 3 ಪದ್ಯ ಒಂಜಿ 15 ಮಿನಿಟ್ ತೊಲೆ ಇಲ್ಲಿ 10 ಪೂರ್ಲ ಬೇಗ ಆವಡ್ದಣ್ಣ ಉಮೇದ ಅಗಲಗಲ ಬೋಡವು ಆತ ತಡ ಅಂಡಲ್ಲ ಮಲ್ಲೆಜ್ಜಪ್ಪ ಅಂಚೆ ಇತ್ತನಾಗಲ್ಲ ಕೆಲವು ಒಳ್ಳೇದು ಬಲೆ ಬಲೆ ಬರೊಂದುಲ್ಲೇರು ಕೆಲವು ಟೆಂಟ್ ಬಿದ್ದಾಗ ತೋಜುಂಡು ಬಲ್ಲುದ ಮಲ್ಲೇರು ಒಂಜಿ ಬಲ್ದಾಗಲಿ ಬತ್ತೇರು ಬಲ್ಲುದ ಇಲ್ಲಿ ಒಂಜಿ ಬಲ್ದಾಗಲಿ ಬರೊಂದುಲ್ಲೇರು ನಾ ಬರ್ತಿ ಇಲ್ಲಿ ಬತ್ತೇರು ಅಡ್ಡಬಲ ಇಲ್ದಾನೆ ಅಡ್ಡಬಲ ಇದಾಗಲಿ ಬೇಗ ಸಾಲ ಆತನಿಗಿಲ್ಲಣ್ಣ ಒಂದು ಉಣಸದ ಪುರ್ತಲತ್ತೆ ಬಯ್ಯದ ಚಾದ ಪುರ್ತಲತ್ತೆ ಕಳಿ ಬಂದು ಬಾಳನ್ನು ಬೆಳಗು ಇದು ಪುರ್ಲದ ಪದ ಬರ್ಸ್ಯಾರ ನೀವು ಊರ್ದ ಪುದರ್ ಈ ಕಂಪ್ಲೇಂಟ್ ಮಾತನಿಗಳ ಊರ್ದಾಗಲಿ ಅಭಿಮಾನ ಪಡೆತಾರೆ ಮಾತ ಕಾರ್ಡ್ ಸುರುಕು ಪುದರ್ ಬೊಕ್ಕ ಊರ್ದ ಡ್ರೆಸ್ ಕಂಪ್ಲೇಂಟ್ ಸುರುತ್ತ ಊರ್ದ ಪುದರ್ ಬೊಕ್ಕನ್ನ ಬನ ಪುದರ್ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮಗಳನ್ನ ಕರೆದಿದ್ದು ನಾ ತೊಟ್ಟೆ ಬೆಜ್ಜಿದೆ ನಿಗಳಿಗೆ ಎಲ್ಲ ನಗಲಿಗೆ ತೊಟ್ಟೆ ಸಜ್ಜನೆ ಮತ ಸಿಕ್ಕರ ಬಲ್ಲಿ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲದ 10ನೇ ವರ್ಷದ ಈ ಕೂಟದ ಫೈನಲ್ದ ಎರುಕುಲು ಕರೆಕ್ ಜಪ್ಪೆರೆ ತಯಾರಾದುಲ್ಲೆರನ್ನ ನಮ್ಮ ತಿರುವೇಲ್ ಗುತ್ತುದ ಕಮಲ ಸಮಿತಿದ ಮಾತ ಸದಸ್ಯರು ಗುತ್ತು ಬರ್ಕೆ ಅಂಚನೆ ಊರದ ಮಾತ ಬಂದುಲ್ಲ ಫೈನಲ್ದ ಎರುಕುಲು ಕರೆಕ್ ಜಪ್ಪುನಾಗ ಕರೆತ ಎದುರುಡಿತ್ತಿದ್ದು ಅದ್ಲಿಗೆ ಗೌರವಪೂರ್ವಕವಾದ ಕರೆಕ್ ಜಪ್ಪ ಹೊಡೊಂದು ವಿನಂತಿ ಮಂತೊಂದಲ್ಲ ಬಲೆ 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 ಕಡುವ ತಾರತ್ನಾಗ ಬಲೆನ ಕೊಳಕೆದಾಗಲಿ ಬರ್ತಾರೆ ಕೊಳಕೆದಾಗಲಿ ಅಂತ ಹೋಗ್ತೀಯ ಬಲೆ ಲೆಪ್ಪನ್ ಬತ್ತೆ
ಮಿಜಾರ್ ತಗಲಿ ಕೊಡಕ್ಕೆ ತಗಲ ತೋಚಾರು ಬಲೆ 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 ಕೊಂಚ ಮನೆತನದಾಗಲಿ ಕೊಂಚ ತಿರುವಾಗಲಿ ಗುತ್ತದ ತಮ್ಮ ಹಿರಿಯರ್ನಾಗಲಿ ಪುಟ್ಟದು ಬಳತನಂಚಿನ ಇಲ್ಲದ ಆ ಗಡಿಕಾರನಾಗಲಿನ ಉದಾಹರಣೆ ಜೀವನ ಕೊಂಚ ದಶಕದ ದಶಮಾನೋತ್ಸವದ ಕಂಬಳದ ಆಚರಣದ ಈ ಪೊರ್ತಡು ವಾಮಂಜೂರು ತಿರುವಾಗಲಿ ಗುತ್ತದ ಮಾತ ಕುಟುಂಬ ಸಮೇತ ಅದು ಅವನಿಗೆ ಕರೆಕ್ಕೆ ಜತ್ತದು ನಮ್ಮ ಎಣ್ಣಿನಾಥ ಬೇಗ ಕಂಬಳ ಮಲ್ಪರ ಆಗಿಂದಲ್ಲ ಕಂಬಳನ ಒಂಜಿ ಪೊರ್ಲು ಯಶಸ್ವಿ ಕೂಟ ಅದು ನಮ್ಮ ಮಲ್ಪದ ಮನ ಸಂತೋಷನ ಮಾಡೋಣ ಪೂರ್ತಿ ನಮ್ಮನೆ ಕಾಪದಿ ಕೆಲವು ಸಂದರ್ಭ ನಮ್ಮ ಹೆಣ್ಣು ಲೆಕ್ಕ ಆ ಪುರ್ತುಗಳ ನಮ್ಮ ನಡಪಡವರ ಆತಜಿ ನಮ್ಮನ ಪ್ರಯತ್ನ ನಮ್ಮ ಮಲ್ದ ಆ ಪ್ರಯತ್ನ ನಮ್ಮ ನಂಜಿ ಪೊರ್ಲದ ಕೂಟ ಅದು ಮುರಿದು ಬರ್ತದೆ ಓಡ ರೈಂಡು ತೊಂಚಿಲ್ಲ ಅಭಿಷೇಕ್ ಆಳ್ವಾ ಅಭಿಷೇಕ್ ಬಲೆ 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 ಇಡಬಲೆ ಇಡಬಲೆ ನಮ್ಮ ಊರ್ದ ಜವಣರು ನಮ್ಮ ವಾಮಾನ್ಯವ್ರದಾಗಲಿ ನಮ್ಮ ಕಂಬಳದ ದಶಮಾನೋತ್ಸವದ ಕಂಬಳದ ನಮ್ಮನೆಲ್ಲ ಪಾಲ್ಪಡುವಿಕೆ ಉಂಟು ಏ ಮಾತ ವೇಸ್ಟ್ ಇಡಿಲ್ಲ ಬಲೆ ಪ್ಯಾಂಟ್ ಹಿಡಿತನಾಗಲಿ ಉಮೇದಿತ್ತನ ಪ್ಯಾಂಟ್ ಮಿತ್ತು ಮಲ್ತಲ್ಲ ಜಪ್ಪಲಿ ಬಲೆ ಆ ಕೆಸರದ ಈ ಮಂಡದ ಕಮ್ಮಣ ನಮ್ಮ ಪ್ರಕೃತಿ ನಂಗೆ ಕೊರಿಯಂಚಿನ ನೀರು ನಮ್ಮ ಪ್ರಕೃತಿದ ಬುಟ್ಟದನ ಈ ಪುಣ್ಯ ಭೂಮಿದ ಮಣ್ಣಡೆ ನಮ್ಮ ಸಾಂಕದನ ಇರ್ಲೇನೆ ಆ ಪ್ರೀತಿಯ ಪಾರ್ನಂಚಿನ ಈ ಕಂಬಳ ಕೂಟಡು ನಮ್ಮಲ್ಲ ಒಂದು ಸಂತೋಷ ಪಾಲ್ಪಡೆಯೋಡು ಒಂದು ಮನಸ್ಸಿನ ಮಾಂತರನಿಗೆ ಮಂಜೂರಿಗೆ ಆಹ್ವಾನ ಕೊಡೋದಿಲ್ಲಣ್ಣ ಕಂಬಳ ಒಂದು ಯಶಸ್ವಿ ಅವರಣ್ಣ ಮಾತ್ರ ದೈವದೇವರನ್ನ ಅನುಗ್ರಹ ಇರ್ತದೆ ಇವ್ರದ ಮಾತನಾಗರಿಕರನ್ನ ಸಹಕಾರ ಇರ್ತದೆ ಇರ್ಲನಗಳನ್ನ ಪಾಲ್ಪಡುವಿಕೆ ಇರ್ತದೆ ಆ ಫೈನಲ್ ಹಂತದ ಸ್ಪರ್ಧೆದ ಬರ್ತೋಡು ನಮ್ಮಲ್ಲ ಬತ್ತಿರ ಕೊಳಕೆದಾಗೆಲ್ಲ ನಿಜಾರ್ದಾಗೆಲ್ಲ ಬರ್ತಾಯಿದ್ದಾನೆ ಅಣ್ಣ ಬೋಳದಾಗಿ ಬರ್ತಾರೆ ಬೋಳದಾಗಲಿ ಬೋಳ ಗೊತ್ತು ಬರಲಿಲ್ಲ ಬಲೆ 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 ಬಿಳಿ ಪರಿಕೆ ಇಬ್ಬರಾಗಿ ಬರಲಿಲ್ಲ ಬೋಳದ ಗೊತ್ತಾಗಲೇ ಬರಡು ನಮ್ಮ ಗ್ರಾಮದ ದೇವರು ತೆಕ್ಕಿಬಿಟ್ಟು ವಿಷ್ಣುಮೂರ್ತಿ ದೇವರನ್ನ ಆಶೀರ್ವಾದಡು ನಮ್ಮ ನಂಬುದನಂಚಿನ ಶ್ರೀ ಅಮೃತೇಶ್ವರ ದೇವರನ್ನ ಅನುಗ್ರಹ പക്ഷേ ഈ കമ്പള അകത്തെ ബണ്ട അനുഗ്രഹ ശ്രീ അമൃതേശ്വര ദേവരನೇ ಕಂಬಳ ಅಂದು ಎನ್ನದು ಆ ಭಾವನೆಡೆ ನಮ್ಮ ಕಂಬಳನ ಆಯೋಜನೆ ಮಲ್ಪನಾಗಿದೆ ನಮ್ಮ ಇಲ್ಲದ ಚಾವಡಿದ ನೆಲೆಯಾದ ಪುನಂಚಿನ ವೈದ್ಯನಾಥನ ಆಶೀರ್ವಾದಡು ನಮ್ಮ ಕುಟುಂಬದ ನಮ್ಮ ನಮ್ಮದಂಚಿನ ದೈವ ದೇವರನಾಗಲ್ಲ ಅನುಗ್ರಹ ಇವ್ರದ ಮಾತರ್ನ ಜವಣರ್ನ ಸಾಕಾರಡು ನಮ್ಮ ವಾಮಂಜೂರು ತಿರುವೈಲ್ ಗುತ್ತದ ಆ ಮನತನದ ನಮ್ಮ ಸಕುಟುಂಬದ ಮಾತರ್ನ ಪ್ರತಿ ಬರುವ ಸದಸ್ಯನೆಲ್ಲ ಸಾಕಾರ ನಡಪುನಂಚಿನ ಕಂಬಳ ಈ ಕುಟುಂಬದಾಗಲೇ ಆಯೋಜನೆ ಕಂಬಳ ವಾಮಂಜೂರು ತಿರುವೈಲ್ ಗುತ್ತದ ಸಂಕು ಪುಂಜ ದೇವಪುಂಜ ಜೋಡ್ಕರೆ ಕಂಬಳ ನಮ್ಮ ಹಿರಿಯಗಲಾಗಲ ಗೋರಿ ನಮ್ಮ ಕಣ್ಣೆದುರುಂಡು ನಮ್ಮ ಹಿರಿಯಾಗಲೇ ನೆನತೊಂದು ಆ ಹಿರಿಯಗಲಾಗಲೇ ಬಾಲದು ಬದುಕದು ಈ ಮನೆತನದ ಬೆಳಗದ ನಂಚಿನ ಅಗಲ ಪುದರ್ನ ಒರಿಪು ನಂಚಿನ ಬೇಲೆ ನಮ್ಮ ಮಂತದ ನಮ್ಮ ಕುಡ್ಲ ಚಾನಲ್ ನೇರ ಪ್ರಸಾರ ನಡೀತೊಂದು ನಮ್ಮ ಜವಣರೇ ಈ ಪೊರ್ತುಡು ಈ ಕೆಸರದ ಮಂಡದ ಕಮ್ಮೆನದ ಆ ಪರಿಮಳ ಗೀತನರ ಕರೆಕ್ಟ್ ಪ್ರಸಾದನ ಪಾಡ್ದನ ಪ್ರಸಾದ ಸ್ವೀಕಾರ ಮಂತಂದು ನಮ್ಮನ ನೀ ಕಂಬಳ ನಮ್ಮ ಊರ್ದ ಕಂಬಳ ಜಿಲ್ಲೆದ ಮಾತ ಕಂಬಳಗಳ ಒಂದು ಪುದರಿತನ ಕಂಬಳ ಅವು ನಮ್ಮ ವಾಮಂಜೂರದ ಕಂಬಳ ಅಂತ ಭಾವನೆಡೆ ನಮ್ಮ ಊರ್ದ ಮಾತಾ ಜವಣರು ನೆಟ್ಟು ಪಾಲ್ಪಡೆ ಒಂದಿಲ್ಲರಣ ಯಶಸ್ವಿ ಕಂಬಳ ಕೂಡ ಸಂಘಟನೆ ಮಲ್ಪನಂಚಿನ ಆ ಮೋನದ ತೆಲಿಕೆ ನಮ್ಮ ಉಂಡು ಕಂಬಳ ಯಶಸ್ವಿ ಅವರ ನಂಡ ನಮ್ಮನ್ನ ಮಾತಾಡಿನ ಪ್ರಯತ್ನ
ದೈವ ದೇವರನಾಗಲ ಅನುಗ್ರಹ ದೇವರನ ಪ್ರಸಾದ ಬಾರದು ನಮ್ಮ ಕರೆಕ್ಕೆ ಪ್ರಸಾದ ಬಾರದು ಕಂಬಳ ಪ್ರಾರಂಭ ಮಲ್ಪ ಪೊರ್ತುള്ള ನಮ್ಮನ್ನ ರಕ್ಷಣೆ ಮಲ್ಪನ ದೇವರ ನಮ್ಮನ್ನ ಕಾತೊಂದುಲ್ಲರು ಆ ದೇವರನ ದಯಟ್ಟು ಆ ದೇವರನ ಅನುಗ್ರಹ ನನಾತು ವರ್ಷ ಈ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಶಕ್ತಿ ಆ ಭಗವಂತ ನಮಕ್ ಮಾಂತರಿಗಳ ಕರುಣಿಸವಡು ಈಗಲ ಮಾಂತರನ ಜೊತೆ ನಮ್ಮಲ್ಲ ಒಂದು ಈ ಕಂಬಳ ಕುಟ್ಟೋಡು ಪಾಲ್ಪಡ್ತನ ಆ ಸಂತೋಷನ ಹಂಚೋನ್ನ ಮುಖಾಂತರ ಈ ಕಂಬಳದ ಫೈನಲ್ದ ಸ್ಪರ್ಧೆದ ಹೊರತು ನಮ್ಮಲ್ಲಣ್ಣ 2 ಮಿನಿಟ್ 2 ನಿಮಿಷ ವಿಚಾರದಾಗಿ ಬರ್ತಾರಣ್ಣ ವಿಚಾರ ವಾಮಂಜೂರು ತಿಳುವಳಿಕೆ ನವೀನ್ ಚಂದ್ರ ಆಳ್ವರು 2010 ಇಸ್ವಿಗೆ ಇರ್ಲೇನು ಕಟ್ಟದ ಕಂಬಳ ಪ್ರಾರಂಭ ಮಾಡ್ತದೆ 2012 ಇಸ್ವಿಗೆ ಕಂಬಳದ ಪ್ರಪ್ರಥಮವಾದ ಕರಕ್ಕೆ ಜತ್ತನ ವರ್ಷ ನಿಶಾನಿಗೆ ನೀರು ಪಾಡಿದ ಮೂಡಬಿದ್ರದ ಕಂಬಳ ನಿಶಾನಿಗೆ ನೀರು ಪಾಡ್ದು ತನ್ನ ಇಲ್ಲದ ಆ ಕಂಬಳ ಕಂಡೊಡೆ ಒಂದು ಕಂಬಳ ಮಲ್ಪಡನ್ನು ಯೋಚನೆ ಮಲ್ತದೆ 10 ವರ್ಷ ಬಿರಪ್ಪ ಪ್ರಾರಂಭ ಮಲ್ತದ ಕಂಬಳ ಈ ವರ್ಷ ದಶಮಾನೋತ್ಸವದ ಆಚರಣೆದ ಕಂಬಳ ರಮೇಗೆ ಪ್ರವೀಣ್ ಚಂದ್ರ ಆಳ್ವರ್ನ ಸಾಥ್ ಅರ್ನ ಕುಟುಂಬದಾಗಲಿ ಕೊರ್ನೆ ಕೈ ಜೋಡಣೆ ಅರ್ನ ಸ್ನೇಹಿತರನಾಗಲಿ ಕೊರ್ನೆ ಸಾಕಾರ ನಮನೇ ಕಂಬಳ ವಾಮಂಜೂರು ಕಂಬಳ ಜಿಲ್ಲೆದ ಪ್ರಸಿದ್ಧ ಕಂಬಳದ ಲೆಕ್ಕನೆ ನಮ್ಮನ ಕಂಬಳದ ಆಯೋಜನೆ ಒಂದು ಪನರ ನಮಕ್ ಸಂತೋಷ ಒಂದುಂಡು ಫೈನಲ್ದ ಸ್ಪರ್ಧೆದ ಈ ಪೊರ್ತುಡು ಪಾಲ್ಪಡೆವ ನನಗೆ ಮಾಂತರಿಗಿಲ್ಲ ಶ್ರೀ ಅಮೃತೇಶ್ವರ ದೇವರನ್ನ ಅನುಗ್ರಹ ಪಡು ನಮ್ಮ ನಮ್ಮದ ವೈದ್ಯನಾಥಿ ನಮ್ಮನ ಮಾಂತರನ್ನ ರಕ್ಷಣೆ ಮಲ್ಪಡು ನನಾತು ವರ್ಷ ಈ ಕಂಬಳನ ಆಯೋಜನೆ ಮಲ್ಪನಂತಿನ ಶಕ್ತಿ ಆ ಭಗವಂತ ನಮಕ್ಕೆ ಕರುಣಿಸವಡೆ ಬಂದು ದೇವರಡ ಪ್ರಾರ್ಥನೆ ಮಲ್ತಂದು 10ನೇ ವರ್ಷದ ದಶಮಾನೋತ್ಸವದ ಈ ಕಂಬಳದ ಫೈನಲ್ ದೇವರ ಬಲೆ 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 ಅಲ್ಲ ಕೊಳಕ್ಕೆ 20 ಬರ್ತಾರೆ ಕೊಳಕ್ಕೆ 20 ಕೈ ದೊರಪಿಲ್ಲಣ್ಣ ಕೊಲ್ಬಲ್ಲಾರ ಕೊಳಕ್ಕೆ 20 ಹಾ ಬಲೆ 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 ಕೊಳಕ್ಕೆ ಬರ್ತಾರೆ ಬಲೆ ದಶಮಾನೋತ್ಸವದ ವಾಮಂಜೂರು ತಿರುವೇಲಿ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟದ ಫೈನಲ್ ಸ್ಪರ್ಧೆ ಇರಲು ಕರೆಕ್ ಜೊತೆಲ್ಲರೇ ಕಂಬಳ ಸಮಿತಿದಾಗಲೇ ಕಂಬಳದ ವಾಮಂಜೂರು ತಿರುವೇಲಿ ಗೊತ್ತದ ಮನೆತನದ ನವೀನ್ ಚಂದ್ರ ಆಳ್ಯರೇ ಅಂಜನಾರ ಸಹೋದರಿ ಪ್ರವೀಣ್ ಚಂದ್ರ ಆಳ್ಯರೇ ಅವರ ಕುಟುಂಬದಾಗಲೇ ಮಾತೆರ್ಲ ಸೇರಿದ ಈ ಪೆರ್ಲುವಂಜಿ ಕಂಬಳಕೂಟನ ಆಯೋಜನೆ ಮಾಡ್ತದೆ ಸಂತೋಷದ ಕ್ಷಣಟಿ ಕಂಬಳಕೂಟ ಪಾಲ್ಪಡೆಯಲ್ಲರೇ ಕನಪಲಾಯ ದೇವಬಾಗಡ ಬಹುಮಾನ ಪಡೆಯ ಕಾಂತಾವರ ಬೇಲಾಡಿ ಅಶೋಕ್ ಶೆಟ್ಟಿ ಬಾರ್ಕೂರು ಶಾಂತರಾಮ ಶೆಟ್ಟಿ 1 ಬಹುಮಾನ ಪಡೆಯನಾಗಲಿ ಬಲದ ವಲ್ಲ ವಿಭಾಗಡೆ ಪದವು ಕಾನರ್ಕ ಪ್ಲೇಡಿ ಸೋಜರ್ನ 1 ನಂಬರ್ ಬರಲು ಸಂಕಪುಂಜ ಕರೆಕ್ಟ್ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ್ನ 1 ನಂಬರ್ ಬರಲು ದೇವಪುಂಜ ಕರೆಕ್ಟ್ ಮಿಜಾರೇಶ್ವರ ಶ್ರೀನಿವಾಸ ಗೌಡರು ಮಿಜಾರ ಪ್ರಸಾದ ನಿಲಯದಲ್ಲಿ ನೀಡಿದರೆ ಗಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಪದವು ಕಾನರ್ಕ ಪ್ಲೇಡಿ ಸೋಜರ್ನ ನೀಡಿದರೆ ಕಂಬಳದ ಕೂಟದ ಫೈನಲ್ ಹಂತದ ಸ್ಪರ್ಧೆ ಆ ಸಂತೋಷನ ಹಂಚನ ಜೊತೆ ಆ ಕಂಬಳದ ಕೂಟದ ಫೈನಲ್ ಹಂತಕ್ಕೆ ಬರ್ನಂತಿನ ಪೂರ ಶ್ರಮಲ ಆ ಸಂತೋಷದ ಮುಗುಳ್ನಗ ನಮಲ್ಲ ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರಲ್ಲ ದೇವಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ 1 ನಂಬರ್ ಬರಲು ಸಂಕಪುಂಜ ಕರೆಕ್ಟ್ ಬಲೆ ಕೊಳಕೆ 20 ಆನಂದರೇ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರಲ್ಲ ಗಿಡಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ
ಚೊಕ್ಕಾಡಿ ಕಪ್ಪಡಿದ ಈಗ ಸಂತೋಷ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲಿ ಇಡಬೇರೆ. ಅಡ್ಡಬಲ ಇದೆ ವಿಭಾಗಡೆ ಸಂಕುಪುಂಜ ಕರೆಕ್ಟ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಬಲ ಇದಿರ್ಲು ದೇವಪುಂಜ ಕರೆಕ್ಟ್ ಮೋರ ಗಿರೀಶ್ ಆಳ್ವರ್ನ ಅಡ್ಡಬಲ ಇದಿರ್ಲು ಸಾವ್ಯ ಗಂಗಯ್ಯ ಪೂಜಾರ್ರಿ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರ್ನೆಲ್ಲ ಗಿಡಬರಿ ಇಳಿಕಾರ್ ಕೇವಡೆ ಲವಣಿ ದೇವಾಡಿಗೆರೆ ಮೋರ ಗಿರೀಶ್ ಆಳ್ವರ್ನ ಅಡ್ಡಬಲ ಇದಿರಲ್ಲೇ ಗಿಡಬರಿ. ಒಂದು ಮಿನಿಟ್ ಬಲೆ ಬಲೆ ಒಂದು ನಿಮಿಷ ಆಗಿ ಬಾ. ನಾವರ್ದ ಮಲ್ಲ ವಿಭಾಗಡೆ ಭಾಗವಹಿಸ್ತಾ 25 ಪೇರ್ಲೆಡೆ ಬಹುಶಃ 10 ವರ್ಷಲ ಫೈನಲ್ ಪ್ರವೇಶ ಮಾಡಿದನಾಗಲಿ 10 ವರ್ಷಲ ವಾಮಂಜೂರದ ಕಮ್ಮಲಡಿ ಈ ಮಣ್ಣದ ಪುಣ್ಯಭೂಮಿ ಫೈನಲ್ ಪ್ರವೇಶ ಮಾಡಿದನಾಗಲಿ ಬೋಳ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದರ್ಲಿಗೆ ದೇವ ಪುಣ್ಯಕರ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನರ್ಲಿಗೆ ಸಂಕು ಪುಣ್ಯಕರ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನರ್ಲಿಗೆ ಸಂಕು ಪುಣ್ಯಕರೆ ಬೋಳ ಗೊತ್ತು ಸತೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದರ್ಲಿಗೆ ದೇವ ಪುಣ್ಯಕರೆ ಕುಳಕ್ಕಿ 20 ಆನಂದರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನರ್ಲಿಗೆ ಗಿಡಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳ ಗೊತ್ತು ಸತೀಶ್ ಶೆಟ್ಟರ್ನರ್ಲಿಗೆ ಗಿಡಬೇರೆ. 1 ಮಿನಿಟ್ ಅಣ್ಣತ್ಲೆ ಬಲೆ ಇರ್ಬಲ್ಲ ಅಣ್ಣ ನಾವೇ ಬೆಲ್ಲತ್ಲೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬೋಳದ ಗುತ್ತೂರಲ್ಲಿ ಗಿಡಬೇರೆ ಕೊಳಕ್ಕೆ 20 ಆನಂದರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನಲ್ಲಿ ಗಿಡಬೇರೆ. 1 ನಿಮಿಷ ಅದಾರೆ ಬನ್ನೆ 1 ಮಿನಿಟ್ ಅಣ್ಣ. ನಾಗರದಲ್ಲಿ ವಿಭಾಗದ ಭಾಗವಹಿಸಿನ 70 ಜೊತೆರ್ಲೆಡೆ ಫೈನಲ್ ಪ್ರವೇಶನಲ್ಲಿದೆ ನಿಟ್ಟಪರಪಾಡಿ ವಿರಾನ್ ಕೋಟೆ ಅಂದ್ರೆ ಸಂಕು ಪುಣ್ಯಕರೆ ಕಾಂತಾವರ ಬಾಂಧವರು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನ ಮುಂದಿನ ನಂಬರ್ದಲ್ಲಿ ದೇವ ಪುಣ್ಯಕರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆ ನಿಟ್ಟಪರಪಾಡಿ ವಿರಾನ್ ಕೋಟೆ ಅನ್ನ ನೆರಳಿಗಿಡಬೇರೆ ಮರೋಡಿ ಶ್ರೀಧರ್ ಕಾಂತಾವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ನ ಮುಂದಿನ ನಂಬರ್ದಲ್ಲಿ ಗಿಡಬೇರೆ. ಕಂಬಳದ ಸ್ಪರ್ಧೆಡು ಕರೆಗೆ ಜಪ್ಪನಾಗ ಹೊರ ಮಾತ್ರೆ ಜಪ್ಪರ ಅವಕಾಶ ತಿಕ್ಕೊಂಡಣ್ಣ ಅಂಚನೆ ಫೈನಲ್ ಪೊರ್ತುಡು ಈ ಪೊರ್ತುಡು ನಮಕ್ ಕಂಬಳ ಕೊಟ್ಟು ನಮ್ಮ ಎಲ್ಲರ ಜೊತೆ ಪಾಲ್ಪಡೆ ಅಂಚಿನ ಅವಕಾಶ ತಿಕ್ಕೊಂಡು ಕಂಬಳ ಯಶಸ್ವಿ ಕೂಟ ಅವರು ನನಗೆ ಮಾತ್ರ ಪೂರ್ವದ ಸಹಕಾರ ಕೊಡ್ತಾರಣ್ಣ. ಮಾತಾ ಇರಲಿನ ಪಾಲ್ಪಡುವಿಕೆ ನೂತನ ಅಲ್ಪ ಜೊತೆ ಇರಲಿನ ಪಾಲ್ಪಡುವಿಕೆ ಕಂಬಳ 10ನೇ ವರ್ಷದ ದಶಮಾನೋತ್ಸವದ ಕಂಬಳ ಈ 10 ವರ್ಷದ ಕನಪರಾಜ ವಿಭಾಗದ ನಿಶಾನೆಗೆ ನೀರು ಪಾಡದೆ ಬಹುಮಾನ ಪಡೆ ಹೊಂದಿತ್ತದೆ. 3 ಸಲ ಹಾಜರ ಕೋಳಿಗಳ ನಿಶಾನೆ ಪಾಡದ ದಾಖಲೆ ಇತ್ತರ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಮನತನದಾಗ ಮಲ್ಪುನಂಚಿನ ಕಂಬಳ ಕೂಟ ಒಂಜಿ ಕಂಬಳ ಮಲ್ಪೂರಿನ ಈ ಮಣ್ಣದ ಪುಣ್ಯ ಭೂಮಿಡೆ ನಮ್ಮ ನಮೂದನ ದೈವ ದೇವರನ್ನ ಅನುಗ್ರಹ ಈ ಕಂಬಳ ಅವನ್ನೊಂದು ಬಂದ ಭಾವನೆಡೆ ಈ ಕಂಬಳನ ಸಂಘಟನೆ ಬಂತೊಂದಿಲ್ಲ ಕಂಬಳಗೆ ಒಂಜಿ ಪುರ್ಲು ಬದುಕಿನ ಕೊರ್ರಂಚಿನ ಮಾತ ಊರ್ದ ಜವನೇರ್ನಾಗ್ಲಿ ನಮ್ಮ ಸ್ನೇಹಿತರನಾಗ್ಲೇನು ಕಂಬಳ ಕೂಟೋಡು ಪಾಲ್ಪಡೆವನ ಸಂತೋಷದ ಈ ಕ್ಷಣಟನಿಗೆ ಮಾತರಿಗಳ ಅಭಿನಂದನೆ ಸಲ್ಲಿಸವನು.
ಜಾನ್ ಸುರೇಶ್ ಅವರು ಈ ಕಂಬಳ ಪ್ರಾರಂಭದಿಂದ ಇಷ್ಟು ತನಕ ಕೂಡ ನಮ್ಮೊಂದಿಗಿದ್ದಾರೆ. ಸಿವಿಲ್ ಕಾಂಟ್ರಾಕ್ಟರ್ ಜಾನ್ ಸುರೇಶ್ ಕಂಬಳವನ್ನು ಪ್ರೀತಿಸುತ್ತಾ ಈ ಕಂಬಳವನ್ನು ಆಸ್ವಾದಿಸುತ್ತಾ ನವೀನ್ ಚಂದ್ರ ಅವರ ಸ್ನೇಹಿತನಾಗಿ ಈ ಕಂಬಳಕೂಟದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಮಿಥುನ್ ರೈಕ್ಲ್ ಈ ಕಂಬಳದ ಗೌರವ ಅಧ್ಯಕ್ಷರಾದ ಬರುವಿರುತ್ತೆ. ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಬರ್ತಿರತ್ತೆ ಸರ್. ಕರೆ ರಿಪೇರಿ ಆಂಡೆ ಬಲ್ಲದ ಎಲ್ಲೇ ಸುರುಕು ಬಿಡ್ತಾರೆ. ಬಲ್ಲದಲ್ಲೇ ಸುರುಕು ಆ ರಡ್ನೆದ ಬಲ್ಲದ ಮಲ್ಲ ರಡ್ನೆಗೆ ಬಲ್ಲಮಲ್ಲ ಮೂಜಿನದ ನಾರ್ದ ಮಲ್ಲ ನಾರ್ದ ಮಲ್ಲ ನಾಲ್ನೆದ ಅಡ್ಡಫಲೈ ಅಡ್ಡಫಲ ಇನ್ನದ ಲೊಕ್ಕಕ ನಾರ್ದಲ್ಯ ಯಾವ ಸರ್ ಇದ ಮುಟ ಯತ್ಮಾಂತ ಸಹಕಾರ ಕೊಡ್ತಾರ ಐರ್ಲ ವಿಶೇಷವಾದ 5 ನಿಮಿಷ ಒಂದಿನ ಸಾಲ ಬಿಡೋಣ ನನ್ನ ಅದೇ ಫೈನಲ್ ದ ಸ್ಪರ್ಧೆ ಇದು ಪುರುಡ ತಂದ ಅಂದ ಅಂದ ಗಂತಡು ಅಂತ ಅದ್ ಕೊರಿ 5 ನಿಮಿಷ ಬರ್ಚಿ ಬಾಳ ತೊಂದರೆ ಅದೇ ಅಣ್ಣ ಜಾತಿನೇರ್ಲು ಚೂತ್ತಾಳ ಮಲ್ಪಟ್ಟು ಬಲೆ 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 ನೂತನಲ್ಪ ಜೊತೆ ಎಲ್ಲನ ಪಾಲ್ಪಡಬೇಕೇಳಿ ದಶಮೋತ್ಸವದ ವಾಮಂಜೂರು ತಿರುವೈಗುತ್ತದ ಸಂಕುಪಂಜ ದೇವಪಂಜ ಜೋಡುಗರ ಕಂಬಳ ಕೊಟ್ಟಡು ಈ ಪೊರ್ತುಗು ಫೈನಲ್ ಪ್ರವೇಶ ಮಾಡನ ಇರಲು ರಡ್ ಕರೆಕ್ಟ್ ಜತದ ಗಂತದ ಬಾಗಡುಲ್ಲೇರೆ ಸುರುತ ವರ್ತಿಗೆ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೇನೆ ಗುರುತೊಂದು ಬರ್ಪೇರೆ ಕನಪಲಾಯದ ಇರಲು ಈ ಪೊರ್ತುಗು ಭಾಗವಹಿಸಿದ್ದೇವೆ ಇದರಿಂದ ಸುರುತ ಮಾನಾದಿಗೆ ಕನಪಲಾಯದಲ್ಲಾಗಿತ್ತು ನಾಂಡಲ ಈ ಪೊರ್ತುಗು ಗಿಡಪ್ಪನಗಲ ಸಮಸ್ಯೆ ಹಿಡಿದಾತ್ರ ಬಲದ ಎಲ್ಲಿ ವಿಭಾಗದಲ್ಲಿ ಸುರುಟ್ಟು ಸುರುತ ಫೈನಲ್ ಪ್ರವೇಶ ಮಾಡ್ತಂದಲ್ಲ ಫೈನಲ್ ಪ್ರವೇಶ ಮಾಡ್ತ ಒಂಜಿನ ಪಕ್ಕ ರಡ್ರೇ ಬಹುಮಾನದ ಸ್ಪರ್ಧೆಗೆ ಬಲದ ಎಲ್ಲಿ ವಿಭಾಗದ ಭಾಗವಹಿಸ 17 ಜೊತೆ ಇರಲಿದೆ ಕೊಳಕ್ಕಿರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಚೊಕ್ಕಾಡಿ ಕಟ್ಪಡೆ ದೈವಕ್ಕೂ ಸಂತೋಷ್ ಶೆಟ್ಟನ ಬಲ್ಲದಲ್ಲಿ ಒಂಜಿನ ನಂಬರ್ದಲ್ಲ ಸ್ಪರ್ಧೆಗಳಿದೆ ಸಂಕು ಪುಂಜ ಕರಡಿ ಚೊಕ್ಕಾಡಿ ಕಟ್ಪಾಡಿದಾಗಲ್ಲ ದೇವ್ ಪುಂಜ ಕಟ್ಟಿ ಕೊಳಕ್ಕೆ 20 ಫೈನಲ್ ಪ್ರವೇಶ ಮಾಡಿದ್ರೆ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನೇ ಬಲ್ಲುವ ಬಲ್ಲುಡಿ ಗಿಡ ಬೇರೆ ಕೊಳಕ್ಕೆ 20 ಆನಂದರೇ ಚೊಕ್ಕಾಡಿ ಕಟ್ಪಡೆ ದೈವಕ್ಕೂ ಸಂತೋಷ್ ಶೆಟ್ಟನ ಬಲ್ಲದಲ್ಲ ಒಂಜಿನ ನಂಬರ್ದಲ್ಲೇನೆ ಬೈಂದೂರು ವಿಶ್ವನಾಥ್ ದೇವಡಿಗೆರೆ ಸಂಕು ಪುಂಜ ಕರಟಿ ಗಿಡ ಬೇರೆ ಫೈನಲ್ ಪ್ರವೇಶ ಮಲ್ದನೆಯಲ್ಲೂ 1ನೇ ಬಹುಮಾನ 2ನೇ ಬಹುಮಾನದ ತೀರ್ಪು ಗೋಡೈನ ಸ್ಪರ್ಧೆ ಫೈನಲ್ ಪ್ರವೇಶ ಬಂದಾಗ ಸಮಾನ ಮಾನದಿಗೆ ಬಹುಮಾನದ ವ್ಯತ್ಯಾಸಪ್ಪು ಫೈನಲ್ ಪ್ರವೇಶ ಕೋಡೆ ಉದ್ಘಾಟನೆ ಆದ ಜತದನ ನಾವೇರ್ದ ಎಲ್ಲಿ ಅಲ್ಲೂಲ ಐನ ಬೆರಿಕೆ ಜತನ ಬಲ್ಲದೆಲ್ಲ ಐನ ಬೆರಿಕೆ ಜತನ ನಾವೇರ್ದ ಮಲ್ಲ ಬಲ್ಲದ ಮಲ್ಲ ಅಡ್ಡ ಬಲದ ವಿಭಾಗದಲ್ಲೂಲ ಫೈನಲ್ ಪ್ರವೇಶ ಮಲ್ತನೆ ಇರ್ಲೇನು ಸಮಾನ ಮನಸ್ಕರಿ ಎಲ್ಲೇನ ಯಜಮಾನರಾಗಲಿ ಸಹಕಾರ ಕೊರ್ದು 5 ತೊಟ್ಟುಗೆ ಮಾಡೋದು ಬಿಡುಬನಾಗಲ್ಲ ಭಾರಿ ಮಲ್ಲ ಸಹಕಾರ ಬೋಡು ಈ ಪೊರ್ತುಗಾಲ್ಪಗಂತಡೆ ಫ್ಲಾಗ್ ರೆಫ್ರಿನಾಗಲಾದ ಚಿದ್ದಕಟ್ಟೆ ಕಟ್ಪೆ ಜನಾರ್ದನ್ ನಾಯ್ಕರು ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಶಿರ್ವ ಕೋಡುಮದ್ದನ ಕೆರೆ ವಿಶ್ವನಾಥ್ ಪ್ರಭು ಓ ಒಂಜಿ ಮೊಬೈಲ್ ಕನ್ನಂಡೆ ತೆಗೆದುಂಡು ಇಪ್ಪಡಲ್ಪನೆ ಬುಡಿ ತಂಗ ಬರ್ಪೇರದೆ ಅಂದಪ್ಪ ಕೊಳಕ್ಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನೆಲ್ಲ ದೇವಪುಂಜ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಒಂಜಿನ ಬರ್ದ ಬಲ್ಲುದಲ್ಲೇ ಇರ್ಲುಲ್ಲ ಸಂಕುಪುಂಜ ಕರೆಟ್ ಮೊಬೈಲ್ ಅಲ್ಪ ದಿನ ಚಿಂಚಿ ಕಡಪಡ್ಲೆ ಅಲ್ಪನೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ ಒಂಜಿನ ಬರ್ದ ಬಲ್ಲುದಲ್ಲೇ ಗಿಡವಿರು ಬೈಂದೂರು ವಿಶ್ವನಾಥ ದೇವಡಿಗೆರೆ ದೇವಪುಂಜ ಕರೆಟ್ ಪುನಃ ಕೊಳಕ್ಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟನೆಲ್ಲ ಗಿಡವಿರು ಕೊಳಕ್ಕೆರತ್ತೂರು ಆನಂದೇರು ಅಲ್ಪದ ಮೈಕದ ಜವಾಬ್ದಾರಿ ಉಳ್ಳರೆ ಕುಕ್ಕುಂದೂರು ಸೂರಜ್ ಕುಮಾರ್ ಫ್ಲಾಗ್ ರಫಿ ಆದುಳ್ಳರೆ ಇರು ಜನಾರ್ದನ್ ಉಳ್ಳರೆ ಸಿತ್ತಕಟ್ಟ ಕರ್ಪೆ ಜನಾರ್ದನ್ ನಾಯ್ಕರ್ ಇವು ಸಾಲದಮೇರಿಕೆ ಬಲ್ಲದ ಮಲ್ಲಲಿನ ಫೈನಲ್ ಸ್ಪರ್ಧೆ ಇದ್ದೇನಾ ಓ ಮೊಬೈಲ್ ದಾರ ಬೈದೇರು ಬೈದಾರ ಗುರ್ತ ಬಂದ ಮತ್ತೋಲಿ ಅಂದ ಈತ ಗಂಟೆ 3 ಗಂಟೆ 25 ನಿಮಿಷ ಅಂಡ್ 3 ಗಂಟೆ 45 ನಿಮಿಷಗೂ ಫೈನಲ್ ದ ಪೂರ ವಿಭಾಗದಲ್ಲ ಎಲ್ಲ ಯಜಮಾನರಾಗಲಿ ಮಾಡೋದು ಬುಡ್ಮನಾಗಲಿ ಪೂರ ಫೈನಲ್ ದ ಪ್ರವೇಶ ಮನ್ನ ಸಮಾನ ಮನಸ್ಸು ಸಮಾನ ಖುಷಿಟ್ಟು 10ನೇ ವರ್ಷದ ದಶಮಾನೋತ್ಸವ ಕೂಟದ ಫೈನಲ್ ಪ್ರವೇಶ ಮಲ್ಲ ತಿರುವೈಲೋತ್ಸವ ವಾಮಂಜೂರು ತಿರುವೈಲೋತ್ಸವಡೆ ನಮ್ಮ ಪಾಲ್ಪಡೆ ಒಂದಲ್ಲ ಹೆಚ್ಚಿ ತಡ ಮಲ್ಪಂದೆ ಸಹಕಾರ ಕೊರ್ದು ಗಂತಡೆ ಉತ್ತದು ಒಂಜೆಜ್ಜೆ ಪೀರ ಉತ್ತನ್ನೆಲ್ಲ ಎತ್ತೊಂದು ಬೇರೆ ಸಹಕಾರ ಕೊಡುದು ವಿನಂತಿ ಮತ್ತೊಂದು ಬಲ್ಲದಲ್ಲಿ ವಿಭಾಗದಲ್ಲೇನೆ
ಸುರುತ ಫೈನಲ್ ಸ್ಪರ್ಧೆ ನಡಪಡೋರು ಕೊಳಕೆ 20 ಉಳಿದಾಗಲು ದೇವ ಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿದಾಗ ಸಂಘ ಪುಂಜ ಕರೆಕ್ಟ್ ತಯಾರಾಂದಲೇ ರಡ್ಡ ಪಾಲ್ದಾಗಲ್ಲ ಬುಡ್ರಾಗಿ ಬರಡು ನಮ್ಮ ಕುಡ್ಲ ಚಾನೆಲ್ದಾಗಲೇ ಕೋಡೆ ಬೋಲ್ಪುಳದ ಇದ ಮುಟ್ಟದ ಈ ಕಮಲದ ನೇರ ಪ್ರಸಾರದ ವ್ಯವಸ್ಥೆಯನ್ನು ಬಲ್ತೊಂದಲೇರು ದೂರದ ಊರುಡಿಪುನ ಚಿತ್ತ ಕಮಲ ವೀಕ್ಷಕರಿಗೆ ಈ ಕಮಲದ ಪುಲಿಪುನು ತೂಪುನ ಚಿತ್ತ ವ್ಯವಸ್ಥೆ ಕಲ್ಪಿಸಿದರೆ ಅಗಲೆಲ್ಲ ಈ ಪೊರ್ತುಗು ನಮ್ಮ ಖಂಡಿತ ನೆನಪು ಮಲ್ಪನ್ಬ ಅಗಲ್ನ ಸಹಕಾರ ದುಮ್ಮದ ಕಮಲಲ್ಲಿ ಇಪ್ಪಡೆ ಅಂತ ಅನ್ಬಿಡ ಆಶಯ ದೊಟ್ಟುಗು ಫೈನಲ್ದ ಬಲದೆಲ್ಲಿ ಭಾಗದಲ್ಲೂ ಕರೆಕ್ಟುಲ್ಲ ರಡ್ಡ ಪಾಲ್ದಾಗಲ್ಲ ಗಂತಿಗೆ ಬರಡು ಬುಡ್ರಾಗಿ ಬರಡು ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ಬುಡ್ರಾಗಿ ಬರಡು ಹಾ ಗಂತಿನ ಪದ್ಧತಿ ಅಂತ ಅವಳು ಹಾ ಬಲೆ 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 ದೇವ ಪುಣ್ಯ ಕರೆ ಬಲೆ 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 ಬಲ್ಲದ ಎಲ್ಲಿ ವಿಭಾಗದಲ್ಲಿನ ಇನ್ನಿತ ಕೂಟದ ಒಂಜನೇ ಬಹುಮಾನ ಒಂಜಿ ಪವನ್ ದ್ವಿತೀಯ ಬಹುಮಾನ ಅರ್ಧ ಪವನ್ ಒಂಜನೇ ಬುಕ್ಕ ಎರಡನೇ ಬಹುಮಾನದ ಸ್ಪರ್ಧೆಗಳು ಕೊಳಕೆ 20 ಇದ್ದಾಗಲ್ಲ ಕಡ್ಪಾಡಿ ಚೊಕ್ಕಾಡಿದಾಗಲ್ಲ ಹಲೋ ಗುಡ್ಪರ ಸಂದರ್ಭ ವಿಶೇಷವಾಗಿನ ಒಂಜಿ ಬಹುಮಾನದ ವ್ಯವಸ್ಥೆ ದಶಮಾನೋತ್ಸವದ ವಾಮಂಜೂರು ತಿರುವೈಲ್ಗುತ್ತು ಸಂಕಪುಂಜ ದೇವಪುಂಜ ಜೋಡುಕರೆ ಕಂಬಳದ ಈ ಸಂದರ್ಭಡು ಈ ಕಮಲಕೂಟದ ವ್ಯವಸ್ಥಾಪಕರೇನ ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ ಆತ್ಮೀಯ ಮಿತ್ರೆ ಜಾನ್ ಸುರೇಶ್ ಸಿವಿಲ್ ಕಾಂಟ್ರಾಕ್ಟರ್ ಜಪ್ಪಿನ ಮಗರು ಬಲ್ಲಮಲ್ಲು ವಿಭಾಗದ ಪ್ರಥಮ ಬಹುಮಾನ ಪಡೆಯಿನಗಲಿಗೆ 10,000 ರೂಪಾಯಿದ ನಗದು ಬಹುಮಾನ ವಿಶೇಷ ಬಹುಮಾನದ ಘೋಷಣೆ ಮಲ್ತೊಂದಲೇರು ಮೇರೆ 40 ವರ್ಷ ತಿರುವೈಲ್ಗುತ್ತು ಸಂಕಪುಂಜ ದೇವಪೂಜ ಕಮಲದ ವ್ಯವಸ್ಥಾಪಕರ ಇಪ್ಪಡೆ ಮೇರೆ ಸಹಕಾರ ದುಮ್ಗುಲ ಇಪ್ಪಡೆ ಆಶಯ ದೊಟ್ಟುಗು ಮೆರೆಗಲ ಈ ಪೊರ್ತುಗು ಮಲ್ಲ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದು ಬಲ್ಲದ ಮಲ್ಲಲ್ಲಿನ ಇನ್ನಿತ ಪ್ರಥಮ ಬಹುಮಾನ ಪಡೆಯನೇ ಇರಲಿಗೆ 10,000 ರೂಪಾಯಿದ ನಗದು ಬಹುಮಾನ ಘೋಷಣೆ ಜಾನ್ ಸುರೇಶ್ ಸಿವಿಲ್ ಕಾಂಟ್ರಾಕ್ಟರ್ ಜಪ್ಪಿನ ಮಗರು ಬಂಗಾರದ ಮನುಷ್ಯ ಬಲೆ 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 ಗಂತಿ ಬಲೆ ಗಂತ ಬಲೆ ಕೊಳಕೆ 20 ದೇವ ಪುಂಜಡೆ ಚೊಕ್ಕಾಡಿ ಕಟ್ಪಾಡಿದಾಗ ಸಂಕ ಪುಂಜಾಡೆ ಗಂತ ಬಲೆ ರಡ್ಡ ಪಾಲ್ದಾಗಲ್ಲ ಬುಡ್ರಾಗಿ ಬರಡಣ ಒಂದೇ ಸಾಕರ ಬೋರ್ಡ್ ನಿಕಲ್ನ ಗಟ್ಟಿ ಮಲ್ಪೇಟೆಗೆ ಕೊಳಕ್ಕಿರುತ್ತಿರ್ತಕ್ಕ ದೇವ ಪುಂಜ ಕರೆಕ್ಟ್ ಚೊಕ್ಕಾಡಿ ಕಟ್ಪಾಡಿ ಏ ಸಂಕ ಪುಂಜ ಕರೆಕ್ಟ್ ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ಗಂತಿಗೆ ಮತ್ತೆ ಬುಡ್ರಾಗಿ ಬೇಡು ಇರು ಉಂತಾವರ ನೆನಪು ಉಂತಾವಡಣ್ಣ ದುಮ್ಮು ದುಮ್ಮು ಕೊನೊಪ್ಪನತ್ತೆ
ಅನ್ನ ರೆಡ್ ಪಾಲ್ದಲ್ಲಿ ಯಜಮಾನನಾಗಲು ಫೈನಲ್ದ ಸ್ಪರ್ಧೆ ಜನರದ ನಾಯಕರೇ ಒಂಜೆಜ್ಜೆ ಪಿರ ಉತ್ತಾದ ಬೊಕ್ಕಲೆ ತೊಂಡಲ ಮಲ್ಲತ್ತು ಹೆಚ್ಚು ತಡ ಮಲ್ಪಂದೆ ನಾ ಸಹಕಾರ ಕೊರ್ಲೆನ ಅಣ್ಣ ನಾಳೆಲ್ಲ ಸರಿ ಉಂಟು ದುಬು ದುಬು ಕೊನಪುನಂತ ಗಂತರೆ ಹೊತ್ತ ತುಂತಾಲೆ ರೆಡ್ ಬಾಲ್ ಬುಟ್ಟಗೆ ಬಡ್ಡು ಬಲೆ ಬಲೆ ಭಾಗವಹಿಸಲು 15 ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶದ ಒಂದಿನ ಬಹುಮತ ರನ್ನೆ ಬಹುಮಾನದ ತೀರ್ಪದ ಸ್ಪರ್ಧೆಯಲ್ಲಿ ಕೊಳಕ್ಕೆ 20 ದೇವ ಪುಂಜ ತೊತ್ತಾಡಿ ಕಲ್ಪಡದಾಗ ಸಂಕು ಪುಂಜಾಡು ದೇವ್ ಪುಂಜ ಕರೆಕ್ಟ್ ಬರ್ತನ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲ್ಲದಲ್ಲಿ ವಿಭಾಗದಲ್ಲೋ ಭಾಗವಹಿಸಲು 15 ಬಲ್ಲದಲ್ಲಿ ವಿಭಾಗಡೆ 10ನೇ ವರ್ಷದ ದಶಮೋಹನೋತ್ಸವದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಗರೆ ಕಮಲಕೊಟ್ಟದ ಬಲ್ಲದಲ್ಲಿ ವಿಭಾಗದ 1ನೇ ಬಹುಮಾನ 1249 1389 ಭಾಗವಹಿಸಲು 17 ಜೊತೆ ಬಲ್ಲದಲ್ಲಿ ವಿಭಾಗದ 10ನೇ ವರ್ಷದ ವಾಮಂಜೂರು ತಿರುವಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಗರೆ ಕಮಲಕೊಟ್ಟದ ಬಲ್ಲದಲ್ಲಿ ವಿಭಾಗದ 2ನೇ ಬಹುಮಾನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ ಬಲದಲ್ಲಿ 1ನೇ ನಂಬರ್ದಲ್ಲಿ 1ನೇ ಬಹುಮಾನದ ತೀರ್ಪಡೆಯನ್ನು ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರ ಬಲು ಜಿಲ್ಲೆಯಲ್ಲಿ ಗಿಡ್ತಾರೆ ಕೊಳಕೆ 20 ಆನಂದರೆ 2ನೇ ಬಹುಮಾನದ ತೀರ್ಪಡೆಯ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ 1ನೇ ನಂಬರ್ದಲ್ಲಿ ಗಿಡ್ತಾರೆ ಬೈಂದೂರು ವಿಶ್ವನಾಥ ದೇವಡಿಗರ್. ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜನ 1ನೇ ನಂಬರ್ದಲ್ಲ ಸಂಕುಪಂಜ ಕರೆಕ್ಟ್ ವಿಜಯ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲ ದೇವಪುಂಜ ಕರೆಕ್ಟ್ ಸಂಕುಪಂಜ ಕರೆಕ್ಟ್ ಪುನಃ ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಬಜಗೋಳಿ ಜೋಗ್ಬಿಟ್ಟು ನಿಶಾಂತ್ ಶೆಟ್ರು ದೇವಪುಂಜ ಕರೆಕ್ಟ್ ಪುನಃ ವಿಜಯ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ವಿಜಯ ರೋಷತ್ಪುರ ಶ್ರೀನಿವಾಸ ಗೌಡ್ರು ಸಂಕುಪುಂಜ ಕರೆದ ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜನ 1ನೇ ನಂಬರ್ದ ಬಲ್ದರ್ಲು ಸಂಕುಪುಂಜ ಕರೆಕ್ಟ್ ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ಟರ್ ಪದೌಕ್ಕ ನಡ್ಕ ಫ್ಲೇವಿ ಡಿಸೋಜನ 1ನೇ ನಂಬರ್ದ ಬಲ್ಲದ ಮಲ್ಲರ ಗಿಡ ಬೇರೆ ವಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ದೇವಪುಂಜ ಕಟ್ಟುಳ್ಳರು ವಿಜಾರ ರೋಷತ್ಪುರ ಶ್ರೀನಿವಾಸ ಗೌಡರು ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ ಕಂಬಳ ಕೂಟದ ಹುಸೇನ್ ಬೋಲ್ಟ್ದ ವೇಗದ ದಾಖಲೆ ಬಲ್ತನಾಗಲಿ ಆಯ್ಕಳದ ಕಂಬಳಡೆ ಪ್ರಥಮವಾದ ಆರ್ಟಿಕಲ್ ಮಲ್ತನ ವಿಜಾರ ರೋಷತ್ಪುರ ಶ್ರೀನಿವಾಸ ಗೌಡರು ಬಲ್ತನ ವೇಗದ ಓಟ ಐತಂದ ಅವೇ ವರ್ಷ ವೇಣುವರ್ಧ ಕಮಲದ ಬಜಗೋಳಿ ಜೋಗಿಬಿಟ್ಟು ನಿಶಾಂತ್ ಶೆಟ್ಟರ್ಲ ಆವೇಗೆಲ್ಲ ಮೀರಿಸದ ಓಡದ ನಂಚಿನ ಓಟ ದಾಖಲೆ ಆತಂದ ಬಹುಶಃ ಅಂತಾರಾಷ್ಟ್ರೀಯ ಮಟ್ಟದ ಒಬ್ಬ ಓಟಗಾರಗೆ ಹೋಲಿಸದನ 2 ಜನ ಓಟಗಾರನಾಗೆಲ್ಲ ಇನ್ನು ಬಲದ ಮಲ್ಲ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಇಡಲೇರು ಓನ ಮನೆದ ಜಿಮ್ಗೆ ಪವನ 6 ಪ್ಯಾಕ್ನ ಬೆಳೆಪವನ ಓಟಗಾರನಾಗಲಿ ಬಹುಶಃ ಮಾಂತರ್ನಲ್ಲಿ ಒಂದು ಪ್ರಶ್ನೆ ಇರ್ತದೆ ವೇಗದ ಇರಲು ಬಲ್ಪನ ಜೊತೆಟಾಗಲು ಬಲ್ಪನು ನಿಗಿಲು ಉಸೇನ್ ಬೋಲ್ಟ್ ಗಿಡಪನಾಗಲೇನು ಹೋಲಿಸ್ಯಾರು ಇರ್ಲೇನು ದಾಯ ಹೋಲಿಸದ ಜರ ಒಂದು ಪ್ರಶ್ನೆ ಐತಂದೆ ಇರ್ಲು ಒಂದು ಬಂಡ ಪ್ರಾಣಿಲು ಉಸೇನ್ ಬೋಲ್ಟ್ ಅತ್ಯಂತ ವೇಗದ ಓಟಗಾರ ವಿಶ್ವಮಾನ್ಯತೆ ಪಡೆಯಿನ ಓಟಗಾರಗೆ ನಮ್ಮ ಮನುಷ್ಯರನ್ನು ಹೋಲಿಸೋಡು ಬುಂಡ ಪ್ರಾಣಿಗಳೇನು ಹೋಲಿಸವನ ಸರಿ ಅತ್ತಂದು ಬನ್ನ ಒಂದು ಅಭಿಪ್ರಾಯ
ಪತ್ರಿಕಾ ಮಾಧ್ಯಮದಲ್ಲಿ ಪನ್ಯ ಮುಖಾಂತರ ಗಿಡಪ್ಪನಾಗಲೇ ಆನಿದ ಮಟ್ಟಿಗೆ ಆ ಹೋಲಿಸದೆ ವಿಶ್ವಮಾನ್ಯತೆನ ಪಡಪನ ಓಟಗಾರನಾಗಲೇ ಎರ್ಲೆನಟ್ಟುಗೂ ಬಾರ್ಬೇರನ್ನು ಸಾಬೀತು ಮಲ್ತಾ ಐನು ತೂದು ವಿಶ್ವದ ಬೇತೆ ಬೇತೆ ಪತ್ರಿಕೆಯಲ್ಲಿ ಮುಖ ಪುಟ್ಟು ಪುಟ್ಟ ಬತ್ತನೆ ಶ್ರೀನಿವಾಸ ಗೌಡರನ್ನ ಪಟ್ಟ ಬತ್ತನೆ ನಿಶಾಂತ್ ಶೆಟ್ಟರ್ನ ಪಟ್ಟ ಬತ್ತನೆ ಒಂದು ಮಾತ ನಮ್ಮ ಗಿಡಪ್ಪನಾಗಲಿಗೆ ತಿಕ್ಕದ ನಂಚಿನ ಗೌರವ ಅಂತ ನಮ್ಮ ತೆರೆಯೋಣ್ಯ ಕಂಬಳದ ಎರಲು ಪಾರ್ನ ಪ್ರಾಣಿ ಹತ್ತೊಂದು ಪನ್ನ ಪೇಟದಾಗಲಿನ ಪ್ರಶ್ನೆಗೆ ನಮ್ಮ ಸುಪ್ರೀಂ ಕೋರ್ಟ್ ಉತ್ತರ ಕೊರಿಯ ವಿಶ್ವದ ಮಾತ ಜನಕಲು ಮೆಚ್ಚುನಂಚಿನ ಒಂದು ಪ್ರಯತ್ನ ನಮ್ಮ ಮಲ್ತದ ಅವು ಕಂಬಳಗ ತಿಕ್ಕಿನಂಚಿನ ಗೌರವ ನಮ್ಮ ಎನ್ನುವ ಬೆಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟಿ ಪದವ ಕರ್ನಾಟಕ ಪ್ಲೇವಿಡಿ ಸೋಜರ ಮುಂದಿನ ನಂಬರ್ದಲ್ಲಿ ಗಿಡ ಬೇರೆ ಮಿಜಾರ ಶೋತ್ರ ಶ್ರೀನಿವಾಸ ಗೌಡರ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂದಿನ ನಂಬರ್ದಲ್ಲಿ ಗಿಡ ಬೇರೆ ದೇವ್ ಪುಂಜಕರೆ ಮಿಜಾರ್ಗೆ ಸಂಪು ಪುಂಜಕರೆ ಪದವು ಕರ್ನಾಟಕ ಜಲ್ಲಿ ಬುಡ್ಪೆರೆಗೆನ ಬುಡ್ಪೆರೆಟ್ಟ ಪನೋಡು ಪದವಿ ಸಂಕುಪುಂಜ ಕರೆಕ್ಟ್ ಮುಜಾರು ಪ್ರಸಾದ್ ನಿಲಯ ಎ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿ ಸರಿ ಸುಮಾರು 30 ವರ್ಷ ಪಿರಪಲ ನಾವೆರದು ಇಲ್ಲಿ ವಿಭಾಗದಲ್ಲಿ ಕಟ್ಟದ ಕಮಲ ಕುಟ್ಟೋಡು ಪಾಲ್ಪಡೆ ಓದಿದ್ದೇವೆ ಜಾನ್ ಗೊನ್ಸಾಲಿಸರ್ನ ಪುದರ್ಡ್ ಇಂಚ ಪದ 10 ವರ್ಷದ ನಾವೆರದು ಇಲ್ಲಿಯ ವಿಭಾಗಕ್ಕೆ ಎಂಟ್ರಿ ಆದ ಬಲ್ಲದ ಇಲ್ಲಿಯ ವಿಭಾಗಕ್ಕೆ ಬರ್ತದೆ 5 ಬುಕ್ಕ ಬಲ್ಲದ ಮಲ್ಲ ವಿಭಾಗ ಬರ್ತದೆ ಕಂಬಳ ಕೂಟದ ಅತ್ಯುತ್ತಮ ಓಟನ್ನು ದಾಖಲೆ ಮಲ್ತೊಂದಿರ್ತದೆ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಸರಣಿ ಶ್ರೇಷ್ಠ ಬಹುಮಾನ 2 ವರ್ಷ ಪಡಿತಾನೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗಲಿ ನಾಯರದಲ್ಲಿ ವಿಭಾಗದ 1 ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾಗಲಿ ಬಲ್ಲುದೇಲಿ ವಿಭಾಗಗಳ 1 ವರ್ಷ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾಗಲೇ ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲರು ಸಂಕುಪುಂಜ ಕರೆಟುಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ ಇಂಚ ಪದ 5 ವರ್ಷಗಳು ಕಂಬಳ ಕ್ಷೇತ್ರ ಪಾದಾರ್ಪಣೆ ಆಯ್ನ ವರ್ಷನೇ ನಾವಿರ್ದ ಇಲ್ಲಿ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು ಐದ ಮಗತ್ತು ವರ್ಷ ಬಲದೇಲಿ ವಿಭಾಗದ ಅತಿ ಹೆಚ್ಚು 14 ಬಹುಮಾನವನ್ನು ಪಡೆಯಿನಾರು ಕರಿನೇ ವರ್ಷ ಬಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರುತ್ತೆ ಶಮಾನ್ರೆ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ದೇವ ಪೂಜೆ ಕರೆಕ್ಟ್ ತಯಾರ ಒಂದಿಲ್ಲ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಮಿಜಾರ ಶುತ್ರ ಶ್ರೀನಿವಾಸ ಗೌಡ್ರು 2 ಜನ ಓಟಗಾರನಾಗಿಲ್ಲ ಇರು ಗಿಡತ್ತೆಟ್ಟ ಬಹುಮಾನ ಗೆತ್ತು ಕುರುವೇರು ನನ್ನ ನಂಬಿಕೆದ ಓಟಗಾರನಾಗಲಿ ಇರಲಿನ ಯಜಮಾನರಾಗಲಿ ಬಲುಗಿಚ್ಚದ ಕೊರ್ನಾಗ ನಂಗೆ ಗೆಂದದ ಕೊರ್ನಂಚಿನ ಜವಣೇರು ಮಗುಲು ಒಂದು ಪಡೆದು ಸಾಬೀತು ಮಲ್ತನಾಗಲಿ ಬಿಡ್ರನಿ ಬೆಲೆ ಅಂದೆ ಏರ್ಲೇರು ಫ್ಲಾಗ್ ಏರ್ಲೇರೆ ಅಜಿತ್ ಕುಮಾರ್ ಜೈನ್ ಫ್ಲಾಗ್ ಉಳ್ಳೇರು ಬಂಗ ಬೊಳ್ಳಿದ ಕೊಡರಿದ ಬಹುಮಾನ ಪಡೆಯಿನ ಏರ್ಲೇನ್ ಗಿಡತ್ತನಾರು 1 ವರ್ಷ 32 ಪವನ್ ಬಹುಮಾನ ಪಡೆಯಿನ ಬೆಳವಾಯಿ ಸದಾನಂದ ಶೆಟ್ಟರ್ ನೇರ್ಲೇನ್ ಗಿಡ ಏನಾರು ಬೋಳಂತೂರು ಗಂಗಾಧರ ರೇಕ್ಲಿನ ಏರ್ಲೇನ್ ಗಿಡದ ಬಹುಮಾನ ಪಡೆಯಿನಾರು ಇರ್ಲಿನ ಗಿಡತ್ತದ ಅನುಭವ ಇತ್ತದು ಇರ್ಲಿನ ಸಾಂಕದ ಅನುಭವ ಇತ್ತದು ಇನ್ನು ತೀರ್ಪುಗಾರರಾದ ಸಹಕಾರ ಮಲ್ಪುರ ಇದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಕೂಡಿರೋದು ಬುಕ್ಕ ಈ ಕಂಬಳ SSC ಕೂಟ ಆಪನಲ್ಪ ಇರ್ಲಿನ ಬಿಡುಪ ಅಲ್ಪ ಸಹಕಾರ ಕೊರ್ನಾರು ಅವತ್ತಂದೆ 17 ವರ್ಷ ಈದಡೆ ಜಯ ವಿಜಯ ಜೂಡುಕರೆ ಕಂಬಳಕೂಟ ಆಯೋಜನೆ ಮಾಡ್ತದ ಆಯ್ತಾ ಒಬ್ಬ ವ್ಯವಸ್ಥಾಪಕ ಕಂಬಳಕೂಟನ ಆಯೋಜನೆ ಮಾಡ್ತಾನಾಗ್ಲಿ ಅದು ನಕ್ಸಲ್ ಪೀಡಿತ ಪ್ರದೇಶ ಇದು ಬಹುಶಃ ಕರ್ನಾಟಕ ರಾಜ್ಯದ ನಕ್ಸಲ್ ಎನ್ಕೌಂಟರ್ ಆಯ್ನ ಊರು ಒಂಜಿ ಮಲ್ಲ ಉದ್ದಿಮೆದಾರ ಇದ್ದಾನ ಊರು ಕೃಷಿಕರೇ ಇರ್ತದೆ 4 ಜನ ಎಂಗ್ಳು ಎರಗಿಡುಪನಾಗಲಿ ಇರ್ತದೆ ಒಂಜಿ ಕಂಬಳಕೂಟನ 17 ವರ್ಷ ಆಯೋಜನೆ ಮಲ್ತನಂಚಿನ ಊರು ಇತ್ತ ಬಿಡ್ರೆ ನನ್ನ ಬಿಡೋಡು ತಡ ಮಲ್ಪರೇಚ್ ಪದವು ಕರ್ನಾಟಕ ಪ್ಲೇವಿಡಿ ಸೂಚನೆ ಮುಂಜಿನ ನಂಬರ್ದಲ್ಲೂ ಸಂಕು ಪುಂಜಕರೆ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮುಂಜಿನ ನಂಬರ್ದಲ್ಲಿ ದೇವ ಪುಂಜಕರೆ ಬೆರಿಕೆ ಅಡ್ಡಬಲ ಇದಾಗಲತ್ತೆ ನಾರ್ದ ಮಲ್ಲ ಬೆಳಿಪಡಿಕೆ ಇಪ್ಪ ಬೋಳದ ಗೊತ್ತಾಗಲಿ ಸರಿ ಹಲವು ಜನ ಉದಯೋನ್ಮುಖ ಓಟಗಾರನಾಗಲಿಗೆ ಇತ್ತೀಚಿನ ದಿನದ ಕಂಬಳದ ಗಿಡಪ್ಪನಂಚಿನ ಮೇದುಂಡು ಹಲವು ಜನ ಪ್ರೋತ್ಸಾಹ ಇರಲಿನ ಯಜಮಾನರಾಗಲಿಗೆ ಕಂಬಳ ಕುಟುಡು ಇರಲಿನ ಕಟ್ಟದು ಕಂಬಳ ಕ್ಷೇತ್ರಡು ಪಾಲ್ಪಡೆಯುವುದನ್ನು ಮೇದುಂಡು ಹಲವು ಜನ
ಕೆಲವು ಜನಗಳಿಗೆ ಕಂಬಳ ಸಂಘಟನೆ ಮಲ್ತು ನಮ್ಮನ ಜಿಲ್ಲೆದ ಮಾತ ಇರ್ಲಿನಾಗಲಿ ನಮ್ಮ ಊರದ ಕಂಬಳ ಪಾಲ್ಪಡೆಯುವುದು ನನ್ನ ಆಸಕ್ತಿದಾಗಲುಳ್ಳೇರು ಅಂಚಿನ 10ನೇ ವರ್ಷದ ದಶಮಾನೋತ್ಸವದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯುವುದಲ್ಲ. ಪದವು ಕರ್ನಾಟಕದಾಗಲಿಗೆ ಸಂಕು ಪುಂಜಕರೆ, ವಿಚಾರ ಪ್ರಸಾದ ನಿಲಯದಾಗಲಿಗೆ ದೇವು ಪುಂಜಕರೆ ಪಿರಬಲೆನ ಜೋಕ್ಲುಂಚಿರು ಪಿರಬಲೆ ಬಟ್ ಮಾತ ಕುಚ್ಚಿ ಮಾತ ಕುದ್ಯ ಮಲ್ಲಾರು ಒಂಜಿ ಸಂದರ್ಭ ಉದ್ದ ಕುಚ್ಚಿ ಬಿಡ್ದು ಮಲ್ಲ ತರ ಕೂಜಲ ಹಿಪ್ಪಿ ಸ್ಟೈಲ್ ಕೂಜಲ ಇತ್ತಂದು ಇನ್ನಿತ ಸ್ಟೈಲ್ ಏನಂದ ಭಾರಿ ನಮ್ಮ ಇಲ್ಲಿ ಪುನಗ ಖರ್ಚು ಕಮ್ಮಿ ಅವರೊಂದು ಮಿತ್ತು ಮುಟ್ಟ ಕೂಜಲ್ದೆ ಪುಡು ಪಕ್ಕ ಕೂಜಲ್ದೆ ಪರಿಕರದಲ್ಲಿ ಇನ್ನು ಅವು ಸ್ಟೈಲ್ ಅದು ಮಾತದ ನೆತ್ತಿನ ಮಾತ್ರ 4 ಕೂಜಲು ಸೈಡ್ ದೆತ್ತಿನ ಪೂರ ಕೂಜಲ್ನ ಮೆಷಿನ್ ತೆಪ್ಪೇರು ಅಂತ ಆನಿ ಖರ್ಚಿದ ಉದ್ದೇಶ ಅಂಚ ಮಾಡ್ಕೊಂಡಿರ್ತೀರಿ ಇನ್ನು ಅವು ಫ್ಯಾಷನ್ ಅದು ಮಾರ್ಪಾಡಾತನು ಅಂದ ಓ ಮಾತ ನಮ್ಮ ಇಂದಿನ ಸಂಸ್ಕೃತಿ ಉಂಡಾಯ್ಕ್ ಕೂಡ ನಮ್ಮ ಬರೋದಿಲ್ಲ. ಈ 2 ವರ್ಷ ಅಂಗಡಿಲಿಡ ಮಾತ ತಿಕ್ಕುನಂಚಿನ ತರಕಾರಿ ಹಿನರ ನಮಕ್ ಧೈರ್ಯಜ್ಜಿ ಉಲೋಲು ತಿಕ್ಕುನಂಚಿನ ಹೋಟೆಲ್ ತಿಂಡಿ ತಿನ್ನರ ನಮಕ್ ಧೈರ್ಯಜ್ಜಿ ಇಲ್ಲಲೇ ಬುಳತನಂಚಿನ ತರಕಾರಿ ಇಲ್ಲಲೇ ಮಲ್ತನ ಗಂಜಿನ ಉಣಸ ಮಲ್ಪನ ಸ್ಥಿತಿಗೆ ನಮ್ಮ ಬತ್ತದ ಒಂದು ಸರಿ ಸುಮಾರು 5 ವರ್ಷ ಪಿರಪ್ಪ ಒಂದೇ ಪರಿಸ್ಥಿತಿ ಇತ್ತಂಡೆ ಊರು ದೂರಕ್ಕೆ ಪೋಂಡಲ್ಲ ಎಂಜಿ ಇಲ್ಲಡಿಗೆ ಪಿರಬತ್ತು ಗಂಜಿ ಉಣಸಕ್ಕೆ ಬರೋದಿತ್ತ ಹೋಗಲೇ ನನ್ನ ತಡ ಮಾಡ್ಬಿಡ್ಚಿ ಸರಿ ಪದವದಗ್ಲಿಗೆ ಶಂಕುಪುಂಜ ವಿಚಾರದಗ್ಲಿಗೆ ದೇವಪುಂಜ ಕರ ಒಂದು ಮಿನಿಟ್ ಹಾಯ್ ಬುಡಚ್ಚಿ ಪನಂದೆ ಬುಡಚ್ಚಿ ಜೋರು ಟೆಕ್ನಿಕಲ್ ಪ್ರಾಬ್ಲಮ್ ಟೆಕ್ನಿಕ್ ಅಣ್ಣ ವಿಡಿಯೋಗ್ರಾಫ್ ತರ ಓ ಜೋರು ಬೆಚ್ಚ ಇರೋದನ್ನ ಅವನ ಬಿಡಲಿ ಹಲೋ ಓ ಬಿಡಲಿ ಬಲೆ ಗಂತ ಬಲೆ ರೆಡ್ ಬಾಲ್ ಗಂತ ಬರ್ತದೆ ಸಾಕ ಕೊಡೋಣ ನನಗೆ ಸರಿ ಉಂಡತೆ ಸ್ಕೈ ಕರ್ನಾಟಕ ಫ್ಲೇವಿಡಿ ಸೋದನ ಒಂಜಿ ನಂಬರ್ದಲ್ಲೂ ಸಂಕುಪುಂಜ ಕರೆಕ್ಟ್ ವಿಜಯ ಪ್ರಸಾದ್ ಇಲ್ಲ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಪದವು ಕರ್ನಾಟಕದಾಗಲಿಗೆ ಸಂಕು ಪುಂಜಕರ ಮಿಜಾರ್ದಾಗಲಿಗೆ ದೇವ ಪುಂಜಕರ ಬಿಡ್ರಿ ಬಲೆ ಸಂಕುಪುಂಜ ಕರೆಕ್ಟ್ ಬಲೆ ಗಂತ ಬಲೆ ಗೆಂದಿ ಬಲ್ಲುದು ಮಲ್ಲರಿನ ಫೈನಲ್ ಸ್ಪರ್ಧೆ ರೆಡ್ ಬಾಲ್ ಫಿರ ಮಾಡ್ತು ಗಂತಿಗೆ ಬಲ್ಲ ನನಗೆ ಒಂದು ಸಾಕರ ಕೊರ್ಲಿ ಪಿರನ್ಪಿ ಅಡೆಗೆ ಪಿರನ್ಪಿ ಸೆನ್ಸಾರ್ದ ಫಿನಿಶಿಂಗ್ ಉಂಡು, ಕ್ಯಾಮರಾದ ಫಿನಿಶಿಂಗ್ ಉಂಡು, ಕಣ್ಣಾಳತೆ ಫಿನಿಶಿಂಗ್ ಉಂಡು, ಮೂಜಿ ಅಬ್ಸರ್ವೇಷನ್ದ ಬಹುಮಾನದ ಸ್ಪರ್ಧೆ. ಗಂತಿಗೆ ಬರಡು ಬುಡ್ರೆಗೆ ಬರಡು ಬಿಟ್ರೆಗೆ ಬರಡು ಅದ ಪನ್ಯ ಬರ್ತಾನೆ ಮೂಜೆ 3:15 ಗಂಟೆಗೆ ಮುಗಿದ ಅವಡೊಂದು ಬಂಡ ಅವಡಿತ್ತು ಆಯ್ತು ಆಯ್ಜಿನ ಮಲ್ಲೇಜಿ ಉನ್ನಾಳು ಒಂದು ಸಾಲ ಬರೋಡಿತ 2 ಮಿನಿಟ್ ಉಂಟು ಅದೇ ಅಂದ ಅಂದ
ಜಾದ ಅಡೇಗಿ ಪಿರ ಮಲ್ತ ಬಿಳೆ ರಡ್ಡು ಬದಲಾಗಲಿ ಪಿರ ಮಲ್ತ ರಡ್ಡು ಬದಲಾಗಲಿ ಪಿರ ಮಲ್ತ ಗಂತಕ್ಕೆ ಬಲೆ ಅಣ್ಣ ಬಿಟ್ಟಾಗಿ ಬರಡು ರಡ್ಡು ಬದಲಾಗಲಿ ಬಿಟ್ಟಾಗಿ ಬರಡು ಕರ್ನಾಟಕದಾಗಲೇ ಸಂಕ ಪುಂಜಾಡು ವಿಚಾರ ಪ್ರಸಾದನ ಹೇಳಿದಾಗಲೇ ದೇವ್ ಪುಂಜಾಡು और टेस्ट तो लेना पनपरा 1 मिनिट सेन्सर ಕೈಕೊಂಡು ಅಂತ ಟಿವಿ ದನಿ ತೀರ್ಮಾನ ವಿಡಿಯೋ ಫಿನಿಶಿಂಗ್ ಇದೆ ಬಲೆ ಬಿಡ್ಲಿ ಅಣ್ಣ ರಡ್ಡು ಬಾಲ್ದಾಗಲ ದಾದ ಕಥೆ ದಾದ ಬಿಟ್ರೆ ಜೆ ಬಿಡ್ರೆ ಅಂತ ಬಲೆನಾ ಬಿಟ್ರೆ ಬಲೆ ಸೆನ್ಸರ್ ಆಫ್ ಆಗ್ತದೆ ಬಿಟ್ರೆ ಬಲೆ ಹಾ ಪದವು ಕರ್ನಾಟಕದಾಗಲೇ ಸಂಕ ಪುಂಜಾಡು ವಿಚಾರದಾಗಲಿ ದೇವ ಪುಂಜ ಕರೆಕ್ಟ್ ಅಣ್ಣ ರಡ್ಡು ಬಾಲ್ದಾಗಲಿ ಸರಿ ಮಲ್ತ ಬರ್ಪಾರಾ ಅನುಭವದ ಮಾತಾಡ್ಬಿಟ್ಟು ಬಲೆ ಸಂಘ ಪುಣ್ಯಕರ ತಕ್ಕಳು ಬಲೆ ಗಂತಿಗೆ ಬಲೆ ಗಂತು ಬಲೆ ಸಂಕ ಪುಂಜಕರೆ ಪದವು ಕರ್ನಾಟಕದಾಗಲಿಗೆ ದೇವ ಪುಂಜಕರೆ ಮಿಜಾರ್ ಪ್ರಸಾದನ ಇಲ್ಲದಾಗಲಿಗೆ ಬರೋಡು ಗಂತಿಗೆ ಬರೋಡು ಬರೋಡು ಸಾಕಾರ ಕೊರ್ಲಿ ಬರ್ತಾ ಆತನು ಮಲ್ಲಜ್ಜಿ ನನ್ನ ಬರ್ತು ಮಲ್ಪರಜ್ಜಿ ಮಲ್ಪರಜ್ಜಿ ಇಜ್ಜಿ ಸಂಕ ಪುಂಜಕರೆ ಪದವು ಕರ್ನಾಟಕ ದೇವ ಪುಂಜಕರೆ ಮಿಜಾರ್ ಪ್ರಸಾದನ ಇಲ್ಲದಾಗಲೇ ಜಲ್ದಿ ಮಲ್ಪಡು ಜಲ್ದಿ ಮಲ್ಪಡು ಅದಿತಣ್ಣ ಸಮಯತನ್ನ ಪನ್ಪುನೆ
ಅಡೆಗೆ ಸಮ ಮಲ್ಪೆ ದೇವ್ ಪುಂಜಕರ ಮೇಜಾರಗ ಸಂಕು ಪುಂಜಕರ ಪದವು ಕಾನಡಕ್ಕಾಗ ಬಲೆ ನನ್ನ ತಾತ ಕತ್ತ ನನಗನ ಅದು ಸಾಕಾರ ಕೊರ್ಲೆ ரெண்டு பத்தக்கு பிற மக்களான ரெண்டு பத்தக்கு பிற மக்கள் ಉತ್ತಾರ ಬನ್ನಲ್ಪ ಉತ್ತಾವಡ ನನಗೆ ரெண்டு பத்தக்கு ಉತ್ತಾರ ಬನ್ನಲ್ಪ ಉತ್ತಾವಡು ಪದವು ಕಾನಡಕ್ಕಪ್ಲೆ ವೇಡಿ ಸೂಚನೆ ಪಂಜಿನ ನಂಬರ್ದಿಲ್ಲ ಸಂಕು ಪುಂಜ ಕರೆಕ್ಟ್ ವಿಚಾರ ಪ್ರಸಾದನ ಇಲ್ಲದಾಗಲೇ ದೇವ್ ಪೂಂಜ ಕರೆಕ್ಟ್ ಬಿಟ್ರೆ ಬಲೆನಾ ಆಯ್ ಜಡತೆ ಆಜತೆ ದಾದ രണ്ട് പദങ്ങൾ കത്തെ ദാദ ನನಗೆಲ್ಲ ದಾದ ಕತ್ತೆ ನನಗೆ ಬುಡ್ರ ಉಂಡ ಇದ್ದಂತೆ ಅಣ್ಣತ್ತಾಗಲಿ ಬುಟ್ರಾಗೆ ಬಾಡು ಬುಡ್ರನಿ ಉಂಡ ತಿಜ್ಜ ಸಮ ಉತ್ವಣ್ಣ ಭಾರಿ ಪುರ್ಲುತ್ವ രണ്ട് പദಗಳ ಪಿರಮಲ್ತ ಗಂತಿಗೆ ಬುಟ್ರಾಗೆ ಬರುಡು ಆ ದಾದ ಎರಡು ಪದಗಳು ಬಿಟ್ಟು ಇದ್ದ ದಾದಗೆ ಅಣ್ಣ ಎರಡು ಪದಗಳ ಗಂತೆ ಬಲೆ ಬುಟ್ರಾಗೆ ಬರಡು ಸಂಕ ಪುಂಜಕರೆ ಪದವು ಕಾನಡಕ್ಕಾಗ ದೇವ್ ಪುಂಜಕರೆ ಮಿಜಾರ್ದಾಗಲಿಗೆ ಹೆಚ್ಚು ಕಮ್ಮಿ 24 ನಿಮಿಷ ಜಡತೆ ಆಜತೆ ಬಿಟ್ರೆ ಇಜ್ಜ ಆದತೆ ಏನ್ ಚಿನ್ನ ಚಿನ್ನ ಕತ್ತೆ ಅಂತ ಗೊತ್ತಾಗ್ತದೆ ಅಡೆ ಸಮ ఆపు జింది పన్న వీడియో ముట్టకేనుండు అతే ఆ జాజికేండు ఆపు నుండి పన్న సొర్రని బరుపు చేస్తాను దాదకతే అంద ಬಲೆ ಅಣ್ಣ ರಡ್ಡ ಪಲ್ಲಕ್ಕಲ್ಲ ಸಾಕಾರ ಕೊಡ್ತು ಗಂತಿಗೆ ಬಲೆ ರಡ್ಡ ಪಲ್ಲಕ್ಕಲ್ಲ ಬುಟ್ರ ಬರಡು ಪದೌಕಾನಕ್ಕೆ ಈ ಸಂಕುಪುಂಜ ಪ್ರಸಾದ ಈ ದೇವಪುಂಜ ಅತ
ಹಲೋ ಓ ದಾದಗೆ ದಾದಂತ ಗೊತ್ತಾಗ್ತದೆ ಮುದ ಪೆಟ್ಟು ಎರ್ಲು ಗೊತ್ತಾವು ಜನ ಎರ್ಲನ ಉಂತಾವು ಜರ ಅದು ಉಂತಾಪನ ಮನಸ್ಸು ಕಮ್ಮಿ ಉಂಡ ದಾದ ಕತ್ತೆಂದು ಬಿಡುತ್ತ ರಡ್ಡಿ ಇರಲ್ಲ ನಾಲಿರಲ್ಲ ಭಾರಿ ಪೊರ್ಲುತ್ತುವ ಬುಕ್ಕದ ಎಂಚ ತಡ ಮನ್ಪನು ಸಂಕು ಪುಂಜಕರೆ ಪದವು ಕನ್ನಡಕ ದೇವ್ ಪುಂಜಕರೆ ಮಿಜಾರ್ ಪ್ರಸಾದನ ಇಲ್ಲ ಈಗ ಬಿಟ್ರಿಗೆ ನೋಡು Pirampi. Dia punya kata kata piramal pulu. Bale, bale, ganti ke bale. Nanti pasal ke budak sakar korudan anak kita. Bale. ಪದವು ಕನ್ನಡಕ ಪ್ಲೇಡಿ ಸೋಜರ ಒಂಜಿನ ನಂಬರ್ದಲ್ಲೂ ಸಂಘ ಪೂಂಜ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ರ ಒಂಜಿನ ನಂಬರ್ದಲ್ಲೂ ದೇವ ಪೂಂಜ ಕರೆಕ್ಟ್ ಬಲ್ಲದ ಮಲ್ಲ ವಿಭಾಗದ ಎರಡನೇ ಫೈನಲ್ ಸ್ಪರ್ಧೆ ಸಂಘ ಪೂಂಜ ಕರೆತ್ತ ಸಂಘ ಪೂಂಜ ಕರೆಕ್ಟ್ ಬತ್ತನ ಪದವು ಕನ್ನಡಕ ಪ್ಲೇಡಿ ಸೋಜರ ಒಂಜಿನ ನಂಬರ್ದಲ್ಲೂ ಭಾಗವಹಿಸೈನ ಬಲ್ಲದ ಮಲ್ಲ ವಿಭಾಗದ 10 ಜೊತೆ ಇರಲಿಡೆ ಓಮಂಜೂರು ತಿರುವಲ್ಲಿ ಗುತ್ತದ 10ನೇ ವರ್ಷದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟದ ಬಲಗ ಮಲ್ಲ ವಿಭಾಗದ ವಂಜನ ಬಹುಮಾನ ಪದವು ಕನ್ನಡಕ ಪ್ಲೇಡಿ ಸೋಜರ್ನ ಒಂಜಿನ ನಂಬರ್ದಲ್ಲಿ ದೇವಪುಂಜ ಕರಡು ಬತ್ತನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟನ ಒಂಜಿನ ನಂಬರ್ದಲ್ಲಿಗೆ ಇನಿತ ಕೂಟದ 2ನೇ ಬಹುಮಾನ ಒಂಜನೇ ಬಹುಮಾನ ಪಡೆಯನ ಪದವು ಕನ್ನಡಕ ಪ್ಲೇಡಿ ಸೋಜರ್ನ ಒಂಜಿನ ನಂಬರ್ದಲ್ಲಿ ಗಿಡನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ ಸೆಟ್ರು ದೇವಪುಂಜ ಕರಡು ಬತ್ತನ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ಟನ ಒಂಜಿನ ನಂಬರ್ದ ಇರ್ಲಿನ ಗಿಡನಾರು ಮಿಜಾರು ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಅಲ್ವಾ ಓ ನಾಡ್ದು ಮಲ್ಲ ಸಾಲ್ಬಿಡ್ ಪಾಪ ಬರ್ತಾರ ಸಂಕು ಪುಂಜ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲು ದೇವ ಪುಂಜ ಕರೆಕ್ಟ್ ಬಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದೆಲ್ಲು ಭಾಗವಹಿಸೈನ ಇರುವ ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ಇರಲೇನು ಫೈನಲ್ ಪ್ರವೇಶ ಮಲ್ತನಾಗಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲು ಬಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದೆಲ್ಲು ಕೊಳಕೆ ಇರುವತ್ತರು ಆನಂದರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲ ಗಿಡಪೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಬಳದ ಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲಿ ಗಿಡಪೇರು ದಶಮಾನೋತ್ಸವ ಓಮಂಜೂರು ತಿರುವೈಲ್ ಗುತ್ತದೆ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟ ಬಹುಶಃ ನಿರಂತರ 2 ವರ್ಷ ಬೋಳದ ಗುತ್ತದ ಧೋನಿ ಎರುಕು 2 ವರ್ಷದ ಬಹುಮಾನ ಪಡೆಯನ ಇರು ಇನಿತ ಕೂಟೋಡ್ಲೆ 10ನೇ ವರ್ಷದ ಕೂಟೋಡ್ಲೆ ಫೈನಲ್ದ ಹಂತೋಡು ಸ್ಪರ್ಧೆ ಉಳ್ಳರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ರೆ ಬಾರಾಡಿ ಬಡುದ ಈ ವರ್ಷದ ಕಂಬಳಕೂಟೋಡು 2ನೇ ಬಹುಮಾನ ಪಡೆಯನ ತೀರ್ಪು ಪಡೆಯನಕಲು ಇನಿ ಫೈನಲ್ದ ಸ್ಪರ್ಧೆ
ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರಳುಲ್ಲ ಒಂಜನೆ ಬೊಕ್ಕ ರಡ್ಡನೇ ಬಹುಮಾನದ ಸ್ಪರ್ಧೆ ಬೆಳ್ಳಿಪಾಡಿ ಕೈಪದ ಕುಲಕ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಒಂಜಿನ ನಂಬರ್ ದೆರ್ಲು ನಾವೆದ್ದ ಮಲ್ಲ ವಿಭಾಗದ ಬಾರಿ ಮಲ್ಲ ಸಾಧನೆ ಮಲ್ತನ ಮನ್ನೆತ್ತ ನಾವು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರಳು ಮಾಂಕು ಬಂಡಾರರು ಹಿರಿಯ ಎರ್ಲೆನ ಯಜಮಾನರಾದಿತ್ತೊಂದು ಕೃಷಿಕರಾದಿತ್ತೊಂದು ಕಂಬಳ ಕ್ಷೇತ್ರಗಳು ಸುಮಾರು 5 ದಶಕಕ್ಕೂ ಹೆಚ್ಚು ಕಾಲ ಎರ್ಲೆನ್ ಕಟ್ಟದು ಬೇತೆ ಬೇತೆ ವಿಭಾಗಗಳು ಎರ್ಲೆನ್ ಕಟ್ಟದು ಬಹುಮಾನ ಪಡೆದು ಬರ್ತನ ಮನೆತನದ ಎರ್ಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನೆರಳು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ನೆರಳುಲ್ಲ ಸಂಕು ಪುಂಜ ಕರೆಟ್ ಓಳದ ಗುತ್ತು ಸತೀಶ್ ಶೆಟ್ಟರ ಒಂಜಿನ ಪಡೆದ ನಾಡದ ಮಲ್ಲ ಇರುಲ್ಲ ದೇವಪುಂಜ ಕರೆಟ್ ಓಳದ ಗುತ್ತು ಸತೀಶ್ ಶೆಟ್ಟರ ಒಂಜಿನ ಪಡೆದ ಗಿಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಕೊಳಕಿರುತ್ತೂರು ಆನಂದಿರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರ ಗಿಡ ಬೇರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಉದ್ಯಮಿಯಾದ ಕೊಡುಗೈದಾನಿಯಾದ ಕರಿನ ಒಂಜರ ದಶಕಗಳು ಹೆಚ್ಚು ಕಾಲ ನಾವೆರ್ದ ಎಲ್ಲೇ ವಿಭಾಗ ಮಲ್ಲ ವಿಭಾಗಗಳು ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ಬತ್ತಿನ ಮಲ್ಲ ಪುದರ್ದ ಸಾಧಕರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ದೇವಪುಂಜ ಕರೆಕ್ಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗ ಸವ್ಯ ಸಾಚಿ ಓಟಗಾರರಾದ ಇನ್ನು ಅಗತ್ಯ ಬೂರ್ನ ಅಡ್ಡಪಲಾಯ್ಡ್ ಕನಪಲಾಯ್ಡ್ಲ ಪಾರ್ಯ ತಯಾರಿಪ್ಪುನಂಚಿನವರಿ ಉದಯೋನ್ಮುಖ ಓಟಗಾರ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಇಂಥ ದಿನಟ್ಟು ಮೂಜಿ ಜೊತೆ ಇರ್ಲೇನು ಫೈನಲ್ದ ಹಂತಕ್ಕೂ ತಲುಪಿನ ವಿಶೇಷ ಪ್ರಖ್ಯಾತಿಗೆ ಪಡೆಯನಂಚಿನ ಓಟಗಾರರು ಬೈಂದೂರು ವಿಶ್ವನಾಥ ದೇವಾಡಿಗೇರಿ ಬೋಳ್ದ ಗುತ್ತೇರ್ಲಿ ಗಿಡಪ್ಪಿರು ಕೊಳಕ್ಕೆ ಇರುತ್ತೂರು ಆನಂದಿರು ಕೊಳಕ್ಕೆದ ಇರ್ಲಿನ ಮುಖಾಂತರ ಕಂಬಳ ಕ್ಷೇತ್ರಕ್ಕೆ ಪ್ರವೇಶ ಮಾಡ್ತದೆ ಇನ್ನು ಇವರು ಹಿರಿಯ ಓಟಗಾರರಾದ ತಾನು ಗಿಡತ್ತಿನ ಇರ್ಲಿಕ್ಕೆ ಬಹುಮಾನದ ಖಾತ್ರಿ ಮಲ್ತಿದ ಬಹುಮಾನ ಕಾಣತುಕೊರ್ಪಂಚನ ವಿಶೇಷವಾದ ಚಾಕಚಕ್ಯತೆಪ್ಪನವರಿ ಓಟಗಾರರು ಕರ್ನಾಟಕ ಕ್ರೀಡಾ ರತ್ನ ಪುರಸ್ಕೃತಿರ್ಲಂದು ಕೊಳಕ್ಕೆ ಇರುವತ್ತರು ಆನಂದರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಲಿನ ಗಿಡಪನ ಓಟಗಾರರು ಇನ್ನು ತೀವ್ರವಾಯಿನ ಸ್ಪರ್ಧೆ ಫೈನಲ್ದ ಹಂತರು ಒಂಜನ ಬಕ್ಕರಡ್ಡನ ಬಹುಮಾನದ ತೀರ್ಪು ಪಡೆಯವರ ಸ್ಪರ್ಧೆಡುಲ್ಲೇರಿ ಬೆಳ್ಳಿಪಾಡಿ ಕೈಪದ ಕೊಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿನ ನಂಬರ್ದ ಎರ್ಲು ಯಾಕಡೆ ಒಂಚೂರು ತಡ ಇಲ್ಲಕ್ಕೆ ಇತ್ತಂಡು ಇತ್ತ ತಡ ಮಲ್ಪರ ಇಜ್ಜಿ ಅಂದಂದು ಮೊಗಲೊಂದು ಸೌಹಾರ್ದವಾಯಿನ ವಾತಾವರಣ ಉಂಡು ಯಾಕಡೆ ಕರೆದೆಪ್ಪರ ಬರ್ನಾಗಲ್ಲ ಏರೆಗೂ ಹೂಲ ಒಂದು ಬಂದು ಬೋತಿರು ಅಂಚ ಒಂಚೂರು ಪರಸ್ಪರ ಸಹಕಾರ ಮಲ್ತು ಅಂತ ಜಲ್ದಿ ಮಲ್ತು ಬುಡಿ ಅಡ್ಡ ಅಂದಂದು ಅಂತ ಜಲ್ದಿ ಮಲ್ತು ಬುಡಿ ಅಡ್ಡ ಭಾರಿ ತಡ ಅಂದ್ ಬಂದ್ರಿಜ್ಜಿ ಒಂಚೂರು ಸಹಕಾರ ಮಲ್ತಲೆಕ್ಕ ದಯದಿದ್ದು ಅಂತ ಜಲ್ದಿ ಮಲ್ತು ಬಿಡೋಡು ರಡ್ಡು ಬಾಲ್ದಾಗಲ್ಲ ಅಡಿಗೆ ரெண்டு பந்தாகல புட்ரಗೆ ಬರಡು இந்த சாக்கர போட் நிக்கல்னா ಎಂತಿಗೆ ಬರಡು ಪನ್ನೆಲ್ ಪೊಂತಾವಡು ಬಲೆ ಬಲೆ ரெண்டு பந்தாகல ಬಲೆ
ಬಿಡ್ಪಾರ ಬಲೆ ಬಲೆ ಹ್ಮ್ ಬಲೆ ಗಂತ ಬಲೆ ರಡ್ಡು ಪಾತ್ರಗಳು ಗಂತ ಬಲೆ ಕರಿನ 7 ವರ್ಷದ ಬೊಕ್ಕ ಸ್ಕೈಯು ರತ್ನಾಕರನ ಡಿಜಿಟಲ್ಲಿ ವ್ಯವಸ್ಥೆದ ಒಂಜಿ ಫಲಿತಾಂಶ ಕೊರ್ಪುನ ವಿಶೇಷ ವ್ಯವಸ್ಥೆ ಅತ್ಯಂತ ಯಶಸ್ವಿಯಾದ ಬಾರಿ ಆತ ಕಂಬ್ಳೂಡ್ ನಮ್ಮ ನಿಖರವಾಯಿನ ಒಂಜಿ ಫಲಿತಾಂಶನ ಕೊರ್ತಾ ಒಂಚೂರು ಅಕೇರಿದ ಸಂದರ್ಭ ಒಂಚೂರು ತಾಂತ್ರಿಕ ಅಡಚಣೆ ಆತಂದು ಸಮಸ್ಯೆ ಆವಂದಂದು ಈಗ ಬೋಡಪ್ಪನ ಮಾತ ವ್ಯವಸ್ಥೆ ಇಲ್ಲ ವಿಡಿಯೋ ಫಿನಿಶಿಂಗ್ದ ವ್ಯವಸ್ಥೆ ಅತ್ಯಂತ ಪಾರದರ್ಶಕ ಅದು ಉಂಡು ಮಾಧ್ಯಮಗಳ ಪಂಟಾಪಿಚಿ ಎಲೆಕ್ಟ್ರಾನಿಕ್ಸ್ ಹೊರ ಎದಾಗ ಎಂಚಾಪುಂಡು ಪಂಟ ಆಪುಜು ಎರ್ಲು ಉಂತಿಲ ಕತ್ತೋಜು ಕೆಂಪಂಗಿದಾರ ದಾನೆಗೆ ಕೆಂಪಂಗಿದಾರನ ಬೊಪ್ಪೆ ಆತ ಆಯ್ತು ಒಂಜಿ ಭಾರಿ ಸರ್ವಿಸ್ದಾರು ಅರೇನವ್ರು ಟಿವಿದಾಗಲು ಎತ್ತಿತ್ತೀರು ಅತ್ತ ನಮ್ಮ ಕುಡ್ಲದಾಗಲು ಎತ್ತಿತ್ತೀರಿ ಇರೋರ ಬರೋಡು ಎಂಕಲ್ಟ ಪಾತಿರುಡು ಮೇರ್ ಪೋತುಜಿರು ದಾಯ ಕತೆ ಗೊತ್ತುಜ್ಜಿ ದಾದ ಮಾತಕ್ಕೆ ಏನು ಬೇರ್ದಲ್ಲ ಮೇರೆ ಗಂಚೂರಿ ಎಡಿಬಿಟ್ಟು ಅಂಡ ಗೊತ್ತುಜ್ಜಿ ಕನಪಲಾಯ್ದ ವಿಭಾಗಡು ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟು ನಿರ್ಲಿಗೆ ಒಂಜನೇ ಬಹುಮಾನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟು ನಿರ್ಲಿಗೆ ಎರಡನೇ ಬಹುಮಾನ ನೀರು ತೂದು ತೀರ್ಪುಗಾರನಗಳು ಕೊನೆಂಚಿನ ತೀರ್ಪುದ ಪ್ರಕಾರ ಈ ಕೂಟದ ಬಹುಮಾನ ಪಡಿನಕಲು ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟು ನಿರ್ಲ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟು ನಿರ್ಲು ಎರಡನೇ ಬಹುಮಾನ ಸತೀಶ್ ತುಲಿಗೆ ಆತಾವು ಬಲಾಢ್ಯ ತಂಡ ದಾದ ಕತೆ ನನಗೆ ದುಮ್ಮು ಕೊನಪೆನ ಎಂತೋಡು ಅಡೆಗೆ ಪಿರಮಂತಾನ ಗಂತಿಗೆ ಬರೋಡು ನಿಕ್ಕೆ ಬಿಟ್ರೆ ಉತ್ತಾರ ಮನೆಯಲ್ಲಿ ಗೊತ್ತಾವಡು ಸರ್ತಿ ಪನ್ಪುನತ್ತೆ ಓ ಗಂತದ ತುಂಬ ಹೋಗ್ಬಿಡು ಮಕ್ಕಳು ನಾನು ಅಡ್ಡ ಪಾತ್ರಗಳ ಗಂತಿಗೆ ಬತ್ತು ಬಿಟ್ರೆ ಬೇಡು ಬರೋಡು ಸಾಕಾರ ಕೊಡ್ಲಿ ದೊಮ್ಮದ ಪೆಟ್ಟೆ ಗೊತ್ತುಂಡು
ದಾನೆ ಹಾಪಿದೆವು ಈ ಫೈನಲ್ದ ಸ್ಪರ್ಧೆ ಉಂಡತಿ ಒಂದು ಆಪೋಜಿನ್ ಪರ ಬಡ್ದು ಓ ಗಂತಿಗೆ ಬಿಟ್ರ ಬರೋಡು ಅನ್ನ ಸರ್ತಿ ಪನ್ಪುರ ಅತ್ತ ನನಗೆ ಭಾರಿ ಅನುಭವದಷ್ಟು ಉಳ್ಳಾರ ಬೆಳ್ಳಿಪ್ಪಾಡಿಗೆ ಇಪ್ಪ ಕೇಶವ ಮಂಕು ಬಂಡಾರನಿಲ್ಲ ಸಂಕು ಪಂಜ ಕರೆಟ್ ಬೋಳದ ಋತು ಸತೀಶ್ ಶೆಟ್ಟರ್ನ ಒಂಜಿನ ಪಡೆದಿರಲ್ಲ ದೇವ ಪಂಜ ಕರೆಟ್ ನದ್ದಾದ ಕತೆ ನನಗನ ದಾದ ಕತ್ತಂದು ಗೊತ್ತಾಗ್ತೈತಿ ಭಾರಿ ಬೇಗ ಬಿಡಪ ಅಂದಾಜಿತ್ತು ಇತ್ತದು ನಾನು ಒಂಚೂರು ಕಷ್ಟವು ರಡ್ಡು ಬಲ್ಲ ಬಲ್ಲೆಣ್ಣ ಬಲ್ಲೆ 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 ಗಂತೆ ಬಲ್ಲೆ ಗಂತೆ ಬಲ್ಲೆ ಗಂತೆ ಬಲ್ಲೆ ಬಲ್ಲೆ ರಡ್ಡು ಬಲ್ಲ ಗಂತ ಬಲ್ಲೆಣ್ಣ ಗಂತದ್ದು ಒಂಜಿ ಸ್ಟೆಪ್ ದುಂಪಾರಜ್ಜಿ ಜಲ್ದಿ ಮಲ್ಪೋಡು ಸರ್ತಿ ಸರ್ತಿ ಪನ್ಪುನತ್ ಗಂತು ಉಂತಾಲೆ ಪನ್ನೆಲ್ಪ ಬತ್ತತ್ತು ಉಂತಾಲೆ ಸಂದರ್ಭ ಆಂಡ ಸಂದರ್ಭ ಓಹೋ ಅನಿವಾರ್ಯ ಸಂದರ್ಭ ಅನಿವಾರ್ಯ ಸಂದರ್ಭ ಅಂದ ಅಂದ ಸಂಕು ಪುಂಜ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲು ದೇವ ಪುಂಜ ಕರೆಕ್ಟ್ ಬೆಳೆದು ಸತೀಶ್ ಶೆಟ್ಟರ ಒಂಜಿ ನಮ್ಮದರ್ಲು ನಾವೆದ್ದ ಮಲ್ಲ ವಿಭಾಗದನ್ನೆಲ್ಲ ಫೈನಲ್ದ ಸ್ಪರ್ಧೆ
ತಾತ ಮಲ್ಪರ ನಿಕ್ಲೆ ತಾಯಿ ದುಂಬು ದುಂಬು ಹೋಗ್ಬಾರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರಣಿರಲು ಸಂಕಪೂಂಜ ಕರೆಂಟ್ ದೇವಪೂಂಜ ಕರೆಂಟ್ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂಜಾನೆ ಪಡೆದಿರಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸಾಲದಿರಲು ಒಂಜನೆ ಎರಡನೇ ಬಹುಮಾನದ ಸ್ಪರ್ಧೆಡುಳ್ಳೇರು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನಿರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರಣಿರಲು ಕೊಲಕಿರುತ್ತರು ಆನಂದಿರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ನಾಯರದ ಮಲ್ಲ ಇರಲಿ ಗಿಡವೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂಜಾನೆ ನಂಬರ್ದ ನಾಯರದ ಮಲ್ಲ ಇರಲಿ ಗಿಡವೇರು ರಟ್ಟು ಪಾಲ್ದಾಗಲ ಜಾಗೃತಿ ಅಡಿಪಾಡಲು ಮುಂತಾವಳಿ ಅಡೆಗೆ ಮುಂತಲೆ ಅಲ್ಲೇ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನಲ್ಲೂ ಸಂಕುಪುಂಜ ಕರೆಕ್ಟ್ ಬೋಳಗುತ್ತು ಸತೀಶ್ ಶೆಟ್ಟರ ಒಂಜಿ ನಂಬರ್ದಲ್ಲೂ ದೇವಪುಂಜ ಕರೆಕ್ಟ್ ಟಿವಿ ಹಲೋ ಓ ಅಟ್ಟಪಲ್ಲ ಇದಿರ್ಲು ಬರ ಡಬ್ಬು వచ్చి ಅವು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಿರ್ಲೆ ಸಂಕಪುಂಜ ಕರೆ ದೇವಪುಂಜ ಕರೆ ಮೋರ್ಲ ಗಿರೀಶ್ ಆಲ್ವೇರ್ನಿರ್ಲೆ ಅಡ್ಡಪಲ್ಲದ ವಿಭಾಗದ ಫೈನಲ್ದ ಸಾಲ್ದಿರ್ಲು ಸಂಕುಪುಂಜ ಕರೆಕ್ಟುಳ್ಳೇರಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ್ಲ ಇದಿರ್ಲು ದೇವಪುಂಜ ಕರೆಕ್ಟುಳ್ಳೇರಿ ಮೋರ್ಲ ಗಿರೀಶ್ ಆಲ್ವೇರ್ನ ಅಡ್ಡಪಲ್ಲ ಇದಿರ್ಲು ದೇವಪುಂಜ ಕರೆಕ್ಟ್ ತಯಾರಾದ ಮೋರ್ಲ ಗಿರೀಶ್ ಆಲ್ವೇರ್ನ ಅಡ್ಡಪಲ್ಲ ಇದಿರ್ಲೇನು ಪಲಾಯ್ಡು ಮಟ್ಟುವೇರು ಮುಳಿಕಾರ ಕೆವಡೇಲು ಅಣ್ಣಿ ದೇವಾಡಿಗೆರು ಸಂಕುಪುಂಜ ಕರೆಕ್ಟ್ ತಯಾರಾದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ್ಲ ಇದಿರ್ಲೇನು ಪಲಾಯ್ಡು ಮಟ್ಟುವೇರು ಸಾವಿಯ ಗಂಗೆಯ ಪೂಜಾರ ಅಡ್ಡಪಲಾಯ್ದ ವಿಭಾಗದ ಇರ್ಲಿನ ಫೈನಲ್ದ ಸ್ಪರ್ಧೆ ಎರ್ಮ ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತ ಫೈನಲ್ ಪ್ರವೇಶ ಮಲ್ತನಗಳು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮೋರ್ಲ ಗಿರೀಶ್ ಆಳ್ವೆರ್ಲ ಸಂಕು ಪುಂಜಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ದೇವ್ ಪುಂಜಕರೆ ಮೋರ್ಲ ಗಿರೀಶ್ ಆಳ್ವೆರಿಗೆ ಸಾವಿಯ ಗಂಗಯ್ಯ ಪೂಜಾರರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಇರ್ಲಿಲ್ಲ ಮುಳಿಕಾರು ಕಿವಡಿಯಲು ಹಣ್ಣಿ ದೇವಾಡಿಗೆರಿ ಮೋರ್ಲ ಗಿರೀಶ್ ಆಳ್ವೆರ್ ನೆರ್ಲಿನ ಗಿಡಪ್ಪನರು
ಹಲೋ ಓ ಬುಡ್ಪಾವಳ್ಯ ತಯಾರಿಪ್ಪಲಿ ತಯಾರು ಒಳ್ಳೆರು ಹಾ ಎಂಕ್ಲ ಬಿಡ್ರಾಣಿ ಪಂಡೊಂದು ಒಳ್ಳೆರುತ್ತೆ ಇರಲಿಲ್ಲ ಅವು ಇತ್ತ ಮಾತ್ರ ಬಂದ್ಪುನು ಬೊಕ್ಕ ಬುಡ್ಲಿ ಬಂಕಿ ತಡ ಮಲ್ಪೋರ ಆಯ್ತಾ ಎಂಕಲೆ ಅಮ್ಮ ಸರಿ ಜಿನ್ ಪಂಡ ಅಂದ ಅಂದ್ ದಯಮಾಡಿ ಎಂತು ಕಮಲ ಬೈದ ನನಗೆ ಗೊತ್ತಿಲ್ಲ ತೇರು ಗೊತ್ತುಂಡು ಲೈಟ್ ಬಾಂಡ ವ್ಯವಸ್ಥೆ ಬೋರ್ಡ್ ಐದು ತೊಲೆ ಮುಗ್ಗಿನ ಗ್ಯಾರಂಟಿ ಮಂಡ ಬಚ್ಚಿ ಅಂದ ಅಂದ್ ಅತನೇ ಪಡನ್ ಬಣ್ಣದ ಅಂಕಲ್ ಒಂಜಿ ಅರ್ಗಂಟು ಉಂಡು ಅತೆ ಹಲೋ ಹಲೋ ಇತ್ತರಾತನ ಎಂಚ ಶಂಕು ಪೂಂಜ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ನೇರ್ಲು ಭಾಗವಹಿಸೋಣ 25 ಜೊತೆ ನಾವೇರ್ದ ಮಲ್ಲ ವಿಭಾಗದ ವೇರ್ಲೇಡು 10ನೇ ವರ್ಷದ ತಿರುವೈಲುತ್ತದ ರಂಗುಪುಂಜ ದೇವಪುಂಜ ಜೋಡು ಕಾರ್ಯಕ್ರಮ ಕೊಟ್ಟದ ನಾವೇರ್ದ ಮಲ್ಲ ವಿಭಾಗದ ವೇರ್ಲಿನ ಒಂದನೇ ಬಹುಮಾನ ಪಡೆಯಿನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ಲೇರ್ನ ಗಿಡನಾರು ಕೊಳಕ್ಕೆ 20 ಆನಂದೇರು ದೇವಪೂಂಜ ಕರೆಕ್ಟ್ ಬರ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಗಿಣಿತ ಕೊಟ್ಟದ ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 1 ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಡಿಗೆರು ಬಿಡೋಲಿ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೆರಲು ಸಂಕಪುಂಜ ಕರೆಟುಲ್ಲ ದೇವಪುಂಜ ಕರೆಟು ಮೋರ್ಲ ಗಿರೀಶ್ ಆಲ್ವೇರ್ ನೆರಲುಲ್ಲ ಪಲ್ಲಾಯ್ಡು ಉಂತದೆ ಬೆಲೆ ರೆಡ್ ಪಾಲ್ದಕ್ಕಲ್ಲ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನಲ್ಲಿ ಶಂಕುಪುಂಜ ಕರಡಿ ದೇವಪುಂಜ ಕರಡಿ ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರಲು ತುಕ ಯಾಕಡೆ ಅರ್ಜೆಂಟ್ ಮಲ್ತು ಅಂತಾರೆ ತೋರ ಬುಡ್ಲೆ ತುಕ ಹಲೋ ಹಲೋ ಬುಡ್ಪ ಬನ ಅಂತಾರೆ ಅಂದೆ ಬುಡ್ಲೆ ಬಂತ ಪಂಡ ಐತೆ ಈತರ ತೂಕ ಅಂದಂದಿತ್ತೆ ಪಟಕ್ಕರ ಬುಡ್ಪನ ತೂಕ ಸಂಗತಿ ತೂಕ ನಿಗ್ಲ ಯಾಕಡೆ ಏರು ಅರ್ಜೆಂಟ್ ಬಲ್ತಾರೆ ಆಗ್ಲೋರ ಕೇನಿ ಸ್ವಾಭಾವಿಕ ಸಂದರ್ಭ ಹಾ ಐಕೊಂಜಿ ವಿನಾಯಿತಿ ಉಂಡು ಬೋಳಾರ ದಕ್ಕಲು ಶಂಕುಪುಂಜ ಕರಡಿ ದೇವಪುಂಜ ಕರಡಿ ಮೋರ್ಲ ಗಿರೀಶ್ ಆಳ್ವೇರ್ ನೆರಲು ದಾಯ ನಡಪ ಅವರು ನಿಕ್ಲು ನಿಖಲ್ ದಾಯ್ ದುಮ್ ಪೋಪಾರ ನಡತೋದು ಪೋಂದೆ ಉಳ್ಳರತ್ತ ನಿಖಲ್ ಅವಿಂಜ ಅಭ್ಯಾಸ ಆದ ಬಂದ್ ಮಾರ್ರೆ ಬಾರಿ ಅರ್ಜೆಂಟ್ ಮಲ್ತೊಯ್ತಾರೆ ಅವಳು ಒಂಜಿ ಕುಕ್ಕು ತಪ್ಪು ಕಟ್ಟದ ಆತ ಬೊರ್ಲದ ಒಂಜಿ ಶೃಂಗಾರ ಮಲ್ದಿನ ಒಂಜಿ ಗಂತೊಂದುಂಡು ಅವೇನೊಂಜಿ ತೂವಡು ನಮ್ಮ ಅಡೆ ಮುಟ್ಟ ಪೋಲಿ ಅಡೆ ఒక ಪೋರಜ್ಜಿಂದ ಕಟ್ಟದ ನಾವು
ಎಂತೇಳಿ ಎಂತೇಳಿ ಓಡಬೈರಿ ಬುಡ್ಪೇರಿನಾಗಲೇ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯಲ್ಲೂ ಸಂಕುಪುಂಜ ಕರೆಕ್ಟ್ ಮೋರ್ಲಾ ಗಿರಿಶಾಲ್ವರ್ಯಲ್ಲೂ ದೇವಪುಂಜ ಕರೆಕ್ಟ್ ಅಡ್ಡಪಲಾದ ವಿಭಾಗದ ಎರಡನೇ ಫೈನಲ್ ದ ಸ್ಪರ್ಧೆ ಸಂಕುಪುಂಜ ಕರೆತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನರ್ಲು ಭಾಗವಹಿಸಾಯನ ಎಡ್ಮ ಜೊತೆ ಅಡ್ಡಪಲಾದ ವಿಭಾಗದ ಎರಳೆಡೆ 10ನೇ ವರ್ಷದ ತಿರುವೇಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೊಟ್ಟದ ಅಡ್ಡಪಲಾಯದ ವಿಭಾಗದ 1ನೇ ಬಹುಮಾನ ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನರ್ಲೆಗೆ 1ನೇ ಬಹುಮಾನ ಪಡಾಯನ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಇರ್ಲನ್ಗಳೇನಾರು ಸಾವಿಯ ಗಂಗಯ್ಯ ಪೂಜಾರರು ದೇವಪುಂಜ ಕರೆಕ್ಟ್ ಬತ್ತನ ಮೋರ್ಲ ಗಿರಿಶಾಲ್ವರ್ನೆಲ್ಲೆಗೆ ಇನ್ನಿತ ಕೊಟ್ಟದ ಅಡ್ಡಪಲಾಯದ ವಿಭಾಗದ 2ನೇ ಬಹುಮಾನ ಪಡೆಯನ ಮೋರ್ಲ ಗಿರಿಶಾಲ್ವರ್ನ ಎಲ್ಲನ್ಗಳೇನಾರು ಮುಳಿಕಾರು ಕಿವುಡೇಲು ಅಣ್ಣಿ ದೇವಾಡಿಗೆರು ಬೆಲೆ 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 ನಾಯರ್ದೆಲ್ಲಿರು ನಿಟ್ಟಪರಪಾಡಿ ವಿಹಾನ್ ಕೋಟ್ಯಾಂಡ್ರನೆರಲು ಸಂಕುಪುಂಜ ಕರೆಕ್ಟ್ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ 1ನೇ ನಂಬರ್ದೆರಲು ದೇವಪುಂಜ ಕರೆಕ್ಟ್ 140 ಜೊತೆ ಇರ್ಲು ಭಾಗವಹಿಸಾಯಿನ 10ನೇ ವರ್ಷದ ತಿರುವೈಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಕೂಟ ಕೂಡ ಬಲ್ಪುಗು ಪ್ರಾರಂಭ ಆದ ನನ್ನ 1 ಸಾಲ್ ಬತ್ತಂಡ ಫೈನಲ್ದ ಮಾತ ಇರ್ಲೇನಗಲ್ಲ ಫೈನಲ್ ಹಂತದ ಸ್ಪರ್ಧೆ ಮುಗಿಯುಡು ವಿಶೇಷವಾದ 140 ಜೊತೆ ಕರಿನ ವರ್ಷ 130 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡೆಯುತ್ತೀರಿ ಈ ವರ್ಷ 140 ಜೊತೆ ಇರ್ಲು ಕೂಟೋಡು ಪಾಲ್ಪಡಿದ್ದು 75 ಜೊತೆ ನಾವಿರ್ದ ಎಲ್ಲೇ ವಿಭಾಗದ ಇರ್ಲು ಭಾಗವಹಿಸೋದು ಫೈನಲ್ ಪ್ರವೇಶ ಮಲ್ತನಾಗಲು ಇಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾಂಡಲ ಕಾಂತವರ ಬಾಂದುಟ್ಟು ನಿಖಿಲ್ ಮೋಸ್ತಿ ಪೂಜಾರನ 1 ನಂಬರ್ದ ಇರ್ಲು ಸಂಕುಪುಂಜ ಕರೆಕ್ಟ್ ನಿಟ್ಟದಗಲು ದೇವಪುಂಜ ಕರೆಕ್ಟ್ ಕಾಂತವರ ಬಾಂದೊಟ್ಟದಗಲು ಬೈನೂರು ವಿಶ್ವನಾಥ ದೇವಾಡಿಗೆರೆ ನಿಟ್ಟ ಪರಪಾಡಿದ ಇರ್ಲಿಲ್ಲ ಮರೋಡಿ ಶ್ರೀಧರ್ ಕಾಂತವರ ಬಾಂದೊಟ್ಟದ ನಾವಿರ್ದ ಎಲ್ಲಿ ಇರ್ಲೇನ್ ಗಿಡಪ್ಪನ ಓಟಗಾರ ನಿಖಿಲ್ ನಾಯರ್ ಬಗರ್ಲೆ ನಾವಿದ್ದ ಎಲ್ಲೇ ವಿಭಾಗಡು ಬರಿಯಾತು ಸಾಧನೆ ಮಲ್ತನ 2 ಜನ ಇರ್ಲಿನ ಯಜಮಾನರುಗಳು ಫೈನಲ್ದ ಸ್ಪರ್ಧೆಡುಲ್ಲಿರು ನಿಟ್ಟದಗುಲ್ಲ ಕಾಂತವರ ಬಾಂದೊಟ್ಟದಗಳು ನಾವಿರ್ದ ಮಲ್ಲ ವಿಭಾಗಡು ಎಲ್ಲೇ ವಿಭಾಗಡು ಬಾರಿ 10 ವರ್ಷ ಇರು ಕಟ್ಟದು ಸಾಧನೆ ಮಲ್ತನ ಇಲ್ಲದ ಯಜಮಾನ್ರಿ ನಿಟ್ಟ ಪರಪಾಡಿದಾಗುಲ್ಲ ಇಂಚಪ್ಪದ ದಿನಕ್ಲಿಡಿ ಬೇತ ವಿಭಾಗಡು ಇರ್ಲಿನ ಕಟ್ಟದು ಕಂಬಳೋಡು ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆದು ಬರ್ತನ ಇಲ್ಲದ ಯಜಮಾನ್ರು ನಾವೆದ್ದ ಎಲ್ಲಿ ವಿಭಾಗಡು ಬಹುಮಾನ ಪಡೆಡ ಒಂಜಾತು ಶ್ರಮ ಜಾಸ್ತಿ ಪುಡು ಕಾಂಡ ಬಲ್ಪುಗು ಕಂಬಳ ಪ್ರಾರಂಭ ಮಲ್ಪನಗಳು ನಾವಿರ್ದ ಎಲ್ಲಿ ವಿಭಾಗದಕಲು 5:30 ಗಂಟೆಗೆ ಹಾಕಿದ್ದು ಎರು ತಯಾರು ಮಲ್ತದ್ದು 19 ಬರೋಡು ಟೆಂಪದ ಲೆಪ್ಪುಡು ಒಟ್ಟು ಬರ್ಪನಾಯನ ಗಿಡಪ್ಪನಾಯನ ಒಟ್ಟು ಮಲ್ತೊಂದು ಬಲ್ಪುಗು ಹಾಕದು ಬಾರಿ ಬೇಲೆ ಜಾಸ್ತಿ ಉಂಡು ಎನ್ಪ ಜೊತೆ ಸ್ವಲ್ಪ ಜೊತೆ 100 ಮೀಟರ್ ಜೊತೆ ಎಲ್ಲ ಕೆಲವು ಕಂಬಳ ಕುಟ್ಟು ಆಪನುಂಡು ಅವನ್ ಮಾತ ಸಮುದ್ರ ಮೀಂದು ಬರ್ತದ ಫೈನಲ್ದ ಹಂತಕ್ಕೆ ಬರೋಡು ನಂಡ ಒಂಜಾತು ಸಾಲು ಕಡತ್ತದ ಬರೋಡು ಅವನು ಇನ್ನು 75 ಜೊತೆ ಇರ್ಲು ಭಾಗವಹಿಸೋದು ಫೈನಲ್ದ ಹಂತಕ್ಕೆ 2 ಜೊತೆ ಇರ್ಲು ಉರಿದ ಒಂಜಿ ಪೊರ್ಲುದ ಸಹಕಾರ ಕೊರ್ಪನಗಳು ನಾವಿರ್ದ ಇಲ್ಲಿ ವಿಭಾಗದಕ್ಕೂ ಮಾತ ಕಂಬಳೋಡ್ಲ ಆ ಸಂಖ್ಯೆನೇ ಮಲ್ಲ ಸಂಖ್ಯೆನೇ ಎಲ್ಲಿಯ 2 ಸಂಖ್ಯೆ ಕಂತುಂತ ಅವ್ರದಂಡ ಬಾರಿ ಆತ ಕೆಲಸಗಾರಿ ಉಂಡು ಅದಕ್ಕೆ ಪೂರ್ಣ ಸಹಕಾರ ಕೊರ್ಪನಗಳು ನಾವಿರ್ದ ಇಲ್ಲಿ ಹಾಕಲು ಎಲ್ಲೇ ಇರ್ಲೇನೆ ಸಾಂಕದ ಕಟ್ಟದ ಮಲ್ಲೆ ಮಲ್ತದ್ದು ಮಲ್ಲ ವಿಭಾಗ ಗೊಂಜಿ ಇರ್ಲು ಬೋಡನಾಗ ಎಲ್ಲಿ ವಿಭಾಗದಕ್ಕಲ್ಲ ಕೊಡುಗೆ ಜಾಸ್ತಿ ಪರು ಸರ್ಕೆ ಹಾಕಿನಿ ನಾವಿರ್ದ ಮಲ್ಲೈಕ ಬಲ್ಲುದ ಮಲ್ಲೈಕ ಇರ್ಲೇನು ಕೊರಡಾಬ್ನು ಆತನಾಟ ನಮ್ಮ ಸಾಂಕದು ಕಂಬಳ ಗಿಡತ್ತದು ಬಹುಮಾನ ಪಡೆದು ಕಂಬಳ ಕ್ಷೇತ್ರಕ್ಕೂ ವಿಶೇಷವಾದ ಕೊಡುಗೆ ಕೊರ್ಪನಾಗುತ್ತ ನಾವು ನಾವಿರ್ದ ಇಲ್ಲಿ ಈ ಭಾಗದ ಇರ್ಲೇನು ಯಜಮಾನರು ಸಂಕುಪುಂಜ ಕರೆಕ್ಟ್ ನಿಟ್ಟಪರಪಾಡಿ ವಿಹಾನ್ ಕೋಟ್ಯಾಂಡ್ರನೆರ್ ದೇವಪುಂಜ ಕರೆಕ್ಟ್ ಕಾಂತಾವರ ಬಂದಟ್ಟು ನಿಖಿಲ್ ಮೋಕ್ಷದ ಪೂಜಾರನ 1 ನಂಬರ್ ದೇವಪುಂಜ ಕರೆಕ್ಟ್ ತಯಾರ ಒಂದಿಪ್ಪನ ನಾಯಡದ ಎಲ್ಲಿಯ
ಕಾಂತಾವರ ಬಾಂಧುಟ್ಟು ನಿಖಿಲ್ ಮೋಕ್ಷತ್ ಕುಮಾರ್ ಪೂಜಾರನ ಒಂಜ ನಂಬರ್ ತೇರ್ಲೆ ಗಿಡವೇರು ಮರೋಡಿ ಶ್ರೀಧರ್ ಸಂಕುಪುಂಜ ಕರೆಟ್ ತಯಾರಾಂದಿಪ್ಪನ ನಿಟ್ಟಪರಪಾಡಿ ವಿಹಾನ್ ಕೋಟಿ ಅಂಡ್ರ ನೇರ್ಲೆ ಗಿಡವೇರು ಬೈಂದೂರು ವಿಶ್ವನಾಥ ದೇವಾಡಿಗರು ನಾಯ್ಡದ ಇಲ್ಲಿ ಭಾಗದ ಫೈನಲ್ದ ಸಾಲ್ದೆರ್ಲು ಒಂಜನೇ ಎರಡನೇ ಬಹುಮಾನದ ಸ್ಪರ್ಧೆಡುಲ್ಲೇರು ನಿಟ್ಟ ಪರಪಾಡಿದಕ್ಕಲ್ಲ ಕಾಂತಾವರ ಬಾಂಧೋಟದಕ್ಕಲ್ಲ ಅಣ್ಣ ಒಂಚೂರು ಜಲ್ದಿ ಮಾಲ್ಪೋಡು ನಿಖಿಲ್ ನಿಟ್ಟ ಪರಪಾಡಿ ವಿಹಾನ್ ಕೋಟಿ ಅಂದ್ರಾಗ ಸಂಕು ಪುಂಜಕರ ಕಾಂತಾವರ ಬಾಂಧೋಟ್ ನಿಖಿಲ್ ಮೋಕ್ಷಿತ್ ಪೂಜಾರ ಒಂಜ ನಂಬರ್ ತರ್ಲಾಗ ದೇವ ಪುಂಜಕರ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ನಿಟ್ಟ ಪರಪಾಡಿ ವಿಹಾನ್ ಕೋಟಿ ಅಂದ್ರ ನೇರ್ಲೆ ಗಿಡ ಬೇರೆ ಮರೋಡಿ ಶ್ರೀಧರ ಕಾಂತಾವರ ಬಾಂಧೋಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜನೇ ನಂಬರ್ ತರ್ಲೆ ಗಿಡ ಬೇರೆ ಈ ಇಂಚು ಪದ ಒಂಜಿ ದಶಕ ಬಲ್ಲುದ ಇಲ್ಲೇ ನಾವೆರ್ದ ಇಲ್ಲೇ ಆಯ್ತು ನೆಟ್ಟ ಪರಪಾಡಿಲ ಕಾಂತಾವರ ಬಾಂಧೊಟ್ಟುಲ ಪ್ರತಿ ವರ್ಷಲ ಕಂಬಳ ಕೂಟೋಡು ಪಾಲ್ಪಡೆದು ಬಹುಮಾನ ಪಡೆ ನಿರ್ಲೇನಾಗಲಿ ನೆಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ ಇಂಥದ್ದೇ ನಾವೆರ್ದ ಇಲ್ಲಿ ವಿಭಾಗದ ಸ್ಪರ್ಧೆ ಫೈನಲ್ದ ಹಂತದ ಸ್ಪರ್ಧೆಡು ಉಳ್ಳೇರೆ ಬಹುಶಃ ಈ ದಶಕಡ್ ನೆಟ್ಟ ಪರಪಾಡಿಲ ಕಾಂತಾವರ ಬಾಂಧೊಟ್ಟುಲ ಭಾಗವಹಿಸುವ ಕಂಬಳೈಚಿ ಒಂಜತ್ತು ಒಂಜಿ ದಿನ ಬಹುಮಾನ ಪಡೆಪ ಎಂಗ್ಳು ಜೂನಿಯರ್ ನನ್ನ ಆತ ಸಾಧನೆ ಬಹುಮಾನ ಪಡೆಪ ನೇರ್ಲೆ ಯಜಮಾನರಾಗಲಿ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ನಿಟ್ಟಪರಪಾಡಿ ವಿಹಾನ ಕೋಟಿ ಅಂದ್ರ ನೇರ್ಲೆ ಗಿಡ ಬೇರೆ ಮರೋಡಿ ಶ್ರೀಧರ ಕಾಂತಾವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜಿ ನಂಬರ್ದಲ್ಲಿ ಗಿಡ ಬೇರೆ ಕಾಂತಾವರ ಬಾಂಧಟ್ಟು ಕುಕ್ರ ಪೂಜಾರ ಹಿಡಿದು ಶುರುವಾದ ಕಾಂತಾವರ ಬಾಂಧಟ್ಟು ಜಗದೀಶ್ ಪೂಜಾರ್ ಕಾಂತಾವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ್ ಸರಿ ಸುಮಾರು ಮೋಜಿ ದಶಕದ ಮಿತ್ತಿರ್ಲೇನ ಕಟ್ಟನಾಗಲಿ ಸೀನಿಯರ್ಗೆ ಬರ್ನಾಗ ಇರಲಿನ ಎಡ್ಡೆ ಕಡೆ ಕುರಿದು ಅಗೆಲ್ಲ ಬಹುಮಾನ ಪಡೆಬನ ಇರಲಿನ ತಯಾರು ಮಲ್ಪನಾಗಲಿ ದೇವ್ ಪುಂಜಕ್ಕರೆ ಕಾಂತಾವರ ಬಾಂಧಟ್ಟು ಸಂಕು ಪುಂಜಕ್ಕರೆ ನಿಟ್ಟೆ ಪರಪಾಡಿಗೆ ಸರಿ ಮಲ್ತೊಳ್ಳಿ ತಡ ಮಲ್ಪಡ್ಚು ಬೈಂದೂರು ವಿಶ್ವನಾಥ ದೇವಾಡಿಗರು ನಿಟ್ಟದಿರಲಿ ಗಿಡ ಬೇರೆ ಮರೋಡಿ ಶ್ರೀಧರ ಕಾಂತಾವರ ಬಾಂಧವರದಲ್ಲಿ ಗಿಡ ಬೇರೆ ಅಣ್ಣ ತಡ ಮನ್ಪರಜ್ಜಿ ಒಂದೊಂಜಿ ಸಾಲ ಅಂದ ದೀರ್ಘಕಾಲದ ಪಯಣ ಬಹುಶಃ ನಾವಿರ್ದು ಎಲ್ಲಿರ್ಲಿನ ಪ್ರಯಾಣ ಪಂಡ ಅಮೇರಿಕಾಗೆ ವಿಮಾನದ ಪ್ರಯಾಣ ಮಲ್ತಲೆಗ 35 ಗಂಟೆದ ಯಾನ ಕಂಬಳ ಕೂಟೋಡು ಅತಿ ದೀರ್ಘ ಪ್ರಯಾಣ ಮಲ್ಪನಾಗ್ಲಿ ಅತಿ ಹೆಚ್ಚು ಸಲ ಪಾರ ತಿಕ್ಕನಾಗ್ಲಿ ಅತಿ ಕಡಿಮೆ ಮೊತ್ತದ ಬಹುಮಾನ ಪಡೆಬನಾಗಲಿ ಮೊತ್ತೋಡು ಕಡಿಮೆ ಮೊತ್ತ ಎಡಮ್ಮ ಸರ್ತಿ ಪಾರ ತಿಕ್ಕೊಂಡು ಕಾಂಡೆ ಪುಲ್ಪುಗು 9 ಗಂಟೆಗೆ ಉದ್ಘಾಟನೆ ನಡೆದು ಜತ್ತಂಡ ಮುಗಿನಾಗ ಕಡೇತ ಸ್ಪರ್ಧೆಲ್ಲ ನಾವಿರ್ದೆ ಎಲ್ಲಿರಲಿ నేను ಮಾತ ಸಹಿಸುನಾಂಡ ಕಂಬಳ ಕುಟುಡು ಪಾಲ್ಪಡೆಮನ ಉಮೇದು ನಮ್ಮ ಎರ್ಲಿನ ಯಜಮಾನರಾಗಲಿ ಬಿಡ್ಬೇರಣ್ಣ ಹಾಯ್ ನಾವು ಮಾತಾಡಿ ಆಯ್ತು ಈ ಎಂತ ಕಥೆ ಆಯ್ತು ಈ ಎಂತ ಚೋರು ಒಂಜಿ ಉಂತ ಬೇರಾಗಲವು ವಾನ ಮುನಿ ಓ ಜಾಗೃತಿ ಇರಲಿ ಉತ್ತ ಬೇರಣ್ಣ ಓ ಬಕ ದೇವ್ ಪುಂಜಕರ ಕಾಂತಾವರ ಬಾಂಧವರು ತಗಲಿಕ್ಕೆ ಸಂಕು ಪುಂಜಕರ ನಿಟ್ಟೆ ಪರಪಾಡಿ ತಗಲಿ ಈ ಸ್ಪರ್ಧೆ ಮುಗಿಲೆಕ್ಕನೆ ತೀರ್ಪುಗಾರದ ಸಹಕಾರ ಮಲ್ನಾಗ್ಲಿ ಬಹುಮಾನ ಪಡಿ ನೇರ್ಲಿನ ಯಜಮಾನರಾಗ್ಲಿ ಇರ್ಲಿನ ಗಿಡತ್ತನಾಗಲಿ ಬಹುಮಾನ ಕೊರು ನಾನು ಬಹುಮಾನ ವಿತರಣಾ ಸಮಾರಂಭಡು ಈಗ ಮಾತ ಪ್ರೇಕ್ಷಕರನಾಗೆಲ್ಲ ಪಾಲ್ಪಡಿ ಉಡ್ದು ವಿನಂತಿ ಮಲ್ತಾನೋಣ ಒಂದೊಂಜಿ ಸಾಲ್ ಬತ್ತಂಡ ಇನ್ನಿತ್ತ ದಿನದ ಕಂಬಳದ ಮುಕ್ತಾಯ ಬರ್ಬೋದು कड़ेत साल
ಆಯ್ಜಿನ್ ಪನ್ಪುಣೆ ನಾತು ಜೋರುಡು ಪನ್ಪುಣೆ ಓ ಮೆಲ್ಲ ಇರ್ಲೇನ ಕೆಬಿಟ್ಟು ಬಂಡೆ ಅಬ್ಜ ಮೆಲ್ಲ ಇರ್ಲಿನ ಮೆಲ್ಲ ಲೆತ್ತೊಂದು ಅಂದ ಅದು ಇರ್ಲೇನ ಪಾತ ಹಿಡಿದು ಇರ್ಲಿನ ಸರಿ ಮಲ್ತ ನೋಡಿ ಅಂತ ಅನ್ನಿರ್ಲೇನ ಕೆಬಿಟ್ಟು ಬನ್ನು ಇಡೆಗ ಆಪಜಿ ಅಂತ ಸರಿ ಮಲ್ತು ಬಲ ಆಯ್ಜಿನ್ ಪನ್ಪುಣೆ ಇಡೀ ಊರಿಗೆ ಕೇಳು ಓ ಅಡೆ ಉಂತಾರೆ ಅದೇ ಉಂತೋಡು ಉಂತೋಡು ಹಲೋ ಹಲೋ ಎಂತ ಕಥೆ ಆಯ್ತು ದಾದ ಮಲ್ಪರ ನೆನಕಲೆ ನೀವು ಅಲ್ಪ ಕೊಡೋದು ಉಂತಾರೆ ನಾಪುಂಡ ಹರೀಶಣ್ಣ ಅಡಿಗೆ ಪಿರಬಲ್ ಪ್ಲೇತುಕ ಮುಗುಲು ಉಂತಾದಾರೆ ತಾಡಿಗೆ ಸರಿ ಮಲ್ತಾನೆ ಅಲ್ಲೇ ನಾವರ್ದು ಎಲ್ಲಿರೋಣ ಫೈನಲ್ ಸ್ಪರ್ಧೆ ನಿಟ್ಟ ಬರಪಾಡಿ ವ್ಯಾನ್ ಕೋಟೆ ಅನ್ನಲ್ಲ ಕಾಂತಾವರ ಬಂದ ನಿಖಿಲ್ ಮೋಕ್ಷಿತ್ಕೊಂಡ್ ಪೂಜಾರಿಲ್ಲ ಟಿವಿ ಬಹುಮಾನ ಪಡೆ ನಿರ್ಲನ ಯಜಮಾನರಾಗಲಿ ನಿರ್ಲನ ಗಿಡತನಾಗಲಿ ತೀರ್ಪುಗಾರಾದ ಸಹಕಾರ ಮಲ್ತನಾಗಲಿ ಕಮಲ ಅಭಿಮಾನಿ ಪ್ರೇಕ್ಷಕರನಾಗಲಿ ಒಂಜಿ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಿಗಿಲು ಪಾಲ್ಪಡೆಯೋಡನ್ನ ಇರ್ಲಿ ಯಜಮಾನರಾಗಲಿ ಒಂಜಿ ಬಹುಮಾನ ದೇತನ ಪೊರ್ಲು ನಿಗಿಲು ತಗೋಡು ಅಂಚೆನೆ ಆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನೇರ ಪ್ರಸಾರ ಕಾರ್ಯಕ್ರಮ ಎಂಗ್ಲ ಪ್ರೇಕ್ಷಕರನಾಗಲೆಲ್ಲ ಈ ಪುರ್ತದ ಪ್ರೇಕ್ಷಕರನಾಗಲೆಲ್ಲ ಇಟ್ಟು ತೋಜಾವಡ್ ನಿಗಿಲು ಹಲೋ ಇತ್ತ ಮತ್ತನ ದೇವ್ ಪೂಂಜ ಕರುತ್ತ ಕಾಂತಾವರ ಬಾಂಧೋಟ ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂದು ನಂಬರ್ ತರಲಿಗೆ ದಶಮಾನೋತ್ಸವದ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ಸಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಮಲಕುಟದ ನವದೆಹಲಿ ವಿಭಾಗದ 1ನೇ ಬಹುಮಾನ ಸಂಕುಪುಂಜ ಕರೆಕ್ಟ್ ಬತ್ತ ನಿಟ್ಟಪ್ರಪಾಡಿ ವ್ಯಾನ್ ಕೋಟೆ ಅನ್ನರ್ಲಿಗೆ 10ನೇ ವರ್ಷದ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕುಟದ ನವದೆಹಲಿ ವಿಭಾಗದ 2ನೇ ಬಹುಮಾನ 1ನೇ ಬಹುಮಾನದ ಕಾಂತಾವರ ಬಂದು ನಿಖಿಲ್ ಮೋಕ್ಷಿತ್ ಪೂಜಾರನ 1ನೇ ನಂಬರ್ ಗಿಡ ಏನಾರೆ ಮರೋಡಿ ಶ್ರೀಧರ್ 2ನೇ ಬಹುಮಾನದ ನಿಟ್ಟಪ್ರಪಾಡಿ ವ್ಯಾನ್ ಕೋಟೆ ಅಂದ್ರನ 2ನೇ ಗಿಡ ಏನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರು ಅಣ್ಣ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ನಡಪಡು 10 ನಿಮಿಷದ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಮುಗಿಪುವ ಬಹುಮಾನ ಪಡೆಯಿನ ಯಜಮಾನರಾಗಲಿ ಬರಡು ಎರಲನ ಗಿಡತನಾಗಲಿ ಬರಡು ಎರಲನಾಗಲಿ ಬರಡು ಅಂಚನೆ ತೀರ್ಪುಗಾರರ ಸಹಕಾರ ಮಂಡಳಿ ವೇದಿಕೆಗೆ ಬರಡು
ಅಣ್ಣ ತೀರ್ಪುಗಾರರಾದ ಸಹಕಾರ ಮಲ್ತನಚ್ಚಿನ ಮಾತ ತೀರ್ಪುಗಾರನಾಗಲಿ ಬರ್ತದೆ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಿಗಲಿ ಪಾಲ್ಪಡೆಯುವುದು ನಿಗಲಿ ವಿನಂತಿ ಮಾಡ್ತಾವೆ. ಬಹುಮಾನ ಪಡೆಯ ಎರ್ಲೇನು ಜಮಾನಾಗಲಿ ಎರ್ಲೇನು ಗಿಡತ್ತನಾಗಲಿ ಅಂಚಿನ ಬ್ಯಾಂಡ್ದಾಗಲಿ ಒಂಜೊಂಜಿ ಪದ್ಯಕ್ಕೆ ಒಂಜೊಂಜಿ ಸೆಂಟೆನ್ಸ್ ಬರ್ತದೆ ನಾವು ಅವೇ ಬಂದು ಮಾಡ್ತಾರೆ ಇಜ್ಜತ್ತ ಸರ್. ಈ ದಶಮಾನೋತ್ಸವದ ಕಂಬಳ ಶ್ರೀ ಅಮೃತೇಶ್ವರ ದೇವರನ ಅನುಗ್ರಹ ನಮ್ಮ ಗ್ರಾಮ ದೇವರಾಯನ ವಿಷ್ಣುಮೂರ್ತಿ ದೇವರನ ಆಶೀರ್ವಾದಡೆ ನಮ್ಮ ನಮ್ಮದಂಚಿನ ದೈವ ದೇವರನಗಲ್ನ ಮಾತಾ ದೈವಲ್ನ ಆಶೀರ್ವಾದಡೆ ಈ ಕಂಬಳ ಯಶಸ್ವಿಯಾದ 10ನೇ ವರ್ಷದ ಕಂಬಳಕೂಟ ನಮ್ಮ ಆಯೋಜನೆ ಬಂತ. ಈ ಕಂಬಳಕೂಟ ಈ ಪೊರ್ಲುಡು ಈ ಪೊರ್ತುಡಾಬನ ಈ ವ್ಯವಸ್ಥೆಗೆ ಮಾತೇರು ಸಹಕಾರ ಕೊಡ್ತಾರಣ್ಣ. ಈ ಕಂಬಳಕೂಟಡು ಪಾಲ್ಪಡೆಯಿನ ಮಾತಾ ಎರಲನ ಯಜಮಾನನಾಗ್ಲಿಕ್ಕೆ ಪತ್ರಿಕಾ ಮಾಧ್ಯಮದಾಗ್ಲಿಕ್ಕೆ ಅಂಚನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರನಾಗ್ಲಿಕ್ಕೆ ತೀರ್ಪುಗಾರನಾಗ್ಲಿಕ್ಕೆ ಶ್ರೀ ದೇವರನ ಅನುಗ್ರಹ ಇಪ್ಪಡು 40 ವರ್ಷ ನಿಗಲಿ ಕಂಬಳಡು ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯ ದೇವರು ಕರುಣಿಸಬಡು ನಿಗಲ ಆಯುರಾರೋಗ್ಯ ಶ್ರೀ ಅಮೃತೇಶ್ವರ ದೇವರನ ಅನುಗ್ರಹ ನಿಗಲಿಗೆ ಆಯುರಾರೋಗ್ಯ ಕರುಣಿಸಬಡು ಅನ್ನೋದು ಶ್ರೀ ದೇವರ ಪ್ರಾರ್ಥನೆ ಮಲ್ತದೆ. ಈ ಕಂಬಳ ಯಶಸ್ವಿ ಅಲ್ಪ ಸಹಕಾರ ಕೋರಿನ ಮಾತರಿಗಿಲ್ಲ ವಾಮಂಜೂರು ತಿರುವೆಲ್ಗುತ್ತು ಮನತನದಗಳ ಬರಬಾದು ತುಂಬು ಹೃದಯದ ಅಭಿನಂದನೆ ಬಗ್ಗೆ ಧನ್ಯವಾದಗಳನ್ನು ಸುರುಕಾದ ಸಲ್ಲಿಸದೆ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಮ್ಮ ದುಂಪು ಹೊಂದಿಲ್ಲ. ಒಂಜಿ ಕಂಬಳ ಯಶಸ್ವಿ ಕೂಟ ಹೊಡೆದಂಡ ಒಂಜಿ ಪೊರ್ಲುದ ತೀರ್ಪುಗಾರಿಕೆಯನ್ನು ಕುರುನಂಚಿನ ತೀರ್ಪುಗಾರನಾಗಲಿಗೆ ಗೌರವಿಸದು ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ದುಂಪು ಹೊಂದಿಲ್ಲಣ್ಣ. ಬಹುಮಾನ ಪಡೆಯಿನ ಯಜಮಾನನಾಗಲಿ ದಯಮಲ್ತದ ನಿಗಲಿ ವೇದಿಕೆಗೆ ಬರಡು ಐನಾತ್ ಬೇಗ ನಿಗಲಿ ವೇದಿಕೆಗೆ ಬರಡು. ವಿಶ್ವನಾಥ್ ಪ್ರಭು ಬಲೆ ಈ ಕಂಬಳ ಕೊಂಚ ಯಶಸ್ವಿ ಅವಡ್ದಂಡ ತೀರ್ಪುಗಾರನಾಗಲ ಅವಿರತ ಶ್ರಮ 24 ಗಂಟೆ 26 ಗಂಟೆ ಕಂಬಳ ಅಂಡಲ್ಲ ಆ ನಿದ್ರೆ ಕಜ್ಜಿರ್ದು ಈ ಕಂಬಳ ಒಂದು ಯಶಸ್ವಿ ಮಾಡ್ಬಾರ ಸಹಕಾರ ಕೊಡ್ತಾನೆ. ತೀರ್ಪುಗಾರನಾಗಲಿ ಸುರುಕಾದೆ ಗೌರವ ಸಲ್ಲಿಸೋನ್ವಾ. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ರವೀಂದ್ರ ಕುಮಾರ್ರಿಗೆ ಬಲೆ ಕಂಬಳ ಒಂದು ಯಶಸ್ವಿ ಹೊಡೆದಂಡ ಕೂಡ ಕಾಂಡೆ ಬತ್ತು ನಮ್ಮ ಪನಿಗೆ ಸಹಕಾರ ಕೊಡ್ತಾರೆ. ಇಲ್ಲಿಗೆ ಶೇಖರ್ ಕಂಬಳದ ಶಾಲ್ನ ಪಾಡ್ದು ಗೌರವ ಸಲ್ಲಿಸಬೇರೆ. 40 ವರ್ಷ ದೇವರನ್ನ ಆಯುರಾರೋಗ್ಯ ಭಾಗ್ಯ ಕರುಣಿಸಬಾರ್ದು. ಈ ಕಂಬಳ ನಮನನಿ ಕಂಬಳ ಅಂದ ಎನ್ನದು ಈ ಕಂಬಳ ಕೂಟೋಡಿ ನಿರಂತರ ಪಾಲ್ಪಡೆಯುವುದು ಒಂದು ಶ್ರೀ ದೇವರ ಇದರ ಪರವಾದ ಪ್ರಾರ್ಥನೆ ಮಾಡ್ತಾರೋಣ. ವಿಶ್ವನಾಥ ಪ್ರಭುಗಳು ವಿಶ್ವನಾಥ್ ಪ್ರಭು ಬಲ್ ವಿಶ್ವನಾಥ್ ಪ್ರಭುಗಳು ಸತೀಶ್ ಭಂಡಾರ್ ವಿದ್ಯಾಧರ್ ರೆಂಜಾಳ ಒಲೆ ಮಹೇಶ್ ಸಿದ್ದಕಟ್ಟಕರಪೆ ಜನಾರ್ದನ್ ನಾಯ್ಕರ್ ಅಶೋಕ್ ರೈಕಲ್ ಇದು ಪಾಡ್ಯ ರಜಿತ್ ಕುಮಾರ್. ಇಂಥ ಕಂಬಳದೊಂದು ಯಶಸ್ವಿ ನಿರ್ವಹಣೆಯನ್ನು ಕೊರದು ಪ್ರಾರಂಭದ ವಾಹಿರ್ಲು ಅಂತ ಇರ್ಲೇನು ಬುಡ್ರ ಸುರು ಬಂದರೆ ಆ ಇರ್ಲು ಮಾತ್ರ ಇರ್ಲಿಲ್ಲ ಫೈನಲ್ಗೆ ಬರ್ತದ 5 ಜೊತೆ ಇರ್ಲಿಲ್ಲ ಫೈನಲ್ಗೆ ಬರ್ತದ. ನಾರದ ಮಲ್ಲ ಬಲ್ಲದ ಮಲ್ಲ ಇರ್ಲೇನೆ ಪೂರ ಇರ್ಲೇನೆ ಯಶಸ್ವಿ ಬಿಡ್ಪಾದ ಒಂಜಿ ಕಂಬಳ ಕೂಟನ ಯಶಸ್ವಿ ಮಲ್ತು ಕೊಡ್ತಾರೆ. ಇದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ರೇ
ಸಂಕಪ್ಪಜ್ಜ ಅವಲೆ ನಗರಿ ಸಂಕಪ್ಪಣ್ಣೆ ಬರವಣಿಗೆ ದಾಖಲೆ ನಿರ್ವಹಣೆ ಮಂತೋ ನಿಂತಿದ್ದು ಕಂಬಳಡೆ ನಿರಂತರ ಪಾಲ್ಪಡೋದು ಪುನಃ ಸುನಿಲ್ ಪೂಜಾರ್ ವೇಣೂರ್ ಕಜೆ ಮಾವೀರ್ ನವೀನ್ ಚೌಟ್ರೆ ಕರ್ಕೇರ ಉಮೇಶ್ ಕರ್ಕೇರ ಉಮೇಶ್ ಕರ್ಕೇರ್ ಯೋಗೇಶ್ मेरे शाल पाड़े गौरव अर्पणे प्रदीप श्रीधराचार्य योगेश श्रीधराचार्य श्रीधराचार्य ಕೃಷ್ಣ ಶೆಟ್ರೆ ರಾಜಶೇಖರ್ ರಜನಿ ಕೃಷ್ಣ ಶೆಟ್ರೆ ಮೇರೆಗೆ ಶಾಲನ ಪಾಡ್ದು ಗೌರವ ಅರ್ಪಣೆ ಮಾಡ್ಬಿಡು ದಿನೇಶ್ ಕಕ್ಕೆ ಬದಾವ್ ಸಿದ್ದಕಟ್ಟೆ ಗಿರೀಶರ್ ಇದು ಒಲಿತಲ್ಲ ಬರೋಣ ವೇದಿಕೆಗೆ ದಿನೇಶ್ ಕಕ್ಕೆ ಬದಾವ್ ಧೀರಜ್ ಶೆಟ್ಟಿ ನನಗೆ ಶಾಲ್ ಪಾಡ್ದೆ ಗೌರವಿಸೋಡು ಗಿರೀಶರುತ್ತಲೆ ಸೂರಜ್ ಕುಕ್ಕುಂದವರು ಸೂರಜ್ ಕೃಷ್ಣ ಗೋಪಾಲ್ ಆಕಾಶ್ ಶೇದೋ ಪ್ರದೀಪ್ ಶೆಟ್ಟಿ ತಿರುವೈಲುಗುತ್ತವರೆಗೆ ಶಾಲನ ಪಾಡು ಆಕಾಶ್ ಅಶ್ವಥ್ ಪಣಪಿಲ ಕೆಲ್ಲಪುತ್ತಿಗೆ ಅಶ್ವಥ್ ಕೆಲ್ಲಪುತ್ತಿಗೆ ಗಿರೀಶ್ ಸಿದ್ದಕಟ್ಟೆ ಬಲೆ ಕರಪ್ಪಲ ಇದರ್ಲೇನ ನಿಶಾನಿದ ನೀರು ತುಪ್ಪನ ಅಲ್ಪ ಸಾಕಾರ ಕೋರಿನ ಗಿರೀಶ್ ಸುರೇಶ್ ಕಾಪೆಟ್ಟೋ ಅಣ್ಣ ವಿದ್ಯಾಧರ್ ವಿನೋದ್ ಶೆಟ್ಟಿ ಕಾಪು ಮೇರೆ ಈ ಕಂಬಳ ಕೂಟ ಎಕ್ಸೆಪ್ಷನಲ್ ಅಂತ ಸಹಕಾರ ಮಲ್ದಿರಣ್ಣ ಈರಿನ ಸಹಕಾರನ ಈ ಪೊರ್ತುಡು ಹೃದಯ ತುಂಬುದು ಇರಿಗೆ ಧನ್ಯವಾದಗಳನ್ನು ಅರ್ಪಣೆ ಮನ್ಪೋ ಶ್ರೀಧರಾಚಾರ್ಯ ಇನ್ನ ಜೊತೆ ನೋಡು ವಿನೋದ್ ಶೆಟ್ಟಿ ಕಾಪು ನನ್ನ ದುಮ್ಮುಗು ಬಹುಮಾನ ವಿತರಣಾ ಕಾರ್ಯಕ್ರಮ ನಮ್ಮ ಪೋಂದುಲ್ಲಣ್ಣ ಕಂಬಳದ ಬಹುಮಾನ ಪಡೆಯಿನ ಎಲ್ಲ ಯಜಮಾನರಾಗಲಿಗೆ ಶ್ರೀ ಅಮೃತೇಶ್ವರ ದೇವರನ್ನ ಆಶೀರ್ವಾದನಕ್ಕೇನೊಂದು ಈ ನಮ್ಮ ಚಾವಡಿದ ದೈವಾಯಿನ ವೈದ್ಯನಾಥರನ್ನ ಅನುಗ್ರಹ ನಿಗಲ ಮಾತ್ರ ಮಿತಿ ಇಪ್ಪಡೆ 40 ವರ್ಷ ಕಂಬಳಡೆ ನಿಗಲಿ ಪಾಲ್ಪಡೆಬನ ಆ ಬಹುಮಾನ ಪಡೆವನ ಯೋಗ ಭಾಗ್ಯ
ಆ ದೇವರು ಅಂಚನೆ ದೈವಾನಿಗಳೇ ಕರುಣಿಸವಡು ಈ ಜಾಗದ ಪುಣ್ಯದ ಈ ಮಣ್ಣೆಡೆ ಪಾಲ್ಪಡೆ ನಿಗಳಿಗೆ ಮಾತರೆಗೆಲ್ಲ ಎರಡನೇ ಯಶಮಾರನಗಳಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೋರೊಂದು ಬಹುಮಾನ ವಿತರಣಕ್ಕೆ ನಮ್ಮ ದುಂಪು ಹೊಂದಿಲ್ಲ ಕನಪಲಾಜಿ ವಿಭಾಗಡೆ ನಿಶಾನಿಗೆ ನೀರು ಏರ್ಲ ಪಾಡ್ತಿದ್ದಾರೆ ಅಂಡ ನೀರು ತೂತ್ಕೊರ್ನ ಬಹುಮಾನಡೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರಿಗೆ ಕನಪಲಾಜಿ ವಿಭಾಗದ ಇನಿತ್ತ ಕೂಟದ ಒಂಜನೇ ಬಹುಮಾನ ಇರ್ಲನಗಿಡ ಐನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ತಿರುವಲ್ಲೂರು ಜಗನ್ನಾಥ್ ಶೆಟ್ಟಿ ಹೇಗಿದೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕನಪಲಾಜರಿಗೆ 10ನೇ ವರ್ಷದ ವಾಮಂಜೂರು ತಿರುವಲ್ಲೂರು ಸಂಕುಪುಂಜ ದೇವಪುಣ್ಯ ಜೋಡಕರ ಕಮಲಕೂಟದ ಕನಪಲಾಜಿ ವಿಭಾಗದ ಬಹುಮಾನ 2ನೇ ಬಹುಮಾನ ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಬಾರ್ಕೂರು ಶಾಂತರಾಮ್ ಶೆಟ್ಟಿ ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಇದೆಯಾ ಇರ್ಲಿನ ಗಿಡ ಏನಾದ್ರೆ ಮಂದಾರ್ತಿ ಶಿರೂರು ಭರತ್ ನಾಯ್ಕ ತೀರ್ಥರ ಪೇರು ವಾಮಂಜೂರು ಇರ್ಲಿನ ಗಿಡದ ಆಜರ ಏಳರಕ್ಕೂ ನಿಶಾನಿಗೆ ನೀರು ಪಾಡಿನಾಗ ಇನ್ನು ಪ್ರಥಮವಾದ ಭರತ್ ನಾಯ್ಕರ ಈ ಕನ್ನಡ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ 10ನೇ ವರ್ಷದ ವಾಮಂಜೂರು ತಿರುವಲ್ಲಿರ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲಕೂಟದ ಬಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಪದೌಕ್ಕ ನಡಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದ ಬಲದ ಮಲ್ಲರ್ಲೆಗೆ ಜಾನ್ ಶ್ರೇಷ್ಠ ಕೂಡ ಮಾಡುವ ವಿಶೇಷವಾದ 10,000 ನಗದು ಬಹುಮಾನ ₹10,000 ಅವರ ವೈಯಕ್ತಿಕ ನಗದು ಬಹುಮಾನ 40 ವರ್ಷ ಕಮಲಾಗಿ ಬರಡು 40 ವರ್ಷ ನನಗೆ ಬಹುಮಾನ ಕೊರಡುವ ಯೋಗನೆ ಆ ದೇವರಿಗೆ ಕರುಣಿಸವಳೆ ಈ ಪುತ್ರ ನೋಡಪ್ಪ ಮಿಥುನ್ ರೈತಿಲ್ಲ ಪಾಲ್ಪಡೆ ಆ ಎರಡನ ಗಿಡ ಏನಾರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಎಲ್ಲರ ಗಿಡತನಲ್ಲ ಬಹುಮಾನ ನಡುಮುಗಿರು ಉದ್ಯೋಗದ ಕರುಣಾಕರ್ ಶೆಟ್ಟರನ್ನ ಸ್ಮರಣಾರ್ಥವಾಗಿ ಗುಂಜಿಪವನದ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನಾರೆ 3 ವರ್ಷ ಅಡವದ ಕಮಲದ ಹ್ಯಾಟ್ರಿಕ್ ಬಹುಮಾನ ಪಡೆಯಿನ ಬಜಗೋಳಿ ಜೋಗಿ ಬೆಟ್ಟು ನಿಶಾಂತ್ ಶೆಟ್ರೆ ಎರಡನೇ ಬಹುಮಾನ ಬಲ್ಲಮಲ್ಲ ವಿಭಾಗದ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ 1ನೇ ನಂಬರ್ ದರ್ಲೆಗೆ ಎಲ್ಲನ ಗಿಡ ಏನಾರು ವಿಜಾರ ಶುಕ್ರ ಶ್ರೀನಿವಾಸ್ ಗೌಡ್ರೆ ತಿರುವೈಲೂರು ರಾಜ್ಕುಮಾರ್ ಶೆಟ್ಟರ್ ಈ ಕಮಲದ ಪ್ರಧಾನ ಕಾರ್ಯದರ್ಶಿಗಳಾದ ಕಮಲ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳು ವಾಮಂಜೂರು ತಿರುವೈಲೂರು ರಾಜ್ಕುಮಾರ್ ಶೆಟ್ಟರ್ ವಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ವಿಜಾರ ಶುಕ್ರ ಶ್ರೀನಿವಾಸ್ ಗೌಡ್ರ ಗಿಡ ಹೆಚ್ಚಿನ ಓಟಗಾರೆ ವರ್ಷ ಕಕ್ಕೆ ಬದಲ ಕಮ್ಮಲಡೆ ಕಾರ್ಗುಂಜಿ ಪೆಟ್ಟಾಗಿ ಬೊಕ್ಕ ಇನ್ನೇ ಗಿಡತ್ತದೆ ಬಹುಮಾನ ಪಡೆಯಿನ ವಿಜಾರ ಶುಕ್ರ ಶ್ರೀನಿವಾಸ್ ಗೌಡ್ರ
ವಿಭಾಗದ ಇನ್ನಿತ ಕೂಟದ ಮುಂಜಾನೆ ಬಹುಮಾನ ಕೊಳಕ್ಕೆ ಇವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನರ ಬಲದಲ್ಲಿಗೆ ಎಲ್ಲರಿಗೆ ಏನಾರೆ ಕೊಳಕ್ಕೆ ಇವತ್ತೂರು ಆನಂದಿದೆ. ಗಿಡೈನರ್ ಕೊಳಕ್ಕೆ 20 ರು ಆನಂದರೆ ಬಲದಲ್ಲಿ ವಿಭಾಗದ ಇನ್ನಿತ ಕೂಟದ 2ನೇ ಬಹುಮಾನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ ದರ್ಲೆಗೆ ಚೊಕ್ಕಾಡಿ ಕಟ್ಪಾಡಿ ಬಲದಲ್ಲಿ 2ನೇ ಬಹುಮಾನ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲುದ ಎಲ್ಲಿರ್ಲೆಗೆ ಗಿಡೈನಾರ್ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಅಡ್ಡಬಲಾಯ್ದ ವಿಭಾಗದ ಇನ್ನಿತ ಕೂಟದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲೆಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನೆರ್ಲೆಗೆ ಇರ್ಲನ್ ಗಿಡೈನಾರೆ ಸಾವ್ಯ ಗಂಗಯ್ಯ ಪೂಜಾರ್ ಸಾವ್ಯ ಗಂಗಯ್ಯ ಪೂಜಾರ್ ಅಡ್ಡಬಲಾಯ್ದ ವಿಭಾಗದ 2ನೇ ಬಹುಮಾನ ಮೋರ್ಲಾ ಗಿರೀಶ್ ಆಳ್ವೆರ್ನರ್ಲೆಗೆ ಮೋರ್ಲಾ ಗಿರೀಶ್ ಆಳ್ವೆರ್ನ ಅಡ್ಡಬಲಾಯ್ದಿರ್ಲೆಗೆ ಎರ್ಲನ್ ಗಿಡೈನಾರು ಮುಳಿಕಾರ್ ಕೆವಡೇಲ್ ಅಣಿದೇವಾಡಿಗೆರೆ ಮುಳಿಕಾರ್ ಕೆವಡೇಲ್ ಅಣಿದೇವಾಡಿಗೆರೆ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆರ್ಲೆಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಬಾಂಕ್ ಭಂಡಾರಿಗೆ 10ನೇ ವರ್ಷದ ವಾಮಂಜೂರು ತಿರುವಲ್ಲಿ ಗೊತ್ತದ ನಾಯರ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಎರ್ಲನ್ ಗಿಡೈನಾರು ಕೊಳಕ್ಕೆ 20 ರು ಆನಂದಿರೆ
ಎರಡನೇ ಬಹುಮಾನ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಒಂಜಿನ ನಂಬರ್ ತರಲಿಕ್ಕೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಒಂಜಿನ ನಂಬರ್ದ ನಾವೆರ್ದ ಇಲ್ಲ ಮಲ್ಲರ್ಲೆಗೆ ಈ ಕಂಬಳಡೆ ಸತತವಾದ 10 ವರ್ಷಲ ಆ ದೋಣಿ ಮನೆ ಇರು 10 ವರ್ಷಲ ಫೈನಲ್ ಪ್ರವೇಶ ಮಲ್ದ ಬಹುಮಾನ ಪಡೆಯನೇ ಇರಲು ಅವು ಬೋಳದ ಗುತ್ತದ ದೋಣಿ ನವೀನ್ ಚಂದ್ರ ಆಳ್ವೇರ್ನ ಮಾತೃಶ್ರೀ ಅವರಿಗೆ ಬಹುಮಾನನ ಕೊರ್ದು ಗೌರವಿಸ ಒಂದಲ್ಲರೆ ಒಂಜಿ ಕುಟುಂಬ ಮಾತಿರ್ಲೆ ಕಂಬಳ ಬೋಡು ಕಂಬಳನೇ ನಮ್ಮನ ಬುರ್ಲದ ಕೂಟ ಅಂದು ತೆರೆಯೋನಂಚಿನ ಕುಟುಂಬ ವಾಮಂಜೂರು ತಿರುವೈಲ್ ಗುತ್ತದ ಕುಟುಂಬ ಇರ್ಲನ್ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ನಾವರ್ದಲ್ಲಿ ವಿಭಾಗದ ಇಂಥ ಕೂಟದ ಒಂಜನೇ ಬಹುಮಾನ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜನ ನಂಬರ್ದ ನಾಬರ್ದ ಎಲ್ಲಿರ್ಲೆಗೆ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜನ ನಂಬರ್ದ ಇರ್ಲೆಗೆ ಇರ್ಲೇನ್ ಗಿಡ ಏನಾರು ಮೊರೋಡಿ ಶ್ರೀಧರ್ ಮೊರೋಡಿ ಶ್ರೀಧರ್ ನಾವೆರ್ದಲ್ಲಿ ವಿಭಾಗದ ಇನ್ನಿತ ಕೂಟದ ಎರಡನೇ ಬಹುಮಾನ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾನ್ರನೆರ್ಲೆಗೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾನ್ರನ ಇರ್ಲೇನ ಗಿಡ ಇನ್ನಾರು ಬಾಯಿಂದರು ವಿಶ್ವನಾಥ ದೇವಾಡಿಗೆರೆ ನಿಟ್ಟೆ ಪರಪಾಡಿ ವಿಹಾನ್ ಕೋಟ್ಯಾನ್ರ ಇಲ್ಲನ್ ಗಿಡತ್ತನಾರು ಬಾಯಿಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಇನ್ನಿತ್ತ ಕಂಬಳ ಮೂಜಿ ಬಹುಮಾನ ಪಡೆಯಿನಾರು ಬಾಯಿಂದೂರು ವಿಶ್ವನಾಥ ದೇವಾಡಿಗೆರೆ ಗೆಂದಿನಂಚಿನ ಮಾತು ಇರ್ಲನ ಯಶಮಾರನಗಳಿಗೆ ಅಭಿನಂದನೆ ಹೇಳು ನನಾತ್ ವರ್ಷ ಇರ್ಲಿನ ಕಟ್ಟು ನಂಚಿನ ಶಕ್ತಿ ಆ ದೇವರಿಗೆ ಕರುಣಿಸಾಡೆ ನನಾತ್ ಕಮ್ಮಳಡೆ ಯಶಸ್ವಿ ನಿರ್ವಹಣೆ ನಿಗಿಲಿರಲು ಎರಲೆಡ್ದು ಬರಡನ್ನು ಪಡೆದು ಶ್ರೀ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಕಂಬಳ ಕೂಟಡು ಪುರ್ಲ ಮಲ್ಪರ ಸಹಕಾರ ಕೋರಿನ ಮಾತಾ ಬಂದುಲ್ ನಗಲಿಗೆ ಈ ಕಂಬಳ ಕೂಟದ ನೇರ ಪ್ರಸಾರಣ ಕುರಿನಂಚಿನ ನಮ್ಮ ಕುಡ್ಲ ಚಾನಲ್ ದಗಲಿಗೆ ಮಾಧ್ಯಮ ಮಿತ್ರರ ನಗಲಿಗೆ ಆರಕ್ಷಕ ಠಾಣೆದು ಬರ್ತದೆ ನಂಗೆ ಸಹಕಾರ ಕೊರ್ನಾಗಲಿ ಅಂಚನೆ ನಮ್ಮ ಅಂತೆಲ್ಲ ಒಟ್ಟು ಗುತ್ತು ಗಾಂದೆ ಬಲೆ ಊರಲ್ಲ ಅಣ್ಣ ಕನಪಲ ಇದು ಒಂಜಿ ಬಹುಮಾನ ಬಾಕಿ ಉಂಡು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ್ನ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರ್ನ ಒಂಜಿ ಬಹುಮಾನ ಕೊರ್ಲಿನ ಬೇಲಾಡಿ ಬಾವದ ಕನಪಲ ಇರ್ಲೇನು ಪಲಾಯಿ ಮುಟ್ಟದನಾರು ಕನಪಲ ಇರ್ಲೇನು ಇರ್ಲೇನೆ ಗಿಡತ್ತನಾರ ಪಳ್ಳಿ ಬಾರ್ಕೂರ್ದ ಇರ್ಲೇನು ಪಲಾಯಿ ಮುಟ್ಟಿನಾರು ಮಂದಾರ್ತಿ ಶ್ರೀರು ಭರತ್ ನಾಯ್ಕರ್ ವಿಶ್ವನಾಥ್ ಪ್ರಭುಕುಲು ఇక్కడ పుదర్ పంత అభినందనలు ಗೆಂದಿನ ಎರಡು ನಿಮಿಷ ಮಾಡಲಿ ರೇನು ಗಿಡತ್ನಾಗ್ಲಿ
ನಮ್ಮ ಮಾತಾ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲು ಮಂತು ಕೊರ್ನಾರು ಕಮಲದ ಹೆಚ್ಚಿನ ಜವಾಬ್ದಾರಿನ ದೆತೊన్నారు ವಿಜಯ್ ಕುಮಾರ್ ಕಂಗಿನ ಮನೆ ಮುರಣಿ ಟಿವಿದ ಲೈವ್ ಉಡ್ಲ ಕುಲ್ದು ಐತ ಜೊತೆಟ್ ಮೂಜಿ ದಿನೋಡ್ದಿಂಚ ಕಮಲದ ಕೂಟೋಡು ನಮ್ಮೊಟ್ಟಿಗೆ ಭಾಗವಹಿಸಿದು ನಮ್ಮ ತಿರುವೆಲ್ಗುತ್ತದ ಸಂಕುಪುಂಜ ದೇವಪುಂಜ ಜೋಡುಕರೆ ಕಮಲದ ಸಂಪೂರ್ಣ ಒಂಜಿ ಜವಾಬ್ದಾರಿನ ದೆತೊಂದು ಈ ಕೂಟನ್ನು ಪೊರ್ಲು ಮಂತು ಕೊರ್ನ ವಿಜಯ್ ಕುಮಾರ್ ಕಂಗಿನ ಮನೆ ಮೇರೆಗೆ ಸಮಸ್ತ ಮಂಜೂರು ಮಾಗನದ ಅಂಚನೆ ತಿರುವೆಲ್ಗುತ್ತು ಕುಟುಂಬಿಕೇರ್ನ ಪರವಾದ ಕಮ್ಮುಲ ಸಮಿತಿದ ಪರವಾದ ಧನ್ಯವಾದ ಕೊರೊಂದು ದುಮ್ಮುದ ಕಮ್ಲಗು ಹೆಚ್ಚಿನ ಸಹಕಾರ ನಿಖಲ್ನ ಮಾತೆರ್ನಲ ಉಪ್ಪಡು ದೇವೇರ್ನ ಆಶೀರ್ವಾದ ಉಪ್ಪಡು ಪಂಡದ ಪ್ರಾರ್ಥನೆ ಮಂತೊಂದು ಕಾರ್ಯಕ್ರಮನು ಮುಗಿತಾಯ ಮಂತೊಂದುಲ್ಲ.